ವಿಘ್ನರಾಜನ ಪಿರಿದು ಸಂಸ್ತುತಿಸಿ ಅಮ್ಮುನಿದೆಯಾತ್ಮಜಗೆ ಕೈ ಮುಗಿದು, ಅಮ್ಮುನಿದೆಯಾತ್ಮಜಗೆ ಕೈ ಮುಗಿದ ಮುಜಾಸದವಾಣಿಯರ ಪಾದಾಂಬುಜಕ್ಕೆ ಪುಡಮಡುತ್ತ ವರ್ಣಿಪೆನಿ ಕಥಾಮೃತವ. ಕೋಲಿನಲ್ಲಿ ಬಾಣ ಕುದಿಸಿದ ಅಂದದಿ. ಕೋಲಿನಲ್ಲಿ ಬಾಣ ಉದಿಸಿದ ಅಂದದಿ. ಚೋಡಿ ಬಾಲಕ ಧರ್ಮ ಪಾಲನಗ. ಚೋಡಿ ಬಾಲಕ ಧರ್ಮ ಪಾಲನ ಜಾನನಾಗಿಗ ಶಾಂತವನು ಕೂಗಿ ಬರದಲೆ. ಧರ್ಮ ಪಾಲನ ಜಾನನಾಗಿಗ ಶಾಂತವನು ಊರಿ ಬರದಲೆ ಬಾರುದಿಸಿದ ಅಂದದಿ ಶಾಂತ. ಈ ಜಗತ್ತಿನ ಕಾಪುನಾರು ದೇವರು ಪಂಡದು ಪಂಡಿರು. ದೇವರು ಯೋಲುಲೇರು ಕೇಂದ್ರ ಮಂತ್ರದ ಆಧೀನವುಳ್ಳೇರು ಪಂಡಿರು. ಮಂತ್ರ ಎರಡ ಉಂಡು ಪಂಡ ಎರಡ ಬುದ್ಧಿಶಕ್ತಿ ಉಂಡ, ಬ್ರಾಹ್ಮಣ್ಯತ್ವ ಉಂಡ, ಅಖಂಡ ಉಂಡು ಅಂತ ಪಂಡಿರು. ಐಕ್ಕೋಡದ ಬ್ರಾಹ್ಮಣರು ದೇವರು ಅಂತ ಪಂಡಿರು. ಬ್ರಾಹ್ಮಣೋ ಮಮ ದೇವತಾ. ಅಂಚನೆ ಅರಸು ಮನೆತನದಕ್ಕಲು ಬೇತ ಬೇತ ಇಲ್ಲದಕ್ಕಲು ಸುರುಟಾದ ತುಕ್ಕಿನಂಚಿನ ಬ್ರಾಹ್ಮಣರಿಗೆ ಅಡ್ಡ ಬೂರೇರು. ಅಕ್ಕಲು ಆಶೀರ್ವಾದ ಕೊರ್ಪೇರು. ನಮ್ಮನ ಮನಸ್ಸಿಗೆ ಸಂತೋಷ ಹಾಕಲು ನಮ್ಮ ದೇವರಿಗೆ ಸರಿಯಾದ ಬ್ರಾಹ್ಮಣರಿಗೆ ತಿಕ್ಕೊಂಡ ಅಡ್ಡ ಬುರುಂಡ ಆರ್ನಂತ ಆಶೀರ್ವಾದ ಮಂತಿರು. ನಮ್ಮ ಎಡ್ಡೆ ಬಂದ್ರ ಆತ್ಮವಿಶ್ವಾಸ ನಮ್ಮ ಪುಟ್ಟುಡು. ಐಕ್ಯ ಬಂಡೇರು ವಿಶ್ವಾಸ ಫಲದಾಯಕ. ಏರ್ನ ಹೃದಯಡು ಮನಸ್ಸು ವಿಶ್ವಾಸ ಉಂಡ ಯಾನ್ ಇಂಚಿನ ಬೇಲೆ ಮಲ್ತು ಸಿದ್ಧ ಬಂಡ ಆ ಬೇಲೆ ಆಪುನು ಬಿಂದೊಂಡೇರು. ಐಕ್ ತಾಯಿಗೊಂದು ಪೀಟಿಗೆ ಎನ್ನ ಅಪ್ಪಾಜಿ ಮಣಿಪುರದ ಅರಸುಲು ಬಾರಿ ಸತ್ಯಧರ್ಮದಾರು, ಧರ್ಮಪಾಲರು ಪಡೆದ ಅನುಕುದಾರು. ಊರುಗು ಮುರ್ಗೋಲ್ನ ಹಾವಳಿ ಹೆಚ್ಚಾಂಡು. ಕಾಡು ಹೆಚ್ಚಾದಿ ಕೊಡ್ತರು. ಮುರ್ಗೋಲು ಕಾಡಿಗೆ ಉಪ್ಪುಂಡಲ್ಲ, ಕೆಲವು ಸರಿ ಕಾಡನ್ನು ಬಿಡ್ತು ಊರಿಗೆ ಜಪ್ಪು. ಅಂಡ ಮುರ್ಗೋಲು ಉಪ್ಪಡಾಯಿನ ತಾಣ ಕಾಡತ್ತೆ. ಮನುಷ್ಯ ಉಪ್ಪುಡಾಯಿನ ಊರುಡತ್ತಿ ಏರು ಊರು ಬಿಡ್ದು ಕಾಡಿಗೆ ಸೇರ್ವೆನ ಆಯ್ ಕಲ್ವೆಂದಲ ಆಪೆ, ಋಷಿಂದಲ ಆಪೆ, ತಪಸ್ವಿಂದಲ ಆಪೆ. ಮುರ್ಕಲು ಕಾಡನ್ನು ಬಿಡ್ದು ಊರು ಉಂಡ ಮುರ್ಕಲು ಸೊರ್ಕ್ಯ ಅಂತ ಅನ್ಪೇರಿ. ಏಡಿನ ತಾಂಕನಕ್ಲೆ ಗೊತ್ತು, ಗುಡ್ಡೆದ ತರಕಿಕೊಂಡ ದಾಯಿಗೆ ಸೊರ್ಕು ಅನ್ಪೇರಿ. ಮರತ್ತ ಮಿತ್ತುಕೊಂಡಲ ಸೊರ್ಕು ಅನ್ಪೇರಿ. ದಾಯಿ ಅವ್ಯಾಡದ ಗುಣ. ಅಂಚನೆ ಮನುಷ್ಯ ಆಯಿನ ಕಾಡಿಗೆ ಹೋಯಿನ ಕಲುವೆಲ ಆಪೆ, ತಪಸ್ವಿಲ ಆಪೆ, ಸಾಧಕೆಲ ಆಪೆ. ಕೆಲವರು ಸಾಲೆಗೆ ಸಾಲಗೆ ಮೋನದಿಂದರ ಕಾಡಿಗೆ ಹೋಗ್ನುಂಡು ಕಾಡದ ಅಚ್ಚಲ ದೆಪ್ಪು ಕಾಪಂಡದು. ಸದ್ಯ ಕಾಡದ ಮುನ್ಕಲು ಊರುಗು ಬತ್ತ ಪಂಡದು ಎಲ್ಲ ಅಪ್ಪಾಜಿ ಕಾಡನ್ನು ಸೇರೋಡು ಮುರುಕು ಗೋಂಟೆನು ದೇರೋಡು ಮುರುಕೋರು ಜೈಪಡು ತಿಗಾಡಿ ಉಗ್ಗೆಲ್ದಾತಿ ಎತ್ತರಗೆ ಬಲತ್ತು ಪ್ರಜ ಮಗೆ ಒಪ್ಪುನಡ ಅಮ್ಮೆ ಈ ಪ್ರಾಯ ಗೋಂಟೆ ಒಪ್ಪುನ ಅಂದತ್ತೆ ಚವಣೇರು ದೇರೋಡು ಗೋಂಟೆ ಐಕು ಕೊಡಾದು ನಾಯಿಲೇನು. ಸುದ ದುರಗವ ತೇರಿ ದೋಷದಿ. ಸುದ ದುರಗವ ತೇರಿ ದೋಷದಿ ಕೋರಿ ಬಂದರು ಬಂದ ವೇಗದಿ. ಇದರ ಅಪ್ಪಣೆ ಕಂಡು ಪ್ರೇಮದ ಭರವಣ. ಕೋಟದ ಮಾನ್ಯರು ಒಟ್ಟು ಸೇರ್ಸವಂಡು ಐಕೋಡ ನಾಯಿಲೆಲ್ಲ ಗೋಟ ಸೇರ್ಸವಂಡು ಗೋಡಾಯನಂಚಿನ ಭಲೆ ಕತ್ತಿ, ಈಟಿ, ಕಟಾರಿ ಉನೇನು ಪತಂಗು ಕಾಡನ್ನು ಸೇರ್ಗಾ ಬೋಟನ್ನು ಸೇರ್ಗ. ಬದಲಾಗ ಭಾಗ್ಯರೂಪಿಣಿ. ಭಾಗ್ಯರೂಪಿಣಿ. ಭಾಗ್ಯರೂಪಿಣಿ ರತ್ನಾತನುಜೆ, ರತ್ನಾತನುಜೆ, ಭಾಗ್ಯರೂಪಿಣಿ. ಸ್ವಾಮಿ ದೇವರೇ, ಈ ರಕ್ಷಣೆ ಮಲ್ಪುಲಿ. ಸುತ್ತ ಮುತ್ತ ಪಚ್ಚೆ ಪಚ್ಚೆ ಕಾಡು, ಕಾಡ ಬರಿಟು ಎಲ್ಯ ಮಲ್ಲ ಇಲ್ಲು, ಮಾಡ ಮಿತ್ತು ಕೆಂಪು ಓಡು, ತಾರಯಿ ಬಜ್ಜಯಿ ಅಡ್ಡ ನಿಲಿಕೆ, ಮಿತ್ತ ತುಂಡ ಮಲ್ಲ ಮಲ್ಲ ಬೊಂಡ, ತಿಟ್ಟು ತುಂಡ ಎಲ್ಲಿ ಎಲ್ಲಿಯ ಕಂಡ, ಜಾಲಿಡು ಪಂತಿ ಪಜಿರು ಪಸಳೆ ತಿಮರೆ ಪತ್ಪೆ ಇದು ಮಾತ ಏನ ಚಿತ್ರಣ, ತುಳುವೆರ್ನ ಇಲ್ಲದ ಚಿತ್ರಣ. ಒರ್ಲು ಪೊಲಿಕಿಡು ಸಿರಿ ಸಿಂಗಾರಡು ಬೆಳೆಯೊಂದುಂಟು ಎಕ್ಕಲ ಈ ಪುರ ಅಂದಪ್ಪ. ವರ್ತಮಾನ ಕಾಲುಡು ಸತ್ಯುಡು ಸತ್ಯರಿಚಂದ್ರ ಲಕ್ಕ, ಧರ್ముడు ಧರ್ಮರಾಯ ಲಕ್ಕ, ತಾತ್ಪತ್ರುಡು ಭೀಮ ಲಕ್ಕ, ಉಗರ್ತಿಗದ ಪಾತೆರುಡು ಮೆರೆಯುವುದು ಪುನರ್ ಎನ್ನ ಅಪ್ಪಾಜಿ ರತ್ನರಾಜರು. ಅನ್ನ ಮೋಟದ ಒರ್ತಿಯೇ ಒರ್ತಿ ಮಗಲು ಭವಾನಿ ಪಂಡದು ಎನ್ನ ಪುದರು ಭವಾನಿ. ಈ ಕರ್ಮಭೂಮಿಡು ಪುಟಿನಂಚಿನ ಪ್ರತಿ ಒಂದು ಜೀವರಾಶಿಯಡು ಶ್ರೇಷ್ಠವಾಯಿನವು ಮನುಷ್ಯ ಧರ್ಮ. ಕರ್ಮಭೂಮಿದ ಧರ್ಮದ ಕುದೇನು ತುಂಬೊನ್ನಂಚಿನ ಒಂಜಿ ಒಡೆಗಾರಿಗೆ ಅವು ಪೊಣ್ಣನ ತರತಮಿತ್ತು ಉಪ್ಪುಡು. ಈ ವಿಷಯದ ಬಗ್ಗೆ ನಾನು ಯೋಚನೆ ಮಾಡ್ತಿರೋ ಅಂತಸ್ತುಡಾವಡಿ ಐಶ್ವರ್ಯಡಾವಡಿ ಒವ್ವೇ ಒಂಜಿ ರೀತಿದ ಕುಂದು ಕೊರತೆ ಇಚ್ಚಿ ಆಂಡಲ ಒಂಜಿ ರೀತಿದ ಮನಸ್ಸು ಬೇಜಾರು ತಾಯಗೀನ ಮುಂದ ಬೇಜಾರು. ಕಾರಣ ಉಂಟು, ಎನ್ನ ಅಪ್ಪಾಜಿ ಮತ್ತೆ ಅದು ಕೆಲವು ವರ್ಷ ಕರೀಂಡಲ ಜೋಕುಲಿಚ್ಚಿ ಜೋಕುಲಿಚ್ಚಿ ಬಂತಿನಚ್ಚಿನ ಚಿಂತೆ ನಿತ್ಯರಿಗೆ. ಆ ಕೊರ್ತುಡು ಗೂಡುದ ಗುರು ಹಿರಿಯನಗಳು ಬಂಡಿ ಪಾತ್ರದ ಪ್ರಕಾರ ದೈವ ದೇವರಿಗೆ ಪರಕೆ ಬಂದಿರಿಗೆ, ದೈವಗ ಪರಕೆ ಬಂದಿಲಕ್ಕನೆ. ಒಂಜಿ ವರ್ಷದುಲೈ ಎನ್ನ ಅಪ್ಪ ಏನನ್ನು ಪೆತ್ತಿಯರು ಆಟ ದಾದ ಮಲ್ಪುನು ಪಲ್ಲೆಗೆ ಈ ಪ್ರಪಂಚಡು ಎನ್ನಂಚಿನ ವರ್ತಿ ನತಾದೃಷ್ಟಿ ಕೊಂಡು ಉಪ್ಪರವಲ್ಲಿ ತಾಯಿಗೆ ಪಾತೆರ ಪಂಡೆ ಹುಡುದು ಕಣ್ಣುಕುಲ ನಗನೆ ಬೇದಿನಂಚಿನ ಅಪ್ಪಿನ ಭಾಗ್ಯನು ಆ ದೇವರಿತ್ತು ಕೊಡ್ತಿದ್ದೇನೆ. ಅಪ್ಪನ ಮತ್ತೆರಡು ಜೊತ್ತೊಂದು ಅಪ್ಪನ ತಿಗಲಿದ ಪೇರಿದ ಪರೊಂದು ಕೊಂಡಾಟಿಗಿದ ಪಾತೆರು ಕೆವಿ ಕೊರ್ಪಿನ ಭಾಗ್ಯನು ಈಗ ದೇವರು ಕೊಡ್ತಿದ್ದೇನೆ. ನಂಡಲ ಅಪ್ಪೆ ಅಮ್ಮೆ ಮತ್ತಿನ ರಡ್ಡೆ ಜಾಗಿಲ್ಲ ತಿಂಜಾದು ಎನ್ನ ಅಪ್ಪಾಜಿಗೆ ನನ್ನ ಕೊಲ್ಲುಡು ಸಾಕಿಯರು ಎನ್ನ ಮಗಳಿಗೆ ಒಮ್ಮೆ ಒಂದು ಕುಂದು ಕೊರಂದ ಬರವಲ್ಲೆಂದು ಆಣಗ ಆಣಾದು பொண்ணாது பொண்ணாது பொருளோட குலத்தினச்சின் ಅವಕಾಶ ಬಂತು ಕೊರಿಯರು. ಎನ್ನ ಅಪ್ಪಾಜಿ ನನ್ನ ಏತ ಮೋಕೆ ಮಲ್ಪ ಒಂತಿನಕ್ಕೆ ಒಂಜೇ ಒಂಜಿ ಉದಾಹರಣೆ. ಬೀತದಿಂದ ಪಿನಿನುಗನವು ಬಿತ್ತದಿಂದ ಕತ್ತುಗನವು ಬಂದ್ಬಿಟ್ಟ ದೃಷ್ಟಿಡೆ ಎನ್ನ ಅಪ್ಪಾಜಿ ತನ್ನ ಕಣ್ಣದ ರೆಪ್ಪೆದ ಲೆಕ್ಕ ಎನ್ನನ್ನು ತೂವೊಂದುಲ್ಲೇರು. ತನ್ನ ಮಗನು ಪ್ರತಿ ಒಂಜಿ ವಿದ್ಯಾಭ್ಯಾಸ ಕಲ್ಪನೆ ಪಡೆದು ಗುರು ಮಠಕ್ಕೆ ನಾನು ಸೇರ್ತಾ ಇರು. ಗುರು ಮುಖೇನವಾದ ಪ್ರತಿ ಒಂಜಿ ವಿದ್ಯಾಭ್ಯಾಸ ಕಲ್ತಿದ್ದಲ್ಲಿ ಯಾರು ಇನಿ ಕಾನಗ ವಿದ್ಯಾಭ್ಯಾಸ ಮಾತ್ರ ಕಲ್ತು ಮುಗಿತದೆ. ಎನ್ನ ಬೂಡುಗು ಒಪ್ಪಿನ ಚಿನ್ನ ಕೊಡ್ತು ಸತ್ಯನಾಪುರಕ್ಕೆ ಎನ್ನ ಬೂಡುಗರ ಕಣದಕ್ಕೆ ತೂವಡು ಮಂಚಿನ ಆಸೆ ಎನ್ನ ಉಡಲಿಡು ಉರ್ಕೊಂದುಂಡು. ಅಂಚ ಪೋನಗಂಡಿ ಉಳ್ಕುಲಜಿ ಮಾತ್ರ ಮತ್ತೀರಿ ಅಲೇ ಕಾಲಿಗೆ ಪೋರೆ ಬಲ್ಲಿ ಪೋನಗ ಧನುರ್ಬಾಣದ ಮತ್ತೊಂದು ಪೋವಡು ಸಾದಿ ಪೋಗುಲಂಚಿನ ಬುಕ್ಕುಡು ಕ್ರೂರ ಮೃಗಗಳ ತೊಂದರೆ ಸಾಧ್ಯ ಉಂಟು ಎಂದು ಬಂತೇನೆ. ತಡಮಲ್ಪುಂದ ಹೇಗೆ ఆయన ಬೇಗ ಎನ್ನ ಗೂಡು ತಿರುವುದಕ್ಕ. ಓಡುದ. ಕುಂದಣದ ಕುಸುಮಗೆ ಪರಿಮಳ ಬಂದ ತೆರನಾಯ್ತೆಂದು. ಕುಂದಣದ ಕುಂದಣದ ಕುಸುಮಗೆ ಪರಿಮಳ ಬಂದ ತೆರನಾಯ್ತೆಂದು. ಯುವತಿಯು ಅಂದಗಾದಿಯಲ್ಲದಲೇ ಅಂದಗಾದಿಯಲ್ಲದಲೇ ಬಳುಕಿಂದ ಮೆರೆದಿದಳು. ಕುಂದಣದ ಕುಂದಣದ ಕುಸುಮಗೆ ಪರಿಮಳ ಬಂದ ತೆರನಾಯಿತು. ಯುವತಿಯು ಅಂಗದಿಯಲ್ಲದಲೇ ಬಂದಾಗಿಂದ ಮೆರೆದಿದಳು. ಮಂಗದಿರನ ಒಗವ. ಮಂಗದಿರನ ಈ ಅಂಗನ ಮಣಿಗೆ ಯಾರೆಲೆ, ಈ ಅಂಗನ ಮಣಿ ಯಾರೆಲೆ, ಅಂಗನೋಕಿಯ ಪ್ರಿಯ ಇಂದಿನಿ ಯಾರು ಭೂಮಿದ ಮುತ್ತೆ ಉಲ್ಲೇನ ಅದು ಎನ್ನ ಮಿತ್ತೇ ಭೂಮಿ ಬೂರ್ಡ ಗೋಂಟೆ ದೇರ್ನ ರಭಸೋಡು ಕೊಲ್ತಾ ಒಂಜಿ ಗುಂಡೆಲಿ ಪಿಲಿಲಕ್ಕ ಆ ಪಿಲಿಗೆ ಕತ್ತಿ ಲಕ್ಕದ ನಂದಗಿನ ಅರೆ ಪೆಟ್ಟರು ಕೂಡ ಎನ್ನ ಬೆರಿಯೇ ಬತ್ತೋಡ. ಈ ಪಿಲಿ ಸನಿಯನ್ನ ಬೆರಿ ಬಿಡ್ಪು ಈ ಪಂಡ ತಿರ್ಗನದ ಒಂದು ಲೋಕಡು ನಮ್ಮುಲನ. ಬಂಗಾರದ ಪುರ್ಪು ಕಮ್ಮಿನ ಮತ್ತಿನ ಬಂಗಾರದ ಪುರ್ಪ ಹೊರಟು ಮನುಷ್ಯನೇ ಮಲ್ತ್ರ ಸೃಷ್ಟಿ ಮಲ್ತ್ರವು ಕೆತ್ತಿನವು ಐಕ್ ಬಂದ್ ಕಮ್ಮಿನ ಬರ್ಪುನ ಬಂಡ ಹೊಸ ಸೃಷ್ಟಿ ಅತ್ತೆ ಹೊಣ್ಣು ಪರ್ಪುನಾಲು ರೂಪದ ರಾಶಿ ಕೊರ್ಲುದ ಗೊಂಬೆ ಗೊಲ್ಲೆಯ್ತ ಮುತ್ತೆ ಪಾತೆರದ ಮಧು ನಿಜಮಾತ ಪುದರನ್ನು ಈ ಕೊರ್ಲುದ ಪೊಣ್ಣು ಶಕ್ತಿ ಬಂದಿತ್ತಣ್ಣ ಯುಕ್ತಿನ ಮುಖೇನ ಶಕ್ತಿನ ಉಪಯೋಗ ಮಾಡ್ತಿರಣ್ಣ ಬಂಗಾರದ ಕುರಿತು ಕಮ್ಮಿನ ಬರ್ತಿರಕ್ಕಪ್ಪ. ಈ ಬಂಗಾರದ ತುರ್ಪದಂಚಿನ ಪೊಣ್ಣನ್ನು ಪುನಗ ಮೊಂಡ ಪಾತಿರುಡು ಮೊಲ್ಲ ಬಗ್ಗೆ ತಿಂದರು ಮೊಲ್ಲ ಕುದರೆಂಚಾದಿ ಪೂತಕ್ಕೆ ಎನ್ನಗ ಪಕ್ಕ ನೆನಪಾಂಡಿ ಮೊಲ್ಲ ಕಣ್ಣನ್ನು ತುನಗ ನಯನ ಪಂಡದ ನಯನ ಪಂಡದ ಲೆತ್ತಿನ ಮೊಲ್ಲ ಕುದುರೆ ನಯನ ಹತ್ತಿರ ಪಕ್ಕ ಬಿಟ್ಟಾಂಡಿ ಕೊರ್ಲುದ ನಂದಲ ಸುನಂದ ಅವ್ವ ಇಪ್ಪ ಅವಲ లేకుంటే ఈ బాబా కుదరడు మొలి ఎత్తున్నాండ మొల్ల కుదర వస్తుందండ తిరిగి పని ఎన్న కుదర వస్తుంది అంద నిఖిల ಮೊಲೆ ಇಂಚೆನೆ ಎತ್ತಿನ ತಂಗದಿರ ಬಟ್ ಬಾನಡು ತೋರಿನ ಪೂರ್ಣ ಗುಂಡೆ ಬೇಡ ಬಾನಡು ಚಂದ್ರೆ ತೋಜಿ ವೇಚ ಒಂಚೂರ ಕಳೆ ಇಜ್ಜ ಅಂದೆ ಪುರ್ಲ ಕುಲ್ಪದಲಿಕ ತೋಜಿನಂದಾಂಡ ಮನಸ್ಸಿಗೆ ಏತು ಖುಷಿ ಆಪುದು ಮನಸ್ಸು ಏತು ಬೇನೆ ಬೇಜಾರು ಇತ್ತು ನನ್ನಲ್ಲ ಯಾರು ತುಳಸಿ ಬೆಟ್ಟ ನಮ್ಮ ಕುದೊಂದು ಬಿತ್ತ ಚಂದ್ರನ ಸುನಗ ಮನಸ್ಸಿತ್ತ ಬಾನಿಗೆ ಉಮ್ಮೇನ ಆಪುಜೆ ಬೇರೆ ಬರ್ನಾತ ಕುರ್ಲ ಆಪುಜೆ ಮನಸ್ಸಿಗೆ ಖುಷಿ ಆಪುಜೆ ಆಹ್ಲಾದ ಆಪುಜೆ ಹಿತ ಆಪುಜೆ ಅಂದು ರಸಿಕನವನಾಡಿದಂತಹ ಮಾತು ಶಶಿಯುದಿಸಿ ಬಂದಂತೆ ರಸಿಕನಲ್ಲದವನಾಡಿದಂತ ಮಾತು ಕಿವಿಯೊಳಗೆ ಕಾದ ತುಳಸನ್ನು ಬಡಿದಂತೆ. ಏನು ರಸಿಕೆ ಅದಕ್ಕೇನ ಆಯೆ ಬನ್ನೆಂಟಿನ ಪಾತೆರ ಚಂದ್ರೆ ಮುರಿದು ಬತ್ತಗೆ ತಂಪು ಬೇರೆ ಅರಸಿಕೆ ರಸಿಕೆ ರಥ ಅಕಲು ಪಾತೆರೇರ್ನಾಂಡ ಕತ್ತಿನ ಬೆಚ್ಚ ಮಲ್ತೈಗೆ ಎಣ್ಣೆ ಬಾಡ್ದ ಕೆವಿ ತುಂಡೈತ ಚುಂಜಂದ ಕೆವಿ ಬಿಡದು ಹೋಗುಲ ಅಂಚ ಪಾತೆರೆಗೆ ಅದೇ ಇನ್ನೇ ವಿಚಾರ ಬಲ್ಲಿ ಐಕು ಬೋಡಾದ ಮುರಡಕ್ಕಿನು ಆ ತಂಗ ದಿರನ ಗೊಂಬೆ ಏರಾದ ಮೋದು ರಂಬೆ ಭೂಮಿ ಪುಡಾದ ಮಿತ್ತು ಬತ್ತೊಲ ನಾಗ ಕನ್ನಿಕೆ ಅದು ಬಾನ ಬಿಡೀದು ತಿರ್ತು ಜತ್ತೊಲ ಸುರ ಕನ್ನಿಕೆ ಅದು ಲೋಪಡು ತಿರ್ತು ನಂಚಿನ ಅರಸುಲ್ಲ ಒಟ್ಟಿಗಿದ್ನ ಮೋಹಿನಿ ಸುತ ಕನ್ಯೆ ಆದುಪ್ಪ ಎರಡನೇ ಪಾತಿರತ್ತು ಅಲ್ಲಿಡನೆ ಕೇಂದ್ರದು ತಿನ್ನಿಸಿದರೆ ವಾವು ನಿನ್ನ ತುನಗ ನಿನ್ನ ಅಂಗ ಸೌಷ್ಠವ ನಿನ್ನ ಶಿಷ್ಟಾಚಾರ ತುತ್ತುದನ ಸುತ್ತೈತ ಪಾರ್ದಿನವ ಒಳ್ಳಿ ಬಂಗಾರು ಅಂಚನೆ ಉಂತುನ ನೀವು ನಿಲಿಕ್ಕೆ ನಡ ಉಂತಿನಂಚಿನ ನಿಲಿಕ್ಕೆ ನಡಪುನಂಚಿನ ನಡಕೆ ಇಂಜಿತನ ಮೋನೆ ಉನ್ನೆನ ತುನಗಿಗೆ ಒಂದು ಎಟ್ಟೆ ಮನೆತನದ ಹೋಗ್ತಪ್ಪು. ಕೆಲವರಿಗೆ ಮಧ್ಯೋಡು ಸಂಸ್ಕಾರದ ಒಟ್ಟಿಗೆ ಸಂಪತ್ತು ಬತ್ತುಂಡ ಗಾಡಿದ ಬೋರಿಗೆ ಪಾಡ್ಲಿಕ್ಕೆ ಒಯ್ಯಾತು ಪಾಡುವೆಲ್ಲ ಒಡೆ ಪಾಡುವುದು ಹುಟ್ಟುಗನೇ ಸಂಪತ್ತು ಉಳ್ಳೇದು ಬತ್ತಿರ ಬಂಗಾರದ ಸೌಂಟುಡು ಉಂಡ್ರೆ ಸಂಪತ್ತು ಪುತ್ರಗನಿ ತಿನ್ನಾಂಡ ಅದರಿಂದ ಶಿಷ್ಟಾಚಾರಡು ಕೊಡುಗೆ ಅಗರ್ಭ ಶ್ರೀಮಂತರಿಂದ ಪನ್ಪುರಿರಲ್ಲ ಶಿಷ್ಟಾಚಾರ ಶ್ರೀಮಂತರಿಂದ ಪನುವಿ ಗೋಡಿಟ್ಟಾತಿ ಇತ್ತಿಂಡಲ ಒಡೆ ಒಡೆಗೆ ಏತೆ ಎಂಟೆಂಟ ಪಾಡ್ದು ತಿರ್ಗೋಡ ಆತೆ ಗೊತ್ತು ಕೊಡು. ಕೆಲವರು ಒಂಜಾತು ಪಾಡುವೆರು ಕೆಲವರು ಪಾಡ್ದೇರು ಪರ್ಪುವೆರು ಈ ಪಾಡ್ದಿನ ಅಲ್ಲ ಅತ್ತು ಪರ್ಪೊಡದು ಪಾಡ್ದಿನಾರಲ್ಲ ಅತ್ತು ಪಾಡ್ದಿನ ಪೂರ ಅಡೆಯಡಿಗೆ ಒಪ್ಪುಡು ಬಂಗಾರದ ಗೊಂಬೆದಂಚೆ ಇಲ್ಲ. ಬ್ರಹ್ಮದೇವಿ ಸೃಷ್ಟಿ ಮಲ್ಪನಾಗ ತಟ್ಟು ನಡಿಗೆ ತಟ್ಟುದು ಮೆತ್ತು ನಡಿಗೆ ಮೆತ್ತುದು ಅವ್ರಿಗಿಲ್ಲದ ಈ ಗೊಂಬೆಗೆ ಸೃಷ್ಟಿ ಮಲ್ದಿರಿ. ಈ ಗೊಂಬೆಗೆ ಏರು ಅಪ್ಪಣ್ಣು ಈ ಗೊಂಬೆ ಪುಡುತನ ಊರವು ನಿನ್ನ ಪುನರೇಚಿನ ನಿನ್ನ ತುನಗ ಶಿಷ್ಟಾಚಾರದ ಒಟ್ಟು ಶಕ್ತಿವಂತಿಯ ಅಯ್ಯ ಅಂದ್ರೆ ಗೊತ್ತಾಡು ಶಕ್ತಿ ಇತ್ತು ಒಂದು ಶಕ್ತಿನ ಪ್ರಯೋಗ ಮಲ್ಪನ ಯುಕ್ತಿಲ ಮೂಡಿಗೆ ಎನ್ನ ಬಿಟ್ಟು ತಿಳಿಲಾಗಿನ ಕೊಡ್ತು ಎನ್ನ ಜೀವನ ಒಟ್ಟು ಕೊಟ್ಟು ಬಂಡಿಲೆ ಕುಡಿ ಅಪ್ಪೆ ಅಪ್ಪೆಂದ ಬಂಡೆ ಇಂಚ ಗುಡೆಗಿನ ಆಜಿನಮ್ಮೆರಡು ಕಂತೀರಿ ಕಾರ್ಯೇಶು ದಾಸಿ ಕರಣೇಶು ಮಂತ್ರಿ ರೂಪೇಶ ಲಕ್ಷ್ಮಿ ಭೋಜ್ಯೇಶು ಮಾತಾ ಶೈಲೇಶ್ವರಂಬ ಕ್ಷಮಯ ಧರಿತ್ರಿ ಕ್ಷಮಯಾದರಿತ್ರಿ ನಿಖಲ ಗೊತ್ತುಂಡವು ಆಚಿನ ಆಜಿನ ಎಡುಪ್ಪನಿಗೆ ಐತೆ ಈ ಇಟ್ಟೆ ಕೊಡ್ತುಡು ಏನನ್ನು ಕಾತುನಾಲು ಪೂಜ್ಯೇಶು ಮಾತಾ ಅನ್ನ ನಂಡಲ ಇತ್ತೆ ಜೀವ ಪ್ರಾಣನು ಕೊಡ್ತು ಕೊಡ್ತಿನಾಲಿ ಅಂಚ ಈ ಒಂಜಿನ ಕೂಡ ಅಷ್ಟೇ ಗೊತ್ತು ನಂಚ ತಪ್ಪೆ ವೀರ ಈತ ಮಾತ ಯಾನ ಮನೆ ಬಂದೆ ಉಂಟೊಂದು ಪುನಗರೇ ಈ ಒರಿಯೇ ಪಾತಿರುದಿಲ್ಲ. ದಯಪಂಡ ಈ ತೊಟ್ಟು ಪಾತ್ರೆ ಸುರುವೇ ಮಲ್ದು ಬೈಕೆ ಅನ್ ಪಾತ್ರೆ ಈ ದೂರಡುತ್ತೊಂದು ಪಾತಿರ್ನಗ ಹಾ. ಇನ್ನ ಕೈತಲು ಉಂಟೊಂದು ಯಾನ ಮಾತವನ್ನ ಕೆಬಿ ಕೊರಿಯರು ಅಂದು ಯಾನ ಯೋಚನೆ ಮಲ್ಪನು ದಾದಾ ಎನ್ನ ಲೆತ್ತದ ಈ ಪಾತಿರುವರೆಂದು ಹಾ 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 ಮದೆಟು ಉಂಟು they ಎನ್ನ ರೂಪ ಲಾವಣ್ಯದ ವರ್ಣನೆ ಮಲ್ತದೆ. ಇತ್ತೆ ಲೆಲ್ಲ ಕೈತಲು ಬೈದೆ ಯಾನ ಏರೆಂದು ಎನ್ನ ಪರಿಚಯ ನೀರಿಗೆ ಏನೊಂದಿಲ್ಲರ ಅಪರಿಚಯದ ದಿಕ್ಕಿನಾಗ ಪರಸ್ಪರ ಪರಿಚಯ ವಿನಿಮಯಕ್ಕೆ ಪನವಳಗಿ ನಾವು ಧರ್ಮ ಪರಿಚಯದ ಕೆಲ ದಿಕ್ಕಿನಾಗ ಸುಮನ ಸಾಗಕೇನು ಓ ವೀರ ನಾನು ರತ್ನಪುರದ ಪರೆಯ ಕುವರಿ. ಸುಮನ ಸಾಗ ಕೇಳು. ರತ್ನಪುರದ ದೊರೆಯ ಕುವರಿ, ರತ್ನಪುರದ ದೊರೆಯ ಕುವರಿ, ಕರೆವರೆಲ್ಲ ಪ್ರೇಮದಿ ಎನ್ನುವುದಲೇ. ಕರೆವರನ್ನ ಪ್ರೇಮದಿ ಪವನಿ ಎನ್ನುತ್ತಲೇ. ವಿಷಮ ಸ್ಥಿತಿಗೊಳಗಿರಲು, ವಿಷಮ ಸ್ಥಿತಿಯೊಳಗಿರಲು ಹುಲಿಯ ವಸುದೆಯೊಳಗೆ ಕೆಡಗಿದೆ, ಕೆಡಗಿದೆ, ವಸುದೆಯೊಳಗೆ ಕೆಡಗಿದೆ. ಕೆಡಗಿದೆ ಅಸಮರೂಪ ಯಾರು ನೀನು, ಅಸಮರೂಪಗೊಂಡ ಯಾರು ನೀನು, ಕೇಳಯ್ಯ ಕೇಳಲು, ಕೇಳಯ್ಯ ಕೇಳಲು. ಸುಮನಸಾದ ಕೇಳಯ್ಯ ನೀನಾಡು, ರತ್ನಪುರದ ದೊರೆಯ ಕುವರಿ, ಭವನಿ ಎನ್ನುತ್ತದೆ, ಭವನಿ ಎನ್ನುತ್ತದೆ. ಪ್ರೇಮನೆ ಕರೆವರು ಎನ್ನ ಭವನಿ ಎನ್ನುತ್ತದೆ. ಆ ಆ ಆ ಆ ಯಾರು ನೀನು? ಓ ವೀರ! ಓ ಪೊರ್ಲುದ ಪೊಣ್ಣೆ! ಗುರುಕಾತೀರೆಗ್ ಸೊಲ್ಮೆಲು ಸಂದಾಯ್ತ ಮಲ್ತೊಂದುಲ್ಲೆ. ಸೊಲ್ಮೆಗು ಕಟ್ಟಿ ಸೊಲ್ಮೆಗು. ವೀರ, ಅಂತರ್ಯದ ಭಾವನೆ ಪ್ರಕಟ ಮಲ್ಪರೆಗ್ ಪಾತಿರನೇ ಒಂಜಿ ಮಾಧ್ಯಮ ಮಾತ್ರ ಅತ್ತು. ಪಾತಿರ್ನಾಯನ ಭಾಷೆ ಅವಾಯನ ಸಂಸ್ಕಾರನ ತೋಜಾದು ಕೊರ್ಪುಂಡು. ಮಾತು ಗುಣವ ತಿಳಿಸಿತು, ಕುಲವ ನಾನುದೇ ಹಲುವಿತು ಬಂಡಿಲಕ್ಕ. ಅಂದ ಅಂದ ಅಂದ. ಈರ್ನ ಪಾತಿರದವರ ಈರ್ನ ಸಂಸ್ಕಾರ ಹೆಚ್ಚಿನ ಆಚಾರ ವಿಚಾರ, ನಡೆ ನುಡಿ, ವ್ಯವಹಾರ ಮುಂದಿನ ಮಾತವೆಲ್ಲ ಈರ್ನ ಪಾತಿರ ಉತ್ತರ ಯಾನ್ ಅರ್ಥ ಮಾಡ್ಕೊಂಡೆ. ಇಲ್ಲದಕ್ಕಲ್ಲಿ ಎಂಚೊಲ್ಲೆರಲು ತಿರಿಯನ ಜಾಲನ್ನ ಮುಟ್ಟಿಕಲ್ಲೆಲ್ಲ ತೋಡಿಗೆ ನರಮಾನಿ ಎಂಚಂದುಕೊಂಡು ఆయన ನಿಲುವು ಅರ್ಥವಂತ ನೋಡಿಗೆ. ಖಂಡಿತವಲ್ಲ. ಅರ್ಥ ಇದಿಲ್ಲ. ಆ ಪಾತಿರ ನಟ್ಟು ಶಬ್ದ ಕೆದಿ ಕೊಡ್ತು ನೋಡಿಗೆ. ಆ ಏತು ತಿರ್ತುಲ್ಲಿ ಏತು ನಿತ್ತುಲ್ಲಿ ಅಂತ ಆ ಕೊಟ್ಟು ಲಪ್ಪರೆ ಸರಿಯ. ಖಂಡಿತವಾದ್ಲ ವೀರ, ಈ ಕೇಳಿದಂಚಿನ ಪ್ರತಿ ಒಂಜಿ ಪಾತ್ರಗಳ ಸರಿಯಾಗಿನಂಚಿನ ಉತ್ತರ ನಾನು ಕೊರೊಂದಿಲ್ಲೆ. ದಾಯೆಂದು ಪಂಡ ನಿಂದಿನಂಚಿನ ಈ ಕಾಟಡು ಕೋಟೆಗಿಂದ ಬೈದಿನ ಅರಿ ನೀರು ಈ ಪೊರ್ತುಡು ಇದೊಂಜಿ ಪೊರ್ಲ ಗಂಟದ ಪೊರ್ಲು ಈ ಕಾಟದ ನೋಡು ಒಲ್ತು ಬತ್ತಲು ಪನ್ಪಿನಂಚಿನ ಪ್ರಶ್ನೆ. ಖಂಡಿತವಾದ್ಲ ಮನಸ್ಸೊಂದು ಜಿಜ್ಞಾಸೆ. ಅತ್ತೆ. ಇತ್ತಿನ ಋಷಿಕ್ಕಲ್ ನಟ್ಲು, ಮುನಿಕ್ಕಲ್ ನಟ್ಲು, ಬ್ರಾಹ್ಮಣರು, ಋಷಿಕನ್ಯರು, ಸತ್ತನ ಅನ್ನೋದು ಮೋಹಿನಿ ರೂಪದ ಕೊಂಡು. ಅತ್ತೆ. ಅವನ ಮೋಹಿನಿ ಇದು ಯಾರು ಉಪ್ಪಾಯ ಅವನ ಮೋಹಿನಿ ಎನ್ನ ಮಿತ್ತಲಾಗಿನ ಪಿಲಿನ ಕೆರೆ ಬರ. ಖಂಡಿತವಾಗ್ಲೂ ಹೆಚ್ಚಿ. ಗುರು ಮಠಟು ಗುರು ವಿದ್ಯೆ ಕಲ್ತೊಂದಿತ್ತಿನ ಅಲ್ಲಿ ಯಾನು ಪ್ರತಿ ಒಂಜಿ ವಿದ್ಯಾಭ್ಯಾಸ ಎಲ್ಲ ಕಲ್ತದು. ಗುರು ವಿದ್ಯೆ ಪಂಡ? ಶಸ್ತ್ರಾಭ್ಯಾಸ. ಅಸ್ತ್ರ ಶಸ್ತ್ರ ಶಾಸ್ತ್ರ. ಮಾತವೆಲ್ಲ ಕಲ್ತದು. ಇನಿ ಕಾನಗೆನ್ನ ಬೂಡುಗು ಯಾನು ಪಿದಜ್ಞಾಲು. ಅದು ನಿಜವಾದುಲ. ಈ ಕಾಲಡು ಆಂಜೋಕಿನೇ ವಿದ್ಯೆ ಕಲ್ತು ಬಾರಿ ಕಡಿಮೆ. ವಿದ್ಯೆರಿಂದಿಜ್ಜಿ ಪುರಾಣ ಓದುನು ನನ್ನ ಗೊತ್ತಾಗ್ತದೆ ಏನು ಮಾತ್ರ ಏತ್ ಬಿಲ್ಲು ವಿದ್ಯೆಯನ್ನು ಬಿರುಪಕರನ್ನು ಕಲ್ತೊಂದಿರು ಬೆತ್ತೊಂದಿರು. ಅಂದಪ್ಪ. ನಿತ್ಯದ ಸತ್ಯದ ಕಾಲುಡು ಬಿಲ್ಲು ವಿದ್ಯೆಯನ್ನು ಕಲ್ಪರ ಐಕ್ಲ ಮಟ್ಟಿಗೆ ಕೊಂಡು ನೋಡ್ತೀರಿ ಕಡಪುರೆಂದ ಅಂಡ ಕಡಪುನ ಅಪ್ಪಮ್ಮನ ಮನಸ್ಸಿಗೆ ಏಟು ಸ್ಥಿರವಾದದ್ದು. ಅದೇ. ಕಡು ಕಲ್ಪನ ಕಲ್ಪವನ ಜನ ಗುರುಕುಲು ಏತು ಸ್ಥಿತಪ್ರಜ್ಞರಾದುಪ್ಪೇರಿ. ಐದುಲ ಹೆಚ್ಚಾದ ಯಾನ್ ಕಲ್ಪೊಂದು ಬರ್ತವನ್ನ ಧೈರ್ಯಂ ಸರ್ವತ್ರ ಸಾಧನಂ ಕಲ್ಪನ ನಿನ್ನ ಮನೋಸ್ಥಿತಿ ಏತು ಗಟ್ಟಿಯಾದದ್ದು ನಿನ್ನ ತಿರುಗಿ ಬಾರಿ ಸಂತೋಷ ಅಂಡೆ. ನಿಕ್ಕ ಜನ್ಮ ಕೊರ್ನಚಿನ ಅಪ್ಪಮ್ಮ ಏರೇ ಆದುಪ್ಪಡು ಅಕ್ಲೆಗ್ ಹೃದಯ ವಿದ್ಯೆಯನ್ನು ಕೊರ್ನಚಿನ ಗುರುನು ಮನಸ್ಸುಡೆ ಸ್ಮರಿಸೋನು ಮಿಕ್ಕಾದ ದೇವತಾ ಸ್ವರೂಪಿಯಾದ ಬತ್ತನಂಚಿನ ಎನ್ನ ಪಾಲಿಗೆ ದೇವತೆ ಆದಿಲ್ಲ. ನೀ ಏರು, ನಿನ್ನ ಕುದುರೆಂಚಿನ? ವೀರ, ಇಲ್ಲಿ ನಿನ್ನ ಮೇಲಿರಬಹುದು. ಇತ್ತ ನಿನ್ನ ಜೀವನ ಎಪ್ಪುಡು ಬಂದ್ರೆ ಕೊರ್ತುಡು ಬಿರು ಬದಲಿನ ಕುಡಿತು ಆ ಪಿರಿದು ಕೆರಿಯೆ ಕೆರಿನಂಚಿನ ಎನ ಎನನ್ಬೋದು ಎನ್ನ ಕಣ್ಣಿಗೆ ಕಣ್ಣ ದೃಷ್ಟಿದೀಯ ನಿನ್ನ ಶ್ರೀಲಂಕನೆ ಎನ್ನ ಮನಸ್ಸು ಒಂಜಿ ಮಾತಿನ ಪಂಡದು. ಇವರು ಎಷ್ಟು ಯೋಗ್ಯದವಂತ ವ್ಯಕ್ತಿ ಪಂಡದು. ಅಂದು ವರ್ತಮಾನ ಕಾಲಡು ಸತ್ಯನಾಪುರ ಬಂತಿನ ಕೂಡಿದ ಉದರ್ವಯಿಕೆ ಎಂದು ಪರಿಗೆ ಸಾಧ್ಯತೆ ಉಂಟು. ಏನ್ರೆ? पीछे जाके बैठो. ಊರ್ದ ಅಧಿಕಾರಿ ರತ್ನರಾಜರ್ನ ಒತ್ತಿಯೇ ಒತ್ತಿ ಮೋಕ್ಯದ ಮಗಲು ಭವಾನಿ ಪಂಡದು ಎನ್ನ ಪುದರು. ನಿನ್ನ ಕುದುರೆ? ಭವಾನಿ ಪಂಡದು. ನಿಜವಾದ ಈ ಭವಾನಿ बैठो, नहीं तो पीछे जाके बैठो. ದೇವಿ ದೇವಿನ ಕೈಗೆ ತ್ರಿಶೂಲ ಪುಣ್ಯ ನಿನ್ನ ಕೈಗೆ ಬಿರುಪಗರಿತಲು. ಹಿಂದೆದ ಕಾಲದ ಮಾತಾ ಪಣ್ಣು ಅಕ್ಕನ ಸ್ವರಕ್ಷಣೆಗೆ ಗೋಡಾದು ಅಂದ್ರೆ ಕೆಲವು ಇತ್ತಿಟ್ಟು ಬೇತಕ್ಕೆ ರಕ್ಷಣೆ ಮಂತ್ರ ಗೋಡಾದು ಅಕ್ಕಲಕ್ಕನ ಕೈಗೆ ಆಯುಧ ಪತೊಂದೇ ತಿರುಗುಡು ನಿಜಿಂದ ಒಟ್ಟು ಒಟ್ಟು ಪಣ್ಣು ತಿರುಗುನ ಬಾರಿ ಬಂಗೊಂಡು ನಮ್ಮನ ಜಾಗ್ರತೆ ನಮ್ಮನ್ನೇ ಮಲ್ಕೊಡು. ಅತ್ತ ನನ್ನ ಪೇಟ ವಿದ್ಯನ್ನ ಅಂಗ ಸಾಧನೆ ಕೆಲ ಕಲ್ಪನುಲಿ ಅದಕ್ಕೆ ಸ್ವರಕ್ಷಣೆಗೆ ಗೋಡಾದು ಬಾರಿ ಸಂತೋಷ ಅಂದ್ರೆ. ವೀರ, ಎನ್ನ ಪರಿಚಯ ಕೇಂದ್ರ. ಅಂದ್ರೆ? ಇದೇನು ತುಯಿಲಕ್ಕನೆ ಈಲದ ಸಾಮಾನ್ಯ ವ್ಯಕ್ತಿ ಎಂದು వచ్చి ಮೋನೆ ಬಂತಿನವು ಮನಸ್ಸಿನ ಭಾವನೆ ತೋಜ ಬಂತಿನ ಒಂಜಿ ಕೈಗನ್ನಡಿ ದೊರಿತಕ್ಲೊಂಜಿ ಪಾತೆರೆ ಬಂತೇರು. ಇರ್ನ ಮೋನೆನ್ ತೂನಗ ದಾದನಾ ಒಂಜಿ ರಾಜಸ ಗುಣ ರಾಜ ಮನೆತನ ಪುಡುದ್ನಾರನ್ ಬಂತಿನ ಅದು ಪಾತ್ರ ಇಚ್ಚಿ ಈರು ಏರು ವಾ ಊರದ ಅರಸು ಅತ್ತಂಡ ವಾ ಊರದ ಅರಸುನ ಮಗೆ ಈ ಪೊರ್ತುಗು ಇಂಚಿ ಬರಡು ನನ್ನ ಕಾರಣ ದಾನೆ ಈನ ಪೂರ್ಣ ಮಣಿಪುರದ ರಥ ನಾಗಿರಾಗ ಧರ್ಮ ಪಾಲನ ಸರಳ ಮಣಿಪುರದ ರಥ ನಾಗೀಗ ಧರ್ಮ ಪಾಲನ ಸರಳ ನಾಗಿಗನು ಶಾಂತವರ್ಮನು ನಾಮವು ಶಾಂತವರ್ಮನು ತರುಣಿ ಮಣಿಯೇ. ನಿನ್ನ ಕುದುರೆಯಿನ ಬಂಡ? ಭವಾನಿ ಪಂಡದು. ಭವಾನಿ. ಓ. ಗಂಗಾ ಭವಾನಿಗೆ ಸರಿಯಾದ ಪವಿತ್ರ ಪಡೆದ ಅರ್ಥ ಭವಾನಿ. ಓ. ನಿನ್ನ ಪರಿಚಯವನ್ನು ಕಂಡ ತೂಲಗೆ ಕಾಡಿನ ಜೋರಾದ ಗಾಳಿ ಬೀಸುವುದು. ಅಂದು. ಮರತ್ತ ಗೆಲ್ಲುಲು ಒಂದು ಶಬ್ದ ನಿಂತು ಶಬ್ದ ಮಾಡ್ತದೆ. ಎಲ್ಲಿ ಗೆಲ್ಲುಲು ಮಲ್ಲ ಗೆಲ್ಲಲು ಕೂಡ ಅರ್ಥ ಆಗ್ತದೆ. ಮನ್ಪಂದ ತುಲ್ದ ಗೆಲ್ಲೆಲ್ಲೆ ಗುಲ ಚಿತ್ತ ಆಟ ಒಂದು ಇಲ್ಲ. ಗೆಲ್ಲಿಲ್ಲ ಗೆಲ್ಲಿಲ್ಲಕ್ಕೆ ಅರ್ಥ ಒಂದಿಚ್ಚಿ. ಅಂಚಾದ ಅಂಚ ಗೆಲ್ಲುಲು ಶಬ್ದ ಮಾಡ್ತದೆ ಮಲ್ಲ ಎಲ್ಲಿ ಗೆಲ್ಲುಲು ಅಂತ. ಅಂದಪ್ಪ. ಅವ ಮಲ್ಲ ಇವಾಗ ಅರ್ಥ ಆಪುನ ಇಡ್ಲಿ. ಓ. ಈ ಗಂಗಾ ಭವಾನಿಗೆ ಸರಿಯಾದ ಯಾನೇರನ್ನು ಕೇಳು ಮುಲ್ಲಕ್ಕ. ಏನಿದೆ? ನಿನ್ನೆ ಇಂಚಿನ ರತ್ನಪುರವನ್ನು ಉಂಟ. ಹಾ ಹಾ ಅಂಚನೆ ಎಂಕುಲ ಒಂಜಿ ಎಂಕುಲಪುರ ತರಸುಲು ಧರ್ಮಪಾಲಿ ಮಣಿಪುರ. ಮಣಿಪುರದ ಅರಸನ ಮಗೆ ಇದು. ಧರ್ಮಪಾಲಿ ನಮಗೆ. ಉದರಿ. ಎನ್ನ ಪುದರಿ ಶಾಂತವಾನ್ಮೆ. ಶಾಂತವರ್ಮೇರು. ಕಾಡಿಗೆ ಗೋಟೆ ದೇವ್ರೆ ಎಂದು ತಿರಾಡಿಯ. ಹಾ. ಗೋಂಟೆ ದೇವ್ತು ಮುದ್ದೆ ಜೈತು ಬರ್ಮ ಕೊಟ್ಟುಡು ಎನ್ನ ಮಿತ್ತ ಲೀಲಾಗಿದೆ. ಹಾ. ಲೀಲಾಗಿಲಿಕ್ಕೆ ತಿಳಿಯಲಾಗಿಲ್ಲ. ಅಂದಪ್ಪ. ಯಾನಿದ ಸೈಟ್ ಪೇನ್ ನನಗೆ ಬದುಕಾದ. ಪುನರ್ಜನ್ಮ ಕೊರಿ ನಾಲ್ ಯಾನಿಂದ ಬಂಡವತ್ತ ಮುಲ್ಪ ಕಪ್ಪ ಬಂದತ್ತೆ ಅತ್ತೆ. ಎಂದು ಪುನರ್ಜನ್ಮ ಕೊನ್ನ ನಿನ್ನಡ ಹಾ. ಪುರೊಂಜಿ ಜನ್ಮ ನಿನ್ನ ಆವುಡು ಇನ್ನೊಂದು ಎಂಚ ಪನೊಜನಿ. ವಿಕಸಿತ ಪೂಜಾ. ವಿಕಸಿತ ಪೂಜಾ. ಸುಖ ಬೋಲ ಶುಭ. ಸುಖ ಶುಭ. ಆಡುವ ಬಯಕೆ, ಆಡುವ ಬಯಕೆ. ನಾನೇ. ಸುಖದ ದಾಂಪತ್ಯಕ್ಕೆ ಜಾತಿ ಕಾಡುವ ಬಯಕೆ, ಸುಕುಮಾರಿ ನನಗೆ. ಸುಖದ ದಾಂಪತ್ಯಕ್ಕೆ ನಾಟ್ಯ ಕಾಡುವ ಬಯಕೆ, ನನ್ನದು ಬಯಕೆ ದಾಂಪತ್ಯಕ್ಕೆ. ಸುಕುಮಾರಿ ನನಗೆ ಸತಿಯತ್ತೆ ಏನೇ, ಸತಿಯತ್ತೆ ಏನೇ, ಸತಿಯತ್ತೆ ಏನೇ. ವಿಕಸಿತ. ಶುಭ ಬೋಲೆ ಶುಭ ಗಾತ್ರೆ, ಶುಭ ಗಾತ್ರೆ, ಶುಭ ಗಾತ್ರೆ, ಶುಭ ಗಾತ್ರೆ. ಆ ಆ ಆ. ವಿಕಸಿತ ಪೂಜಾ ವಕ್ತೆ. ಅದೇ ಇದ್ದ ಮುಟ್ಟ ಉಂಟತ್ತೆ. ನೀರು ಸರಿಯಾದ ಎಂಟ ಪಾತಿರುತ್ತಿತ್ತಾರೆ ನಾದಿನ ದಾನ್ನ ಹೊರಾನೆ ಈರು ಬದಲಾವೊಂದಿಲ್ಲ ಅತ್ತೆ. ಅವು ಯಾನತ್ಯ. ಗೊತ್ತಾ? ಯಾನ ಪಟ್ಟ ಬರುಡ. ದಾದೆವು. ನೀರುಳ್ಳಿ ಕುಪ್ಪುನಗ. ಕಣ್ಣಡ ನೀರು ಬರ್ಕೊಂಡು. ಹುಲ್ಲಿನ ತಿನ್ನಗ ಬಾಯಿ ನೀರು. ಹಾ. ಅಂದ. ಅಂದೆ. ಜವಾನ್ ಪೊಣ್ಣನೆ. ಇನಿಗೋಡೆ ಪುಲಿ ತಿಂಡ ಬಾಯಿಡ್ ನೀರು ಬರ್ಪುಜಿ. ಮುಖ. ಅವ ಅದು ಪುಲಿ ಒಪ್ಪುಜಿ. ಹುಲಿದಾಂತಿ ಹುಲಿಯವು. ಹಾ. ಅವು ಕುಂಚದ ಮರಟ್ಟ ಆವಡಿ ಅದಕ್ಕೆ ಮರಟ್ರೆ. ಅಂಚ ಬಾಯಿಡ್ ನೀರು ಬರಡು ನಂತ ಮರಾಟೆ ಕುಯ್ದು ನೋಡವು. ಹಾ ಹಾ ಹಾ, ಬರ್ದು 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 ಅಂದ್ಯ. ಒಂಜಿ ಜವಾದಿ 14 ವರ್ಷದ ಪೊಣ್ಣು ಜಕ್ಕರ್ ಜವಣೆ ಆಣು ಇರುವೆರ್ಲ ಪುರ್ಲುದಕ್ಲು ಏಕಾಂತೊಡು ಏರ್ಲ ದಾಂದಿಪ್ಪುನಗ ಪುರ್ಲುದ ಬರ್ಪುನ ಗಾಳಿದ ನಡುಟು ಬರ್ಪುನ ಸುಮಕ್ಕುಲ್ನ ಗಮ್ಮಟ್ಟು ನಮ್ಮನ ಮೇಯ್ ಊರಟ್ಟು ಎರ್ಮನೆ ಹಾಕುಜ ಕೆವಿಕ್ ಕೆವಿಕ್ ಊರಿನ ಪಕ್ಕಿಲ್ಲ ಇಂಚರ ಅಂಚನೆ ಗಾಳಿ ಬಂದಾಗ ತಿಪ್ಪುನಂಜನ ಅಲ್ಲದ ಅಂಚನೆ ಕುರ್ಪದ ಕಮ್ಮೆನ ಮೂಕುಗು ಸೇರ್ದು ಮನಸ್ಸು ಮೇರ್ದು ನಮ್ಮ ಒಂಜಾತ ಬಂಪುನಂಚನೆ ಏತು ಕೊರ್ಪದ ಇಡೆತುಲ ಈ ಇಡೇನು ನಮ್ಮ ಸದುಪಯೋಗ ಮಲ್ತೊಂಡ ಹೆಚ್ಚಾದ ಎನ್ನ ಆಶೆ ತಪ್ಪುದಾರ ಅಪ್ಪು ಯಾನ್ಲ ಇನ್ನೇತ್ರ ಎಲ್ಲ ಒಂಜಿ ಕೊಂಡನ ಮದ್ನಾಪನೆ ಈಲ ಇನ್ನೇತ್ರ ಎಲ್ಲ ಒಂಜಿ ಕೊಂಡದ ಮನೆತನ ಆನಂದ ಮದ್ನಾಪನ ಖಂಡಿತ. ಒಂಜಿ ವೇಳೆ ಯಾನ ನಿನ್ನನ್ನು ಬಯಕಿಲ್ಲ ತಪ್ಪತ್ತು ಈ ಏನನ್ನ ಆಶೆ ಪಡೆಯತ್ತ ತಪ್ಪುಂದು ಏರ್ಲ ಮನೆಯೇರು ಪ್ರತಿ ವೇಳೆ ಇಲ್ಲಿ ಒಂದು ತಡ್ಡೆಯನ್ನು ಇಪ್ಪುಡು ತಡ್ಡೆಯನ್ನು ಬೀದು ಕೋರೆ ಬಲ್ಲಿ ಕಂಡ ಒಂಜಿ ಪುನಿ ಇಪ್ಪುಡು ಪುನಿನ ಕಡತ್ತು ಕೋರೆ ಬಲ್ಲಿ ನಮ್ಮನ ಲಚ್ಚಿನ ಒಂಜಿ ಬೇಲಿ ಇಪ್ಪುಡು ಬೇಲಿನ ಲಾಗಿದ ಕೋರೆ ಬಲ್ಲಿ ಅಪ್ಪಗೆ ಪಂಪನಂಚಿನ ಬೇಲಿ ನಮ್ಮ ಸ್ಥಾಯಿಯಾದ ಒಡ್ತನುಡು ಮರ್ಯಾದೆ ಬಂದ್ರೆ ಕಂಡದ ಪುನಿ ನಮ್ಮ ದಿವ್ವರುಡು ಶಿಸ್ತು ಬಂದ್ರೆ ಇಲ್ಲದ ತಟ್ಟೆ ನಮ್ಮ ಏಪನ ಒಡ್ತನುಡು ಅವು ಬೊಣ್ಣದ ಭೂಷಣೆಗೆ ಆಣದ ಗೌರವಗೆ ಮನೆತನದ ಹೆಮ್ಮೆಗೆ ಅಂಚನೆ ನಮ್ಮ ಪುರಾಪುಡು ಭದ್ರತೆಗೆ ಕೀರ್ತಿಗೆ ಕೀರ್ತಿ ಹೆಮ್ಮೆ ಗೌರವ ಪುರಾಪು ಐಪಟ್ಟು ಮರ್ಯಾದೆ ಅಂಚನೆ ಸುಸಂಕೃತ ಸಾಲಂಕೃತ ಸೇರಿದಂಡ ಅವು ಪೊಣ್ಣೊಂಜಿ ಪೂರ್ಣಾಲಂಕೃತ ಪಂಡಿತ ಬಂಪೇರು ತಿಕ್ಕತ್ತು ಮಿತ್ತು ಮುಟ್ಟ ತುಳುನಾಂಡ ಬರ್ಚಿದನಂತ ಕರಗಿದಲ್ಲಿ ಐಕೆ ನೀರು ಮುಡಿದನಂತೆ ನಾವು ಹೂ ಅಂಚನೆ ಕಾಡಿಗೆ ಕಣ್ಣು ಕಪೋಲೆ ಮೂಂಕು ಬಿಮ್ಮ ಕೆವಿ ಬೆಲ್ಲ ಕೆನ್ನೆ ಕೆಕ್ಕಿಲು ಎದೆ ಕೈ ಸೊಂಟ ತರೆತಿದೆ ಮುರೇನು ಪೂರ ತೂನಗ ಕೊರ್ಲುದ ಪೊಣ್ಣು ಉಂಗಿಲ ಬಾರದು ಉಂಗಿಲ ತೆಪ್ಪಲಿ ಬರ್ತೀನಿ ತರೆತಿದಲ್ಲಿ ಇಟ್ಕೊಂಡು ಗೊತ್ತುಂಡ ಅರಾಲ್ದ ನಂಚನ ಕುರ್ಪಗು ದುಂಬಿಲ್ ಎಂಚ ಬರ್ತದೆ ಮುತ್ತ ಕೊರ್ಪನ ಆತ ಕೊರ್ಲುದ ನಿನ್ನ ತರಗಿದಲ್ಲ ಇದು ದುಂಬಿ ತೆರೆಕ ಬನುಲಿ ಬಂಗಾರದ ಮಣೆ ಬರ್ಪನ ಕೊರ್ಲುದ ಹಣೆ ಆತ ಕೊರ್ಲುದ ಅಗಿರದ ಮಣೆ ಬಂಡ ವರಸುಗುಣ ಮಣೆ ಬಂಗಾರದ ಮಣೆ ನಿನ್ನ ಉಪ್ಪು ಪನ್ಪನವು ತಾಮೆ ಮನ್ಮತೆ ಪನ್ಪನೆ ಪತ್ನಂಜನ ಕರ್ಪು ಕಂಡ ಬಿಲ್ಲು ಬಣ್ಣದ ಅಂಜನೆ ಕಣ್ಣು ಪನ್ಪನವು ಸುಮತ್ತ ಎಸಲದಂತ ಭೂತ ಎಸಲದಂತ ಅಂಜನ ಅಳಿನಾಕ್ಷಿ ನಯನಾಕ್ಷಿ ಅಂತ ಪನ್ಪೇರು ಅಂಜನೆ ಮೂಂಕು ತುಲಗೆ ಇಂಚ ಕೊಕ್ಕರದಂಚ ನೋಡಿ ಗಿಳಿತ ಕೊಕ್ಕದಂಚ ಐತ ತಿಕ್ಕು ತುನ ಬಿಂಬ ಇಂಚಂಡು ಮರಣದನ ಮನಲು ಎಂಚ ತೀರ್ಥದ ಕೆಂಪು ಪಾಟಿಲ್ಲ ಆ ಕೆಂಪು ಆತನ ಮನಲಿನ ಗಿಲಿ ತಿಂದ್ರೆ ಕಾತೊಂದು ಪನ್ಪನೆ ಇಂದ ಮೂಂಕು ಇಂಗಿದ್ರ ಕೆಂಪು ಕಪ್ಪೋಲ ಆತನ ಎಲ್ಲಿ ಒಂಜಿ ಗಡ್ಡ ಎಂಚಂಡು ಗೊತ್ತುಂಡ ಎಲ್ಲಿಯ ಕುಕ್ಕುದ ಮುಡಿತಾರೆ ಕೊಂಡು ಅಲ್ಲ ಇದು ಎಂತ ನಿನ್ನ ಕೂಲಿ ತುನಗ ಕುಂದ ಪುಷ್ಪದ ರಥನೆ ಬಟ್ ಮಲ್ಲಿಗೆದ ಪುಷ್ಪದ ಎಸಲದಂಚ ಆತೆ ಅತ್ತು ದಾಳಿಂಬದ ಬೀಜದಂತೆ ಪುರ್ಲದ ನಿನ್ನ ಪಾತೆರ ಬೆಂಗಡ ಶುಕ ವಾಣಿ ಕೆಕ್ಕಿಲಿ ತುಳದ ಬಲವುರಿ ಶಂಕ ಕೈ ಬಂಡ ಎಲ್ಲಿ ಆನೆದ ಕಿನ್ನಿನ ಸೊಂಡಿಲು ಗಂಚ ಸೊಂಟ ಬಂದ ಸಿಂಹರಾಜನ ಸೊಂಟ ಎಲ್ಲೇ ಸೊಂಟ ಕೃಷ ಅವನ್ ಪೇರು ಪೊನ್ನುಲ ಸೊಂಟೆ ಬಲಿ ಎಲ್ಲಿ ಪುಡಿ I ಪುಡದ ಉಂಗಿಲ ಪಾಡ್ದು ಉಂಗಿಲ ದೆಪ್ಪುನು ಈ ಸೊಂಟ ಮಲ್ಲತ್ರ ಉಂಗಿಲ ತಲ್ಲೆವಲ್ಲು ಬಂಡಲ ತಿಕ್ಕೋನು ಅಂಚ ನಿನ್ನ ಕರೆಪಿಡಲ ತುನಗ ಸರ್ಪನ ಹೆಡೆ ಮಲ್ಲ ಉಚ್ಚುದಂತೆ ಕುರುಕಿದ ಹೆಡೆ ಇವತ್ತು ನಾನು ತುನಗ ನಿನ್ನ ಮನಸ್ಸು ಒಂದು ಆಶೆ ಆಗ್ತಿದೆಯಾ ಈ ರೀತಿ ಮಾತೆ ದಾಯಿ ಪುಗರ್ ನಿಂಗೆ ಅರ್ಥ ಒಂದಿಚ್ಚಿ ಪುಗರ್ನೇ ಪುಗರ್ ಪುಗರ್ನೇ ಪುಗರ್ ಒಕ್ಕಲ ಪುಗರ್ ನಲ್ಲ ಪುಗರ್ ಪುಗರ್ನೇ ಆಗ್ತಾ ಇದಕ್ಕೆ ಯಾವನೇ ಇಚ್ಚಿ ಬಣ್ಣ ಕುಬೇರಕ್ಕ ಹೆಚ್ಚಾಂಡ ಬನ್ನಿ ನಿಜವಾದಂಚಿನ ವಿಚಾರ ಎಂಚಿನ ಅವು ಕನ್ನಡದ- ನಿನ್ನ ಮನಸ್ಸಿನ ಮೂಡಿದಂಚಿನ ಭಾವನೆ ಎಂಚಿನ ಅವೇ ನೀರು ವ್ಯಕ್ತಪಡಿತಾರೆ ಪನ್ಪೇರು ನಮ್ಮ ಇಲ್ಲು ಕಟ್ಟ್ಯ ಪನ್ಪೇಕ ಇಲ್ಲಿಗೆ ಕೆಸರು ಕಲ್ಲು ಪಾಡ್ಯ ತಲೆ ಕಟ್ಟು ಕಟ್ಟ್ಯ ಮುರಗಲ್ಲು ಕಂತ ಗೋಡೆ ತೀಯ ಕಟ್ಟೋಣ ಆಂಡ್ ನಾಡು ಮಲ್ಪ ಪಕ್ಕದ ನಿಜ ಮಾತು ಕನ್ನಡ ಹಾಕು ಇಲ್ಲು ಕಟ್ಟೆ ಮಾಡಿ ಇಲ್ಲು ಮಾತ್ರ ಅಲ್ಲ ಕಟ್ಟೆ ನೆವನಾತೆ ಇಲ್ಲ ನೇರವಾದ ವಿಷಯ ಅಂದು ಅಂದ ಈ ಬನ್ನಿ ಸರಿಯ ಅಲ್ಲಿಯ ಈ ಕೊಟ್ಟಿದ ಪುಣ್ಯ ಇದು ಪಾತ್ರೆ ಕಾರಣ ಯಾನು ವಾಚಾಳಿಂದ ಎನ್ನೊಟ್ಟಿ ನಿನ್ನ ಪಾತ್ರೆ ನನ್ನ ಮನಸ್ಸಾಡಿ ನೇರವಾದ ಶಬ್ದ ವಿಷಯ ಬಂತನ ಸರಿಯತ್ತದ ಈ ಕಾಡುಡು ಎಲ್ಲೆಲ್ಲಿ ಮುರ್ಕೊಳರು ಎನ್ನೊಟ್ಟು ಇತರ ಕ್ಲಿಯರ್ ಪಕ್ಕದ ಉದಿಲೆ ರೈತರ ಬೋಂಡೆಗೆ ಉಳಿನಂತಿರು ಪತ್ರ ಬರೀಕ್ ಪಟ್ಟೆ ಎಲ್ಲೆ ಮುರ್ಕೊಲು ಅಪ್ಪ ಉಪದ್ರ ಕೊರ್ಪ ಮನಸ್ಸು ಇದೆ ನೀನನ್ನು ತುಯ್ಬಕ್ಕ ನೀನನ್ನು ಸಾತಿರೋದು ಎನ್ನ ಕೈತಲೇ ಉತ್ತರೋದು ಎನ್ನ ಕೈ ಪತ್ತದು ಬಿಡದಿರಾದು ಎನ್ನ ಮನಸ್ಸು ಎನ್ನ ಇಲ್ಲು ಎನ್ನ ಕುಲವು ಎನ್ನ ಮನೆತನ ಎನ್ನ ಬಾಗಿಲು ಎನ್ನ ಐಸು ए बेटा कैमरा चालू है साइड हो जाओ ವಿಚಾರ ಮಾಡ್ಕೊಂಡು ಈ ಪನ್ನೊಂದು. ಕುಸುಮ ಶರದಾನು ಹೊಸ ರೂಪ ಕಳೆಯುತ್ತ ಓ ಕುಸುಮ ಸರ. ಕುಸುಮ ಕುಸುಮ ಕೋಮಲೆಯ ಪದವ ಪರೀಕ್ಷಿಸಿ ರಸ ಋಷಿಗೆ ರಸ ಋಷಿಗೆ ಪಿತನ ಕೇಳುತ್ತ ನೀನು ಕುಶಲದಿಂದಲೇ. ಅತ್ತೆ. ಓ ವೀರ, ನಿನ್ನ ಪಾತ್ರರಿಗೆ ಎನ್ನಗ ಮನಸ್ಸಿಗೆ ಬಂದಿರುವಂತಹ ಸಂತೋಷ. ಅಂದ. ನಾಯಕ ಬಂಡ, ಈ ಪ್ರಪಂಚಡು ಒಳ್ಳಾಯಿನಾಲಿ ತನ್ನ ಜೀವನಡು ಬೇತೆ ಬೇತೆ ಒಂದು ಆಸೆ ಆಕಾಂಕ್ಷೆಯನ್ನು ಕಡುದುಪ್ಪುವಲು. ತಾನು ಮದ್ನಾಗ್ ನಚ್ಚಿನ ಆಣು ಆಶದ ಮಲ್ಲ ಗೋಪುರನೇ ಕೂಡ. ಇಂಚನೇ ಉಪ್ಪೋಡು. ವಿದ್ಯಾವಂತನ, ಬುದ್ಧಿವಂತನ, ಗುಣವಂತನ, ಐಶ್ವರ್ಯವಂತನ, ಏತು ಮಾತ ಆಶಾ ಗೋಪುರలను ಅಖಲ ನಗೆ ಗೋಪುರ ಅಕಲಕ್ಕಲ ಮಾತ್ರ ಕಟ್ಟಿದುಪ್ಪುವರು. ಮಾತ್ರ ಅತ್ತೆ, பொண்ணாயினாலு ಅಪ್ಪೆಯಾದು, ಮಗಲಾದು, ಮಾಮಿಯಾದು, ಮರ್ಮಲಾದು, ಬಾಲೆಯಾದು ಒಂಜಿ ಇಲ್ಲದ ಬೆಳಗವನಂಚಿನ ಭಾಗ್ಯ ಜ್ಯೋತಿ. ಅವು ಇತ್ತಂದ್ರೆ ಪೊಣ್ಣ ಗುರ್ತಿಗೆ ಮಾತ್ರ ಸಾಧ್ಯ. ಅತ್ತೆ, ತೆರಿದ್ದಕ್ಕಲೊಂಜಿ ಪಾತ್ರ ಬಂತಿದ್ದೀರಾ. ದಾದಾ? ಒಣ್ಣ ಜೀವನ ಬಂಡ ತದ್ಯಡು ದೀತಿನಂಚಿನ ತುಡರು ಪಡೆದು. ಪುಟಿನ ಇಲ್ಲಗಲ ಪುಕ್ಕಿನ ಇಲ್ಲ ಬಲ್ಪಾಪಿನಾಲೆ ನಂದಾಲಾಪನಾಲ. ರಡ್ಡು ಇಲ್ಲಲ್ಲ ಬಾಳ್ದು ಬೆಳಗವಣ ನಾವು. ಅವು ಪೊಣ್ಣಾಯಿನಲ್ಲ ಮಾತ್ರ ಕರ್ತವ್ಯ. ಜೀವನ ಪನ್ಪುನ ಪಜಲಿಗೆ ಸೂರಿ ಅತ್ತೆ. ಪೊಣ್ಣನ ಸಂಸ್ಕಾರ. ಎಲ್ಲಿ ಪುನಗ ಅಪ್ಪೆಮೆರ್ನ ಆಧೀನ, ಮತ್ತೆ ಒಕ್ಕ ಗಂಡನ ಆಧೀನ, ಪ್ರಾಯ ಪೋಯಿ ಒಕ್ಕ ಜೋಕುಲ್ನ ಆಧೀನ. ಪಿತಾ ರಕ್ಷತಿ ಕೌಮಾರೆ, ಭರ್ತಾ ರಕ್ಷತಿ ಯೌವನೆ, ಯೌವನೆ, ಸುತಾ ರಕ್ಷತಿ ವಾರ್ಧಕ್ಯ. ಅತ್ತೆ, ಅಯ್ಯ, ಈ ಪೊರ್ತುಗು ಮದಿಮೆ ಅವಡು ಪ್ರಾಣನು ಒರಿಪಾಯಿನಂಚಿನ ಈರು ಇರಿನ ಪ್ರಾಣ ಸಂಗಾತಿ ಅವಡು ಪಂಡೀರು ಪಂಡರು. ನಿಜವಾದ್ಲ ಈ ಪಂಡಿನಂಚಿನ ಪಾತಿರಡು ಕಾಲ ತಪ್ಪಿಚ್ಚಿ. ತಪ್ಪಿಜ, ತಪ್ಪಿಜ. ಒಂಜಿ ಬೂಡುದ ಅರಸುನ ಮಗೆ ಈರು, ಒಂಜಿ ಬೂಡುದ ಅರಸುನ ಮಗಲು ಯಾನು. ನಮ್ಮನ ಯೋಗ್ಯತೆ ಬಗ್ಗೆ ಪನ್ಪುನು ಅಂಡ ಸಮಾನತೆ ಪನ್ಪಿನವು ಉಂಡು. ಆಂಡಲ ಮತ್ತೆಗೆ ಸರಸುಗು ಲಡಾಯಿಗೆ ಲೆಕ್ಕ ಸಮಾನತೆ ಕೊಡಿಗೆ ಇಕ್ಕಿನಕಲ ಚಾಲು ಗೋಲ್ಡ್ ಕೊಡಿ ನಮ್ಮ ಡ್ರೈವರ್ ಏನ ಒಂತನ ಸಂಸ್ಕಾರ ಅಂತಿನ ಪೊಣ್ಣು ಕೊರ್ಲು ಮದ್ವೆ ಹಾಕಲಕ್ಕೆ ಅಂಚಾನ ಸಂಸ್ಕಾರ ಇತ್ತಿರಂದ ಅದು ದುಷ್ಟ ಕುಲುಡು ಇತ್ತಿನ ಮದ್ವೆ ಅವನಿಗೆ ಪಂಪಿನ ಉದಾಹರಣೆ ಏನು ಗೊತ್ತಲ್ಲ ಕೆಸರಡಿ ತಾವರೆ ಗುಂಡು ಅವು ದೇವಿಯರನ್ನ ಮುಡಿಕೆ ಮುಡಿಕೆ ಸೇರುಜಾ ಅತ್ತೆ ದುಷ್ಕುಲಾದಪಿ ಸ್ತ್ರೀ ರತ್ನ ಪೊಣ್ಣು ಒಂಜಿ ರಕ್ತ ಆದಿತ್ತಿಂದ ಶೀಲವಂತೆದಿ ಆದಿತ್ತಿಂದ ಗುಣವಂತೆದಿ ಆದಿತ್ತಿಂದ ರೂಪವಂತೆದಿ ವಿದ್ಯವಂತೆದಿ ಆದಿತ್ತಿನದಾಂಡ ಪಂಚ ಲಕಾರ ಗುಣ ಆಂಡ ಇತ್ತಿಂಡ ದುಷ್ಕುಲಟ್ಟು ಪುಟದಂಡ ಸ್ವೀಕಾರ ಮಲ್ಪಲಿ ಅತ್ತೆ ಕೆಸರಡು ಪುಟಿನಂಚಿನ ಆ ಮುಟ್ಟು ಆ ದೇವರನ್ನ ಕಿರೀಟನ ಸೇರುಂಡು ಐಕೊಂಜಿ ಪವಿತ್ರ ದೇವಜ್ಞ ಬರ್ಪುಂಡು ನೆಕ್ಕೆ ಬಂದು ಪಿತಾ ರಕ್ಷತಿ ಕೌಮಾರಿ ಅಮ್ಮೇರ್ನ ತೂವಡು ನೆನಪುರ ವೀರ ಈ ಪೊರ್ತುಗು ಈ ಕೇಳಿನಂಚಿನ ಪಾತ್ರಕ್ಕೆ ನೇರವಾದ ಉತ್ತರ ಕೊರಿಯರಿಗೆ ಆಪುಜಿ ಎನನೀತು ವರ್ಣನೆ ಮಲ್ತಿನಂಚಿನ ಗಿಳಿರು ತೂನಗ ಯಾನು ಯೋಚನೆ ಮಲ್ಪುನು ಎಂಚಿನ ಇದ ಮುಟ್ಟ ಯಾನೆನ್ನದಿನಿ ಈ ಲೋಕಡು ಕೊರ್ಲು ಬಂಡ ಮಾ ಪೊಣ್ಣುಲು ಮಾತ್ರ ಅಂದು ಅಂತ ಈರನೆ ಕೊಯ್ನೇದು ಬೊಕ್ಕ ಸತ್ಯ ಪೊನ್ನುಡ ಪೊನ್ನುನಾಥ ಕೊರ್ಲು ಏರ್ಲೈತಿರು ಆ ಪೊಣ್ಣು ದೆರ್ತೆ ಪದೋಜನ ಕೊರ್ಲು ಏಪಾ ಅಲ್ಲಿಗೆ ಕೊರ್ಲಿನ ತುತ್ತೈತ ಮಾರ್ಪಡೆ ಗೊತ್ತುಕೊಡು ಸೀರೆಯನ್ನು ತುತ್ತೊಡು ಸುತ್ತು ನತ್ತು ಬಂಗಾರನ ಐತ ಕಾಡೊಂದು ನತ್ತು ಗಾಡಿ ನಾಲ್ಕು ಕೆಜಿ ಬಾಟೆಗೆ ಪಾಡು जाओ उधर जाओ ಅಂಚನೆ ಗಡಿ ಗಡಿ ಇದ್ದರೆ ಉಧರ್ ಆವು ಮಾಡಿ. ಕುಂಕುಮನು ದಿವ್ವಡು ಸೀರೆ ಸೆರಂಗನು ಪಾಡುಡು ತೆರಿಗೆ ಬೋಡು ಆತೆ ಯಾವಂದು ಬೊಕ್ಕ ಈರು ಪಂಡಿನಾತೆ ಕೊಂಡಾಗ ಯಾವಂದು ಅದು ಬೋಡು ಮಸ್ತ್ ಇನಿಗೆ ಓಡಿಡು ಅಂಚ ಪದ್ದಾಜಿ ಬೇರೆ ಉಂಡು ಅಂಚ ಸ್ನಾನ, ವಿಲೇಪನ ವಸ್ತ್ರ ಶಿರೋಭೂಷಣ ತಿಲಕ ಕಚ್ಚಲ ಮುಗುತಿ ಕುಂಡಲ ಹಾರ ಕೇಯು ಉಂಗುರ ನೋಪುರ ಲಪ್ಪಲೆ ಇಂಚ ಪದ್ದಾಜಿ ನಮ್ಮನೆ ಉಂಡು. ಒಲ ಬೊಡ್ಚವು ಹಾ. ಅಗತ್ಯನ ಇಜ್ಜಿ ಅಂದ ಬೊಕ್ಕ ಒಂಜಿ ಬೊರ್ಲದ ಕೊಂಡಾಗ ಏನ ಮಾತ ಬೋಡು ಐನ ಬೋಡು ಈ ಈ ಬರಿಗೆ. ಪಂಡ ಅಲಂಕಾರದ ಅಗತ್ಯ ಇಜ್ಜಿ ಅತ್ತ ಅವೆ ಒಂಜಿ ಎಟ್ಟೆ ಕೊಂಡಾಗ ಹಾ. ಅಲ್ಲ ಪಾತೆರ ಐತೆ ಅವೇ ಬರ್ತದೆ ಕೊರ್ಲು ದೂಪುನತ್ತು ಕೊರ್ಲು ಪೇರು ಬೊಲ್ದುಂಡು ಸುಣ್ಣ ನೀರ್ಲ ಬೊಲ್ದುಂಡು ಅಂಚನೆ ಪರ್ಪುನ ಪೇರ್ನೆ ಬರ್ಪೆ ಸುನಾನಿ ಬರ್ಪುಜೆ ಗೊತ್ತಾಂತ ಬರಿಯಡ ಗೊತ್ತಂದವರೆಗೆ ಕೋಪ ಅವೇ ಅನ್ಕುನಿ ಒಂಜಿ ಪೊಣ್ಣು ಬಂದ್ಪರಾಳು ವರಿಯನ ಜೀವನ ಹಾಳು ಮಲ್ಪರ್ಲಾಪುಡು ಎದ್ದೆ ಮಲ್ಪರ್ಲಾಪುಡು ಒಂಜಿ ವೇಳೆ ದೀಪನ್ನ ಅಂಡ ಬೊಲ್ಪ ಹಾಪುಡು ಮಲ್ಲ ತುಂಟ ನನ್ನ ಕೊತ್ತೊಂದು ಭಸ್ಮ ಹಾಪುಡು ಅತ್ತೆ. ಪೊಣ್ಣು ಆಯಿನ ಆಲು ಅಪ್ಪೆ ಆದ್ ಬರಡು ರಾಕ್ಷಸಿ ಆದ್ ಬರ್ರೆ ಬಲ್ಲಿ ಐಕೆ ಪನ್ಪುನ ಏನು ಗೊತ್ತುಂಡ ಪೊಣ್ಣುನ ಆಸೆ ಪಡೆದು ಏರು ಆಸೆ ಪಡೆವೇನ ఆయన ಬುದ್ಧಿ ನಷ್ಟ ಆಪುಣಿಗೆ ಏನು ಏರು ಆಸೆ ಪಡೆವೇನ ఆయన ಬುದ್ಧಿ ನಾಶ ಬಡ ಚಿತ್ತನಾಶಯೋ ಸ್ಪರ್ಶ ನಮ್ಮ ವಿತ್ತನಾಶ ಏರು ಮುಟ್ಟಿನ ದುಡ್ಡು ಹಾಲಾಪುಂಡು ಏರು ಅಲ್ಲಿನ ಆಲಿಂಗನ ವರ್ತನ ఆయన ಈ ಜೀವನ ಹಾಲಾಪುಂಡು ಗೊತ್ತಾಂಡ ಪಟ್ಟುಂಡ ಅವೇ ಐಕೆ ಬನ್ನಿ ಪಂಚಲಕಾರ ಮಣದು ಪಂಚಲಕಾರ ವರ್ಪಣ ಗುಣತ ಪೊಣ್ಣು ಇತ್ತಲ್ಲ ఆయన ಜೀವನ ಎಡ್ಡ ವಿದ್ಯೆಲ ವರ್ಪುಂಡು ಬುದ್ಧಿಲ ವರ್ಪುಂಡು ರೂಪಲ ವರ್ಪುಂಡು ಗುಣಲ ವರ್ಪುಂಡು ಸಂಸ್ಕಾರ ವರ್ಪುಂಡು ಮನೆತನಲ ವರ್ಪುಂಡು ಈ ಪಂಡೆ ಮಾತ ಸರಿ ಅಲ್ಲಿ ಯಾನೇನ ಬನ್ನಿ ತಾತ ಒಂಜಿ ಎಟ್ಟೆ ಗುಣನದ ಕೊಂಡಾಗ ತುತ್ತೈತ ಅಗತ್ಯ ಇಜ್ಜಿ ಓಕೆ ನಾ ಕುಂತು ಅಂಚತ್ತೆ ಆಲು ಪಾಡಿನಂಚಿನ ತುತ್ತೈತ ಏತು ಕೊರ್ಲುಂಡು ಬಂತು ನಿಲ್ತಿಲ್ಲ ಆಲು ಪಾತ್ರೆ ಪಾತ್ರೆ ಎಂಚುಂಡು ಅವು ಪಾಪದಲ್ಲ ಪಾಪದಲ್ಲ ಗುಟ್ನಾಲು ಅಲ್ಲ ನಿಜವಾದ ದಾಲಪ್ಪು ಇಟ್ಟಿನ ಅರ್ಥದ ಪಾಡೋದು ಕುರೇನ್ ಪಾಡೋದು ತೋಡ ಬರಿಕ್ಬೋದು ಮೀದು ನರ್ವಲ್ಡು ಕುಂಟು ಅರ್ಥದ ಅವೆ ನುಂಗ ಅದು ಪಾಡೋದು ಬರ್ಬೋದು ಅಲ್ಲ ಅಲ್ಲ ಉಲೇವಿಗೆ ಎಂಚಿನ ಸಂಸ್ಕಾರ ಉಂಟು ಅವೇನು ನಮ್ಮ ತೆರೆಯೋಡು ಒಲ್ಲಿತ್ತಿ ಬೆಟ್ಟಿಗೆ ಕೊರ್ಲುಗು ಮರಲ ಅವರ ಬಲ್ಲಿ ಈ ರೀತಿಯ ನಿಂತು ಸಂಸ್ಕಾರ ಐತಿ ನಾನು ಎನ್ನೆ ಅಂದ ಅಂಚತ್ತು ಕೇರ್ಲೆ ಈ ಪಂಡಿಲಕ್ಕನೆ ಇಲ್ಲ ಪಾತ್ರೆಗೆ ಅನುಮೂಲ ಒತ್ತುಂಡ್ರೆ ಆಪುಜಿ ಈರ್ಲ ಒಂಜಿ ಎಟ್ಟೆ ಯೋಗ್ಯತೆ ಬಂತ ವ್ಯಕ್ತಿ ಬರ್ತಿನವರಿಗೆ ನಾನು ಅರ್ಥ ಮಲ್ತುಂಡೆ ನಾನೆಂದು ಪಂಡ ಕೊರ್ಲುಡು ಪೊಣ್ಣುಲೇ ನಾನು ಎನ್ನಿದೆ ಅಂಡ ಇದೇನು ತೂಯೆಡ್ದು ಬೊಕ್ಕ ಈ ಲೋಕಡು ಆನುಲ್ಲ ಕೊರ್ಲುಲೇ ಪಂಡಿದೆ ಇದೇನು ತೂಯೆಡ್ದು ಬೊಕ್ಕ ನಾನು ಮರದು ಕುಡಿಯೆ ಅಂದ ಎಂಚ ಅಂದಪ್ಪ ವಸಂತಿ ನಳಗೂಬರಿ ಮನ್ಮತೆ ಮಗಳು ಮಾತೆಲ್ಲ ಭಾರಿ ಬರ್ಲು ತಕಲು ಅಕಲೆ ಮಾತೆಲ್ಲ ಕಂದದೆ ನಿನ್ನ ಗಿರಿ ಗಿರಿಯಲ್ಲಿ ಕಟ್ಟಿದ್ದವೇ ಯಾವಂತ ಒಂಜಿ ಪಾತ್ರೆ ಬನ್ನೋಡಿ ಪದ್ನಾಗಿ ಕಳೆದಿನ ಆ ಪೂರ್ಣ ಚಂದ್ರಮ ಇನ್ನ ಮೋನಡೆ ಗೊತ್ತು ಉದಿತೆರ ತಾನ್ ನಂದು ತೋಜುಂಡು. ಚಂದ್ರೆ ತೋಚಿ ಕೊಟ್ಟು ಕಂತೊಂದು ವರ್ಷ ಓಡೇಬೋದು ಅಂತ ಮೋನೆ ಬಂದದ ಅಂದು ಕೊರ್ಲುಲ್ಲರೊಂದು ಆ ಪ್ರಶ್ನೆ ಮತ್ತದ ವಿಚಾರಡು ಫುಲ್ ಮಸ್ತ್ ಯೋಚನೆ ಮಲ್ಪುಡ ಹಾಕುಡು ಪಾತ್ರೆಗೆ ಇರ್ಲ ಪಾತ್ರೆಗೆ ಗಡ್ಡೆ ಪಾತ್ರೆ ಯಾರ್ಲ ಪಾತ್ರೆ ಇರ್ಲ ಪಾತ್ರೆ ಆ ಪಾತ್ರೆ ನಮ್ಮನ್ನ ಹೆಚ್ಚು ಕಡಿಮೆ ಆ ದುಕ್ಕು ಆ ವಿಷಯ ಅತ್ತು ಇತ್ತೆ ಪಾತ್ರೆ ಹೆಚ್ಚು ಕಡಿಮೆ ಮುಖ್ಯ ಅತ್ತು ಮುಲ್ಪ ನಮ್ಮ ಏತು ಪಾತ್ರೆ ನಮ್ಮದು ಕಮ್ಮಿ ಪಾತ್ರೆ ರಡ್ಡು ಪಾತ್ರೆ ಪಾತ್ರೆ ಮೆಂತು ಹೆಚ್ಚು ಗೊತ್ತಿಲ್ಲ ನಮ್ಮ ಎನ್ನು ಮಾತ್ರ ಈತು ಪಾತ್ರೆ ಎಟ್ಟೆ ಆಗ್ತದೆ ವೀರ ಇನ್ನ ಪ್ರಶ್ನೆಗೆ ಸರಿಯಾದ ಉತ್ತರ ಮಧ್ಯದ ವಿಚಾರಡು ಯಾರು ಮುಲ್ಪ ಉತ್ತರ ಕೊಟ್ರೆ ಆಗುದು ನಾನೆಂದು ಬಂಡ ಎಲ್ಲಿ ಪ್ರಾಯರ್ ನಿಂಚಿಲ್ಲ ಅಪ್ಪೆ ಚಂದ್ರಚಿನ ನನಗೆ ಎನ್ನ ಅಪ್ಪಾಜಿ ಕೊರ್ಲುಡು ಸಾಕಿದ್ರು ಮಲ್ಲ ಮಲ್ತೀರಿ ಕಲ್ಪಡ ಪ್ರತಿ ಒಂದು ವಿದ್ಯೆ ಬುದ್ಧಿ ಆಚಾರ ವಿಚಾರ ನಡೆ ನುಡಿ ಪೂರವೆಲ್ಲ ಕಲ್ಪಾದಿ ಕೊಡ್ತೀರಿ ಈ ಕೊರ್ತುಡು ಇದನ್ನು ತೂದಿಯಾನು ಇನ್ನ ಕೊರ್ಲುಗು ಮರಲ ಅತ್ತಂಡ ಈರೊಂದು ಮುಂದೆ ರಾಜಕುಮಾರಿ ಪಡೆದು ಇದಕ್ಕೆ ಪಾತ್ರೆ ಕೊರಿ ಎಂದಾಂಡ ಎಲ್ಲ ಕಾಲಕ್ಕೆ ಎಂತಿದೆ ಮದ್ನೆ ಅವರ ಆಯ್ತಿಂದಾಂಡ ಮಾತೆರೆಗ್ ತತ್ತು ನಡತೊಂದು ರಾಜಕುಮಾರಿ ಮತ್ತು ರಚಿನ ಅಪವಾದ ಏನ ತರದ ಬಿಟ್ಟು ಕೊಡ್ಲಿಕ್ಕೆ ಸಾಧ್ಯತೆ ಉಂಟು. ಅಂಚನೆ ಅವರೇ ಆಲೋಚನೆ ಬಗ್ಗೆ ಎಲ್ಲಿ ಯಾಂತ ನಿಕ್ಕು ಮನಸ್ಸು ಕೊಡ್ತು ಎಲ್ಲಿ ಆಪುಜಿ ಬಂಡೆ ಇಂಕು ಮಬ್ಲು ಸುರುವಂಡ ಮಬ್ಲು ಸುರುವಾರೆ ಬಲ್ಲಿ ಪಡಂದ್ರೆ ಅಡ್ಡ ಕೊಡಿ ಕೊಲ್ಪುದೀನಿ ಮತ್ತೆ ಅವಳು ನನ್ನ ದಾದ ಮಲ್ಪಡು. ಎನ್ನ ಅಪ್ಪಾಜಿ ಒಂಜಿ ಪಾತೆರ ಪಂಡದು, ಎನ್ನ ಪಾತೆರೆಗೆ ಅಪ್ಪಾಜಿ ನೀರು ಪೊಪ್ಪುನ ರಕ್ತ ಆಂಡೆಲ. ಆಂಡಲ? ಗುರು ಹಿರಿಯರ್ನಕ್ಲೆಗ್ ಮರ್ಯಾದೆ ಕೊರಡು, ಜೋಕುಲಾದ ಕುಟುಂಬ ಯಾವಂದು ಕುಟಿನಂಚಿನ ಜೋಕುಲು ಅಪ್ಪೆ ಮೇರ್ನಕಲ ಪಾತೆರ ಕೇಂದು ಅಕಲ್ನ ಆಚಾರ ವಿಚಾರ ಮನೆತನದ ಗೌರವ ಎಂಚ ಒರಿಪಾವಂದು ಕೊರಡು ಬಂತಿರವೇನು ಜೋಕುಲಾಯಿ ನಕಲು ಕಲ್ತು ನೋಡು. ಕೊಣ್ಣೂಲು ಹತ್ರ ಆನದ ಏನೇನು ಮತ್ನಾರ ಮನಸ್ಸಿತ್ತನಲ್ಲ, ಸುರೂಟು ದೇವರಿಗೆ ಸಮಾನ ಅಪ್ಪೆ ಅಮ್ಮ ದಪ್ಪ ನೋಡು ಬೆಂಕಿ ಜನ ಮತ್ನಾರ ಉಂಟು. ಅಕಲ ಆಪುಜಿ ಪಂಡಿತ ಮೀರ್ದು ಗೋಪಿರದ ಅಕಲ್ನ ಯೋಗ ನಮದಲ್ಲ ಮಲ್ಪರೆ ಮೀರ್ಜೇಟ ಅಪ್ಪೆ ಅಮ್ಮನ ಪವರ್. ಅಂಚನೆ ಅವರೇ ಎನ್ನ ಅಪ್ಪಾಜಿ ಒಂಜಿ ಪಾತೆರ ಪಂಡದು, ಎನ್ನ ಅಪ್ಪಾಜಿ ಹಿರಿಯನ ಮದ್ಮೆ ಅವರಿಗೆ ಒತ್ತು ನೀರಿನ ದಾಂಡ ಶಾಸ್ತ್ರೋಕ್ತ ಪ್ರಕಾರವಾದ ಈರ್ನ ಇಲ್ಲದ ಎನ್ನ ಇಲ್ಲದ ಬರ್ತದೆ ಮಾತೃಗತನ್ನು ಮುಂದುವರಿತಾರೆ ನಂದ ಗುರು ಹಿರಿಯರ ಮಾತನ್ನು ಒಪ್ಪಿಗೆ ದಿಕ್ಕಿನ ನಂದ ಎಲ್ಲರ ಒಪ್ಪಿಗೆ. ಇದಕ್ಕೆ ಅನುಮಾನವದು ಯಾತಕ್ಕೆ? ಇದಕ್ಕೆ ಅನುಮಾನವದು ಯಾತಕ್ಕೆ? ಒದಗಿ ಬಗೆನ ಪಿತನ ಬಲಿಗೆ ನನಗೆ. ಅಪ್ಪಾಜಿನ ಬದಲಿಗೆ ಒದಗಿ ಬಗೆನ ಪಿತನ ಬಲಿಗೆನ ಇದು ಮುಗಿಯು ತಿರು ತಿರುಗಿ, ಇದು ಮುಗಿಯು ತಿರು ತಿರುಗಿ ನೋಡುದ ನಾಚು ತೈಲೆಯರು. ಇದು ಭಾಗ್ಯ ಕಾಟಿಗೆ ಮುರ್ಕೋಲೆಲ್ಲಿ ಬೇರೆ ಇದ್ರೆ ಮುರ್ಕ ಎನ್ನ ವಿತ್ತು ಪೂರ್ಣ ಮೂಲ ಏನಂದ್ರೆ ರಕ್ಷಣೆ ಮಲ್ತರು. ಯೋಗ ಯೋಗ ವಾ ತಿರ್ಗಿಡು ಏರು ಏರಿಗೆ ಇಂಚ ತಿಕ್ಕೇರು ಬಂದ್ರೆ ಸಾಧ್ಯಕ್ಕೆ. ಸಂಸಾರ ಬಂದ್ರೆ ಗೊಲ್ಲುಡು ಹೋಗ್ನ ಕನಕ್ಗೆ ಒಲ್ಪಲ ಕಾಂಡನ ಗುಂಡೆದ ಬಲ್ಲೆ ತುನಿಯ ತಾಗಡ ಓಲೋರು ಹೋಗುದಿಗೆ ಕುಡಂತಿ ಗುಡ್ಡು ಒಟ್ಟಾಪುನಿಗೆ ದೇವೇರು ಸ್ವರ್ಗೋಡು ಪೂರ ನಿಗಟ್ಟು ಮಲ್ಪಿರಿಗೆ ಭೂಮಿಗಳನ್ನು ಆಚರಣೆ ಮಲ್ಪವರಿಗೆ ದಾದನ ದಾನ. ರತ್ನಪುರದ ಅರಸನ ಮಗಲು ಮೂಲು ಏನನ್ನು ಬಯಕೆಯಲ್ಲಿ ಯಾನಲಿನ ಆಸೆ ಪಡೆದ ಹೆಚ್ಚಿನ ಪುಸ್ತಕ ಎನ್ನ ಅಪ್ಪಾಜಿ ಈ ವಿಷಯ ಅಂತ. ಮೊದಲ ಸಿದ್ಧತೆ ಕೈಯ ಕಾಲಿರುವ ಮೊದಲ ಸಿದ್ಧತೆಯು ಮದುವೆಗೆ ಸಿದ್ಧತೆ ಕೈಯ ತಾನೆನ್ನುವ ದಾನವಾಗಿ ತರುವಾಗ ಮದಮುಖನು ವಿಕ್ರಮನು ಭಕ್ತರದಿಂದಲೇ ಭಕ್ತರದಿಂದಲೇ ನುಡಿಯುತ್ತಾರೆ. ಮದುವೆಯ ಸಿದ್ಧತೆ ಕೈಯುತ್ತಾದಿರುವ ಗೊತ್ತಾಯ್ತು ಮಕ್ಕಳ ಕ್ರಮಕ್ಕೆ ಆಲೋಚನೆ ಬರ್ಕೊಡು ಮಾತಗಳು ಗೊತ್ತಿಲ್ಲ ಕನ್ನಡ ಮಾತು ನಮ್ಮ ಕ್ರಮ ವ್ಯತ್ಯಾಸ ಉಂಟು ಅಂತತ್ತೆ ಮತ್ತೆಲ್ಲ ವೈದ್ಯ ರಟ್ಟ ಮಾಡ್ಕೊಡ ವ್ಯತ್ಯಾಸ ತೋಜು ಲಕ್ಷಣ ಈ ವಿಕ್ರಮೆ ಇಲ್ಲಕ್ಕನೆ ಅಪ್ಪನ ಉದರ್ದೀತಿನಕ್ಕೆ ಆಲೋಚನೆ ಮಾಡ್ಕೊಡ್ತಾರೆ ಅರ್ಬೋತೇರ್ರಿ ಅರ್ಬಡ್ಸಿ ನಮ್ಗೆ ಆಂಡ ಪೂರೆಟ್ಲ ವಿಕ್ರಮೆ ಬಂದ್ಬಿಡ ಕುದರಡೆ ಹಣದ ಲಕ್ಷಣ ದೂದು ಎಲ್ಲ ಅಪ್ಪನ ದೀಯರೋ ಅಂದು ಬಹುಶಃ ಅಜ್ಜನ ದೀತೇರಂದು ಕುದರ್ರಿ ಆ ವಿಕ್ರಮದ ಕುದರನ ಹಾಳು ಮಲ್ಪನ ಬಲ್ಲಿ ಪ್ರತಿಯೊಂಜಿ ಕೆಲಸ ಗೇಲು ಕೊಡು ಹಂಚಿನ ಅರಸುಲ್ಲ ಮಂತ್ರಿದ ಮೋಕ್ಷದ ಮಗೆ ಇವತ್ತು ನೀವು ಮೋಕೆ ಹೊತ್ತು ಅರಸುಡ ಅರಸುಲು ಏನನ್ನು ಯಾಪ ಕೊಡಲ್ಲ ಮಗಲಕ್ಕನೇ ನಮ್ಮ ಕೆಲಸನ ಮೆಚ್ಚಿದ ಎದುರುಗೋಡ ಛಾಪು ಬೇತ ಛಾಪು ಗೊತ್ತಾಗುದಿಲ್ಲಕ್ಕನೆ ಅಲ್ಲ ಇದು ಅರ್ಧ ಪುದರ್ ಪಡ್ತೀಯಲ್ಲ ಇತ್ತಿಜಲ್ಲ ಮಂತ್ರಿలు ಬದುಕರ ಸಾಧ್ಯ ಉಂಟಾ ತುಯ್ಯರ ಎಂಕಲ ಪತಾಕ ನಾಲು ಮೇಟ್ಲ ರಾವು ಅಂತೀರಂತ ಎಂಕಲ ಬದಲಾವಣೆ ಇಲ್ಲಡು ಕುಳಿತು ನನ್ನ ಮತ ವ್ಯವಸ್ಥೆ ಮಲ್ಪುಣಂಚಿನ ಕೆಲಸ ಮಲ್ಪುಣ ಪ್ರಾರಂಭ ಮಲ್ತಿನ ಕುಳಿತು ತುಂಬದ ಭರತೇ ಮತವನ್ನು ನನ್ನ ಅರಸುರಿಗೆ ನನ್ನ ಅಮ್ಮೇರಕ್ಕೆ ಏನಂತೆ ಒಂಜಿ ಬಜ್ಜೆ ತುಂಬುದು ಹೊರಗೊತ್ತಿದೆಯೇ ನಮ್ಮ ಬಣ್ಣಕ್ಕನೆ ಅಮ್ಮೇರಿಗೆ ನಮ್ಮ ಸ್ವಲ್ಪ ರವಿದಾರ್ತೀನಿ ಎಂಚ ಅಮ್ಮೇರೆ ಒಂತ ಬಿರವುಲ್ಲೇರು ಈ ಸಿವಿಡಿ ಇಜ್ಜೇರು ಎಂಕೆಲ್ಲ ಈ ಸಿವಿಗೆ ಜಪ್ಪೋಡ ಅಣ್ಣ ಅರೆ ಒಂಚೂರು ಪಾಠ ಕಲ್ಪಾವು ಅಜ್ಜದ ಅಮ್ಮೇರೆ ಏದು ಬೋಲ ಅಂತೆ ಆ ರೀತಿ ದಪ್ಪ ದಪ್ಪ ಆಗ್ತದೆ ತೀರಿತಿ ವಾತ ವಾತ ಅಚ್ಚ ಇದು ಪೂರ್ವ ಪೂರ್ವ ಜನ್ಮದ ಪುಣ್ಯವು ಅಂಚೆನೆ ಭಾರಿ ಒಂಜಿ ಸಂತೋಷವಿಲ್ಲ ಆಂಡ ಒಂಜಿ ಮಂಡೆ ಬಿಚ್ಚ ಉಂಡಿಯೇ ನಮ್ಮ ಮಲ್ಲ ಜನ ಅವಡಾಟ ಒಂಜ ಪೂರ್ವಜರು ಮಲ್ತುದಿತ್ತಿನ ಈತ್ತ ಮತ ಬೋಡು ಲಜ್ಜಿ ಪ್ರಯತ್ನ ಬೋಡು ಪ್ರಯತ್ನ ಮಲ್ಪರ ಇತ್ತ ಶುರು ಮಲ್ತರ ಒಡೆ ಕೊಡಿ ಎತ್ತು ನನ್ನ ಯಾಪ ಎಂಚಿನ ವರಾನೆ ಅವು ಬತ್ತಿನ ಪೂರ ಇಲ್ಲದಲ್ಲ ಬಾಗಿಲು ಬಾರ್ದು ಕುಳ್ಳೋಡು ಮೂಕು ಕೊಂಜಿ ಕಿವಿ ಕೊಂಜಿ ಪೂರ ಅವು ಹತ್ತಿರಗೆ ಅಂಚಿನ ಸ್ಥಿತಿ ಬರ್ಪಣೆ ಹಿಡಿದು ತುಂಬು ಯಾನು ಪೂರ ಆಲೋಚನೆ ಮಲ್ತೊಂದಿಲ್ಲ ಭಾರಿ ಮಲ್ಲ ಆಲೋಚನೆ ಭಾರಿ ಮಲ್ಲ ಆಲೋಚನೆ ಬೇಗಡು ಮಲ್ಲ ಜನ ಅವಡು ಮಂತ್ರಿ ಎಲ್ಲ ಅಲ ಮಲ್ತಿದೆ ಆರು ದೈವ ಭಕ್ತ ರಾಷ್ಟ್ರಭಕ್ತಿ ಅರಸು ಭಕ್ತೆ ಅಂಚಿನ ವ್ಯವಸ್ಥೆ ಇತ್ತಿನ ಅರದ ಆಲ ಮಲ್ದಿಜೇರು ಅಲ್ಲೇ ನಮ್ಮ ಮತ ತುಯ್ಯಾರ ಇದು ಪೂರ ನಮ್ಮನೇ ಪ್ರಯತ್ನ ಸ್ವಂತ ಪ್ರಯತ್ನ ಅಂಚೆ ಅದು ಯಾನ ಆಲೋಚನೆ ಮಲ್ತೊಂದುಲ್ಲ ಏನ ಮಿತ್ರವಡೆ ಬಯ ಸುಚಿತ ಯಾ ಸುಚಿತ ಎನ್ನ ಆಪ್ತ ಮಿತ್ರೆ ಸುಚಿತ್ತೆ ಅಂದ್ರೆ ಸುಚಿತ್ರೆ ಏರ್ನ ಪುದರ್ ಬಂದರೆ ಕ್ರಮ ಅರ್ನಲಕ್ಕೆನೆ ಒಕ್ಕೊಂದು ಒಕ್ಕೊಂದು ಬಣ್ಣದ ಹೆಸ ಬರ್ತೀರ ಕಡೆ ಬರ್ತೀಯ ಒಕ್ಕೊಂದು ಒಕ್ಕೊಂದು ಈ ಒಕ್ಕೊಂದು ಬರ್ಪಿಲ್ಲ ಭಾರಿ ಖುಷಿಯಾಗಿ ಜಾಲು ನಾಲ ತೊಂದರೆ ಆಗ್ತದ ಈ ಒಕ್ಕಲ ನಾಯಿಗೂ ಗೊತ್ತಣ್ಣ ರಮೋಟು ಬೈದೊಲೆ ನೀರು ಹೋಗಿಲ್ಲ ಯಾಕಡು ಓಲ ಗುರಿ ಹೋಗಿ ಇತ್ತಣ್ಣ ಅವೇನು ಯಾರು ಭಯಪಡು ಕೊಡ್ರಣ್ಣ ಜಾಗ್ರತೆ ಮಾಡ್ಬಿಡ ಇತ್ತಣ್ಣಗಲ್ಲದತ್ತ ಅಂತ ಇದು ಕೀರ್ತಿ ಸಣ್ಣದಾದರೂ ಮೂರ್ತಿ ದೊಡ್ಡದು ಇದರ ಕೆಲಸ ಮತ್ತೆ ಎಟ್ಟುಂಡು ಬರ್ತೊಂದಿಲ್ಲ ಒಂಜೆಗೆ ರಟ್ಟಲ ಮಲ್ಪುವರು ರಟ್ಟೆಗೆ ನಾಲ್ಲ ಮಲ್ಪುವರು ಅತ್ತೆ ಆಟ ಯಾರು ಬರ್ತೀರ ಸಾಗೇಡು ಅಲ್ಪ ಅಲ್ಪ ಹೊಂಡ ಬರ್ತಿರ್ತಾರ ಆಮೇಲೆ ಸರಿ ಹೊಂಡ ಸರಿ ಮಲ್ಪುಲಕ್ಕಲ ಸಿಕ್ಕಿಲಕ್ಕಲ ಬಟ್ಟೆ ಬಿಚ್ಚಡುಲ್ಲ ಅವೇ ಮಂಡೆ ವೆಚ್ಚ ಎಂಕಿಲ್ಲ ನಾನು ಬಂದಾಗ ಯಾಪಲ ಸೂರ್ಯದೇವರು ಆಕಾಶ ಪುಡಗ ಕೆಸರನ್ನು ಪುಟ್ಟಿನ ಪಾವರ ಅರಳೊಂದು ಪುನಗೆ ಓಹೋ ಅಂಚನೆ ಈ ಮಿತ್ರೆ ಬಣ್ಣಗ ಯಾಪಲ ನೀರು ಅರಳೊಂದು ಪುಣಾರು ಇನಿದಾನಿ ಆ ತಾವರೆಗೆ ತಾ ಬಂಡೆಕಾಲದಲ್ಲಿ ಮಾಡಿದ ಸೂರ್ಯನ ಪ್ರಕಾಶ ಬಾರ್ದು ಹೋಗದ ಅಂಚನೆ ಇನ್ನು ಮನೆ ಆತನತ್ತ ಬಣ್ಣದ ಎಂಟು ಭಾರೀ ಒಂದು ಸಂಶಯ ಇತ್ತು ಮಿತ್ರ ಕೆಸರಿತ್ರ ತಾವರಣೆ ಮಣ್ಯತ್ತ ಕೆಸರು ಹೋಲಿಸಾಯ್ದತ್ತ ಸೂರ್ಯದೇವರು ಮಿತ್ರ ಮಿತ್ರನೇ ಮಿತ್ರ ಭಾರೀ ಒಂಜಿ ಮಂಡೆ ಬಿಚ್ಚಡುಲ್ಲ ಭಾರೀ ದೂರ ಆಲೋಚನೆ ಮಲ್ತಿದಿನ ಬೇಗ ಮಲ್ಲ ಜನ ಅವಡು ಬೇಗ ಮಲ್ಲ ಜನ ಅವಡು ಬೇಗ ಮಲ್ಲ ಜನ ಅವಡು ಅಣ್ಣ ಬಕ್ಕಡ ಇಲ್ಲ ಬಾಗಿಲು ಹೋಯ್ತಿತ್ತು ಮತ್ತೆ ನಮ್ಮ ಪತ್ತೆ ಬಂಗ ಪಾಡಿ ಎಡ ಮಲ್ಲ ಜನ ಆಯ್ ದರೋಡೆ ಕೋರೆ ಅಚ್ಚ ಅವರೇ ಬಂದ ಕೆಲಸ ಹತ್ತು ಪಾಡಿನ ಪೆಟ್ಟು ಕೊಡ್ತಾರೆ ಬಲ್ಲ ಆ ಪೆಟ್ಟದ ಬೇನೆ ಆಗಿ ಗೊತ್ತಿಕ್ಕೊಂಡು ಆಯ್ತಾ ಸುಖ ನಮಕ ಬರೋಡು ಅಚ್ಚಾಡ ಎಂಚ ಅದಕ್ಕೆ ನಾನು ಆಲೋಚನೆ ಮಾಡಿದ್ದೀನಿ ಲೇತದಾನತ್ತೀಯ ಭವಾನಿ ನಮ್ಮ ರಾಜಕುಮಾರಿ ಭವಾನಿ ಯಾನೆಂತ ಬಾಲತ್ತ ಎನ್ನ ಪ್ರಾಯದಲ್ಲ ಮಾರ ನಿನ್ನ ಪ್ರಾಯದಲ್ಲ ಪ್ರಾಯ ಎಲ್ಲ ಮೀಸಂಚಿ ಬಿಡತ್ತೆ ಈತಿನ ಬೈದಿನ ಪರಂಪರದ ಮೀಸೆ ಅಜ್ಜನ ಇಂಚಿನ ಮೀಸೆ ಅಜ್ಜನ ಈರಂಜಿ ಮೂಲು ಉಲ್ಲ ಒಟ್ಟು ಮಗನಿಗೆ ಉಡುಪುಜ ಕೊಡಗೆ ಆ ಪೂಜೆ ನಮ್ಗೂ ಬೋಡು ಅಲ್ಲೇನು ಎಲ್ಲಿರು ತಿಂಚಡೆ ಮರುಳಾಕ ಗೊಬ್ಬತ್ತಿನ ಒಂದೇ ತೋಟೋಡು ಒಂದೇ ತೋಟೋಡು ಓಟೋಡಿ ಎಂಚಿನ ಮಾತಾಗೋಡಿಡು ಗೊಬ್ಬುದ ಗೊಬ್ಬು ಗೊಬ್ಬಾದೆ ಒಡೆದು ಬೋತುಟು ಆಣುಕೊಂಡನ ಗೊಬ್ಬ ಆತಿದೀಯ ಅಲ್ಲೇನು ತೂದು ಮರಳಾತಿನ ಯಾನು ತಾಯಿಗೂ ಮರಳಾತ ಹುಡುಗಲ ಮರಳಾತಿನಿ ಪಕ್ಕ ವಿಷಯ ಬಂಜರಲಿಕ್ಕೆ ಮಲ್ಲ ಜನ ಅವಳು ಅರಸುలుಗ ಆಣು ಜೋಕುలు ఉంటాయా ಇದಕ್ಕೆ ಮಂಡ ಖರ್ಚು ಬಂದ್ಬಿಡು ವಿಕ್ರಮನ ಮಂಡ ಖರ್ಚು ಒಡೆ ಮುಟ್ಟೊಂಟಂತೆ ಅಲ್ಲೇನು ಮಿನಿಯಾನು ಮದುವೆ ಆಯಂಡ ನಮಗೆ ಮಲ್ಲ ಜನ ಆಪು ಜನ ಓಟಾಡ್ಲಿ ಅರಸುಲಿಗೆ ಭಾರಿ ಮಕ್ಕಳಿಗೆ ಒಂಜೆ ಗ್ರಂಥಕ್ಕೆ ಅಲೆನಾಡಿಲ್ಲ ತಪ್ಪು ಅಲ್ಲ ಒಟ್ಟು ಗುಪ್ಪಲ್ಲ ಅಂಚು ಪೋಲ್ಲ ಇಂಚು ಪೋಲ್ಲ ಅಂತ ಬಂದ್ಬೇಕು ಆತ ಭರವಸದ ಆ ಭರವಸದ ಛಾಪು ನಮ್ಮ ಮಿತ್ತುಂಡು ಛಾಪು ಗೊತ್ತುಲ್ಲತ್ತ ಆ ಛಾಪು ನಮ್ಮ ಮೇಲೆ ಬಿಟ್ಟು ಅಂಚಾಳ ಭರವಸ ಗುಂಡು ಮಲ್ಪರ ಮಂಡ ಬಿಚ್ಚ ಗೊತ್ತಿದೆ ದಿಕ್ಕಿ ಅದೇ ಮಾಡಿದ ಬಿರಟ್ಟು ಗುರುಮಠಡು ಏರ ಒರಿಷ ಏರ ಮಾರ ಏನ ಪುದರು ಗೊತ್ತಿತ್ತು ವಾ ಪುರತಾಯ್ ವಾ ಪುರತಾಯ್ ಅವರು ಬಾರಿ ಮಲ್ಲ ಬೊಂಕೆ ಅಡಿಗೆ ಬೊಂಕೆಡು ಗಿರಿವತ್ತನಿಗೆ ಪವನಿ ಗೆರ್ತೊಲಿಗೆ ಆ ಪಿಲಿನ ತೆರಿಯಲೆ ಎರನೆ ಜೀವಂತ ಕೊಚ್ಚಿಯಲೆ ಅದರಿಗೂ ಗೊತ್ತಿತ್ತು ಅಲ್ಲೇನು ತೂದು ಆ ಮೆಚ್ಚಿದ್ದು ರಾಜಕುಮಾರ ಮದುವೆ ಎಂದು ಭಾಷೆ ಕೊರಿಯಗೆ ಎಲ್ಲ ಮಂಡೆ ಬಿಸಿ ಕಾಯನ ಅಂಬೇರೆ ಮಂಡೆ ಬಿಸಿ ಹೋಗು ಎನ್ನ ಅಂಬೇರ ಮಂಡೆ ಬಿಸಿ ರಾಮಾಯಣ ಮಹಾಭಾರತ ಮಹಾಭಾರತದ ರಾಮಾಯಣಕ್ಕೆ ಬೆರಕೆ ಬಂದಿಲ್ಲ ಕೆರೆ ಎನ್ನೊಂದಿಲ್ಲ ಒಂದನ್ನು ಮದುವೆ ಅವಳು ಗಂಟು ಮನಸ್ಸನ್ನು ತೀರ್ತಾರೆ ಎಲ್ಲ ಭಾವಚಿತ್ರ ಹಟ್ಟಿದ್ದೆ ಅಂಚಿನ ಮುದ್ರೆ ಬಾರ್ದಾಲೆ ತಿಗಲಡಿ ತೀತ ಅಂಚಿನ ಮದುವೆ ಅವಳು ಓಹೋ ನಿನ್ನ ಮೊನ್ನೆ ಭಾರಿ ಜೋರು ನಡಪು ಅದಕ್ಕೆ ನಾನು ನಂತೀನಿ ಅಲ್ಲ ಆನುಲ್ಲ ತಲೆ ನಿಗಟ್ಟು ಬಂದಿಲ್ಲ ಆಯ್ ನನಗೆ ಬೋಡು ಒಂದಕ್ಕೆ ರಟ್ಟು ರಟ್ಟಕ್ಕೆ ನಾಲ್ಕು ನಾಲ್ಕು ಎಡಮ ಎಡಮ ಸಾವಿರ ಆರು ನಾಲ್ಕು ನಾಲ್ಕು ಐದು ನಿಮಿಷ ಎಲ್ಲ ವಿಕ್ರಮಣ ದಾದನ ಚಕ್ರದ ಉಂಟು ಮಂಚಿನ ಪುಂಡತ್ತು ಮಾರಯ ಈ ಮನ್ಮಥನಿಗೆ ಉಳ್ಳ ಈ ಮನ್ಮಥನಿಗೆ ಬಾಲ ಕಡಿಮೆ ದಿಕ್ಕಿ ಅತಿ ಅತ್ತಿ ಏಕರತಿ ನಾಡು ಗೊತ್ತ ನರಕದಲ್ಲಿ ಬಂದು ఆయన మనసు సంచలన ಮತ್ತು ಬದಲಾವಣೆ ಮಾಡ್ಕೊಡು ಬೇಗ ಬದಲಾವಣೆ ಮಾಡ್ತದೆ ನಮ್ಮ ಪೆಟ್ಟಿಗೆಯನ್ನು ಮುಚ್ಚಿದ್ರು ಬೇಗ ಇದಕ್ಕೆ ಬಾರಿ ಕೋಪ ಕೆಲಸ ಇಟ್ಟ ಬಂತು ಪಕ್ಕ ಪಕ್ಕ ಏನ ಐಪುಣಣ್ಣ ಹತ್ತಿಂದ ಉಂದ ಆವತ್ತ ಬೇಗ ಮದುವೆ ನಿಘಂಟಾಂಡು ಎನ್ನ ಅಮ್ಮೆರ್ಲ ಪೊಣ್ಣನ ಭವಾನಿನ ಅಮ್ಮೆರ್ಲ ಪಾತೇರ್ದಾಂಡು ಬುದು ನಿಘಂಟಾದು ಮಧ್ಯಾಹ್ನ ದಿನ ನಿಘಂಟಾತು ಮತ್ತೆ ಈ ಬಂಗಾರ ಕುತ್ತರೆ ಪಾಡ್ತೇರು ಕುದ ಮರ ಕಡ್ತೊಂದುಲ್ಲೇರು ತೋರಣಗು ಜನಮಾನಿ ಸೇರೊಂದುಂಡು ಅವು ಉಜಿರುಡು ಸಾಧನ ಇನಿಯೊಂಜಿ ಈ ಬಿತ್ತಿಲು ಕುಲ್ಲುಗನ್ನು ಮನಸ್ಸಾತು ಮುರ್ಲುದ ಪೂತ ಬಿತ್ತಿಲು ನಿಜವಾದ ಪೂತ ಬಿತ್ತಿಲು ಪೊಂಜೋಕುಲಿಗೆ ಇನಿಯಾನ ಆನ ಅಂಜು ಅದು ಪೂತ ಬಿತ್ತಿಲು ಪೋಯಿ ಮನಸ್ಸಾತು ಅಂಚ ಬತ್ತ ಇಚ್ಚಿನ ಕುದೊಂದು ಒಂತೆ ಪುಟ್ಟು ಗಾಳಿ ತಿನ್ನೊಂದು ಕುದೊಂದು ದಾದಾಪುನು. ನಮ್ಮ ಬೈದಿನ ವಿಷಯ ಗೊತ್ತಿತ್ತಿ ಈ ವಿಷಯ ನಮ್ಮ ತೆರಿಪೋಡತ್ತ ಆ ಗಾಳಿ ದಿನ ಯಾಂತ ಗಾಳಿ ಬೀಜೋಡ ಹಾಕು ಜನ ಕೇಳಿ ಒಂದ ಕೇಳಿ ಜನ ನಾನು ಹೊರನೆ ಇಲ್ಲಿ ಅಂಚಿಗಿಂಚಿ ಹೋಗಿ ಕೊಂಬೆ ನಾವು ಅದು ನಿನ್ನನ್ನು ಪುನಃ ಕೋರ್ದಕ್ಕೆ ನಿನ್ನ ಮತ್ತೆ ಬೈದಿನ ಮುಗುಲ್ದಾರೆ. ಬಟ್ ಈ ಈ ಮುದುರು ಅತ್ತ ಉದುರುಲ ನಮ್ಮ ಕೆಲಸದ ಉದುರುಲ ಮುದುರು ಅಂದ್ರೆ ಆರು ಒಲ್ಲೆ ಅದ ಒಳ್ಳೆ ಆದಣ ಮತ್ತೆ ಅತ್ತ ಈ ಅರಸು ಮತ್ತು ತಿರುಗುನ ಜನ ಪುಟ್ಟ ಬಿತ್ತಲು ಈ ಏರಿಯಾ ಅದು ಯಾನು ಒರೆ ಎಣ್ಣೆ ಬಿಡ್ತಾರೆ ಅಂಜವರು ಹಾಕುಜೇನು ಈ ಈ ಅಂಜವ ಕೊಂಜವ ಮತ್ತು ಕೊಂಜವರು ಮತ್ತೆ ಪರಿಚಯ ಏನೊಂದು ಪೋಯಿ ಇಂಚ ಬರ್ತೀನಿ ಹಾ ಪುಟ್ಟ ಬಿತ್ತಂಡ ತಿರುಗುನ ಕೊಡ್ಜೇನ ಪರಿಚಯ ಗೆನ್ನ ಎತ್ತೈ ಹಾ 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 ನಿನ್ನ ನಿನ್ನ ಕೂಲಿ ಬೊಲ್ದುಂಡು ಕೊಚ್ಚೋಡು ದಿಕ್ಕುನೈ ಉಪ್ಪು ಬೇರೆ ಅಂತ ಬಾರಿ ಬೊಲ್ದು ಬೊಲ್ದುಂಡು ಉಪ್ಪುದ ಉಪ್ಪಿನ ಮರ ಉಂಡಾ ಉಂಡತ್ತ ಏತುಂಡು ಕರ್ತೊಂದುಲ್ಲರಿಗೆ ಗೋಡ ನಿಕ್ಕುವಿನಿ ತುಂಡು ಐಕಿ ಅನ್ವಯಿ ಮತ್ತೆ ಮುದೇತ ತುಂಡು ದಿವರ ಅನ್ಕ ಬರ್ತುಂಡು ತುಂಡು ಬಡಿಸಿ ಕಾಲಿ ದಿನ ಬರೋದ್ರೆ ಕೂಲಿ ಹಾಕ್ತಾರೆ ಈ ದೆಕ್ಕು ಕೂಲಿನ ಮಾತ್ರ ಕೂಲಿ ಮಾತ್ರ ಅವೇ ಮಂಡ್ಯ ದೆಕ್ಕು ಅಲ್ಲಯ್ಯ ಈ ಅರಸು ಮನೆತನ ತಿರುಪುನ ಅಡಿಗೆ ಈ ಬೋರಿಗಾಡಿಗೆ ಗಾಲಿ ಬಾಡಿನ ಇದೀಗ ಇರತ್ತೀವಿ ಏರಿ ಗೋಲಿಗಾಡಿ ಅಂದ್ರೆ ಗೋಲಿಗಾಡಿ ಗಾಲಿ ಬಾಡಿನ ನಾನು ಮುಂಚೆನೆ ಮತ್ತೆ ಅಂಚ ತೋಜುವ ಈ ಮಲ್ಲ ನರನಲ್ಲಿ ಆದುಕೊಪ್ಪ ನಾನು ಬಾರಿ ಬಲ್ಲ ನರಮನೆ ಸುರುಟಿ ತಿರ್ತೀನಿ ಕಾರ್ ನೆಲಕುಂಡ ಇಚ್ಚ ಅಂತ ಹೇಳಿ ಬಿಕ್ತ ಲೋಕದ ಬೇಕಾದ್ರೆ ಕಾರ್ ನೆಲಕುಪ್ಪಜಿಗೆ ದೇವೇರು ನಿನ್ನ ಅಂಡ ಈ ಏರಿ ನಾನು ದತ್ತ ನಾನು ಬಾರಿ ಮಲ್ಲ ಊರಿಂದ ಬೈದೀನಿ ಮಲ್ಲ ಊರು ಬಂಡ ಊರು ಅಲ್ಲ ಗುಮ್ಮಟಿ ಇಲ್ಲಿ ಅವರಿದ್ದ ಉತ್ಸವ ನಡೆದ ಹತ್ತು ಹತ್ರ ಎಂಕಲ್ ಊರಿಗೆ ಬರೊಂದುಲ್ಲಾರ ಬಂದ್ರೆ ಕೇಂಡ ಐದು ದುಂಬು ಬರಂಡತ್ತೆ ಈರಿಗೆ ಚಿಕ್ಕದು ಇಲ್ಲ ಸಮಾಚಾರನು ಚೆಪ್ಪು ಪಂಡು ಕಾತೇನು ಹೋಗಲು ಬರ್ತೀನಿ ನಿನ್ನ ಊರು ಯಾನು ಬರ್ಪೆಂದ ಒಂದು ದಾನೆ ಬ್ರಹ್ಮಗಳ ಸೊಟ್ಟವರು ಆ ಬ್ರಹ್ಮಗಳ ಸಲಭಕ ಅಂಚೆನೆ ದಿಬ್ಬನೆಲ್ಲ ಉಂಟು ಬರ್ತೀನಿ ನಾನು ಏರಿ ಒತ್ತು ಬರ್ತಾನೆ ಪೂರ ಬೇಗ ಬನ ಮುಗಿತದ ನಾನು ಉಂಟ ಮೇಲೆ ಸುಚಿತ್ರ ಮಾಡಿದ್ರೆ ನಮ್ಗೆ ಯಾರು ಉಂಡ ಮಾಡಿ ಮುರ್ಲಿ ಒಂದು ಸುರಸು ಊಟ ಕೊಡ್ತೀರ ಬೇಗ ಕೊಡ್ತೀರ ಯಾನುಡತ್ತೆ ನಾನು ದಾಳಿ ಗೊತ್ತಿಲ್ಲ ಭವನಿನ ಗೊತ್ತೊಂಡೇನೆ ದಾನೆ ಏಕಾವತ ನೋಡ್ಲಿಕ್ಕೆ ನೀ ಭವಾನಿ ಅಕ್ಕ అంటే ಭವಾನಿ ಪಂಡ ಏನು ಅದು ಎಂದ ಎದ್ದು ಬಿಡುದಿನ ಬಾಳ ಹಾಲು ಎದುರು ಬಿಡುದಿನ ಇಲ್ಲ ಎದ್ದಿದ್ದು ಪುಟ್ಟದಲ್ಲ ವಾ ಮನೆತನದ ಹಾಲು ಅಲ್ಲಿ ರಾಜ್ಯ ಬರುತ್ತಲ್ಲ ఒక ರಾಜ ಮನೆತನ ಆಲ್ಮೋಲ್ ಬಂತ ಸಂಪ್ರದಾಯ ಉಂಟು ಅನಿಕಲೆಲ್ಲ ಉಂಟು ಹಾ ಯಾನ ಅಲ್ಪ ಭಾರಿ ನೆಟ್ಟು ನೆಟ್ಟು ಇದೆ ಹೋಯ್ತುಲ್ಲ ಈ. ಯೋಗ್ಯ ಸ್ಥಾನ ಇಲ್ಲ ಅವನು ಇದರ ಮಂತ್ರಿ ಅವನು ಮಂತ್ರಿನ ಮಂತ್ರಿ ಮಂತ್ರಿ ಇಲ್ಲ ಮಂತ್ರಿ ಆ, ಮಂತ್ರಿ ಮಂತ್ರಿ ಯಾರು ಇತ್ತು ಹೌದು ಮಂತ್ರಿ ಮಂತ್ರಿ ಇಲ್ಲ ಪುದಾರಿ ಸುಚಿತ್ರೆ ಒಂದು ಸುಚಿತ್ರೆ ದರ್ಬಾರ್ ಕೊಂಡು ಪುದಾರಿ ದೇವರೇ ಗೊತ್ತು ಯಾರು ತುರುಕು ಮತ್ತೆ ಹೆಂಗೆ ಅವ್ಯಕ್ಕೊಂಡು ಇಂದು ಬಂಡೆ ಆ ಒಟ್ಟು ಬಲ್ಲೆ ಅಂತ ಬಂಡೆ ಅಂತ ಬೇಲ ಉಂಡತ್ತ ಅವ್ನು ನಿನ್ನ ಪುಣ್ಯ ಬನ್ನಿ ಹಾ ನೀನು ಬೇಲದಂತ ಅಲ್ತೆ ಬೋರ ಅವ್ರೆ ಹೋಡ ಬಂಗಾನಿ ಬರ್ಕೊಂಡು ಮಾತ್ರ ಬರ್ತಿಲ್ಲ ಅವು ಬತ್ತಿಲ್ಲ ಬತ್ತು ಹಿಂಗೆ ಮತ್ತೆ ವಿಷಯ ಬಂಡೆ ಅತಿ ದಾಯ ಬರ್ತಿರುತ್ತೆ ಅಲ್ತ ಬರ್ತದೆ ದಾಯ ಬರ್ತೀರಿ ಹಾ ಈ ಎಡ್ಡೆ ಸಂಸಾರ ಕೈ ಬಾಡ್ನಾರಿ ಸಂಸಾರ ಕೈ ಮಾಡಿ ಅವ್ನು ಎಡ್ಡೆ ಸಂಸಾರ ಈಗ ಗಾರೆ ಉಂಟಲ್ಲ ಗೋಡೆಗೆ ಗೋಡೆಗೆ ಗಾರೆ ಉಂಟಲ್ಲ ಮದ್ವೆ ಆಗ್ತಾ ಇವತ್ತೇ ಆ ಆ ವಿಷಯ ಒಂದು ಪಂಡದು ನಾನು ಈಗ ಸಂಸಾರ ಮೂಲಕ ಎಡ್ಡೆ ರೀತಿ ಆಂಡ ಎಡ್ಡೆ ಕಾಲ ಕಂಡುಕೊಳ್ಳಿ. ಏನ ಹಿತೈಷಿ ಆದ್ ಬೈದ್ರಿ? ಹಿತೈಷಿ ಆದ್. ದಾದ ಬಗ್ಗಲ್ ರೆಡ್ಡಿ ಪನ್ನಿಗೆ. ಮಕ್ಕಳು ಯಾರು ಕೊಂಡು ಪಾತ್ರೆ. ಪನ್ನಿಗೆ. ಹೀರೆ ಓದಬಹುದು, ಆ ಒಳ್ಳೆ ತಿಕ್ಕೊಡಮ್ಮ. ಇಲ್ಲ, ಸುರುಕೆ ನಿರ್ದೇಶನ ಉಂಟು ಇದೆ. ನನ್ನೊಟ್ಟಿಗೆ ಬೈದಿನ. ಸುರುಕೆ ನಿರ್ದೇಶನ ಉಂಟು. ಹೀರೇನಿರ್ತೋ ಹೀರೇನು ಒಂಜಿ ಮಿಕ್ಕಿ ಆಯನ ಪಣ್ಣು ಹೀರೇನು ಬಿಳಿ ಕೆರ್ಮುದು ಬಣ್ಣ, ಕೆಪ್ಪುದ ಬಣ್ಣ ರಕ್ಷಣೆ ಮಾಡ್ತೀನ. ದಾದ ವಿಶೇಷ? ದಯಮಂಡ. ನಿನ್ನ ಮೆಟ್ಟದಿಲ್ಲ ಅಲ್ಲ, ಬರ್ತದೆ ಬಸ್ತಿನ ಬಣ್ಣನೇ ನಿನ್ನ ಅರ್ಧ ಜೀವ ಬೋರ್ತದೆ. ಅಂದು ಅಂಚಿನ ಬಣ್ಣ. ಯಾರ ಮನೆ ಅಲ್ಲ, ಬಸ್ತಿನ ಬಣ್ಣಕ್ಕೆ ಲಾಗಿದ ಆತ ನಾವು ಬನ್ನಿ. ಅಂದು ಅಂಚಿನ ಪೊಣ್ಣನ್ನು ಇದು ಮದುವೆ ಅವಡ ಅದೇನೊಂದು ಕಾಂಕೊಡ ಈಗ ಏತಲ್ಲಿ ಉಂಡು ಹೋದ. ಅವು ಉಂದಿತ್ತೆಲ್ಲ ಉಂದಾಪುಣತ. ಅದೇ ಅಂಚಾದ ಆ ಪೊಣ್ಣ ನೀನು ಮದುವೆ ಆಗ್ತದೆ, ಸರಿ ಆಗ್ತದೆ, ನಿಂತು ತಾಯಿ ಗೊತ್ತುಂಟು. ಪೊದು ತಪ್ಪರೆ ಬೈದಿನ. ಅಪ್ಪವರತ್ರ ಒಂದು ಕೊದುರುಂಡತ್ತ ಎಡ್ಡೆ ಮಲ್ಪನದು ಐದು ಐದು ಅಲ್ಲೆಗ್ಲ ಉಂಡತ್ತ ಎಂತೆಲ್ಲ ಚಿಂತನೆ. ಸತ್ಯ. ಕೆಲವು ಎಟ್ಟೆ ಇಲ್ಲದ ಪೊಣ್ಣುಲು, ಎಟ್ಟೆ ಇಲ್ಲದ ಆಂಜೋಕುಲು ಮದ್ಮೆ ಅವರೊಂದು ನಿಘಂಟು ಮಲ್ದುಪ್ಪೇರು. ಇರುವ ರಟ್ಟಿ ಪಾಲ್ದಕ್ಲ ತಯಾರು ಮಲ್ಕೊಂಡು ಒರೋನೆ ಪೊದು ದಪ್ಪನು ಪಾಪ ರಟ್ಟಿ ಪಾಲ್ದಕ್ಲೆ ಗೊತ್ತು, ಪೊಣ್ಣನಿಲ್ಲದಕ್ಲೆ ಗೊತ್ತು, ಆನಂದ ಇರ್ತದೆ. ಗೊತ್ತು. ಕೆಲವು ನಡುಟು ನಿರ್ಸಂತಾನಿ ದೆಪ್ಪುನ ಕುತಂತ್ರ ಸಕುರಿ ನಕಲು ಬರ್ತದೆ. ಮೆಲ್ಲ ಅಂಚಂತ ಇಂಚಂತ ಬೇರೆ ಪುಲಿ ಹುಟ್ಟುದು ಹೋಗ್ಬೇಕು. ಅಂಡ ಪುಲಿ. ಅದು ಪುಲಿ ಪುಂಟದ ಪೇರು ಕೂಡ ಅದು ಕೊಜಪ್ಪಾತ್ರ ಅಕ್ಲೆ ಗೊತ್ತೇ ಇಜ್ಜಿ ಪಾಪ. ಅವು ಇಂಚಿನ ಅಕ್ಲೆ ಇತ್ತು ನಾನು ಅಂಚಾಪುದು ದಾದ ಬಗಲಿ. ಬ್ರಹ್ಮಾಸ್ತ್ರ ಬಿಡ್ತಾರೆ ಯಾನಪ್ಪ ಎಡ್ಡೆ ಮನತ ಮತ ಕೊಂಡು ಪಡೆದು ಮತ್ತಾರ ಬಿಡಣ್ಣ ನಿನ್ನ ಮನಸ್ಸಿಲ್ಲ. ಎಡ್ಡೆ ಅಂತ ಸ್ವಾಮಿ. ಎಟ್ಟೆ ಬಂಡೆ ಎಂಚೆ ಎಟ್ಟೆ ಇಲ್ಲ. ಉಂಡತ್ತೆ ಒಂದು ನಿರ್ಧಾರ ಒಬ್ಬ ಇದೆ. ನೀನು ಹೆಚ್ಚಿನ ನಿರ್ಧಾರ. ಯಾನು ಮದುವೆ ಹಾಪುಣ ಅಂಡ ಇನ್ನೇ ಮದುವೆ ಹಾಕಿ ಮಾಡಿದ್ದು. ಏರು? ಭವಾನೀರ ಪಂತ್ರಿ. ಏರು ಪಂತಿನ? ಮಂತ್ರಿ ಬಂತಿನ, ಭವಾನಿ ಬಂತಿನ? ಇವೆಲ್ಲ ಪಾತೆರೊಂದಿಗೆ. ಪಾತ್ರದವರಿಗೆ ಈ ತೂತಾನ. ಆ ಪಾತೆರೊಂದು ಕೂಡ ಬಂದಿರೋ. ಈ ತೂತಾನ. ಜೀವನ ಒಪ್ಪೊಂದು ಕೇಳಿ ಯಾರು ದೋಪುಗ ತಾನು ಮಾಡಿದ್ರೆ ಆತ ಗೊತ್ತ ಕೇಳಿ ಯಾರು 15 ನಿಮಿಷ ಪಾತ್ರೆ ಪತ್ರಿ ಮಾರೆ ಆ ಏತ್ ಮಾಡ ನಮ್ಮ ಮಾಡಿ ಮಾಡಿ ಬರ್ತದೆ ಎಡ್ಡೆ ಉಂಟು ಕೂಡ ಮಂಡು. ಅವೇನು ಈ ಎಂಕು ಪಂತಿದ್ರೆ? ನ್ಯಾಯ ಮಂಡು ಗೊತ್ತಿಲ್ಲ. ಅಪ್ಪದ ಬಂಡಿನ ಪಲ್ಪೆ ಬಂಡಿನ ಸತಿ ಬಂಡಿ ಬಂಡಿನ ಎಡ್ಡೆ ಇನ್ನೇ. ಏಪ ಏಪ ಮುಟ್ಟೆ ಮದ್ವೆ ಆಪುಜ ಆಪ ಮುಟ್ಟೆ ಅಕಲೆ ಇಂಚಿನ ಮಲ್ತೊಂತೆ ಮನಸ್ಸು ಲೆಕ್ಕ ಬಿಟ್ಟು ನಿಧಾನ ನೋಡ್ಬೇಕು. ಮದ್ಮೆ ನಿಘಂಟಾಯ್ಬುಕ ಏರು ಕಣ್ಣನೆಂದು ಕೂಡ ಪತಿಯೇ ಪರದೈವ ಪಡೆದುಕೊಂಡು ಎನ್ನುವೆ ಪೊಣ್ಣೆ ಎನ್ನ ಬಾಳದ ಬದುಕು ನಾನೆನ್ನುವೆ. ಒಂದು ಸಂಸಾರವು ಪದ್ಯದೀಪನ ಸಂಸ್ಕಾರವಂತೆರನ ಗುಣ. ಮದ್ವೆ ತುಂಬ ಏತು ಪೊಣ್ಣನ ಏತು ಆಣನ ಬಯಕುಜ ಏತು ಪೊಣ್ಣುಲ್ನ ಉಡಲ್ದು ಬೇತ ಬೇತ ಆಂಜಿ ಒಬ್ಬರು ನಲಿಪಿಲೇರು ಮತ್ತೆ ಇವಾಗ ಅಕ್ಕನ ಬೇರೆ ಹೋಗ್ತೀರಾ? ಯಾನ್ ಪಂಡ ನ್ಯಾಯ ಗೊತ್ತ ಇಲ್ಲಿ ಒಂದು ಗೊತ್ತಾಗ ಒಂದು ಕಿಷ್ಟಲ್ಲ. ಅಲೆಗೆ ರತಿರ್ದಾದ ಬಂದಿದ್ದು. ಯಾನ್ ಪಂಡಿರಗಿದ್ದು ಐದು ಸೋಕ್ಲ ಕೊಂಡು ಇರಗಿದ್ದು. ನಿನ್ನ ನಿನ್ನ ಸೈಡ್ ಸೋಕದ ಕೊಂದುಂಡ. ನನ್ನ ಹೈದು. ಒಕ್ಕ ಏನ ಪೊದು ವರ್ಷ. ಯಾರಿಗೂ ಬಾಯಿಡು ಬಾಡಿಡ ಬೆರಿತೆ ಬರು ಅಣ್ಣವರೆಗೆ ಇಟ್ಟು ಪೂರ ನಿಕ್ಕೆ ಯಾನಗಿತ್ತನೆ ತೊಂದರೆ ಮೈಪಡೆ. ಸಂಸಾರ. ಎಲ್ಲ ಸಂಸಾರ ಸಂತಾನ ಈಗ ಆದ್ಯಾಲ ಬೈತೆ ಈ ಖಬರ್ತಾರನ ಮುಂಜಾನೆ ನಂದೋಲ್ತಾರ ಬಟ್ಟೆ ಒಲ್ತೆ ಎನ್ನ ಪುರಕ್ ಗೊತ್ತು నీకు ಒಲ್ತೆ ಬಾವು ಗೊತ್ತುಂದ ಬಡ ಪುಣ್ಯ ಇಂತ ಬಕಲಿಯ ಮಗ ಬಡ ಪುಣ್ಯ. ನಿನ್ನ ಮೀಸೆನು ದೆತ್ತು ಏರಿ ಅಲ್ಪ ಮೇನ ಮಂಡೇಲಿ ಗೀಸುದು ಒಂಜಿ ಬಿಡತ ಮೀಸೆನು ದೆತ್ತದು ಆ ಹೊಟ್ಟೆ ಕರನು ಮಂಡೆ ಕಂಕನೆ ಬಾರ್ದು ಮುಡನ್ನು ಕಕ್ಕುದು ಐಕ್ ಒಂತ ಮುಂಚಿನ ಪಡಿ ಬಾರ್ದು ಮೇನ ಮುಸುಟುಗು ತೇತದು ಮೇನ ಮೇಯ್ಕಿ ದೀರ್ಸಲೆ ಮುಂಚಿನ ತೇತು ತೇತದು. ಇಂಜಿನಿಯರಿಂಗ್ ಫೀಲ್ಡ್ ಬರ್ತವ ಇಲ್ಲಿ ಹಾಲು ಮುಂದಿನ ಕೇಸ್ ಅಂತ ಇಲ್ಲಿ ಹಾಲು ಹಾಕುದು ಕೆಮ್ಮಿ ಬಿತ್ತರ ಹಾಕುದು. ಛೆ, ಮಂಡೆ ಹಾಲನ್ನು ಮೊಬೈಲ್. ಈ ರತ್ನಪುರದ ಸಿಂಗದ ಮಣಿ ಏರುವಿನ ಈ ರತ್ನ ಶೇಖರಿ ಸಭೆಗೆ ಪ್ರವೇಶ ಮಾಡ್ಕೊಂಡ ಕೊಟ್ಟುಡು ಎನ್ನ ಪ್ರಜೆಗೂ ಮಾತ್ರ ಕೊಲ್ಲುಗಳು ತೆರೆತಿದ್ದು ಏನನ್ನು ಎತ್ಕೊಂಡೆ ಅಂಚಿಗೆ ಆಜಿಗೆ ಏರಂದೆ ಇಂಚಿಗೆ ಮೂಜಿಗೆ ಚಪ್ಪಂದೆ ಒಂಜಿ ಸಮಾಧಾನಿಕರೆಯನ್ನು ಅರಸೊತ್ತಿಗೆ ಮತ್ತೊಂದು ಲೋಕಡು ಪುಟ್ಟಿನಂಚಿನ ಅವೇತೋ ಜೀವರಾಶಿಲಿಡು ಸಾಮಾನ್ಯ ತಂದ್ಕೊಂಡು ಪುಟ್ಟಿನಗಳಿಗೆ ಬುದ್ಧಿ ಬತ್ತಿನ ಆದಿ ನೋಡುದು ಅಕೇರಿ ಪಜೆ ಪತ್ತಿನ ಮುಟ್ಟ ಅದನ್ನ ಬದುಕುಡು ಏಪಾತುಂಡಲ ಈ ಸಾಮಾನ್ಯ ಬಂತು ಕಮ್ಮಿ ಆಪುರ ಏತೇತುಂಡಲ ಕಡಿಮೆ ಮನ್ಪುನ ಭಾವನೆ ಈ ಅರಸೊತ್ತಿಗಳಿತ್ತು ನಗಲಿಗೆ ನಾನು ಗೆಂದೊಂದು ಚಕ್ರವರ್ತಿಗಳು ಆವಡು ಅಂಚಿನ ಆಸೆ ಬಾಯಿನಾಥ್ ಪತ್ತೆ ಬಂದರು ಸಂಗ್ರಹ ಮಾಡ್ಕೊಡೊಂದು ಆಸೆ ಹೆಂಗವು ಒಂದಿದ ಆಸೆ ದೇವರಿ ಈ ಪಟ್ಟದ ಮೇಲೆ ಕುಲ್ಲಾದರೆ ಎನ್ನ ಶರೀರದ ದೊಕ್ಕ ಇಪ್ಪು ನನಗೆ ನೀವು ಒಂದೇ ಯಾವ ಹೆಂಗು ಕೊಲ್ಲುಡು ನಡಪುಡು ಮತ್ತು ದಯಬೋದು ಅಂದತ್ತೆ ಬಿಡು ಒಂಜಿ ಮಾತಾಡಕ್ಕೆ ಏನು ಬಾಕಿದ ಮಾತ್ರ ಬಿಡ್ತ ಈ ಲೋಕಗುಂಜಿ ಮಹಾಮಾರಿ ಬತ್ತಿ ನಿನ್ನ ಅಂಡ ಎರೆಗೆ ಏರ ಉಲ್ಲೇರ ಬಂದಿದೆ ಸರಿಯಾಗಿ ಬಂದ್ಲಿ ಎರೆಗೆ ಏರ್ಲ ಉಲ್ಲೇರ ಒಡೆ ಮುಟ್ಟಕ್ಕೆ ಅನ್ನಾಗ ಇಲ್ಲದ ಕಡೆಗೆ ಪೈಚಿನ ಪುನಲ ಬಡ್ಚಿ ಅಂದ ಹಣನಗ ಉಡೇಜಿ ಬಡ್ತಿ ಉಡೇಜಿನ ಪುನಃ ಹಣನಾಗ ಬಡ್ತಿ ಜೋಕುಳನ ಪುನಃ ಅತ್ತಮ್ಮ ಕೊಡ್ತಿ ಅತ್ತಮ್ಮನ ಪುನಃ ಜೋಕುಳೆ ಕೊಡ್ತಿ ಇಂದು ಕಲ್ಪಾಯನ ಪಾಠ ಆ ಪುರಾಣ ಗ್ರಂಥಗಳನ್ನು ಕಲ್ಪದಿ ಈ ಮಹಾಮಾರಿ ನಮ್ಮ ತೆರೆಯೋಡು ನೆಕ್ಕಿ ಏತು ಬಿಲೆ ದಾಲ ಬಿಲೆ ಕತ್ರಾದು ದೇವರು ಕೊಡ್ತೀನಿ ಒಂಜಿ ಈ ತುಂಡು ರತ್ನಪುರ ಉಂಡತ್ತ ದಿನೇ ಬಲ್ಲು ನಡ್ಕೊಂಡು ಬರ್ತಾ ಮದ್ಮೆ ಎಡ್ಡೆ ಮನತನ ಪೊಣ್ಣು ಆಂಡಲ ಉತ್ತಮ ಭಾಗ್ಯ ಎಂಕಿ ದಾಂತೆ ಉಂಟು ಒಂಜಿ ಪೊಣ್ಣು ಬಾಲೆನು ಪೆದ್ದುದೇನ ಮಟ್ಟೆದು ಬಾರ್ದು ದೇವರನ್ನ ಬಾರ್ದು ಸಂಧ್ಯ ಎಂಕಾದರ ಬಾಕಿ ಎಲ್ಲೇ ಪ್ರಾಯ ಇನ್ನಂಚಿನ ಮಾತ ಹೊಂಡೆ ಎಡ್ಡೆ ಪೊಣ್ಣು ಮದ್ವೆ ಪರ ಗುಡುಂಬ ಮದ್ವೆ ಅದೇ ಯಾನೆ ಮನಸ್ಸು ಮಾಡ್ತೀನಿ ಬತ್ತಿನಂಚಿನ ಪೊಣ್ಣು ಎಂಚೊಲ್ಲು ಬೇರೆ ಬಂದ್ರೆ ಈ ಬಾಲೆನು ಬೊರ್ಲದಂಟು ಪೂಜೆ ಉಂಟಾನ ಅನ್ನ ಬಾಲೆನೆ ಮತ್ತೆ ಮಂಡಳ ಉಮ್ಮೊಂದೋಳು ಈ ಬಾಲದ ಕಣ್ಣೀರಿಗೆ ಯಾವ ದೋಷ ಆಪಿಜನ ಈ ಕತ್ನಾದು ಮದ್ವೆ ಬಾಲೆಗೆ ಅಪ್ಪೆ ಆದಿಲ್ಲ ಅಮ್ಮೆ ಆದಿಲ್ಲ ಒಳ್ಳುಡು ಶಾಂತಿ ಮಲ್ಲೆ ಮಾಡ್ತಾರೆ ಭವಾನಿಯಿಂದ ಅಲ್ಲ ಬುಧರ್ ಆನಗಾಣ್ ಪೊಣ್ಣು ಅದು ಪೊಣ್ಣು ಪೊಣ್ಣು ಇದಕ್ಕೂ ಶಸ್ತ್ರಾಭ್ಯಾಸ ಕಲ್ಪನೆ ಬಲ್ಲಿಯ ಆ ಶಾಸ್ತ್ರ ಮತ್ತು ಕಲ್ಪನೆ ಬಲ್ಲಿ ಎಂದು ಅದನ್ನ ಎಟ್ಟ ಶಸ್ತ್ರಾಭ್ಯಾಸ ಮತ್ತು ಕಲ್ಪದೆ ಏನಾದ್ರು ಲೋಕ ಈ ಮುತ್ತ ಅರಸೊತ್ತಿಗೆ ಅನ್ನ ಕೈಪತ್ತಿ ನಾಯಿ ತಿಕ್ಕುನು ಅನ್ನನ್ನ ಅಂಡಲ್ಲ ಅರ್ಥ ಜವಾಬ್ದಾರಿ ಕಾರ್ಯಕ್ಕೋಡು ಅನ್ಕೊಂಡು ಉದ್ದೇಶವು ಶಾಂತಿ ಮಲ್ಲೆ ಮಾಡ್ತೀನಿ ಅಣ್ಣ ಪೊಣ್ಣನ ವೆಜ್ಜಿನ ಅಪ್ಪೆ ಮಗು ಇಂಜಿ ಮಲ್ಲ ಮಂಡ ಹಚ್ಚೊಂದು ಬಂದಿಗೆ ಐಟ ಅರಸುಲು ಒಂಜಿ ಪಾಪದ ಎಲ್ಲ ಒಂಜಿ ಆ ಮಂಡೆ ಹಚ್ಚು ಮಾತೆಲ್ಲ ಒಂಜಿ ಮಾತೆಲ್ಲ ಭಯಪಡಿ ನೀನೇನು ಎನ್ನ ಮಗನ ಎಟ್ಟೆ ಒಂಜಿ ಆಣ್ ಎಟ್ಟೆ ಸಂಪತ್ತು ಎಟ್ಟೆ ಮನತನ ಅವಳು ಅತ್ತೆ ಅಪ್ಪೆ ಬಯಕುನಿಗೆ ಎನ್ನ ಮಗಳೇನು ಮದ್ವೆ ಹಾಕು ನಂಚಿನ ಆನನಿಲ್ಲಡು ಒಬ್ಬರಿಗೆ ಎಲ್ಲ ಕುತ್ಕೊಂಡು ಬರಲು ಸಂಪತ್ತು ಯಾರು ಹೋಯ್ ನಂಚಿನ ಎನ್ನ ಬಾರೆ ಬಂಗಾರವಲ್ಲಿ ಅಪ್ಪ ಮನಸ್ಸು ಅಮ್ಮೆ ಬಯಕು ನೈನ ಎನ್ನ ಮಗಳೇನು ಮದ್ವೆ ನಂಚಿನ ಆಣ ಸಮಾಜದಲ್ಲಿ ಪುದರ್ ದಯ ಅದು ಪೋ ಕೋಲವನ್ನು ಗವಿಯರು ಇಂಚಿನಾರ್ದ ಮರ್ಮಯ ಅಮ್ಮೆಗ ಆಯಗಳ ಒಂಜಿ ಗೌರವ ಅಮ್ಮೆ ಅವನ್ ಬಯಕು ಪೊಣ್ಣು ಬಯಕು ಯಾವ ರೈತ ಅದೇ ಎನ್ನ ಮಗಳು ಬಂಡರತ್ತ ಈಗ ಮತ್ತೆ ಆಚೆ ಹೆಂಗು ಮಂಡೆ ಹಚ್ಚಲಿ ಅಣ್ಣ ಆಯ ಮುಲ್ಪ ಮಣಿಪುರದ ಅರಸನ ಮಗಿಗೆ ఆయన ಮದ್ವೆ ಹಾಕೊಂಡು ತೀರ್ಮಾನ ಮಕ್ಕಳಿಗೆ ನಡತಿನ ಒಂದು ಘಟನೆ ಬಂಡಲ ಇಲ್ಲ ಆಂಡ ಎನ್ನ ಮಗಳನ್ನ ದಾದ ಸಂಶಯ ಬಂಡ ಎನ್ನ ಮಗಳು ಸತ್ಯ ದೀವ ತುಂಬೆ ಕಣ್ಣದಿತ್ತು ನನ್ನ ಬದುಕದ ಈತು ಬಂದ ನಿರ್ಧಾರ ನನ್ನ ಸರಿಯಾದ ಆಲೋಚನೆ ಮತ್ತು ಸಂಪೂರ್ಣ ವಿಶ್ವಾಸ ಇಲ್ಲ ನಮ್ಮ ಜೋಕುల ಮತ್ತು ನಮ್ಮ ವಿಶ್ವಾಸ ಬಗ್ಗೆ ಬರಿತೀವಿ ವಿಶ್ವಾಸ ಅದೀತ ಅಂಚಾದು ಇದೇ ಮದ್ದದ ಕಾವಿಗೆ ಚಿಕ್ಕಿದ್ನಲ್ಲ ಮಾತನ್ನು ಊಟಕ್ಕೆ ಮದ್ದದ ಕಾಗಜಿ ಚಿಕ್ಕಿದೆ ವೈದ್ಯ ನಾವು ಅಣ್ಣ ನೀ ಮದ್ದ ఇప్పుడు ಬರ್ತಿಲ್ಲ ಬರುವ ದಿಬ್ಬಣಿಗರ ಕರೆ ತಂದು ಬರುವ ದಿಬ್ಬಣಿಗರ ಕರೆ ತಂದು ಅರಸನು ಬರುವ ದಿಬ್ಬಣಿಗರ ಕರೆ ತಂದು ಅರಸನು ಹರುಷದಿ ಕುಳ್ಳಿರಿ ಹರುಷದಿ ಕುಳ್ಳಿರಿ ಕರೆದು ಪುರೋಹಿತವರದ ಮುಹೂರ್ತದಿ ಬರುವ ದಿಬ್ಬಣಿಗರ ಕರೆತಂದು ಅರಸನು ಹರುಷದಿ ಕುಳ್ಳಿರಿಸಿ ಕರೆದು ಪುರೋಹಿತವರದ ಮುಹೂರ್ತದಿ ದಿಬ್ಬಣಿಗರ ಕರೆತಂದು ಅರಸರು ಹರುಷದಿ ಕುಳ್ಳಿರಿಸಿ ಪುರೋಹಿತರಿ ಬರೆದ ಮುಹೂರ್ತದಿ ವಿರಜಿಸಲೆ ಲಗ್ನವನು ಪುರೋಹಿತರು ಭಟ್ರೆ ಹೋಯ್ತಾ ಭಟ್ರೆ ಮದ್ಮೆಗೆ ಬಟ್ರು, ಪೂಜೆಗೆ ಬಟ್ರು, ಒಬ್ಬ ಬಟ್ರು, ಕಲಿಕಟ್ಟೆಗೆ ಬಟ್ರು, ಮಾತೆಗೆ ಬಟ್ರು. ಇದು ಜಾತಿ ಭಟ್ರ ಭಟ್ರು ಜಾತಿಯ ಅಂಚಿ ಮಲ್ತಂಡಲ ಅವೇ ಹಾಕುನು, ಅಂಚಿ ಇಂಚಿ ಮಲ್ತಂಡಲ ಅವೇ ಹಾಕುನು, ಭಟ್ರೆ ಹಾಕುನು. ಒಂದು ಅಂಡ ಜಾತಿ ಭಟ್ರು ಬೇಕು, ಭಟ್ರು ಜಾತಿ ಬೇಕು. ಪರಂಪರೆ ಪರಂಪರೆ ಭಾರಿ ಮನಸ್ಸಿದ್ದಾನಿ ಬಂಡ ಇಂಚಿ ಕೋಡಿ ರಟ್ಟು ಕೋಡಿ ಒಂಜಿ ರಟ್ಟು ಕೋಡಿದ ಗಣ ಒಂಜಿ ಕೋಡಿ, ಸತ್ಯನಾರಾಯಣ ಪೂಜೆ ಒಂಜಿ ಕೋಡಿ, ಕಲಿಕತ್ತ ಒಂಜಿ ಕೋಡಿ, ಮದ್ಲೆ ಒಂಜಿ ಕೋಡಿ, ಐದು ಪಂಜಿ ಸಾತ್ ಅದಕ್ಕೆ ಎಟ್ಟ ಕೆಲಸದ ಹುಡುಗರು ಅಪಸ ಅಂತ ನೀನು ಬರ್ತೀನಿ, ನೀನು ಬರ್ತೀನಿ ಮಲ್ಲ ಜೀರ್ಣ ಬಂಜಿತ ಪಾಡತ್ತ. ಆಮೇಲೆ ಈ ಪ್ರಶ್ನೆ ಏನೇ ನಿನ್ನೆಲ್ಲ ಬಟ್ಟಿ ಬಂಡವ ಇತ್ತ ಈ ಒರಿ ಈ ಮಾತ್ರ ಸುಧಾರ್ತಿ ಎಂಚ ಮಾಡು ಕೆಲವು ಮಾನ್ಯನೂಲ ಎಂಕುಲು ದೆತ್ತೊಂದು ಪೂಜೆ ಇದಕ್ಕೆ ಈಪೋ ಇದಕ್ಕೆ ಈಪೋ ಅದಕ್ಕೆ ಆಯಪಾಡು ಅದು ಐನಾ ಆಜಿ ಜನ ದೀತೆ ಬಟ್ಟೆ ಮಾತಾಡಿ ಇದಕ್ಕೆ ದಾದಲ್ಲಿ ನಮ್ಮ ಪೂಜೆ ಫೋನ್ ಮಾಡೋದು, ನಮ್ಮ ಪೂಜೆ ಹೋಗಲ್ಲ, ಪೂಜೆ ಮಾಡ್ಕೊಂಡು ಮಾಡೋದು ಅಂದ ಒಂಜಿ ಗಣ ಹೋಮ ಒಂಜಿ ಅನ್ಕೊಡ್ತೀವಿ. ಹೌದಾ ವಿಶೇಷ ಗಣ ಹೋಮ ಕರ್ತಿದ್ದತ್ತಿ ಎಂಕುಲು ಬಟ್ಟೆಗೆ ಇತ್ತಲ್ಲ ಬಟ್ಟಿ ಹೋಗ್ಬೇಕು ಬೇರೆ ಬೇರೆ ಖರ್ಚಿದ್ದೀನಿ ಬಟ್ಟೆ ಬಂಕುನೇ ಎನ್ನ ಒಂಜಿ ಗಣ ಹೋಮ ತೀಲೆ ಬಟ್ಟೆ ಬನ್ನಿ ಎಂಕುಲ್ಲ ಬಂಕುನ ಗಣ ಹೋಮ ತೀಲೆ ಬನ್ನಿ. ಅದೇ ಯಾರು ಹಚ್ಚಿ ಹೋಗ್ಬೋದು ಒಂದು ವಿಷಯ ಗೊತ್ತಾವಡಿ ಮಾಡ ಕಲಾಕ ಬಂದು ಗುಣತ್ತೇವೆ ಹೋಮದ ಗಡ್ಡಿ ಬನು ಇರುವಂಚಿನ ಪಾತ್ರದ ಅರ್ಥ ಖರ್ಚುಗಳ ಉರಿಯು ನೆಚ್ಚ. ಹೌದು, ಇದು ಲೆಟ್ಟೆ ಅದೇ ತೊಂದರೆ ಎಪ್ಪಡದಿಂದ ಗೊತ್ತು ಮತ್ತೆ ನಮ್ಮ ಹೋಜೊಕ್ಕಲ ಈಗ ಆಟ ತುವರಿಚ್ಚಿದ ಇಲ್ಲ ಗಂಡ ಪೋಲೆಮ್ಮ ಎಂತ ಮಗಲ ಭವಾನಿಯನ್ನ ಮಗಳಿಗೆ ಮತ್ತೆ ಮಣಿಪುರದ ಅರಸನ ಮಗೆ ಸುಬ್ರಹ್ಮಣ್ಯ ಕೊಂಡಲ ಕೊಟ್ಟ ನೀರು ಎರವಲ್ಲಿ ಮಹಾಕಾಯ ಸೂರ್ಯಕೋಟಿ ಸಮಾಪ್ರಭಾ ನಿರ್ವಿಘ್ನಂ ಕುರು ಮೇ ಸರ್ವಕಾರ್ಯೇಷು ಸರ್ವದಾ. ಭಟ್ರು ಹೋಗ್ತಾರೆ ಅರ್ಧ ಅರ್ಧನೇ ಅನ್కుని ಅರ್ಧ ಹೊಂದೆ ಇಡೀ ಬಾಣ್ಲೆ ದೋಸೆ ಇದೆ. ಅಚ್ಯುತಾಯ ನಮಃ, ಕೇಶವಾಯ ನಮಃ, ಗಣೇಶಾಯ ನಮಃ, ಕೃಷ್ಣಾಯ ನಮಃ. ಭವಾನಿ ಭವಾನಿ ಅರಸುನ ಪುದರಿಂಗಿನ ಶಾಂತವರ್ಮರಿಗೆ ಭವಾನಿಗೆ ಮತ್ತೆ ಮತ್ತೆ ಬರುವುದಿಲ್ಲ. ಆ ಮಕ್ಕಳಿಗೆ ಪುಟ್ಟ ಮಾಡಬಾರದು, ಪುಟ್ಟ ಮಾಡಬಾರದು. ಪಕ್ಕನೆ ಬರೋಡತ್ತೆ ಯಾನ್ ಮಂತ್ರ ನಮ್ಮ ಉಳಿದ ಬಟ್ಟೆ ಪೂಜೆ ಮಲ್ತು ಮಲ್ತಾರೆ ಸಾಕಾಗ್ತದೆ. ಮಂತ್ರ ಆರತಿ ಎತ್ತಿದರು, ಆರತಿ ಎತ್ತಿದರು. ಜೀವನ ಮದುಮನೆಗೆ ಆರತಿ ಎತ್ತಿದರು, ಆರತಿ ಎತ್ತಿದರು. ಶೋಭಾನೆ. ಆಶೀರ್ವಾದ. सबको भगाऊंगा अभी इधर से, पीछे भेजूंगा सबको। चुपचाप बैठो, लास्ट टाइम बोल रहा हूँ। ನಾನೇರು ಮಾಡಿದ್ದೀನಿ. ಒಂದನ ಗಂಟೆಗಳನ್ನ ದೆತ್ತೆ ಅವೇನು ಎನ್ನ ಸ್ವಂತ ಗಂಟೆಗೆ ಅದೇ ಹೆಂಗೆ ನಡುನಿ ಕೋಲಿಗೆ ಬಂದ ಕೊಂಡ ಇದೆ ಒಂಜಿ ಶಾಲು ಜೊತೆ ಕ್ರಾಯ ಗೊತ್ತುಂಟೆ ಈಗ. ಸಾಲುಗೆ 100 ರೂಪಾಯಿ ಜೊತೆ ಪ್ರತಿಯೊಂದು ಮದ್ಲೆಗ್ಲೆ ಅಲ್ಲಿ ಸಾಲು ಬಾಳೊಂದು ಪೋಯಡ ಎನ್ನ ಮೂರು ಮೇಲ್ ಕೋರ್ಲೆ ಪೂರ ಐಕೆ ಸರಿಯಾವು. ಪ್ರತಿಯೊಂದು ಮದ್ವೆ ದಕ್ಷಿಣಗೆ ದಕ್ಷಿಣ ಕೋರ್ಲೆ ದಕ್ಷಿಣದಂತೆ. ಸಾಮಾನ್ಯ ಬಟ್ಟಿಗೆ ಎಕ್ಸ್ಟ್ರಾ ಬಾರ್ದು ಕೊಡ್ತೀವಿ. ಸಾಮಾನ್ಯ ಹಿಂದೆ ಯಾರು ಪಣಿಯನ ಕಡೆ ಪನೋಡು ಯಾರು ಈ ಊಟ ಮಹಾರಾಜನ ಮಹಾರಾಜನ ಮಗಳೇ ಮಗಳೇ ನಿಕುಲು ಮಾತಾ ನಿಕುಲು ಮಾತಾ ಎನ್ನ ಅಕ್ಕ ತಂಗಿನ ಕುಲು ಎನ್ನ ಮೆದ್ದಿ ಬಂದಿನಕುಲು ಮಾಮಿನಕುಲು ಚಿಕ್ಕಮ್ಮನಕುಲು ಮಾತೆಲ್ಲ ಯಾನೆ ನಿಗಲೆನು ಬುಡ್ದು ಏಕ ಮಾಮಿ ಒಟ್ಟಿಯಪ್ಪು ನಕುಲ್ ನಕುಲ್ ಇದ್ದೆ ಗುರುಹಿರಿಯರನ್ನ ಮಾತೆಲ್ಲ ಆಶೀರ್ವಾದ ದೊಡ್ಡದು. ಯಾನೆನ್ನ ಕಳೆದ ಫೋನ್ ಇದು ಗುಲ್ಬ ಜೋಯ್. ಏನಾದ್ರು ಕಡಬಿಟ್ಟು ಬಂದಾಗ ಎಂಗಿಲ್ಲ ಊಟಕ್ಕೂ ಏರ್ಲ ಮುಲಿಪುಜೇರಿ ಮೊದಲು ತೆಲ್ಪೆದೆ. ಯಾನೆ ನಿಖಲ ಊರ್ದ ಹೊನ್ನಾನೆ ಅದೊಂದು ಕೋಪೆ. ಯಾನೆ ನಿಖಲ ಊರ್ದ ಪೊಣ್ಣನೆ ಎತ್ತೊಂಬೋದು ಎಣ್ಣ ಊರುಡು ಯಾನೆ ಲಾಯ್ಕು ಗಾಲಿನ ತೂದು ಮತ್ತದೆ ಕೋಯ ಬಂದು ಕೈ ನಿನ್ನ ಕೈ ದಿನ ನಿನ್ನ ಕೈ ಒಂಜಿ ತೆರೆಂಡ ವರ್ಮ ತೆರಿಯ ಮೊತ್ತ ಸಾಕ್ತದೆ ಗೋಯಿನಂಚಿನ ಇಲ್ಲ ಮತ್ತು ಪರಿಸ್ಥಿತಿ ಅಂತ ಜನಕ್ಕೂ ಒಂದೊಂದು ಬರುವಂತೆ ಸಮಯ ಕಾಡು ತೆರಿನಂಚಿನ ವಿದ್ಯಾಬುದ್ಧಿ ಬಾಳೆನು ನೋಡು ಸಂಸಾರ ಸರ್ವ ಸುಖನೊಂದಿಗೆ ಬರ್ತೇವೆ ದೇವರ ಪಾತ್ರ. ನೀರು ಕೈಯೇರ್ದು ಕೊರ್ನೆಂಚಿನ ಈ ಭಾಷೆನು ಕಡೆಮುಟ್ಟ ವರ್ಪಾದು ಕೊರ್ರೆ ಜೀವ ಉಷ್ಟು ಮುಟ್ಟ ದೇವರ ಈಗಲೇ ಗುಣಸ್ಥ ಈಗಲೇ ಗುಣಸ್ಥದ ಇಂಚಿ ನಿಗಲ್ ಮಾತ್ರ ಒಂದು ವೇಳೆ ಒಂದು ಕಾಪುಡಿ ಒಕ್ಕ ನಿಗುಲು ಬಂದೆ ನಮ್ಮ ಊಟ. ಪರಮ ಸಂತೋಷದಲ್ಲಿ ಅಂತ ಪುರವ ಸೇರಿದ ಶತವರ್ಮ. पीछे भेज दे, पीछे भेज दे, इन लोग नहीं मानेंगे, पीछे भेज ಪರಮ दे। ಸಂತೋಷದಲ್ಲಿ ಅಂತಃಪುರವ ಸೇರಿದ ಶಾಂತವರ್ಮ ಅರಗಳ ಸಲ್ಲಿಸುತ್ತ ಸಲ್ಲಿಸುತ್ತ ವರವಿನ ವರವಿನ ಕಲ್ಪಿಸುತ್ತ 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 ವರದನು ಪರಮ ಹರಯನ ಪುಣ್ಣಾಯಿನ ನಿನನ್ನು ಆಣಾಯಿನ ಯಾನು ಮದ್ಮೆಯಾಗ ಇಲ್ಲಿಗೆ ಸೇರ್ಸಾಯಿನ ಲಕ್ಷ್ಮೀನ ಇಲ್ಲಿಗೆ ಎದುಕ್ಕೊಂದೆ ತಡ್ಡೆಡು ಗೀತನ ಮೊದಲದ ಕಡ್ಡೆಡು ಈತಿನ ಅಕ್ಷತನ ದಂಟದ ಈ ಇಲ್ಲಗೆ ಬಲಕಾರದ ಬೊಕ್ಕಿನ ನಂದ ಎಂಕಲ ಇಲ್ಲನು ಎಂಕಲ ಬಾಳ್ವೆನು ಎಂಕಲ ಬದುಕನು ಎಂಕಲ ಮನೆತನು ಎಂಕಲ ಸಂಸಾರ ಬೆಳಕು ಕೊರ್ಲಿದ ನಂದಾಲ ಸೂರ್ಯ ಉದಿತು ಬನ್ನಗೆ ಬಾಲಭಾಸ್ಕರ ಉದಿತು ಬತ್ತೆಂದು ಮಾತ ಭಕ್ತಿನ ಮರತರು ನರಮಾಗಿ ಸಂತೋಷ ಪಡೆವನ ಅಂಚನೆ ಈ ಕೊರ್ಲಿದ ಪ್ರಥಮ ದಿನೊಟ್ಟು ನಮ್ಮ ಸಂತೋಷ ಪಡುವುದಿಲ್ಲ. ಭವಾನಿ ಸ್ವಾಮಿ, ಇನ್ನು ನಮ್ಮ ಮದುವೆದ ಸುರೂತ ದಿನ, ಸುರೂತ ರಾತ್ರಿ, ಪ್ರಥಮ ರಾತ್ರಿ ಅಂತೆ. ನಮ್ಮನ ಬಾಳು ನನ ಸಾವಿರ ಸಾವಿರ ರಾತ್ರಿ ಬತ್ತಿಂಡದ ಅವು ಪ್ರಥಮ ರಾತ್ರಿ ಆಗ್ತದೆ. ಅವು ಬೇತನೇ ಅನ್ಬೋದು. ಸೂರ್ಯ ಉದಿತು ಬರ್ಪಿ ಕಂತುವೆ ಬೊಲ್ಪಾಂಡು ಕೊಡ್ತು ಒಂದು ನಮ್ಮನ ಪ್ರಥಮ ರಾತ್ರಿ. ಪ್ರಥಮ ರಾತ್ರಿ ಈ ಕೊಡ್ತುಡು ಬಂಗಾರದ ಕಿಂಡೆಡು ಬೇರಿನ ಬತ್ತಂದು ಹೆಜ್ಜೆದ ಬಿಟ್ಟು ಹೆಜ್ಜೆದ ಇದು ಕಾರುಗ ಕಟದ ಕೆಚ್ಚದ ನಿನಾದ ಗುಟ್ಟುಗು ಮೇಕೆ ಬುಕ್ಕಿನ ಸುಗಂಧದ ಕಮ್ಮೆನದ ಹುಟ್ಟು ಈ ಕೋಣೆಗೆ ಬೊಗ್ಗುನಗ ಈ ಕೋಣೆದ ಉಲ್ಲ ಇತರ ಆಹ್ಲಾದಕರವಾಯಿನ ವಾತಾವರಣ ನಿನ್ನ ಮೇಕು ಬುಕ್ಕಿನ ಗಂಧದ ಘಮಘಮ ಎನ್ನ ನಾಸಿಗೆ ಬೊಗ್ಗುದು ಮನಸ್ಸಿಗೆ ಚಂಚಲ ಮಲ್ತದೆ ಕಾಮನನ್ನು ಉದ್ವೇಗ ಮಲ್ತದೆ ಎನ್ನ ಆಶೆಗೆ ಗರಿ ಕೊಡ್ದು ಪಕ್ಯಾದ ರಾಪುಲಿಕ ಮಲ್ತದೆ ಎನ್ನ ಬಾಳು ಸಂತೋಷ ಪ್ರಣಯದ ಈ ಕೊಟ್ಟು ಇನಿಯನ ಈ ತುತ್ತು ನಮ್ಮ ಸೇರ್ತು. ಇಂದ ನಮ್ಮ ಕಳೆಗುಡು ಕಂಡು ದೇವರ ಆಶೀರ್ವಾದ ಪಡೆಯುವುದು ಗುರು ಬೆಂದೊಂಡ ನಿನ್ನ ಮನಸ್ಸಿನ ಆಶೀರ್ವಾದ. ಎನ್ನ ಮನಸ್ಸಿನೊಂದಿಗೆ ಎಲ್ಲಿ ಆಸೆ? ನೀರಯನುತ ಕೊನೆದೆ ಬಾಲ ಪುಟದಲ್ಲಿ ನೀರ ನೀರೆನುತ ಬರೆದೆ ಹಾಡ ಪುಟದಲ್ಲಿ ಹಾಡ ಪುಟದಲ್ಲಿ ನೀರು ನೀರೇ ಎನ್ನುತ್ತ ಬರೆದೆ ನೀರ ನೀರೇ ಎನ್ನುತ್ತ ಬರೆದೆ ಬಾಣ ಪುಟದಲ್ಲಿ ಬಾಣ ಪುಟದಲ್ಲಿ ತೋರಿ ಹೋಗ ಬಾರದೆಲ್ಲ ತೋರಿ ಹೋಗ ಬಾರದೆಲ್ಲ ಆಸೆ ಬದುಕಲಿ ಜೋರಿ ಹೋಗ ಬಾರದೆಲ್ಲ ಆಸೆ ಬದುಕಲಿ ಜಗವೇ ಮುನಿಯಾಲಿಂದು ನಿನಗೆ ಜಗವೇ ಮುನಿಯಾಲಿಂದು ನಿನಗೆ ಸೊಗವ ಕೊಡುವೆನು ನಾ ಸೊಗವ ಕೊಡುವೆನು. ಜಗವೇ ಮುನಿಯಾಲಿಂದು ನಿನಗೆ ಸೊಗವ ಕೊಡುವೆನು ಸಗ ಧಗ ಧಗಿಸುವನು ಆರನು. ಧಗ ಧಗ ಧಗಿಸುವ ಧಗ ಧಗ ಧಗಿಸುವ ಧಗ ಧಗ ಧಗಿಸುವ ಧಗ ಧಗ ಧಗಿಸುವ ಮಾರನು. ನೀರ ನೀನೆ ಎನ್ನುತ್ತ ಬರೆದೆ ಬಾಣ ಪುಟದಲ್ಲಿ ಬಾಣ ಪುಟದಲ್ಲಿ ತೋರಿ ಹೋಗಬಾರದೆಲ್ಲ ಆಸೆ ಬದುಕಲಿ. ಈ ನೀರ ನೀನೆ ಎನ್ನುತ್ತ ಬರೆದೆ. ಸ್ವಾಮಿ, ಬ್ರಹ್ಮನ ಬರವುನು ಏನೆಂದಿಲ್ಲ ಮಾಧವಿಗೆ ಆಪುದಿ ಬಂದಿಲಿಕ್ಕೆ ಈ ಭವಾನಿನ ಜೀವನನೇ ಸಾಕ್ಷಿಯಾದ ಉಂಟು. ಹಣೆಟ್ಟು ಬರೀ ನೀನು ಏಟು ಪೂಜಿಂದ ದೆಪ್ಪರೆ ಸಾಧಿಸಿ ಬ್ರಹ್ಮನ ಬರವು ತಪ್ಪರೆ ಸಾಧಿಸಿ. ಸ್ವಾಮಿ, ಆನಿದ ದಿನೋಟು ಏನನ್ನು ಮದ್ಮ್ಯಾವುಡು ಪಂಡತೀರು ಪಂಡರು ಆ ಪೊರ್ತುಗೆ ನಮ್ಮ ಅಪ್ಪಾಜಿನ ಹೋಗಿ ನಾನು ಪಂಡಿಲಕ್ಕನೆ ನಮ್ಮ ನಿರುವರ್ನ ಮದ್ವೆ ನಮ್ಮ ಅಪ್ಪಾಜಿ ಕೊಲ್ಲಡು ಮಲ್ತೇರು ಆಣ ಗಾಣ ಕೊಂಡಾಗ ಕೊಂಡಾಗ ಯಾನೊತ್ತೆ ಮಗಲಿಕ್ಕಿದ ಕಾರಣ ಎಗ್ಲಿನ ಗೂಡುಡು ಇದ ಮುಟ್ಟ ಆವಂದಿನಂಚಿನ ಮದಿಮೆ ಗುರು ಹಿರಿಯರ್ನ ಕೇಳಿ ಸಂಬಂಧಿಕರಿಗೆ ಮಾತ್ರ ಎಲ್ಲ ಒಟ್ಟು ಮಾಡುದು ಅತಿ ವಿಜೃಂಭಣೆ ಬಂತಿನ ಈ ಮದಿಮೆ. ಭಾರಿ ಗೌಜಿನ ಮದ್ಮೆ. ಸ್ವಾಮಿ, ಪೊಣ್ಣಾಯಿನಾಲಿ ಮದ್ವೆ ಆಯ್ನೆಟ್ಟು ಬೊಕ್ಕ ಅಪ್ಪೆ ಇಲ್ಲಡ್ದು ಕಂಡ ಇಲ್ಲ ಬರ್ತಿನ ಕ್ರಮ ಅಪ್ಪೆ ಇಲ್ಲಡು ತನ್ನ ಪರಿವಾರದ ನೆಕ್ಕಿನಕುಲು ಬಲ್ದಿನಕುಲು ಮಾತ್ರ ಎಲ್ಲ ಕುಡ್ದು ಬೊಕ್ಕೊಂಜಿ ಇಲ್ಲಡು ಅಪರಿಚಿತ అయిన ಇಲ್ಲು ಆ ಇಲ್ಲಡು ಏನಲ್ಲ ಅರ್ಥ ಗುರ್ತದಾಲ ಒಪ್ಪುಜಿ ಆ ಇಲ್ಲದ ಬೊಲ್ಪುನು ಬೊಲ್ ಬೆಳಗವರೆಗೆ ಓಡಾದು ಗೊತ್ತು ಕೊಂಡು ಬಲ್ಪಲು. ಸ್ವಾಮಿ, ಬತ್ತಿನಚ್ಚಿನ ಕೊಂಡು ತನ್ನ ಉಡಲಿಡು ಒಂಜತ್ತು ಸಾವಿರ ಸಾವಿರ ಆಸಲಿನ ದೀವಂತ ಬರ್ಪಲು ತಾನು ಪುಟದು ಸೇರಿನಚ್ಚಿನ ಇಲ್ಲದೆ ಬೆಳಕವಡು ಆ ಇಲ್ಲದ ಪುಟ್ಟಾನ ಮಲ್ಪಡು ಕೈ ಬತ್ತಿನಚ್ಚಿನ ಕಂಡನ ಕೊಲ್ಲು ಸುಖ ಬರೆದು ఆయన ಜೀವನಡು ಆದರ್ಶ ಗೃಹಿಣಿಯಾದ ಬದುಕುಡು ಬಂದು ಆಸೆ ಮಲ್ಕೋಲು. ಓಲಾ ಪುಟ್ಟಿನಂಚಿನ ಕುಬೆ ಕಂಡನು ಗುಟ್ಟೆನು ತೋಡುನು ಕಡತದು ಸಂಸ್ಕೃತಿ ಸೇರು ಅದಕ್ಕೆ ಸಾರ್ಥಕ್ಯ. ಅತ್ತೆ. ಓಲಾ ಪುಟ್ಟಿನಂಚಿನ ಪುಟ್ಪ ಪೊಣ್ಣು ಪ್ರಾಯ ಪ್ರಕೃತಿಯಾದ ನನೊರೆನ ಕೈನ ಕಟ್ಟದು ಆ ಇಲ್ಲದ ಬೊಲ್ಪಾದ ಆ ತಟ್ಟಿಯನ್ನು ಕಡಕು ಆಯ್ತಾ ಅರ್ಥ. ದುಮ್ಮದ ಸಂಬಂಧದ ನೀರಿನ ಕಡ್ತೋಲುಂಡ ಅವು ಕೂಡ ಸೇರ ಆಂಡ್ ಸೇರ್ದಾಂಡ್ ಕಡಲಿಗೆ ನೀರು ಸೇರಿ ಲೆಕ್ಕ ಕುಡೊಂಜಿ ಸಂಸಾರನು ಸೇರುಂಡಲು ಸೇರಿನಂಚಿನ ಆಲು ಮರ್ಮಲಾಯಲು ಗುಡೇದಿ ಆಪಲು ಒಕ್ಕ ಅಪ್ಪೆ ಆಪಲು, ಮಾಮಿ ತಮ್ಮಲೆ ಆಪಲು, ಅಜ್ಜಿ ಆಪಲು. ಪೊಣ್ಣುಗು ನಾನಾ ರೂಪ, ಏಕ ರೂಪಡು ನಾನಾ ರೂಪ ಭೋಜಮಾಲು ಪೊಣ್ಣು. ಅಲ್ಲ ಮನಸ್ಸಿನ ಅರ್ಥ ಮಂತದು ಏರು ವ್ಯವಹರಿಸುವೇನ ಆಯನಿ ಕಂಡ ಒರಿಯನ್ನು ಒರಿ ನೀರಂತೆ ಉಪ್ಪೊಡೊಂದು ಎಕಡೆ ಬಂದಿರತ್ತ ಭಟ್ರು ಕಣ್ಣಿಂಚಿನ ಏರೆಲ್ಲ ಏರ್ಲ ಮೀರ್ರೆ ಮೀರ್ರೆ ಬಲಿ ಮಾತೆಲ್ಲ ಅತ್ತೇಚ ಕಾಮೇಚ ಧರ್ಮೇಚ ಬೆಟ್ಟು ಒಯ್ಟ್ಲ ಅತಿ ಚರಾಮಿ ಒರಿಯನ್ನು ಮೀರ್ರೆ ಬಲ್ಲಿ ಈ ಕಡೆ ಸಂತೆ ಐತ ಅರ್ಥ. ಲಡಾಯಿ ಮತ್ತು ನೀರುಂದತ್ತು ಒಂಜಿ ನಿನ್ನ ಮನಸ್ಸದ ಆಸೆ ಇತ್ತಂದ ಈಯಾದ ಮನ್ಪುನತ್ತು ಕಣ್ಣನಡ ಮನಡು ಎಂಕಿನ ಆಸೆ ಉಂಡು ಕಣ್ಣನ ಅದನ್ನು ಗುಡೇದಿರ ಮನಡು ಕಣ್ಣನ ಎಂಕಿನ ಆಸೆ ಉಂಡು ಅದನ್ನು ಗುಡೇದಿರ ಮನ್ಪು ಐಕ್ ಸೇರ್ದು ಮೀರ್ದು ನಡಪುನಂಚಿನ ಬಂಧನ. ಸ್ವಾಮಿ, ಬಂಧನದ ಕುರಿತು ನಿನ್ನ ಪೊರ್ಲುದ ರಡ್ಡು ಪಾತ್ರೆ ಕೇಳಿದು ಮನಸ್ಸಿಗೆ ಸಂತೋಷ ಆಗುದು. ಸ್ವಾಮಿ. ದೇವರನ್ನ ಲೀಲೆನೇ ದಾನ ಕಾಗದ ಆ ಹೊರ್ತುದು ಎನ್ನ ಜೀವನ ಹೊರ್ತುದು ಇತ್ತ ಜೀವಕ್ಕೆ ಜೀವಾದ ಎಂಕಲ ಅರಮನೆಗೆ ಕೊಗ್ಯತ್ತ. ಸ್ವಾಮಿ, ಕಾಯೇಚ ವಾಚ ಮನಸ ಕಂಡನೇ ದೇವರು ಕಂಡದ ನಮ್ಮೊಂದು ಬರ್ಕೊಂಡು ಕೊಂಡು ಪ್ರತಿ ಒಂಜಿ ಕಂಡನ ಸೇವೆ ಮಲ್ತೊಂದು ತನ್ನ ಜೀವನನ ಸಾರ್ಥಕತೆ ಕೊರ್ಕೊನು ಮಾತ್ರ ಅತ್ತು ಒಳ್ಳೆ ನನ್ನ ಜೀವನ ಸಾರ್ಥಕ ಆవుಡು ನಂಡ ಆನ್ ಕೈಬತ್ತಿನಂಚಿನ ಕಡ ನಡೆದು ಕುಡಿನಂಚಿನ ಬಾಲೆಡ್ದು ಪಂಪಿನಂಚಿನ ಒಂಜಿ ಪಾತ್ರೆ ಉಂಡು. ಇಲ್ಲಿ ಕಾನಗ ಎನ್ನ ಉದರಡು ಒಂಜೇ ಒಂಜಿ ಆಸೆ ಸ್ವಾಮಿ. ಈರು ಕೊಳರ ನಾಂಡರ ಯಾನ ಕೊಳರು ಬತ್ತಿನಂಚಿನ ಆ ಸ್ವರ ಈ ಪೀಡೆ ದಂಡ ಯಾನು ತಂತಿ ಆವಡು ಬಂತಿನಂಚಿನ ಆಸೆ ಸ್ವಾಮಿ. ನಾನು ಬಂದ ಬಂದಿರಿ ಏನೇ ನಾನೇಟು ಆ ದೇವರು ಹೆಚ್ಚೆಚ್ಚು ಆವಡು ಬರೆದಿರುತ್ತಾರೆ ನಾಂಡ ಅವೇನು ಏನಿಲ್ಲ ತಪ್ಪವರಿಗೆ ಆಪುಜಿ ಬಂತಿರಿ. ನಾನು ಬಂದೇನ ರೂಪ ನಮನಿರುವೆಲ್ಲ ಜೀವನನೇ ಸಾಕ್ಷಿಯಾಗಿಕೊಂಡಂತೆ ಆಗಿನ ಕಾಲುಡು ಅಂಚ ಪಾತಿರ್ಯ ಇನಿತ ಕಾಲುಡು ನಮ್ಮ ಇರುವೆ ಕಂಡನೆ ಬಿಡದೆ ಆಗುಲ್ಲ ಸ್ವಾಮಿ. ಈ ಪುಟ್ಟು ಜನಗಳ ಬಂಪಿನಿ ಈರ್ನ ಈ ಕೊಂಡಾಟದ ಪಾತಿಗಳು ಏನೊಂದು ಮುತ್ತೇಸಿ ಮದ್ಮಲಾದೆ ಈರ್ನ ಜೋಕ್ಲಿಕ್ ಅಪ್ಪೆಯಾದ 100 ವರ್ಷ ಈರ್ನುಟ್ಟು ಇಂಚನೆ ಬದುಕೊಡುಂದೆ ಆಸೆ ಸ್ವಾಮಿ. ಯಾವ 100 ವರ್ಷ? 100 ವರ್ಷ. ಭವಾನಿ. ಬಾಲ ಚಂದಿರನ ಮೋನೆದಾಲಿ ಬಾರಡಿಯನ ನಂಬುದು ಬಸ್ಸಿನಾಲಿ ಏಕಂಸ ದೇವರ ಆಯುಷ್ಯ ಕೊಟ್ಟೆ ಆತ ಮುಟ್ಟನ ಒಟ್ಟಿಗೆ ಬದುಕ. ದೇವರಿ ಕೊರ್ನ ಪರಿಣಾಮದ ಲೆಕ್ಕ ಕಾಲ ಕಲಿಪುಗ ಇಬ್ಬರ ಸಂತೇತಿ ಚಿಕ್ಕಣ ಸಂತೋಷ ಪಡೆಗ ಪೂರ ದೇವರನ್ನ ಲೀಲೆ ಪಡೆದು ನಮ್ಮ ಈ ಪ್ರಥಮ ರಾತ್ರಿಗೆ ಕೋಣ ಸೇರಿದ. ಸ್ವಾಮಿ, ನಂಚಿನ ಈ ಬೆಚ್ಚದ ತೇರು, ಈ ತೇರಿನ ಗುರು ಈ ಪಡ್ದು ಒರಿಗಿನ ಮಿದಿ ಎಂಕು ಕೊರ್ಲಿ. ನೆಕ್ಕೆ ಪನ್ಪುನು ಸತಿ ಧರ್ಮ ಪಂಡು ಕಣ್ಣನಿನ ಸುಖನು ಬಯಕು ನಾಲು ಬಿಡಿದು ಮುತ್ತೇಗ ತನ್ನ ಹೊರಕೋಡೊಂದು ಕೇಳು ನಾಲು ಬಿಡಿದು ಎಂಕ ಆಯುಷ್ಯ ಗುರ್ಚಿ ಎನ್ನ ಕಣ್ಣನಿಗೆ ಆಯುಷ್ಯ ಕೊರಲಿ ಕೇಳ್ನಾಲು ಬಿಡಿತು. ಆ ಗುರ್ತನ ಜನಿಗೆ ಗಿಂಡಡಿತ್ತಿನ ಪೇರು ನಮ್ಮನ ಇಡೀ ಜೀವನ ಪರ್ವಂತ ಪರ್ಯಂತ ಮುಟ್ಟಲ್ಲ ಪೇರು ನೀರ್ವರೆಗೆ ಎನಕಾದ ಕೂಡ ಬಂತ ಸ್ವೀಕಾರ ಬಂದು. ಕೈ ಬೋಂಡಪ್ಪ ಮಾತಾ ಗೋಡಿಡು ಕೈ ಬೋಂಡು. ಬೋಂಡು ಬೋಂಡು. ಕೈ ಜೈ ಇಚ್ಚಿನ. ಮತ ಬಿಟ್ಟು ಬರ್ರ ಬಲ್ಲಿ ಅಣ್ಣ ನಮ್ಮ ಕೈ ಬೋಂಡಪ್ಪ ವಿಷಯ ಒಂದಾಟು. ವಿಷಯ. ಮನಸ್ಸು ಬಂತಿರಿ ಜೀವಮಾನಡು. ಊರ್ದಾಗ ಕೈ ಪೊಲ್ಯ, ಊರ್ದಾಗಲ್ಲ ಕೈ ಪೊಲ್ಯ ನಮ್ಮ ಅವನು ಊರಿಗೆ. ಎಂಚನೆ ಅವಳು ಆಡ ಎಲ್ಲ ಮನಸ್ಸದ ಮೇಲೆ ನಿಖರಿಗೆ ಎಂಚ ಬಲ್ಪುಡು. ಹಾಂ ಹಾಂ. ಭವಾನಿ ಶಂಕರತ್ತಿಯ ಎನ್ನ ಎನ್ನ ಬೊಡ್ಲು ಕೋರೆಗಾಯಿಂದು ಹತ್ತುದ ಮದುವೆ ಅದು ಕೊಡಲು ವಾಡಿಯ ಮಣ್ಣು ಬಂತು ವಾಡು. ಮಾಡಿ. ನರಕ ಬಂತು ವಾಡು, ಗುರಿ ಬಂತು ವಾಡು, ಅಲ್ಲ ಒಟ್ಟು ಎಲ್ಲ ಈ ಊರು ಬೋಂಡಪ್ಪ. ಬೋಂಡಪ್ಪ. ಅಲ್ಲೆಲ್ಲ ಬರ್ತಿನ ಆ ಏರಿಯಾ ಆ ಮಣ್ಣು ಮುಗಿದು ಬಾರೆ. ಕುಂತಾಡ್ತದ ಎಲ್ಲ ಬರಕೆ ಬಾಕಿತ್ತನ್ನ ಎಲ್ಲ ಬರಕೆ ಬಾಕಿತ್ತು. ಈತು ಬಂದು ಗುಲ್ಲಿಯೇ ಈತು ಸಹಿಸೊಂಡೆ ನಿಕ್ಕಿ ಇಂಚಿನ ಮತ್ತ ಬಂಡೆಯನ್ನು ಅಡಿ ಹೋದು ಸಂಗನ ಮಂಗನ ಮಲ್ತದ್ದು ರಟ್ಟೆಕ್ಕೆ ನಾಲ್ ಮಲ್ತು ನಾಲ್ಕು 14 ಮಲ್ತು ಅಂದು ಭಾರಿ ಅಹಂಕಾರ ಉಂಟಯ್ಯ ಹುಡುಗನ ಯಾನು ಮಣ್ಣು ಗೋಡ ಮಣ್ಣು ಗೋಡದ ಮಲ್ಲತ್ತು ಮಣ್ಣು ಗೋಡು ರಾಜ. ಬೋಡು. ಯೋಜನೆ ಯೋಜನೆ ಮಲ್ಲ ಮಲ್ಪೋಡು. ಈ ಕಾಲದ ಯೋಜನೆ ಮಂತ್ರನೇ ಮಂತ್ರಿ ತಾನಕ್ಕೆ ಪದವಿ ಬದಲಾವಣೆ ಅಂಚತ್ತಿಯ ನಮ್ಮ ಕಮಲ ಉಂಡತ್ತ ಅವೇನು ಆರಾಲ್ ಕೊಡು ಅಚ್ಚಾಡಿ ಎಂಚ ಮಲ್ಪೋಡು ಕುರ್ಚೆ ಇಜ್ಜನ ಎನ್ನ ಮಿತ್ರೆ ಗೊತ್ತುಂಡ ಯಾರು ಓಲೆನ ಬರೆದು ಗಣತ್ರ ಒತ್ತಡಿಕ್ಕೆ ಬಂದವನೇ. ಈ ತರ ಸೊಂಟ ಕಕ್ಕದಾರ ಕರುವಡಿದ ಕತ್ತಿಗಳೆಲ್ಲ. ಒಂಜಿ ಓಲೆನ ಬರೆದು ಕಡತದೆ. ಆ ಓಲೆ ಆಯ್ನ ಕೈಟ್ ತಾಗಿಡ ಆ ಎಂಗಾತ ಮಿತ್ರೆ எனக்கு ಜೀವಕ್ಕೆ ಜೀವ ಬರ್ಪಡೆ. ಬರ್ಪುಣೆ. ಎನ್ನ ಬೇಕಾದ್ರೆ ಗುರಿ ನಡೆಗಿರುತ್ತೆ ಮಾಡ್ಲಾಯ್ ಅಂಚಿನ ಮಿತ್ರ ನೀ ಬರ್ತುರು ನೆನಪು ತಾಯಿಗೆ ಎರಡ ಜನ ಬಲ ಇಚ್ಚಿ ಆಯ್ ಊರ್ದಾರ ಸು ಅಂಚಾಡ ಸೈನ್ಯನು ಸಮೇತ ಇಡ ಬರ್ಪಕನೆ ಓಲೆ ಬರೆದು ಮುದ್ರೆ ಮಾಡ್ತಾರೆ ಇನ್ನ ಕೈಗೆ ಬರ್ತಾರೆ ಐನಾತ್ ಬೇಗ ಪೋಡು ನಮ್ಮಲ್ಲಿ ಬರಬಲ್ಲಿ ಐನಾತ್ ಇಲ್ಲಾಗ ಸೇರಂಡು. ಬೇಗ. ಬೇಲ ಬೇಗ ಅವಡು ಇಕ್ಕು ಬಟ್ಟಾಯಿಗೆ ಎಂಟು ಮುಡಾಯಿಗೆ ಬಡ ಅದು ಬೇಗಲ್ಲ. ಸಂತತಿ ಗರ್ಭಿಣಿಯೋ ಇರದೆ ಎನ್ನಯ ಇಷ್ಟ ದೈವಕ್ಕೆ ಹರಗೆ ಎಂದು. ಬಾರಿ ಖುಷಿತ ಒಂಜಿ ವರ್ತಮಾನ ಇದೆ ಹೊರಪುಡಿಯಾನ. ನಾನು ಬಾರಿ ಬೇಗುಡು ಅಜ್ಜಿ ಅವರು ಅಜ್ಜಿ. ಅಜ್ಜೆ. ಅಂದ ಜಾಣ ಇದೆ. ಆಣ. ಎಲ್ಲ ಮಗಳಿಗೆ ಬಂಜಿನಲ್ಲ. ಮಗಲು ಬಂದಿನ. ಅಣ್ಣ. ಆಡ. ಬಾಯಕ್ಕೆ ಬಾರ್ದು. ಅಪ್ಪೆಲ್ಲ ಬೆಟ್ಟರೆ ಅಂತ ಕಡಬುದ್ದೆ. ಓಹೋ. ಬೆಟ್ಟರೆ ಸಮಯ ಉಂಟು. ಉಂಟು ಉಂಟು. ಆಂಡ ಪೆತ್ತಿನ ಮಂಡ ಹೊಂಟರು ಹಿರಿಯರು ನಮ್ಮ. ಅಂದ. ಎಂಚ ಅಪ್ಪಗೆ ರಡ್ಡನೆ ಜನ್ಮ. ಅಂದ ಅಂದ. ಆತ ಮಂಗಲ ಕೆಲಸ ಸುಲಭೋಡು ಅವಳು ಅಂಡ. ನಮ್ಮ ನಂಬಿನಂಚಿನ ದೈವ ದೇವನ ಅನುಗ್ರಹ ನಂಗೆ ಬೋಡು. ಬೋಡು ಬೋಡು. ಕಟ್ರಾದು ನಮ್ಮ ನಂಬಿನಂಚಿನ ನಮ್ಮ ಇಲ್ಲದ ಯಾಕಂದ್ರೆ ಕುಟುಂಬದ ದೈವ. ನಂದ. ಕುಟುಂಬದ ಇಲ್ಲದ ಅಣ್ಣ, ಆ ಕುಟುಂಬದ ದೈವಗೂ ಎನ್ನ ಮಗದು ಏರ್ದಿನಂಚಿನ ಪೂಜೆ ಪೊಮ್ಮಡು ಜಾಯರುನ್ನಾಂಡ ಒಳ್ಳುಡಿ ಎಟ್ಟ ನಲಿಗದು ವ್ಯಕ್ತಿಯಲ್ಲುನ್ನಾಂಡ ಬಾಲೆಗೆ ಭಕ್ತ ಎನ್ನ ಮಗನ್ನ ಆರೋಗ್ಯದ ಜಿಮ್ಮೆದಾರಿ ನನ್ನ ನಿಂತನ ಕುಟುಂಬದ ದೈವ ನಿನ್ನ ಕಾರನ್ನು ಜರುಗಿ ದೀತೆ ಒಂದು ನಡಪಾದ ಕೊರಿಯನ್ನ ಅಂಡ ಕೊಂಚ ಬಂಗಾದ ತೊಟ್ಟಿಲು ಅವೇ ಸಮಾಜ. ಅಂದ ಸಮ ಸಮ. ಪೆತ್ತಿನ ವಣ್ಣ ಜೋಕರಿಗೆ ಸಂಬಂಧ ಪಡೆಯಲು ವಿಚಾರಕ್ಕೆ. ಅಂದ ತೊಟ್ಟಿಲು ಒಂದು ಜೋಕಲಿ. ಕೈಕೊಂಡಿ ಬಂಗಾರದ ತೊಟ್ಟಿಲು ನಿಕ್ಕು ಅರ್ಪಣೆ ಮಲ್ಪೋಯಾನ ಸ್ವಾಮಿ. ಸಮ. ನನಗೆ ಯಾಕೆ ಬೇಕು ಕೊಡು ಮಾತೊಂದು. ದುರ್ಗಾದೇವಿ ನಮೋಸ್ತುತೆ. ದುರ್ಗಾಪುರ, ಪುರಾತನ ದುರ್ಗಾ ಪರಮೇಶ್ವರಿನ ದೇವಸ್ಥಾನ ಹತ್ರ ಅದು. ಅಂದಪ್ಪ. ಈವರೆಗೂ ದುರ್ಗಾಪುರ ಬಂದ. ಓಹೋ. ಉದಾನ ಬತ್ತಂಡು ಈ ಊರಿಗೂ ವರ್ಷ ಆದಿತ್ತಿದೆ ದೂರ್ಛಾಯೆ ಮಂಡಯಾನೆ ಅಂದ್ರೆ ದುಷ್ಟೇ ಬಣ್ಣಗ ಓ ಒಂಜಿ ರೀತಿಯ ದುಷ್ಟೇ ಬಂದது ನಿಖಿಲೆಗ ಕಲ್ಪನೆ ಬರುವತ್ತೋ ಅಂದಂದ ದುಷ್ಟೆರೆಗು ದುಷ್ಟೆರೆ they ಓ ಕುಂಬುದ ಕಾಲೋಡು ಹಾ ಜೋಕುಲು ಪುಟ್ಟಿನದಾಗ ಹಾ ಕುದರ ಹೊಡ್ರೆ ಜೋಯಿಸರ್ನ ಕಣ್ಣೆತ್ತಲು ಬೋದಿತ್ತರುತ್ತೋ ಅಂದಂದ ಅಕ್ಕುಲೊಂಜಿ ಕುದರು ಕೊರ್ಪಿಡಿ ಹಾ ಎಂಕಲ್ಲಂಚಿನಗ್ಲೆಗ್ ಹಾ ದುರ್ಛೆಗೆ ಹಾ ಅಕ್ಕಲ ಜೋಕುಲಾತ ನೀನು ಇತ್ತುವೆನು ಹಾ ದುರ್ಗಾ ಅಂತ ತಿತ್ತುವೆನು. ನಾನು ದುರ್ಗಾ ದುರ್ಗಾದಾಸ್ ಅಂತ ತಿತ್ತುವೆನು. ಅಂದು ಅತ್ತೆ ಅಂದು ಎಂಕ್ಲೆಗ್ ಪೂರ ದುರ್ಜೆ ಅಂತ ಪುದರ್ ದೀತಿನಿ. ಓಹೋ ಅಲ್ಲತ್ತು ಹಾ ದುರ್ಜೆ ಪುದರ್ ನನ್ನ ದಾಂಡಾಡು. ನನ್ನ ನನ್ನ ನರಮ ಹಾಲ ಆಳತ್ತ ಹಾಲತ್ತು ಏರ್ ಬಂಡಿ ಸುಂದರ ಬಂಪಿನ ಪೊರುಲ್ಲನ ಪೊರ್ಲು ಉಳ್ಳೇರುಂದಾಲ ಬಂದಿನ ತೋಜ್ಜನ ಲೆಪ್ಪರೆ ಒಂಜಿ ಪುದರ್ ಮಾಡ್ತಾರೆ ಕೆಲವು ಜನಕ್ಕೆ ಮುತ್ತು ಒಂದು ನಮದ ತಿತ್ತೇನೆ ಅಂತ ನಾಯಿ ಮುತ್ತು ಮುತ್ತು ನುಗ್ಗನೆ ಇದ್ದಿದ್ದಿ ನಾಯಿ ಊರು ಊರು ಅಂಚನೆ ದುರ್ಜೆ ಎಂದು ಪುದರ್ದಿಯರು ಅಂದಪ್ಪ ಮಾತೆಲ್ಲ ಬದುಕು ನೆಚ್ಚಿನದ್ದು ಏನಕ್ಕೆ ಏನಾದರೂ ಸಾಧಿಸೋಣ ಸಾರ್ಥಕತೆ ಕೊಡೆಯೋಡು ಬಂದದ್ದು ಅಂದಂದು ಎಲ್ಲ ಒಂದೇ ಸಾರ್ಥಕತೆ ದಾದ ದುರ್ಜೆ ಎಂದು ಬುಧಾರಿಸಿನತ್ತ ಅವಳ ದುಷ್ಟೇ ವಂಟಿನ ಒಂದು ಸಾರ್ಥಕತೆ ಕನೋಡು ಇಲ್ಲ ಆ ಎಲ್ಲಿ ರಿಂಚೆ ಪುದರದ ಲೆಕ್ಕನೆ ಜನ ಓಡುದು ಜನ ಓಡು ಬಂದಿದ್ದೆ ಹಾ. ನಾಯಕ ದಾಯೆ ಎಡ್ಡ ನರಮಾನ್ಯ ಅದು ಅದಕ್ಕಂಡ ಹಾ ಹಾಗೆ ಕೇನು ಚೇರಿ ಹ್ಮ್ ಐಕೊಂತೆ ಹಾ ಊಟ ಅವರು ಬೇಗ ಪುದರ್ ಬರೋದು ಹಾಲು ಕೆಲಸ ಅಂತ ಊಟ ಬ್ಯಾಯೆ ಹಾ. ಜನಪುರ ಪೋಡಿಯರ ಶುರು ಮಾಡ್ಪೇರು ಅಂದಂದು ಅಂಚನೆ ಹೆಚ್ಚವರ ಬೇಡ ಸ್ವಂತ ಒಂದು ಹುಟ್ಟಿದ ಊರುಡು ದುರ್ಜಯ ನನ್ನ ಹಾ ಕೋಡಿವೇರು ಕೋಡಿವೇರು ಅಂದಂದು ಹ್ಮ್ ಅಂಚಾನ ಹ್ಮ್. ಎಲ್ಲ ಊರುಡ್ಲ ಹ್ಮ್ ಬರತನ ಉಂಡ ಇಜ್ಜಪ್ಪ ಇಜ್ಜಿ ಹಾ ಇಜ್ಜಿ ಬಂದಿನ ಎರೆಗು ಎರೆಗೆ ಕೋರಿಂದ ಮಾತ್ರ ಹಾ ಏನಾಂಡಲ ಯಾನು ಪದವಿ ಅಂತ ಬರ್ತೀನಿ ಉಳ್ಳದ ಮುಳ್ಳು ಆಯೆ ಎಲ್ಲ ಉಪ್ಪೈ ಉಪ್ಪೈ ಅಂದಂದು ಅಂಚ ಇಂಕಲ್ ಬರತನ ಇಜ್ಜಿ ಅಂದಂದು ಆ ಎಂತ ಊರು ಹ್ಮ್. ಎಂತ ನಾಡು ಹ್ಮ್. ಊರೆಲ್ಲ ಹಾಯ್ಕೊಂಡು ಹ್ಮ್. ಏ, ಓ ಅದಕ್ಕೆ ಬರ್ತತ್ತ ಅಂದು ಮಾತೆಲ್ಲ ಕುಟುಂಬಿಸಿದರು ಹಾ ಕುಲ್ಲೆ ಬಂಟಿ ಅಂದ ಕುಲ್ಲೆ ಹ್ಮ್. ಇನಿತ ಸಭಾ ಕಲಾಪಾಯಿಸಿದ ಪಡೆಯವರು ಅನ್ನಗ ಹ್ಮ್. ಏಳವರಿ ಓಲದೆ ಬೀದೆ ಬಂತಂತ ಹಾ ಹಾ ಏರಿಯಾ ಬೈದಿದೆ ಬನ್ನಿ ಏರಿಯಾ ಆರು ದಿನಲೇ ಊರದಾವುದು ಸಾರಿ ಬಂದಿಗ ಪರಿಯ ಪೇರದು ನೀನು ಸಾರಿ ಬಂದಿಗ ನೀನು ಸಾರಿ ಬಂದಿಗ ಪರಿಯ ಪೇರದು ಸಾರವರಿಯುವ ತವಬೈದೇನು ವಿದ್ಯಾವ ಬೇಡಿದು ಎಂದ ಯವನವೇ. ಆರು ದಿನದ ಊರದಾವುದು ಸಾರಿ ಬಂದಿಗ ಪರಿಯಾಗಿ ಪೇರದು. ಹಾಕೋನು ಓಳಗದ ಚಾವಡಿಡು ಓಳಗದ ಸಭೆನ ನಡಕೊಂಡು ಪುನಃ ಪೊರ್ತಳು ಏನಾವರಿ ಬೈದೆ ಬಂತ ಸುದ್ದಿಗಳು ಇಲ್ಲ ಇಲ್ಲ ಎಂತ ಬರ್ತತ್ತ ಹೇಗೆ ಎಂಕಲ ಮತ್ತು ಎಂಕಲ ಪಠ ಮೋಹನ್ ನೀವು ತಮ್ಮ ತಮ್ಮ ವೇಷ ಬದಲಾವಣೆ ಉಂಡು ಪುಸ್ತಕ ಕೊಟ್ಟು ಪುಸ್ತಕ ನೀಡು ಅತ್ತಯ ಏನಿ ಪಂಚ ಪಂಚನ ಮತ್ವ ಇದು ನಂದಂತ ಹೊರದರೆ ಲಾಲಿಪುದು ದಯ ಬಗೆ ದೋರುವುದು ಎನ್ನೋಳು ದಯವದೆ ತೋರುವುದು ಪರಮಾತ್ಮನು ಸಚಿವನು ತೋರುವು ಪರಮಾತ್ಮನು ಸಚಿವನಾಗುವುದು ಪರದಿಗ ಓರಿಯ ವಿಂಗವಡಿ ಮಜೆ ಎನ್ನಳು ದಯವನೆ ತೋರುವರು ಎನ್ನಳು ದಯವನೆ ತೋರುವರು ಅರಸುಲೆ ನಾನು ಅಡ್ಡ ಊರಂಡೆ ಹಾಕೋನು ಅರಸುಲೆ ನಾನು ಕೋಡಿದ ಪೋಯಿನಿ ನೀನು ಕೆಲ್ಪರಾದ ಮಾಡಿದ್ದು ಈ ಮಾತ್ರ ಈ ಊರುದ ಗುತ್ತ ಗುತ್ತ ಊರ್ದ ನಾನು ಕೋಡಿನೆ ಎಕ್ಕು ಪಂಡದ ಕರ್ಪುಡ ಜನ ಅಂಚ ಪಂಡ ಕರ್ಪುಡ್ತಿರ್ತಾರೆ ಏನು ಜನ ಇಂಚ ಮತ್ತೆ ಜಾಗ್ರತೆ ಮಾಡಿದ್ದು ಜಾಗ್ರತೆ ಬಣ್ಣ ಗೆಡ್ಡೆಗೆ ಎಡ್ಡೆ ಹಾಳು ಮಜ್ಜಿ ಹಾಳು ನಾನು ಮುಕ್ತಾಯ 10 ವರ್ಷ ಅವು ಏನಂತ ನಾನು ತೂನಾಗೆ ಗೊತ್ತಾನೆ ಮುಲ್ಪರ ಅಂಗಿ ಕುಂತು ಮಾಡೋಣ ತುಣಗ ನೇರ ತುಣಗೆ ಇಂಚಿಂಚ ಕೊಡ್ಕೊಂಡು ಎಡ್ಡೆ ಅಂಗಿ ಕುಂತು ಮಾಡೋದು ಕೆಲವು ಪುಟ ಹೂ ಮಾಡೋದು ಕೊಂಡೋಳು ಮಂತ್ರಿ ಯಾವ ಒಂದು ಬಂಗಾರ ಮಾಡೋದು ಕೆಲವರು ಪರಿಮಳ ದ್ರವ್ಯ ಎಲ್ಲ ಮಾಡೋದು ಬೇಕು ಮುಂದೆ ಸಾಧಾರಣ ಅಂಗಿ ಕುಂತು ಮಾಡಿದ ಯಾನ್ ಪಾಪಲೇ ಯಾನ್ ರಕ್ತ ಕಡೆ ರಕ್ತ ಕದ ರತ್ನ ಕಡೆ ಮನೆ ಹೆಚ್ಚಿದೆವು ಪುರ ಅನ್ನತ್ತೆ ಪುರ ರತ್ನಪುರ ರಕ್ತಕಪುರ ರತ್ನಾಪುರ ಅಂತ ಈರೆಡ ಒಂಜಿ ವಿಷಯ ಮನೆ ಬರ್ತೀನಿ ಎರಡು ಒಂಜಿ ವಿಷಯ ಅಂದ್ ಎರಡು ವಿಷಯ ಬಂದಿಗಾತು ಮಲ್ಲ ಜನವೇ ಯಾನ್ ಎರಡು ಕಲ್ಪಿಡ್ತೀನಿ ಏ ರತ್ನಪುರದ ಅರಸೆ ಕಡಪುಟ್ಟೇನು ಅರಸು ರತ್ನಪ್ಪ ಯಾನ ಇರ ಬಿತ್ರೆ ಈ ಎಲ್ಲ ಬಿಟ್ರೆ ಏನ್ ಬಂತು ಎಲ್ಲ ಬಿಟ್ರೆ ಅಂದ್ರೆ ಎನ್ನ ಮಿತ್ರೆ ಎನ್ನ ಮಿತ್ರೆ ನಿನ್ನ ಬಿಟ್ರೆ ಎಲ್ಲರೂ ಕಟ್ಕೊಡ್ತೀನಿ ನಿನ್ನ ಮಿತ್ರೆ ನಿನ್ನ ಮಿತ್ರ ಆಗುತ್ತಿಕ್ಕ ಏನ ಮಿತ್ರ ಸಿಗ್ತಾರೆ ಆಗ ಮಿತ್ರ ಓ ನಿನ್ನ ಊರದ ಮಿತ್ರನಾಗ ಸಿಗ್ತಾರೆ ನಿನ್ನನ್ನು ಕಡಪಡ್ತೀನಿ ನಿನ್ನಂಚಿನ ನನ್ನ ಮಿತ್ರೇ ಅಂಚಿನ ಏನಪ್ಪ ಎನ್ನ ಮಿತ್ರೆ ಅಜ್ಜ ಗೊತ್ತಾಗೇರಾಗ ಏನು ಇತಿ ರತ್ನಪುರದ ಮಂದಿರಿ ರತ್ನಪುರದ ಮಂತ್ರಿ ಮಂದಿರಿ ಮಂತ್ರಿ ನಾವು ಮಂತ್ರಿನ ಮಂಗೆ ಏ, ಮಂತ್ರಿ ಮಂಗೆ ಅಂತಾರೆ ಇವ್ರು. ಮಂತ್ರಿನ ಮಂಗೆಲ್ಲ ಅಂತೆ ಸಿಕ್ಕಿದ್ದಾನೆ ನಾಲ್ಕು ಎತ್ತ ಮುಟ್ಟಿದ್ದಾನೆ ಮತ್ತೆ ಆಸಾರ ಮಂತ್ರಿನ ಮಂಗೆ ಹಾ ಮಂಗೆ ಬಂದಿದ್ದಾನೆ. ನಾಳೆ ತಿರ್ಗಿದೆ ಬಿಡು. ಹಾ, ನಾಳೆ ತಿರ್ಗಿದ್ಯಾ? ಹಾ, ಹಾ. ಆರು ರತ್ನಪುರದ ಮಂತ್ರಿನ ಮಂಗೆ ವಿಕ್ರಮೇ ಹಾ ವಿಕ್ರಮೇ ವಿಕ್ರಮೇ ಏನಾರ ಕಡಪಡಿ ನಾವು ಒಂದು ಆದ ಜಂಬನೋ ಇದೇ ಒಂಜಿ ಒಂದು ಕೊಗೆ ಮಾತನ್ನದ ದುಮ್ಮುಕಿನ ಮಾತಿರುವುದು ತಾನೆ. ಹತ್ತು ಸ್ವಾಮಿ ಈ ಒಂದು ದಿನ ಹಾಗೆ ಓಂ ಪಂಡಿತರು ಅಂದಾಜು ಮಂತ್ರದ ಮಾತಿರೋದು ಮುಪ್ಪತ್ತು ಇದೆ ಗೂರು ತಾನೆ ದೇವರೇ, ಈ ಪಾಪದ ಕುಲು ಚಾಕರಿ ಹೆಚ್ಚ ಮಲ್ಪುನಪ್ಪ ಆರು ಬಣ್ಣೆ ಈ ಆಡಿನ ತೂದು ಒಂಜಿ ಕೊರ್ತು ಬಲ್ಲ ಮಾರಾಯ ಯಾರು ಸತ್ತೋಡು ಬತ್ತಿನ ಮಾರಾಯ ಹೆಚ್ಚಿನ ಕೊಡ್ತಾ ಇದ್ರೆ ಹೆಚ್ಚಿನ ಕೊಡ್ತಾ ಇದ್ರೆ ಇದನ್ನ ಒಲ್ಲೆ ಒಲ್ಲೆ ಕೊರ್ತಾರೆ. ಒಳ್ಳೆ ಕೇರೆ ಹೆಚ್ಚಿನ ಒಳ್ಳೆ ನಾನು ಕೆಲವರು ಒಳ್ಳೆ ಹೆಚ್ಚು ಆರು ಬಣ್ಣೆ ಯಾರು ಒಂಜಿ ಒಲ್ಲೆ ಕೊರ್ತು ಬಲ್ಲ ಅಂದ್ಕೊಂಡು. ಕುಸಳ ಮಾತ ಬಂದುದಾನ ಆ ಜೊತೆ ಬೇಕಾ ಕುಸಳ ನಿನ್ನು ಒಕ್ಕಂಚಿನ ಆ ಬತ್ತಿನ ಬಣ್ಣೆ ಒಲ್ಲೆ ಕೊರ್ತು ಬಲ್ಲ ಮಾರಾಯ. ಒಳ್ಳೆ ಗೊತ್ತು ಬಲ್ಲ ಅಂದ ಒಳ್ಳೆ ಗೊತ್ತು ಬಲ್ಲ ಅಂದ ಅಲ್ಲ ಇನ್ನು ಸಿಕ್ಕುತ್ತದೆ ಪಾಟೆ ಅತ್ತ ತೌಡಿ ಕುಂಕುಮ ಮನ್ಪೊರಕ. ಇಂಕ ಪಾಟ್ ಉಂಟುದು ಅವು ಕೊರ್ತು ಬಕ್ಕನೆ ಕಾಯಿ ಒತ್ತಿಯರ ಅರೆಕ್ಕು. ಮುದ್ರೆ ಒತ್ತುದು ಹಾ ಬರಕಿನ ಪತ್ರ ಮೂಲ ಬಂದೆ ಅಂಗ ಓ ದೇವರ ಎನ್ನ ಬಾಯಿ ಬೈ ಒಂದು ಆ ಮಂತ್ರಿ ಮಗ ಉಗ್ರಮದು ಒಮ್ಮೆಲಿಂಚಿನ ಮರ್ಲೇರ್ಗುಂಡ ಬೇತ ಇಜರೋಡು ಕುಸಳುವ ಪೋಂದುಲ್ಲ ನೋಡು ಒಡೆ ಬೋಂಡು ನನ್ನ ಬಾಬುಜಿ ನನ್ನ ಬಾಬುಜ ನನ್ನ ಬಾಬುಜ ಓಹೋ ಏನು ಅದು ಬರೆದು ಬೇಕಾ ಒಂದು ಮಲ್ಲ ಒದುದೇ ಆ ಒದುದಿನ ವಿಷಯ ಕೂಡ ಓದುದು ಈ ಪಿರ ಕನ್ನೋಡುಗೆ ಕನ್ನೋಡು ಅವು ಉಂಗುರದ ಮುದ್ರೆಯನ್ನು ಒತ್ತುದೀನಿ ಆಗ ಮುದ್ರೆ ಮಂತ್ರಿ ಮುದ್ರೆ ಆ ಒತ್ತದು ಕಾಣಕೊಡ್ತೀನಿ ವಿಷಯ ಬರುತ್ತೇವೆ ಹೆಚ್ಚಿನ ಪಣ್ಣದ ತಿಳಿಯನ್ನುವೆ ಓ ಒನಕ ಅವಳು ಸಿದ್ಧವಾದ ನೀತೇರು ಓ ಒನಕ ಓಲಯನವಾದಿಸುಧರಣಿಪದೇ ಬೇಡಿದನೋ ಓಲಯನವಾದಿಸುಧರಣಿಪದೇ ಬೇಡಿದನೋ ದೂತನೊಳು ತೋಜಲಿ ದೂತನೊಳು ತೋಜಲಿ ಬೇಡವಿದೆ ಐತಿಯನು ಇಲ್ಲೇ ಕಾಲಗೆ. ರತ್ನಪುರದ ಮಂತ್ರಿಶೇಖರನ ಬಗೆಯಾಗಿತ್ತಿನ ನಿನ್ನ ಪರಮಾಪ್ತೆ ಮಿತ್ರಯಾಗಿತ್ತಿನ ವಿಕ್ರಮೇ ಭರತನ ಒಂದು ಓಲೆ ಮಿತ್ರ ದುಚ್ಛಯ ಎಲ್ಲಿ ಮಿಂಚೆ ಯಾನು ಇಲ್ಲಿ ಕನನು ಕಟೊಂದು ವೈದಿನೈ ಆ ಕನಸನ್ನು ನನಕು ಮಲ್ಕೊಂಡು ಬಂದದ್ದು ಎಲ್ಲೊಂದಿತ್ತೆ ಅವು ಬೇಕದಾಲಂದ್ರೆ ಎಂಕಲ್ಲ ಸತ್ಯನಾಪುರದ ಅರಸರಾಗಿತ್ತಿನ ರತ್ನರಾಜನಿಗೆ ನಾನು ವಂಶೇಜಿ ಒಟ್ಟಿಯೇ பொண்ணு ಮಗನ ಅಲೆನೇ ನಾನು ಮದ್ವೆ ಆದ್ರೆ ರತ್ನಪುರಗೂ ಅರಸಾವಡು ಪಂಪಿನ ಆಸೆ ಭಾರಿ ಎಲ್ಲಿ ಒಟ್ಟಿಚ್ಚಿ ಭಾರಿ ಸಮಯ ಒಟ್ಟಿಚ್ಚಿ ಎತ್ತದ ಆಂಡ ಇನಿ ಆಯನ ಮಗಲು ಭವಾನಿ ಇತರನ ಬೇಸರಿಯನ್ನು ಮದ್ಮೆಯಲು ಅಯ್ಯೋ ಅಲ್ಲನ್ನು ಬಿಟ್ಟು ಬದುಕು ನಂಚಿನ ತಾಯಿಯೇ ತೋಜೊಂದಿಚ್ಚಿ ಇಂದಕ್ಕೆ ದಾಲಾಂಡಲ ಒಂದು ಉಪಾಯ ತೋಜವನಂಡ ಮಿತ್ರ ದಿಕ್ಕಿನ ಈಯೇ ಸರಿ ಮಂಡದಿ ಮಿಕ್ಕಿದ ಪತ್ರನು ಬರುತ್ತೆ ಈ ಓಲೆ ತಿಕ್ಕಿ ಕೂಡಲೇ ಬಂದ ದಾಲಾಂಡ ಉಪಾಯ ಬಂದು ಅದನ್ನ ಗಂಡನನ್ನೇ ಸಾಧಿಟ್ಟು ಬಳಿ ಉಪಾಯ ಯಾರು ಆ ರತ್ನಗುರುಗು ಪಟ್ಟಿನ ಏನೊಂದು ನಿನ್ನ ಮಿತ್ರ ಬರೆದಿನ ಓಲೆ ಈ ಓಲೆ ಓದು ಆಯ್ನಂತ ಬೇರೆ ಬರೋದು ಕಂಡತ್ತ ಓಡಾದು. ಮಿತ್ರನ ದುಃಖದಾದ ಎನ್ನ ದುಃಖದಾದ ಮಿತ್ರನ ಕನ್ನಡಿಯನ್ನು ಒರೆಸು ಮನುಷ್ಯನ ನಾನು ನಿನಗೊಂದು ಕುಗ್ಗಲಿಯೋ ಆಯಿನಾಥ ವೇಗ ರತ್ನಪುರಕ್ಕೆ ಹೋಗ್ಬೆ. ಮಾತ ಸಭೆಗೆ ಕೊಟ್ಟರು ಮಾತಾಡಿಲ್ಲ ಒಲಿಯಾಗಿ ಇಚ್ಚಿ ಒಲಿಯಾಗಿ ಒಂದೊಂದು ಆನವಲ್ಲಿ ಮಾತಾಡಿಲ್ಲ. ನಿನ್ನ ಮಗಳು ಒಂದು ಕಾಲಿಗೆ ಅಪ್ಪ ಏನತ್ತು ಅಮ್ಮನ ಜೊತೆಗೆ ಅಪ್ಪ ಆಗ್ತದೆ ಆ ಖುಷಿಗೆ ಮಾತ್ರ ನಾನು ಪಟ್ಟೊಂದು ಮಾತಾಡಿಲ್ಲ ಮಾತಾಡೋದು ಅಮ್ಮನ ಜೋಕು ಆಣ ಜೋಕು ಬಂತ ದಯವಿಟ್ಟು ಎಟ್ಟ ಗಲಿಗಳೇ ಕಟ್ಟಿ ಜೋಕು ಅಪ್ಪ ಆಗ್ತದೆ. ಜೋಕುಲಿಗೆ ಆನ ಅಜ್ಜೆಲ ಆಯೆ ಮಾತೆ ಸಂತೋಷ ಒಂಜಿ ಜುಲ್ಲೆ ಬಾಲೆ ಮೂ ಪುಲ್ಲಾರ ಆಪುನ ಆಪುಜಿ ಆಪುಜಿ ಅನ್ನ ಇಲ್ಲ ಕಡಬೋಡ ಬಚ್ಚ ಕಡಪುಡು ಕಡಪುಡು ओए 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 ಇಂಕು ಮನಸ್ಸು ಮೂಲೆ नीचे नीचे ಅಂದ ಆಯ್ ಕಾಪುಜೆ ನಾವು ಆಯ್ ಆಪುಜಿ ಕೇಪ ಬಟ್ಟೋಡು ಅಂದೆ ಬಾಲದ ಮೋನೆ ಮೂಳು ಆಗ ಅಷ್ಟೇ ಉಂಟು ಆದಿ ಅವನು ಹಾಂ ಆಯ್ತು ಓಲೆ ಬರೋದು ಕಡಬುಡ್ದೆ ಹಾಂ ಯಾನೇ ತೊಟ್ಟಿಲ್ ಬಾಲೆನ್ ಲೆತ್ತೊಂದು ಬತ್ತ ಹಾಂ ಅಂಚೆ ಬಟ್ಟಡೆ ಮಾತ ಹಾಂ ಆತೆ ಬಾಲೆದ ಜಾತ ಕರ್ಮ ಮಾತ ಮಲ್ಪಡಾಂಡ್ ಹಾಂ ಹಾಂ ಬಟ್ಟೆ ಒಂದು ಸೂಚನೆ ಕೊರಿಯೇರು ಹಾಂ ಉದಾರು ದಯಾ ವಿಜಯ ಆಗಿ ತೀರೆ ಹಾಂ ಹಾಂ ಹಾ ಎಡ್ಡ ಬುದಾರು ಎಡ್ಡೆ ಎಡ್ಡೆ ಬುದಾರು ಅಮ್ಮನ ಜೋಕುಲಿಗೆ ಒಕ್ಕೋ ಬುದಾರು ಅಂದ ಅಂಚೆ ರಡ್ಡು ಜೋಕುಲಿ ಜಯ ವಿಜಯ ಬುದಾರ್ಲಾದ ಈತ ಹಾಂ ನನ ಒಚ್ಚಿದು ಕೊರಡತ್ತ ಅಂದೆ ಆಲೋಚನೆ ಮಾಡುತ್ತಿಲ್ಲ ಹಾಂ ನಾನು ವರ್ತಮಾನ ವಂದನಾಗೆ ಚರಣೋರು ನಿಮ್ಮ ಕೈ ಮುಗಿಯುವುದಲಿ ಎತ್ತನಾಕ್ಷಣ ಭಯದೊಡವನು ತಂದೆ ರಕ್ಷಿಸಬೇಕು ಬಂದಿಗರು ಅಲೆಗಳು ಒಂದಿವರು ಅವರಿಂದ ನಾವು ಒಂದಿಯೋ ಅವರಿಂದ ನಾವು ಬಂದಿಗರು ಅಗೆಗಳು. ವರ್ತಮಾನ ಬರ್ತನೆ ಏರಾವರಿ ಯಾನ್ ಉದ್ದರ ಇಂಚ ಹೋಗಿ ನಾಯನ್ ಸ್ವಲ್ಪ ಏನ್ ಗೊತ್ತುಂಟಿ ಏರ ದುರ್ಜಯಕ್ಕೆ ಎಂಡ ಲಡಾಯಿ ಮಲ್ಪುದೊಂದು ಬಿದಡ್ದೆಗೆ ಗೂಢಚಾರ ನಂಗೆ ಗೊತ್ತು ಬಂದೆ ಬಿದಡ್ದಿನೇ ಬರಿಯರಂತ ಸಮಯ ಆಗುದೆ ಆಗುದಾಗು ಆಲೋಚನೆ ಮಲ್ಪುನ ಕೆಂಡರಾದ ಪರ್ಯಾಯ ಹಾಗೆ ದಾದ ಮಾಡ್ತದೆ ಒಂಜಿದ ಅರ್ಥ ಆಗುದಿಲ್ಲ ನಿಗೋಡಿ ಜನತನ ಮಾತ ಮಂಡೆ ಹೆಚ್ಚ ತಗು ನಮ್ಮ ಸಾಮರ್ಥ್ಯ ಅಗು ಸಾಮರ್ಥ್ಯ ಸಮಾಪತಿ ಬತ್ತಿನಾಯನ ತೂವಂಗ ಬತ್ತಿನಾಯನ ತೂವನುಡುಂದಾಂಡ ಐದುಂಪು ಯಾನೊಂದು ಜಬದಾರಿಕೆ ಗೆಪ್ಪೊಂದಿನ ಬೇಲಂಡ ಅಂದು ಅವಿನಿತ್ತ ಯಾನ ನನ್ನವರೇಗ ತಾಂಟೋಡ ಅಂದು ಮಂತ್ರಿ ಮಂತ್ರಿ ಭಾರಿ ಮಾಡಲು ಒಂದು ಜವಾಬ್ದಾರಿ ಮುಗಿದ ಸುದ್ದಿ नीचे नीचे सर नीचे करो ನನ್ನ ಬಾಲೆ ರಡ್ಡು ಜೋಕುಲಿಗೆ ಅಪ್ಪಾಚಿ ನಿಷೇಧ ಗೊತ್ತಿಲ್ಲ ಮೂಲೆ ಕುಲ್ಲಾರ ಆಪುಚ್ಚಿದೆ ತೊಟ್ಲೆ ಬಾಲೆ ಕಡಬೋಡತ್ತ ಅಂಚೆ ಇನಿತ ಎಡ್ಡೆ ದಿನ ಪಟ್ಟು ಬಂದಿದ್ದೆ ಅಂಚೆ ಕಡಬುಡು ಬಂದ ಆಟ ಗೂಢಚಾರ ಮನೊಂದು ಬೇರವರಿ ದುರ್ಜೆಗೆ ಪೆಟ್ಟು ಬಿದಾರ್ದೆಗೆ ಚಾದು ಬತ್ತಿನ ಉತ್ತರ ಕೊರಿಯರೆ ಯಾನ್ ಮೂಲೆ ಉಂಟು ದೇವಣ್ಣೆ ಮೋನೆ ಬಂದು ಏನು ಎಗ್ಗು ತುಳುನಾಡು ಇದು ಮುಖ ನಮ್ಮ ಇರೆಗೆ ಅನ್ಯಾಯ ಮಾಡ್ತಿದ್ದೆ ಅವನು ಏರಪ್ಪ ಇಂಚ ಬೆಟ್ಟು ಬರುದು ನನ್ನ ಯಾನೆ ಉಂಟು ವಿಚಾರ ಮಾಡ್ಬೇಕು ಇರಲೆತ್ತಿಂದ ಆ ದುಡ್ಡಿಗೆ ಬಾಗಲಿ ಎಟ್ಟೆ ಒಂಜಿ ಜವಾಬ್ದಾರಿ ಇತ್ತಿನ ಜನರ ಕೊರಡು ಒಂದು ಎನ್ನ ಕೈಟ್ ಒಪ್ಪಲ್ಲ ಬರುದು ಕೂಡ ಅದನ್ನು ಕಡೆಗಳ ಎತ್ತವನ್ನು ಮನದಿರೋ ಜವಾತಾಳಿ ವಿಕ್ರಮ ಮನದಿರೋ ಜವಾತಾಳಿ ವಿಕ್ರಮ ಜನಪತಿಗೆ ಬೇಡಿದದು ಕಪಟದಿ ಜನಪತಿಗೆ ಬೇಡಿದನು ಕಪಟದಿ ರಘುಮತಿದೆ ರಘುಮತಿದೆ ಅನುಮತಿದೆ ನಾನೈದಿ ರಕ್ತದಿ ಕನವು ಕಪಟದೆ ಅರಸುಲ ತುರುಳು ಬೈದೇರಿ ತುರ್ಜೆ ಪನ್ಪುಡ ಮುತ್ತಿಗೆ ಬಾಡಿ ಅಂತ ಈ ಪೊರ್ತಗು ಎನ್ನ ಮಗಳೇನು ಅಲ್ಲ ಮೊತ್ತರೆಲ್ಲ ಕಡಪಡೊಂದು ಬಡೊಂದುಲ್ಲಾರು ಸರಿಯೇ ಒಂದು ಪಾತರ ಏರೇ ಬರಡಿಯೇ ಈ ವಿಕ್ರಮಾದಿ ಬರಗ ಏರ್ಲ ಬರಲ ಸಾಧ್ಯ ಇಚ್ಚಿ ಅರಸುಲ ಕೊಡಲೆ ಬೈದಿನ ಈ ವಿಕ್ರಮ क्या भागने का जगह रोड है। ನಿನ್ನ ಸ್ವಾಮಿ ನಿಷ್ಠೆಗಾನೋ ಮುನ್ನ ಮನದಿ ಮೆಚ್ಚಿಕೊಂಡೆ ನಿನ್ನ ಮುನ್ನ ಮನದಿ ಮೆಚ್ಚಿಕೊಂಡೆ ಇನ್ನು ಚಿಂತಿಸಬೇಡ ತೆರಳು ಇನ್ನು ಚಿಂತಿಸಬೇಡ ತೆರಳು ಕಣ್ಣುದಾಗದೆ ನಿನ್ನ ಸ್ವಾಮಿ ನಿಷ್ಠೆಗಾನು ಮುನ್ನ ಮನದಿ ಮೆಚ್ಚಿಕೊಂಡೆ ಮೆಚ್ಚಿಕೊಂಡೆ ಇನ್ನು ಚಿಂತಿಸಬೇಡ ತೆರಳು ನೀ ತೆರಳು ನೀ ತೆರಳು. ಈರ್ನ ಸ್ವಾಮಿ ನಿಷ್ಠೆಗೆ ಮೆಚ್ಚೊಂಡೆಯ ಎನ್ನ ಉನ್ಪು ತಿಂಟಿನಂಚಿನ ಜೀವವನ್ನು ಅರಸು ಈರು ಕೋರವಲ್ಲಿ ಈರು ಮೂಲು ಇಪ್ಪುರ ಪನ್ಪುನ ತೀರ್ಮಾನ ನನ್ನೋರಿ ಅಂಡ ಕೊಡ್ತೀವಿ ಈರಂಚ ಪಂಚ ಮಗಲೇನು ಕೊರುಳ್ಳೆ ತುಂಬಿ ಪೋಲೆ ಯಾರಿಚ್ಚೊಂದು ಪತ್ತಿನಂಚಿನ ಪಗೆಮಾನೇ ತಿಗಲಗೆ ತಿಗಲ ಕೊಟ್ಟು ಪುನವರ ಯಾಂತ ಉಳ್ಳ ಸಂತೋಷ ಇದು ಸ್ವಾಮಿ ಇಷ್ಟೇ ಆದ ಈತ ವರ್ಷದಿಂಚಿ ಈರು ಎನ್ನಬಕ ಈ ರಾಜ್ಯದ ಸೇವೆ ಮಾಡ್ಕೊಂಡಿದ್ದಾರೆ ಮನಸ್ಸಿಗೆ ಸಮಾಧಾನ ಆಂಡ ಇಂದ ಈ ಕೊಡ್ತುಡು ಎನ್ನ ಒಂದು ಪಾತೆರು ನೀರು ರಾಜ ಆಜ್ಞೆ ಎಂದು ತೆರೆಯುವುದು ರಾಜ ಆಜ್ಞೆಗೆ ಪಾತೆ ರೆಜ್ಜಿ ಅಂಚ ನೀರೇ ಪೊಪ್ಪುನ ಸಮ ಎನ್ನ ಬಾಲೆನ್ ಬಾಲೆದ ರಡ್ಡು ಪೂರ್ವಾಲೆಲೆ ಭಾರಿ ಗೌರವಡು ಭಾರಿ ಜವಾಬ್ದಾರಿ ದಾದಾಗಲಿ ಒಂಜಿ ಯಾವ ರೀತಿಯ ದೊಕ್ಕೆ ಬರೋದಿಲ್ಲ ಒಳ್ಳು ಅಡೆ ಮತ್ತು ಎತ್ತೋ ಒಂಜಿ ಹೊಣೆಗಾರಿಕೆ ನಮಗೆ ಕೊಟ್ಟೆ ಖಂಡಿತ ಮಲ್ಪುವ ಒಂದು ವಿಶ್ವಾಸ ಉಂಟು. ನಿಮ್ಮ ಪಾತರಿಗೆ ರಟ್ಟು ಪಾತರಕ್ಕೆ ಅರಸುಲ ಬಣ್ಣಕ್ಕಲ್ಲೇ ಮಲ್ತು ಮಗ ए बेटा ए ए ಕರೆದು ಭವಾನಿಗೆ ಉರೆದನು ವಿನಯದಿ ನೀನು ತೆರಳವ್ವ ನೀನು ತೆರಳವ್ವ ಪತಿಗ್ರಹಗೆ ಮರದಾತಲ ಅರಿಗಳ ತರೆಯುತ್ತ ಒಂದಿನ ಒಂದಿನ ಬರುವೆನು ನಾನಲ್ಲಿಗೆ ಕರೆದು ಭವಾನಿಗೆ ಉರೆದನು ವಿನಯದಿ ತೆರಳವ್ವ ಪತಿಗ್ರಹಗೆ ನೀನು ತೆರಳವ್ವ ಪತಿಗ್ರಹಗೆ ಬಾಲ ಅಪ್ಪಾಜಿ ಇಡೀ ನಮ್ಮ ದಿನ ನಿಘಂಟು ಮಲ್ತಿನ ಆಹಾ ತಯಾರಾದ ಉಪ್ಲಮದ ಅನ್ಮಂದೆ ಒಂದು ಸರ್ವ ಸಿದ್ಧತೆ ಹಣವೆಲ್ಲ ಗ್ಯಾಪ ಹೋಗಿ ನಿಂತು ಕೊಡಿಕಾರದು ಅಪ್ಪಾಜಿ ನಿನ್ನ ದಪ್ಪ ಅಂದೆ ನಾಳೆ ತೂಲಗೆ ತುತ್ತಾತನ ಕೊಕ್ಕಂದಲ ಕಾತನ ಎನ್ನ ಬಾಲೆ ಕೊಂಡದಲ್ಲಿ ವಿಚಾರ ಎನ್ನ ಬಾಲೆತ್ತ ಅವಳಪ್ಪಾಜಿ ಎಂಚಿನ ಬಂದೇಡಲ್ಲ ಇಂಚ ಬೇಜಾರಾದ ವಿಷಯ ಇಜ್ಜಿ ದಯಪಂಡ ಎನ್ನ ಅಪ್ಪಾಜಿ ಎನ್ನ ಮೇ ತಿರುಗಿತ್ತಿನಾತ ಲೋಕೆ ಬಪ್ಪರಿಗೆ ಪರ ಸಾಧ್ಯ ಉಂಟು. ನಾನು ಸತ್ಯ ಬಣ್ಣೋಣ ದಾದ ಅಪ್ಪಾಜಿ ನಿನ್ನನ್ನು ಕಡಪುಡ್ರೆ ಮನಸ್ಸು ಹೆಚ್ಚು ಮಾತ ನೀರು ಪಲ್ಯ ಅಪ್ಪಾಜಿ ಹಾ. ದಾಯ ಗೊತ್ತುಂಡೆ ಹಾ. ಈ ಲೋಕಡು ಕಣ್ಣನಿಲ್ಲದ ಅವ್ಯತೆ ಬದುಕು ಭಾಗ್ಯಪ್ಪಡು ಸೌಭಾಗ್ಯಪ್ಪಡು ತನ್ನ ಅಪ್ಪೆ ಇಲ್ಲದ ತೆಲಿಗಂಜಿ ಉಂಡತ್ತೆ ಐಕಿತ್ತಿನಾಥ ಬೆಲೆ ತನ್ನ ಕಣ್ಣನಿಲ್ಲದ ಸೌಭಾಗ್ಯ ಹೆಚ್ಚಿಗೆ ಅಂದ್ಕೊಂತಿರ್ತೀನಿ ಪಂಚಾಯತ್ ಬಿಟ್ಟು ಬೋರೆ ಇಂಕ್ಲಾ ಮನ ಸಾಕು ಆಂಡ ಬಿಟ್ಟು ಪೋವಂದು ನಿರ್ವಾಹ ಇಚ್ಚತೆ ಅಪ್ಪಾಜಿ. ನಿನ್ನಂಚಿನ ಜೋಕುಲು ನನ್ನ ಪುಟ್ಟು ಬೇರ ನಿಗಂಟು ಇದ್ದೇನೆ. ಮಾತಾಡಿದ ಯೋಗ ಅಪ್ಪಾಜಿ. ದಿನ ಗೋಯಿನೇ ತಕ್ಕ ಬದಲಾವಣೆ ಬೋತು ಕಲ್ಜಿಗ ಮಗ. ಬದಲಾವಣೆ ಜಗದ ನಿಯಮ ಅಂತ ಪಂಡಿರುತ್ತೆ. ಇನಿತ ದಿನೊಟ್ಟು ನಿನ್ನಂಚಿನ ಒಂಜಿ ಮಗಳನ್ನು ಪಡೆಯೋಟ ಹಿರಿಯ ಅಪ್ಪೆಲ್ಲು ಅಮ್ಮಲು ಪುಣ್ಯ ಪಡೆತು. ಈಗಿನಂಚಿನ ಅಪ್ಪಮ್ಮೇರ್ನ ಮಾತ್ರ ಗುರು ಹಿರಿಯರ್ನ ಆಶೀರ್ವಾದದ ಬಲಮೇಲಿಯಾಗಿ ಇದು ಉಳಿದ ಅಪ್ಪಾಜಿ. ನನ್ನ ಮಾತ್ರ ದಿನ ಇಂಚ ಕಾಲಾಯ ತಸ್ಮೈ ನಮಃ ಪಂಡಿರುತ್ತೆ. ಕಲ್ಜಿಗ ಹೊಂಡ ಭಾರಿ ಕಷ್ಟ. ಪ್ರಾಯ ಸಂಜೆನ ಅಪ್ಪ ನಿಗಂಟು ಇಜ್ಜಿ ಮಗ. ಐಕ್ಲ ಯೋಗ ಬೋಡು ಭಾಗ್ಯ ಬೋಡು ಪಂಡಿರು. ಅಂಚಾದ್ ಐತೆ ಪುಲ್ಲ ಹಿರಿಯರು ಬಂದು ಇತ್ತೆದ ಕಾಲೊಡು ಎಂಕಲ್ನ ಕಾಲನೇ ಎಟ್ಟೆ ಅರ್ಣ ಹಿರಿಯರ್ನ ಕುಲ್ಲ ಅಂಚೆನೆ ಬನ್ನಿ. ए चलो ए चलो पीछे सब लोग उठो पीछे सब लोग उठो उठो जल्दी पीछे चलो ಬದಲಾವಣೆ चलो सब लोग चलो पीछे ಬದಲಾವಣೆ पीछे पीछे ಇಲ್ಲಡು ತಿಕ್ಕೊಡಾಯನ ಸಂಸ್ಕಾರ ಅಪ್ಪೆ ಮಾಡುದು ಜೋಕುಲಿಗೆ ತಿಕ್ಕಿಜಿನ್ನಾನು ಜೋಕುಲು ಸರಿಯಾದ ಸಾಧ್ಯತೆ ಖಂಡಿತ ನಡಪು ಇನ್ನು ನಿಗಂಟು ಐಕೆ ಪನ್ನತೆ ಪ್ರಾಜ್ಞರೇ ಕಿರಿಕೋಟೆ ಜೋಕುಲಿಗೆ ಏನಿಗೆ ದೇವಸ್ಥಾನ ಪೋಯ ಅಂತ ಅಲ್ಲ ಇಂಚ ಕೆಲವು ಜೋಕು ಬಪ್ಪ ಬೈಕಲ್ಲಿ ದಾಲ ಗೊತ್ತು ದಾದಾಲ ಗುಬ್ಬುಗನ್ನ ಅಲ್ಲ ಬಪ್ಪ ಆ ನಗರಕ್ಕಂತ ಮಲ್ಲ ಜೋಕುಲು ತುಲಗೆ ಈರ ಬೋಲೆ ಈರು ಬೋಲೆ ಎಂಕಲೆ ಬೇತ ಬೇಲಂಡು ನಮ್ಮ ಬಂದು ದೇವಸ್ಥಾನ ಪೋಲ ಎಂಜಿನ ದೇವಸ್ಥಾನ ಈರ ಬೋಲೆ ಆಗ್ತದೆ ಈರು ಬೋಲೆ ಇಂಚ ಮಾತು ಈ ಸಂಸ್ಕಾರ ಮಾತ್ರ ಬದಲಾವಣೆ. ಐಕ್ಯ ಪಂಡಿತ ಜನನಿ ತಾನೇ ಮೊದಲ ಗುರು, ಮನೆಯೇ ಮೊದಲ ಪಾಠಶಾಲೆ, ಜನನಿಯಿಂದ ಪಾಠ ಕಲಿತ ಜನರು ಧನ್ಯರು. ಇಂಥ ಸಂಸ್ಕಾರ ಇಲ್ಲರ್ದು ಸ್ಫೂರ್ತಿ ತಿಕ್ಕೋಡು. ಅವೇನೇ ಈ ಲೋಕದ ಮಾತ ಜನತೆಗೆ ಒಂಜಿ ಅರಸು ಆದ ಈ ಬೋಧನೆ ಮಲ್ತೊಂದು ಬರ್ತದೆ. ಯಾನ್ ಅರಸು ಅದು ಬೋಧನೆ ಮಲ್ತಿನಂತ ಇತ್ತ ನಿನ್ನ ಅಮ್ಮೆ ಅಂಚ ಕಡಬಿಟ್ರೆ ಮನಸ್ಸಿಗೆ ದಾದ ಮಲ್ಕೊಂಡು ನಿನ್ನ ಮೋನ ಕಾಲನೇ ನೆನಪಾಪು. ಅಪ್ಪಾಜಿ ದಾಯ ಪ್ರತಿ ರೂಪ ಪಡೆದು ಒಯ್ದಾಯಿ ನಿನ್ನ ಮೋನೆ ಸೂದಾಣ ಕುಕ್ಕೊಂಡು ಮಗ ಪುಗಾಮಿದ ಮುಖ ಮಾತ್ರ ಆಂಡಲ ಒಂಜಿ ಮಗ ಮತ್ತೆ ಮತ್ತು ಗುರಿ ಬೊಕ್ಕ ಹಕ್ಕಿ ಸತ್ಯ ಅಪ್ಪಾಜಿ. ಅಪ್ಪ ಮಗ ಹಕ್ಕಿ ಕನ್ಯಾದಾನ ಅಮಲ್ತಾಣ ಈ ಗೂಡು ಸೇರೋಡಾನಿಲ್ಲ ಸೇರೋಡು ಈ ಕೊಟ್ಟು ನಿನ್ನೊಟ್ಟಿಗೆ ಯಾನ್ ಬರಲು ಬಂದು ಎಂತ ಆಸೆ ಇರ್ತದೆ ಅಪ್ಪಾಜಿ. ನನ್ನ ಅಪ್ಪಾಜಿ ಒಟ್ಟಿಗೆ ಯಾರು ಬೋಡು ಬಂದದ ದಾಯಂದು ಬಂಡ ಬಂದಿದ್ದು ತೊಡಬಡ ವರ್ತ ಮತ್ತೊಂದು ಮನದಿಂದಿನ ಆಗ್ತಿಡು ಕೈಯೆಂತು ಕೊಟ್ಟು ನಾನು ಅಪ್ಪೆ ಮಾತಾಗೆ ಕರುಣೆದ ಬೊಡಿ ವಾತ್ಸಲ್ಯದ ತುಪ್ಪೆಯಿಂದ ಬಂಡ ಅಪ್ಪೆಯಿಂದ ಬಂಡಿ ಅಂಚಿನ ಅಪ್ಪೆನ ಮಟ್ಟೆಯಿಂದ ಬೊಬ್ಬುನಂಚಿನ ಬಡಿಯನ ಭಾಗ್ಯ ಎನ್ನ ಪಾಲಿಗೆ ಜಿಂದ ಅಂಚಿನ ಕುರೆದಾಂತಿನ ನಿಷ್ಕರ್ಮವಾಸ ಬಾಲಂಚಿನ ಪ್ರೀತಿನ ಎನ್ನ ಅಪ್ಪಾಜಿ ದಾರಿ ಮಂತು ಕೊರ್ದು ಮೈತು ಕೊರ್ದು ಎನ್ನ ನಿಜಮುಟ್ಟ ಬುಡಿಯಲ ಅವಕಾಶ ಮಂತು ಕೊಡಿ ಎನ್ನ ಪಾಲಗ ಅಪ್ಪೆಲ್ಲ ಅಮ್ಮೆಲ್ಲ ಈರೇ ತಾನೇಟ ಅವರ ಅಪ್ಪಾಜಿ ಇದನ್ನೊಟ್ಟಿಗೆ ಎತ್ತಲು ಬಂದಕ್ಕೆ ಮಸ್ತ್ ಆಸೆ ಇರ್ತದೆ. ಎಂಕಂಟೆನೆ ಬಾಲಲೆಯ್ಯೇ ಪೊಣ್ಣು ಬಾಲಲೆಯ್ಯೇ ಅಂದ ಅಪ್ಪಾಜಿ. ಆವಡ ಮಗ ದಾನವರು ನಮ್ಮ ಇಂಚಿಲೆಕ್ಕ ಊರು ದೇವರು ಲೋಕ ನಡಪುಜಿ ದೈವದ ಚಿಂತನೆ ಬೇಟಿತ್ತು. ಮತ್ತೆ ఆయన ಪೊಣ್ಣನ ಬದುಕು ಬಂಡ ಬಂಡೆರತೆ ಅಂಚನ್ನ ಈ ಮಾತಾಡ್ತೀಯಾನು ಆಯುಳ್ಳ ಕತ್ತಲೆ ಆದ ಕೂಡ ఆయన ಬೊಲ್ಕೊಳ್ ಕೂಡ ಎನ್ನ ಕರ್ತವ್ಯತೆ ಎನ್ನ ಧರ್ಮತೆ ಅಪ್ಪಾಜಿ. ಅಲ್ಪುಡ ಏನೋ ನಿನ್ನ ಕರ್ತವ್ಯ ಧರ್ಮ ಅಂದ್ರೆ ಅಂಚೆ ಮಲ್ತ ನನ್ನ ಎಂಕಲ್ನ ಬುದ್ಧಲ್ಲ ಉರಿಯು ಅತ್ತೆ ಇತ್ತೆ ದಾಯ ಬರ್ದು ಬನ್ನಿ ಗೊತ್ತಿಲ್ಲ ದಾಯಿಗೊಂದು ಅರ್ಥ ಆಯ್ತು. ಬೇಡವರು ಗುರ್ಜಿಗೆ ಇಡೀ ತಂದು ತಂದು ಬಿದ್ದಾರ್ದೇಗೆ ಅಪ್ಪಾಜಿ ಹಾ ದಾದ ವಿಷಯವನ್ನು ಗೊತ್ತು ಪಂಚ ಮೂರು ಮತ ಮಾತ ಮೊದಲೇ ಮಾತ ಬುದ್ಧು ಯಾನ್ ನಿನ್ನ ವಚನ ಅಲ್ಲ ಹುಡುಗ ಮತ ಒಂದೇ ಕಟ್ಟ ಹೋಯ್ತು. ಅಪ್ಪಾಜಿ ಒಂಜಿ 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 ಮಾತೇನ ಈ ಪೊತ್ತುಡಿನ ಯಾರು ಬುದ್ಧಿ ಎಂಚ ಮಕ್ಕಳು ಬಲ್ಲೆ ಇಂಚಿನ ಮೈಕ್ ಚಾಲು ಸಬ್ ಮಸ್ತಿ ಎಲ್ಲ ಅಪ್ಪಾಜಿ ಯಾರು ಮುತ್ತ ಬರ ಆಪುನೆ ಅಪ್ಪಾಜಿ ಅಂಚನ ಒಂತ ದಿನ ಬೊಕ್ಕ ಪೋಂಡ ಆವಂದೆ. ನಿನ್ನ ಮಗ ಅರಸೊತ್ತಿಗೆ ಮಾತ ಒಂದು ಮಾತ ಈ ವಿಚಾರದ ಮಾತ ತಲೆರಕ್ಷಣ ಪರಕ್ಕೆ ಅರಸು ಪಟ್ಟಡು ಗುಣ ಹೊತ್ತದ ನೆಟ್ಟು ಮಾತ ತಯಾರಾದ ಇಪ್ಪೊಡೆ ಅಂಚಾದ ಈ ತರ ವೆಚ್ಚ ಮಾತ ಅಗತ್ಯ ಮುಳ್ಳುದ ಕಿರೀಟ ಹಾ ಬತ್ತಿನ ಎಂತ ಸುಧಾರ್ಕೊಂಡು ಗೊತ್ತುಂಡು ಅಂಚಾದ ನಿನ್ನೊಟ್ಟು ಒಂಜಿ ನಮ್ಮ ಮಂತ್ರಿ ವಿಕ್ರಮ ಮೇಲೆ ಅರೇನು ಕಡಪಡೋದು ಹೌದಪ್ಪಾಜಿ. ಆರು ಜಾಗ್ರತೆ ಕಡನಿಲ್ಲದೆ ಕೊರ್ನುಡಿ ಅಂತ ಬರ್ಬೇಕು. ನಮ್ಮ ಒಪ್ಪುಟ್ಟಿಲ ಕಲೆ ನಮ್ಮೊಟ್ಟಿಗೆ ಇತ್ತಿನಾರ ಆಂಡ ಒಂದು ಪಾತೆರ ಅಪ್ಪಾಜಿ. ಮುಲ್ಪದ ಬೇಲೆ ಈ ರಾಜಕೀಯ ನೆಡ್ದು ಬಿಡುವೆ ಪಡಿಪುಣ ನೆಡ್ದು ಬಿಡುಗಡೆ ಬೇರೆ ಆಪುಣ ಅಪ್ಪಗ ಅದಪ್ಪಂದ ಈ ಮಗಳ ನೆನಪಾಕೊಡು ಈಗ ಪುಣ್ಯನ ಇದ್ದುವೇರ ಅಪ್ಪಾಜಿ ಬರೋಡು ಬಂದು ಕೇಳೋದಲ್ಲೇ. ಯಾನ್ ಏಪ ಬರ್ತೀನಿ, ಏಪ ಬರ್ತೀನಿ ಇಷ್ಟ ಮೂರ್ತ ಬಾಳಂದ್ರೆ. ಮೂರ್ತ ಬಂದು ಅಪ್ಪಾಜಿ. ಬಲೆ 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 ಬಲೆ. ಬೇಗ ಬರ್ರಿ. ತೊಟ್ಟಿಲ್ ಬಾಳ ಮತ್ತೊಂದು. ತಾತನಿಲ್ಲಪ್ಪನೆಯ ಪಡೆಯುತ್ತ ಜಾತರನು ಒಳಗೂಡಿ ಹೋದರಿ. ತಾತನಿಲ್ಲಪ್ಪನೆಯ ಪಡೆಯುವ ಜಾತರನು ಒಳಗೂಡಿ ದೊರೆಯದೆ ಸುನೀತೆ ಹೊರಟಳು ವಿಕ್ರಮನ ಜೊತೆಗೆ. ಸುನೀತೆ ಹೊರಟಳು ವಿಕ್ರಮನ ಜೊತೆ ಪತಿಗ್ರಹಕ್ಕೆ, ಪತಿಗ್ರಹಕ್ಕೆ. ತಾತನಿಲ್ಲಪ್ಪಣೆಯ ಪಡೆಯುತ್ತ ಜಾತರನು ಒಣಗೂಡಿ ತೋಜದಿ ಸುನೀತೆ ಹೊರಟಳು ವಿಕ್ರಮನ ಜೊತೆಗೆ ಪತಿಗ್ರಹಕ್ಕೆ. ಹುಟ್ಟ ಹೆಣ್ಣು ಕುಲದಿಂದ ಹೊರಗೆ ನಮ್ಗೆ ಹುಟ್ಟೊಂದಂಚಿನ ಅಧಿಕಾರ ಇದ್ಯತ್ತೆ. ಅವಳು ಕೆಲಿತೊಂದು ಬೋಮಗ ಅನ್ಕೊಂಡೆ, ಅದು ಬಲಾತ್ಕಾರ ಕೆಲಿತೊಂದು ಬೋಯದು ಸಂತೋಷ ಉಂಟು. ಸಂತೋಷ. ಇತ್ತ ಕಕ್ಕಿನಾಯ ಗುತ್ತರು ನಮ್ಮ ತಾಯರ ಅವಡತ್ತ. ಅಣ್ಣ. ಹಲವಾಗಿ. ಸುರುಕಾದ ಬೆರಿಬಕ್ಕಾದ ತಲೆ ತಗ್ಗದ ಸೊಲ್ಲೆಲೆ ಸೊಲ್ಲೈತ ಮಲ್ತೊಲ್ಲೆ. ಅರಸುಲು ಈರು ಈರು ಪಂಡಿನ ಪಾತಿರೋಂತ ಅತ್ತಿನ ಯಾನ ಏಪದ ಲೆಕ್ಕನೆ ಈರ ಲೆತ್ತಾರೆ ಅಣ್ಣ ಲೆಕ್ಕಿನ ಕಾರಣ ದಾದನ ಬೇಚನೆ ತೋಜೊಂದು ದಾಟಂತ ಕುಮಾರಿ. ಹಲವಾಗಿ. ಅರಸುಲೆ. ಇರಿತದಿರೋರು. ಹಾ. ಏರೋವರಿಗೆ ಗುರ್ತೇ ಬಂದ್ಕೊಳ್ ದಂಡ ಕೊಂಬಿಡಿಗೆ ಪೆಟ್ಟಿಗೆ ಬಿದಾಡ್ದಾಗೆ. ಅಂದೆ. ವಿಷಯದಾದ ಅಂದ್ರೆ ದೇವರನ್ನ ಜಂಕಲ ಹೊತ್ತು ಏರಲ ಹೊತ್ತು ಆಡನ್ನು ಚೆರಿಯೋರು ಹಾಕೊಂಡು ಹಾಗೆ ನಮ್ಮ ತಾಯರಾದ್ರು ಕೂಡ. ನಿನ್ನ ಅಭಿಪ್ರಾಯ ಅಂಜನೆ? ಕೇಳುವೆ. ಿ. ಮತ್ತಿನ ಏನಾದ್ರು ಪಡು ಯಾನೇನಪ್ಪ ಬರ್ತಾರೆ ಗಂಡನ ಮಾತ್ರ ತಯಾರು ಮಾಡಿ ಅಂಕದಗಳು ಹಾಕಿ. ದಂಡನ್ ಪತನ್ ಪತ್ರನ ನಿನ್ನ ಪ್ರಾಯ ತನ್ನ ಮಗ ಪ್ರಾಯ ತಾಂಬತ್ತಿನ ಅಧಿಕ ಪ್ರಸಂಗ ಬಚ್ಚಿ ಆನಂದಂದಿಗೆ ನಿಲ್ಲತ್ತೆ. ಏನಂದಾಗಿ? ಈ ಬೈದಿ ಲಡಾಯಿಗೆ ಎಲ್ಲ ಮಾಮಿ ಬಗ್ಗೆ ಹತ್ತಿ ಗೊತ್ತಾಡ. ಓ, ಮಾಮಿ ಬಗ್ಗೆ ಹತ್ತಿನ ಸಂಬಂಧ ಮಲ್ಪುನ ಅಂತ ತಯಾರುಲ್ಲ ನೀ. ಅಲ್ಲಮ್ಮ ಬಾಲೆ. ದಾದಾ. ಎಳ್ಳ ಪ್ರಾಯದ ಪತ್ತನಾಪುರದ ಸೇನೆಗೂ ಮುಂದಾಲಾದ ಈಗ ರಾಯಸ ಸೇನಾಧಿಪತಿಯಾಗುತ್ತೋರು ಅಂದ. ನಿನ್ನ ಪ್ರಾಯದ ಉನಗ ನಿನ್ನ ಮೇಲೆ ಕೈಮಲ್ಪನ ಮನಸಾಪುಜಿ ನನಾತ ಕಾಲ ಬದುಕೋಡಿ ಅಂದ. ಎನ್ನಂಚಿನ ಅನುಭವಿ ಜನಟ ಎದುರು ಉಂಟು ಪೆಟ್ಟು ಮಲ್ಪನಂಚಿನ ಸಾಮರ್ಥ್ಯ ನಿನ್ನಡು ಉಂಡ? ಉಂಡ? ರತ್ನಪುರದವರಸು ಲಡಾಯಿದ ವೈದಿನೇ ದೇವರಾಯ್ತು ನಿಪ್ಪು ಹಗಲಾಯ್ತು ಅಪ್ಪನ ದಾಗಿ ಬತ್ತ ನಿನ್ನ ಮಾಡಿ ಕೇಳುವಂತ ಆಸೆ. ಓಹೋ ದೇವತೆ. सब नीचे करके जाओ सब। ಸತ್ಯನಾಪುರದ ಅರಸೆ ರತ್ನರಾಜೆ ಎನ್ನ ಎದುರು सबको भगाऊंगा अभी ये ಹಿನ್ನಡೆಗೆ ಲಡಾಯಿ वापस भगाऊंगा सबको चुपचाप ದುರ್ಗಾಪುರದ ಅರಸೆ ದುರ್ಛಯಿ ಪಂಚಿ ತಿಳಿಗುತ್ತು. ಆಯಗ ಬರ್ತೀನಿ ಪನ್ಪುನಂಚಿನ ಪ್ರಶ್ನೆ. ಪ್ರಪಂಚದೊಂದು ಮಿತ್ರ ಧರ್ಮ ಪನ್ಪಿನ ಒಂಜಿ ಉಂಟು. ಆ ಮಿತ್ರ ಧರ್ಮವನ್ನು ನಡಪವರೆಗೆ ಓಡಾಡಿ ಬೈದೀನಿ. ದಾದಾ ಬಂದದ್ದು ವಿಷದವಾದ ಜನರು ಮತ್ತು ತುಲ್ಲನ ನಿನ್ನವರು ಮಂತ್ರಿ ಕುಮಾರ ಆಗಿತ್ತೀರ. ವಿಕ್ರಮಾಗಿ ವಿಕ್ರಮೇ ಎಲ್ಲಿದ್ದಿಂಚೆ ನಿನ್ನ ಮಗನನ್ನು ಲೋಕೆ ನೀಡಿದ್ದೆ. ಅಲ್ಲೇ ಮತ್ನವರು ಬಂತಿನ ಆಶೆಯನ್ನು ಕಟ್ಟದಿತ್ತೆ. ನೀ ನಿನ್ನ ಮಗನನ್ನು ಎನಗವನಿ ಮತ್ನ ಅಂತ ಆ ಬೇನೆಯನ್ನು ತಡಬಿರತೆ ತೀರಂದ ಎನನ ತಾಯಿಗೂ ನೆತ್ತದು ನನ್ನ ತಾತಿರ್ತು. अरे स्टैंड है ना, घड़ी घड़ी क्या है, एक ही बार करो ना, क्या ನಿನ್ನ है? ಮಂತ್ರಿನ ಮಿಕ್ಕ ಅಪವಾದ. ಮಂತ್ರಿನ ಇನಿಕೋಡೆ ಅವ್ಯಾತ ವರ್ಷದಿ ಮಂತ್ರಿ ಭಟ್ಟ ಅಂದ್ರು ಅರ್ನ ಸಂಶಯ ಬೀದಿನಲ್ಲಿ ಅತ್ತನ ಏರ್ಲ ಬತ್ತಿ ಅರ್ನ ಬಗ್ಗೆ ಈ ನಮ್ಮನೆ ಇರ್ಲ ಮಿತ್ತ ಒಂಜಿ ಪಿತೂರಿ ಮತ್ತೊಂದಿಲ್ಲೇರು ಅಂತ ವಿಚಾರ ಅಂತಿನ ಅಂಚಾದ ಆ ಬಗ್ಗೆ ಯಾವ ಇದು ಈರ್ ಬಟ್ಟಿದು ಮಂತ್ರಿಯನ್ನ ಮಿತ್ರೇ ಅಂದ ಆಯ್ ಸಹಾಯ ಮಾಡ್ಕೊಡೋದು ಬತ್ತೆ ಮಗಲೇ ಮದ್ವೆ ಆತು ಕೊರ್ಜಾರಿ. ಮಗಲೇ ಮದ್ವೆ ಆತು ನೋಡಿ, ಜೋಕು ಅಪ್ಪಲಾತ ನನ್ನ ಆ ವಿಷಯ ಭಾಷೆ ಪ್ರಯೋಜನ. ನನ್ನ ವಿಷಯ ದಾದ ಭಾಷೆ ಮಗಲ ನನ್ನ ಮಧ್ಯ ಮದ್ದು ಕೊಟ್ಟ ಆತನತ್ತ ಅದಕ್ಕೂ ನನ್ನ ಆ ವಿಷಯ ಏನತ್ತಿರಲ್ಲ ಅಂದಾತ್ತ ಜ್ಞಾನ ಮಂತ್ರಿ ಯಾನ್ ತೀರ್ಮಾನ ಮಾಡ್ತಾನೆ. ಈಗ ಮಂತ್ರಿ ಅವರಿಗೂ ಸಹಾಯ ಮಾಡ್ಕೊಡೋದು ವೈದ್ಯನ ವೃತ್ತಿ ಆಗಿಲ್ಲ. ಮನುಷ್ಯತ್ವ ಒಂದು ಕೊಡ್ತಾನೆ ದಾಲ ಅನ್ಯಾಯ ಮಾಡ್ತಿದ್ದೆ. ಬಿಜ್ಜಿ ಮಲ್ದಿಜ. ಅನ್ಯಾಯ ಬೇಕಾದ್ರೆ ಕೇನ್ಯ. ಅನ್ಯಾಯ ಮಲ್ದಿಜ. ಆಂಡಲ ಶತ್ರುನ ಶತ್ರು ಮಿತ್ರೇ ಒಂಟಿನ ಒಂಜಿ ಗಾದೆ ಉಂಡು. ಹಾ ಹಾ ಅಂಚನೆ ಮಿತ್ರನ ಶತ್ರು ಶತ್ರು ಒಂಟಿನ ಒಂಜಿ ಭಾವನೆ ಏನಾದ್ರು ಉಂಟು. ಹಾ ಹಾ ಯಾನ್ ಎತ್ತೆ ಎಡ್ಡೆ ಜನ ಒಪ್ಪಡು, ಹಾಲು ಜನ ಒಪ್ಪಡು, ಆಂಡ ಮಿತ್ರತ್ವಗೂ ಮಿತ್ರ ಧರ್ಮಗೂ ಮಸ್ತ್ ಮರ್ಯಾದೆ ಕೊಡ್ತೀನಿ. ಎಂಕುಲು ಒಂಜಿ ಗಲಸೆ ಗಂಟಸ್ಯ ಉಂಟು, ಒಂಜೆ ನೀರು ಒಂಜೆ ಬೇರೆ ಇತ್ತಿನಗಳು ಅಂಚಾದುಪ್ಪುನಗ ಆಯನ ಮನಸ್ಸಿಗೆ ಬೇನ ಅಲ್ಲ, ಎನ್ನ ಮನಸ್ಸಿಗೆ ಬೇನ ಲೆಕ್ಕನೆ. ಒಂದು ವಿಷಯ ಸತ್ಯನ ಸುಳ್ಳ ಪಂತಿನ ತೀರ್ಮಾನ ಇತ್ತೇನೆ ಮಲ್ದೋಲಿ. ಆಂಡ ಮಲ್ಪರೆ ಉಪಾಯ ಇದಾಗುತ್ತೆ. ಎನ್ನ ಮಗಲ್ ತೊಟ್ಟಿಲು ಬಾಲೆ ಬರ್ತುಂಡು ಮಗನೆಲ್ಲ ಹೋಪುನಂಚಿನ ಆ ಹೋಪುನಂಚಿನ ಸಾಧಿದ ಸರ್ವ ಜವಾಬ್ದಾರಿಗೆ ಮಂತ್ರಿಗೆ ವಯಸ್ಸಾದ ಕೊಟ್ಟಿ ಅಂತ ಅಡಗುನ್ನೇ ಅವನಿಗೆ ತಪ್ಪ ಆತನು. ಅಂಚಾದ ಮಂತ್ರಿ ಇತ್ತ ಮುಪ್ಪ ದಾಂತಿನಡು ಬೋಡಾದ ನಿನ್ನ ಮಾತರ ಪೂರ ಸತ್ಯ ನಂಬರ ಅಂಚಾದ ಉಪಾಯ ಇಜ್ಜತ್ತ. ಮಂತ್ರಿ ಭಕ್ತಿ ಬೊಕ್ಕ ನಿನ್ನ ಊರು ದಿಪ್ಪಿರೋ ಅರಬ ಐತೆ ಊರು ಹೋಗ್ ಆತ ಮುಟ್ಟ ಮಣಿಕಂದ ಗುಲ್ವೆ ಎಮ್ಮಿಯನ್ನ ಮಣಿಕಂದ ಗುಲ್ವೆ ಹೋಗಿ. ನಿನ್ನೊಂದು ಪಟ್ಟಣ ಭಗವಾನ್ ಎರಡು ಮತ್ತು ಇಟ್ಟಿಜಿ ದಾದಮಲ್ಪುನು ಎನ್ನ ಮಿತ್ರ ವಿಕ್ರಮಗಳು ಈ ಅರಸೊತ್ತಿಗೆ ಮಿತ್ತಿ ಕಣ್ಣಿರ್ತದೆ. ಅರಬೇವ ಮುಟ ಬದುಕು ತುಪ್ಪನ ಆಯ ಮುಲ್ಪ ಅರಸವರ ಸಾಧ್ಯಕ್ಕೆ ಅಂಚಾದ ಆ ಅಡೆತಡೆಯನ್ನು ನಿವಾರಿಸಿದ ಬುಡಿಯೇ ಓಹೋ ನನ್ನ ಓಹೋ ಉಳ್ಳೆ ఆయన ಮಗಳನ್ನ ಗಂಡನೆ ಏನಾಗೆ ಕಾಂತವರ್ಮೆ ಕಾಂತವರ್ಮೆಗೆ ತೂಕ ಈ ನಮ್ಮನೆ ಪತಿಯಗೆ ಹೊರಟಳು, ಪತಿಯಗೆ ಹೊರಟಳು ಭವಾನಿಯೋ ರೊಟ್ಟಿಲೊಂದಿಗೆ. ए, ए, क्या है? उधर बैठो सब लोग, ए। उधर बैठो, उधर बैठो, सब लोग उधर बैठो। ಬಿಲ್ಲವರ ಅಸೋಸಿಯೇಷನ್ ಮುಂಬೈ ಉನ್ನತ ಪ್ರಾಯೋಜಕತ್ವದ ಶ್ರೀ ಗುರುನಾರಾಯಣ ಯಕ್ಷಗಾನ ಮಂಡಳಿಗೆ ಸುಮಾರು ವರ್ಷ నుంచి ಶ್ರೀ ಶನಿ ಮಹಾತ್ಮ ಪೂಜಾ ಸಮಿತಿ ಗೋವಿಂದ ನಗರದಕುಲು ಮಸ್ತ್ ಸಹಕಾರ ಮಲ್ತದು ಮಸ್ತ್ ವರ್ಷ ಎಂಗಲೆ ಆಟ ಮೂಲು ಗೊಬ್ಬ ನಿಕುಲು ಮಸ್ತ್ ಎಂಕಲೆ ಸಹಕಾರ ಮಲ್ತೊಂದು ಎಂಗಲ ಮಂಡಳಿಗೆ ಅಂಚ ನಿಕಲೆ ಎಂಕುಲು ಧನ್ಯವಾದ ಮಲ್ತೊಂದುಲ್ಲ. ಅಂಚನೆ ಇನಿ ನಮ್ಮ ಮೂಲು ಗೊಬ್ಬುನಂಚಿನ ಪ್ರಸಂಗ ಬಂಗಾರದ ತೊಟ್ಟಿಲು ಉನೇನು ಪ್ರಸಂಗನು ಬರೆತಿನಾರು ದಿವಂಗತ ಶೇಖರ್ ಶೆಟ್ಟಿ ಬೆಲ್ಮಾನ್ ನಿರ್ನ ಮರ್ಮೈ ಬೆಳ್ಮಾನ್ ಅಜೀಶ್ ಶೆಟ್ಟಿ ಇತ್ತಂಡ ಎಂಗಲ ಮಂಡಲ ಪರ್ವದಿಂಜಿ ಪೂಗುಚ್ಚದ ಗೌರವ ವಿನಂತಿ ಮಲ್ಪ. ಮರ್ಮ ಇಜಿನ ಅರ್ವದ ಏರ್ಲ ಮಿನಿತ್ತಂಡ ಬತ್ತದೊಂಜಿ ಪೂತಗುಚ್ಚ ಗೆತ್ತೋಡು. ಅಂಚನೆ ಎಂಗಲೆ ಮೂಲು ಎಂಗಲೆ ಮೂಲು ಈತ ವರ್ಷ ಒಂಜಿ ಆಟ ಗೊಬ್ಬರ ಹನುಮಂತ ಕೊಟ್ಟಿನಂಚಿನ ಗೋವಿಂದ ನಗರ್ ಶ್ರೀ ಶನೀಶ್ವರ ಸೇವಾ ಸಮಿತಿ ಉನ್ನತ ಅಧ್ಯಕ್ಷರಾಯಿನಂಚಿನ ಅಧ್ಯಕ್ಷರು ಬತ್ತದ ಮೂಲು ಎಂಗಲ ಬಿಲ್ಲವರೇಶ್ವರ ಉಪಾಧ್ಯಕ್ಷರಾಯಿನಂಚಿನ ಧರ್ಮಪಾಲ್ ಅಂಚಂಡ ಒಂಜಿ ಗೌರವ ಗೆತ್ತೋಡು. ಸೇವಾ ಸಮಿತಿ ಅಧ್ಯಕ್ಷರು ವೇದಿಕೆ ಪತ್ರದಲ್ಲಿ ಬಿಲ್ಲವರ ಅಸೋಸಿಯೇಷನ್ ಅಧ್ಯಕ್ಷರಾಯಿನಂಚಿನ ಧರ್ಮಪಾಲ್ ಅಂಚಂಡ ಮೆರಡ ಗೌರವ ಗೆತ್ತೋಡು. ಮೋಹನ್ ಬಂಗೇರ ಮೋಹನ್ ಬಂಗೇರ ಸರ್ ಅಧ್ಯಕ್ಷರಾಯಿನ ಮೋಹನ್ ಬಂಗೇರ ಸರ್ ಬರೋಡು. ಸೇವಾ ಸಮಿತಿಯ ಕಾರ್ಯದರ್ಶಿಲ ಬತ್ತದೊಂಜಿ ಎಂಗಲ ಉಪಾಧ್ಯಕ್ಷರ ಧರ್ಮಪಾಲಂಚಂಡ ಒಂಜಿ ಗೌರವ ಗೆತ್ತೋಡು. ಹರಿಶ್ಚಂದ್ರ ಕರ್ಕೆರೆ ಸರ್ ವೇದಿಕೆ ಬರಲು. ಸೇವಾ ಸಮಿತಿಯ ಕಾರ್ಯದರ್ಶಿ ಹರಿಶ್ಚಂದ್ರ ಕರ್ಕೆರೆ. ಅಂಜಲಿ ಬೆಳ್ಮನ್ ಅಜಿತ್ ಶೆಟ್ಟಿ ಅಂತ ಬಂದು ವೇದಿಕೆ ಬಂದು ಪೂ ಎಂಗಲಿಗೆ ಮುಲ್ಪ ಆಟ ಮಲ್ಪ ನಂಚಿನ ಶ್ರೀ ಶನೀಶ್ವರ ಸೇವಾ ಸಮಿತಿಯ ಮಾತಾ ಪದಾಧಿಕಾರಿಗಳೇ ಬೈದಿನ ಮಾತಾ ಯಕ್ಷಗಾನ ಕಲಾಭಿಮಾನಿಗಳ ಎಂಕುಲು ಧನ್ಯವಾದ ಮಾಡ್ಕೊಂಡಿಲ್ಲ. ಗಾಡಿ ನಂಬರ 9656 ನೆತ್ತ ಮಾಲಕಿರಿಯರ್ಲ ಇತ್ತಿನಂದ ಆ ಗಾಡಿ ಅಲ್ಪುರದ ಗಿಫ್ಟ್ ಕೊಡು ಬಂದಿನ ಒಂಜಿ ವಿನಂತಿ ಬೈದನು ಅಂಚಾರ್ದು ಪನಗ ಗಾಡಿ ನಂಬರ್ 5 9656. अभी चाहिए, अभी 10% बचा है. ನನ್ನ ದುಂಬದ ಯಕ್ಷಗಾನ ಪ್ರಸಂಗ ಮುಂದುವರಿಸುವುದು. ಸಹಜ ವಿಕ್ರಮ ಕೇಳು ಸಹಜವಾಗಿ ಬೇವೆ. ಸಹಜವಾಗಿಯೇ ಬೇವೆ. ಸಹಜ ವಿಕ್ರಮ ಕೇಳು ಸಹಜವಾಗಿಯೇ ಬೇವೆ. ತಪ್ಪುತ್ತಲಿದೆ ಸಹನೆಯದು ತಪ್ಪುತ್ತಲಿದೆ ಇರುಳಾಗುತ್ತಲಿ ಬಂತೋ ಸಹನೆಯು ತಪ್ಪುತ್ತಿದೆ ಇರುಳಾಗುತ್ತ ಬಂತೋ ಇರುವುದು ಬರಬಹುದು ಮುಂದೆಯೂ ಇನ್ನೂ ದೂರ. ವಿಕ್ರಮ ಕೇಳು ಸಹಜವಾಗಿ ನಾಯಕವ. ಅಯ್ಯ ವಿಕ್ರಮ. ರಾಜಕುಮಾರಿ. ಈ పొత్తుడు ಎಂಕಲ ಮೂಡಿದ ಮಂತ್ರಿ ಸ್ಥಾನ ಪುನಾಯಿ. ಓಹೋ. ನಿನ್ನ ಏಕವಚನೋಡೆ ನಾನು ಸಮುದ್ರ ಮಕ್ಕಳು ಕಾರಣ ಉಂಟು. ನೆಟ್ಟು ದುಂಬು ನಿನ್ನ ಅಮ್ಮೆರಾಯನಂಚಿನ ಆದಿತ್ಯ ವರ್ಮೇರೆ ರಾಜರನ್ನು ಕೈಟು ಬತ್ತದ ರಾಜಕೀಯ ಸೂತ್ರದ ರೂವಾರಿಯಾಯನಂಚಿನ ಏನ ಅಮ್ಮೆರಿಗೆ ಸರಿಸಮಾನವಾಯನಂಚಿನ ಮಂತ್ರಿಯಾದ ತನ್ನ ಬದುಕಿನೇ ಒಡಿಪಾದ ತಿದ್ದಿತ್ತೇರೆ. ಆ ಬದುಕು ಕರಿಬೊಕ್ಕ ಐಕು ಯೋಗ್ಯತಾವಂತ ಒಕ್ಕರಿ ಜನ ಏರಿಲ್ಲ ತುನಗ ಅಲ್ಪಲ್ಪ ದಾಯನಾಡುನು. ಇಲ್ಲಿಯವರಿ ಯೋಗ್ಯ ವ್ಯಕ್ತಿ, ಸಮರ್ಥ ವ್ಯಕ್ತಿ ಬಂದದೆ ನಿನ್ನ ಕೈಕ ಅಧಿಕಾರನು ಕೊರಿಯರು ಐಕೆ ತಿನ್ನಕಳು ಪಂಡಿರ ತುಲ. ಅರಸನ ಆಳ್ವಿಕೆಗೆ ಮಂತ್ರಿಯೇ ಸೂತ್ರಧಾರ. ಮಂತ್ರಿಯಾಯಣ ಬುದ್ಧಿವಂತರ ಪ್ರಾಮಾಣಿಕರ ಆದಿತ್ಯಂದಾಂಡ ಆ ರಾಜನ ಮಾತ್ರತ ಆ ರಾಜ್ಯದ ಅಭ್ಯುದಯನ ಸಾಧ್ಯ ಉಂಟು. ಮಾತ್ರತ ಆ ರಾಜಕೀಯ ಮೆರೆಯರಿಗೆ ಸಾಧ್ಯ ಉಂಟು ಅಲ್ಪ ಅಂಚಿನ ಅಲ್ಪ ನಿನ್ನ ಕರ್ತವ್ಯನು ಒಂಜಿ ಪಂಪಿರತ ಎಡ್ಮೆದ ಏಳು ಭಾಗದಾತಲ ಕೊರತೆ ದಾಂತಿರಂಚ ಈ ನಿಭಾವಣೆ ಮತ್ತೊಂದು ಬತ್ತ ನಡಪಾನು ಬತ್ತ ಆ ವಿಭಾವಣೆಯನ್ನು ಅಪ್ಪಾದಿಗಳ ನಿಮಿತ್ತ ವಿಶ್ವಾಸ ಮಾತ್ರ ಮಸ್ತ ಅಭಿಮಾನದ ಇದು ಮಂಡ ಮಂತ್ರಿ ಕುಮಾರಿ ಈ ಪೊಟ್ಟುಡು ಎನ್ನೊಟ್ಟಿಗೆ ಬತ್ತ ಎನ್ನ ಬಾಲ್ಯ ತುಂಬ ಸಹಕಾರ ಮತ್ತು ಜವಾಬ್ದಾರಿಗೆ ಅರಸುರು ನಮ್ಮ ಎಂದ ಮೇಲೆಗೆ ಪಾಡ್ತೇನೆ. ನಡತೊಂದು ನಡತೊಂದು ನಮ್ಮ ಏತ ಸಾದಿಗೆ ಕರೆದು ತುಂಬಂತ ಪಂಪಿನ ಒಂದು ತಲೆ ಕುದ್ದು ಬರೋದು. ಈಗ ಅರ್ಥನೇ ಒಂದಿಜ್ಜಿ ದೊಂಬುಲ ತೀಕ್ಷ್ಣತೆ ಅಕ್ಕ ಈ ದೊಂಬುದ ತೀಕ್ಷ್ಣತೆ ಅಂದ ನೀ ಪೂರ ಬೆದರ್ದು ರಾಜಕುಮಾರಿ. ಬಚ್ಚೊಂದು ಉಂಡೆಂಟು ಅಪ್ಪಡೆ ತುನಗ ನೇಸ ದೇವರ ಕಂತೆರಗು ಇತ್ತನ ಬೊಕ್ಕನ ಪಣದ ತಯಾರಾದುಲ್ಲೇರು ಕತ್ತಲ್ದ ಈ ಪೊರ್ತುಡು ನಾನು ದುಂಬು ಬೊಪ್ಪಿನ ಸರಿಯಾ ಪನ್ಲಗೆ ಮಾತ್ರತಿ ಬಚ್ಚಲಿಗಿನ ನಿವಾರಣೆ ಆಗೋಡು ಈ ಏನನ್ಪಿರ ಆಯಾಸನ ಪರಿಹಾರ ಮಾಡ್ಕೊಡೋದಣ್ಣ ಅದಕ್ಕೆ ಸಾಧ್ಯವಾದ ಪನವನ. ರಾಜಕುಮಾರಿ ಬತ್ತಿ. ಮರುಗ ಬೇಡನೆ ಬಾನೆ ಇರುವ ನಿಧನಿಗಾಗಿ ಪರಮ ಪಾವನೆ ಕಾಣಿ ಗುಡಿಯೋ. ಮರುಗ ಬೇಡನೆ ಬಾನೆ ಇರುವ ನಿಧನಿಗಾಗಿ ಪರಮ ಪಾವನೆ ಕಾಣಿ ಗುಡಿಯೋ ಪರಮ ಪಾವನೆ ಕಾಣಿ ಗುಡಿಯೋ ಇರುಳಿಗೆ ಬೆಳಕಿಗೆ ಉದಯಗೊಡೇಳುತ್ತ ಇರುಳಿಗೆ ಬೆಳಕಿಗೆ ಉದಯಗೊಡೇಳುತ್ತ ಎರಡು ಸೋತು ಸುಣ್ಣಾತ ಅಲ್ಲ ಜಗತ್ತೊಂದುಂಡು. ಅತ್ತ ಓಲು ಓಡಾಡಲ ಸುಳುದು ಅಂತ ವಿಶ್ರಾಂತಿ ಪಡೆಯು. ನಾನು ಆಲೋಚನೆ ಮಲ್ಪಡಗ ಆಡಸಾದಿ ಎಂಕಲ ಗೊತ್ತಾ ಒಂದಿಜ್ಜಿ. ಮುಲ್ಪದ ಪರಿಚಯನೇ ಇಂತಿತ್ತತ್ತ. ಎಂಕಲ ಇಜ್ಜಿ ಅಂಚಾದ ತೂನಗ ಉಂಡು. ದಾದಲ ಗೋಪುರದ ಗೋಪುರ ದೇವೇರ್ನ ದೇವಸ್ಥಾನನೇ ಅದು ಅಂಚ ಆಯ್ತ ರಚನೆ ತುನಗ ದಾದನ ದೇವಿನನೇ ದೇವಿನನೇ ಗುಡಿ ತೋಜುಡು ದೇವೇರ್ನ ಸ್ಥಾನ ಅಂಚಾದ ತೊಡ ಮಲ್ಪುಡತ್ತು ರಡ್ಡು ಪಜ್ಜೆ ನನ ದುಮ್ಮುದೀಲೆ ಈರು ಅವಳು ಹೋದು ವಿಶ್ರಾಂತಿ ಮಲ್ತೊನುಗ ದೇವೇರು ಕುಯ್ಲಕ್ಕನ ಹಾಕುಡು ಕಾಯ ಕೈ ಮುಗಿಯೊಂಡ ಮನಸ್ಸಿಗೆ ಬಾರಿ ನೆಮ್ಮದಿ ಆದ ದೇವರಿನ ಸೂಲಕರ ಆಯಾಸ ಬಾದ ಪರಿಹಾರ ಆಗಿ ಮಾತ್ರ ದೇವಸ್ಥಾನದೊಡು ಬಾರಿ ಮಲ್ಲವಂಜಿ ಮರ ತೋಜೊಂದುಂಡು ಈ ಮರಕ್ಕೆ ಹೊರಗದಂತೆ ಯಾರು ವಿಶ್ರಾಂತಿ ಪಡೆ ನೋಡಪ್ಪ ವಿಶ್ರಾಂತಿ ಪಡಲೆ ಈ ಜೋಕೆಲ್ಲ ಒಂದು ವಿಶ್ರಾಂತಿ ಪಡೆಯಪ್ಪ. ಕತ್ತಲ ಕರಿಯೊಂದುಂಡು ಸೂರ್ಯ ಅಂಚಿಪೋಯೆ ಚಂದ್ರ ಇಂಚಿ ಬತ್ತೆ ಕಂಪು ಕಂಪಾರ ಶುರುವಾಂಡು ನೆಂಚಿನ ಬೆಚ್ಚೆ ಬೆಚ್ಚಾತಿನ ಇದೇನು ಪಿಡೆ ಇಲ್ಲ ಪಂಚ ಸಂಪು ಸಂಪಾರ ಚಂದ್ರ ಬತ್ತೆ ಎಂದು ಸಂಪಾರ ಓಹೋ ರಾಜಕುಮಾರಿ ಅರತಾಗಿ ಶಿವೊಂದೊಡು ಓಹೋ ಶ್ಲೋಕನೆ ಬರಿಕದೀತು ಆ ಹಾರಿನ ಸನ್ನಿವೇಶ ಅಂದಪ್ಪ ಉಲೆ ಉಲೆ ಈ ಕಟ್ಟಿ ಇನಿತು ಇದೆಯಾ ಅಲ್ಲಿ ಅಂದ ಈತು ದಿನ ತಿಂಚಿನಾರ ಬಂದಿಡಲಿ ಒಂದು ಸರಿ ಕಟ್ಟಾಡಲ ಕೂತಲ್ಲ ಓಹೋ ಎದುರು ತೋಟ ಇದ್ದ ಹಾ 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 ಅಂಚ ತೂಪುನ ಅಂತ ತೂತು ತಲೆ ಬಿಂದಿನ ಮುಗಿಯತ್ತ ಬರ್ಪುಂಡು ಹಾ. ಆಡ ತಿರ್ಗಂದಿಲ್ಲ ಕರೆ ನಮ್ಮ ತಿರ್ಗಾವನ ಜನ ಮನಸ್ಸಿಗೆಂಚಾನು ಗೊತ್ತಾಂಡೆ ಇರೇಗಿ ಎಂಚ ಪೂರ ಬುತ್ತಿ ಹಾ ಪಂಡ ದುರ್ಬುದ್ಧಿ ಅಂದಕ್ಕೆ ಅಂದಪ್ಪ ಪೂರ ದೃಷ್ಟಿ ಬಕ್ಕ ದುರ್ಬುದ್ಧಿ ಒಂಜಿ ಒಟ್ಟಾಡ ಎಂಚಾಪು ಅಂದ ಒಲನ ಬಾರಿ ಸಮಯ ಅಂದಾಜಿ ಮಲ್ಕೊಂತೆ ಓಹೋ ಮನಸ್ಸಿಗೆ ಅಲೆಗಾತನ ಬಾಲ ಸಂಗಟೆ ಅಂದಪ್ಪ ಅದನ್ನ ಉಲೈ ಉಲ್ಪದೀತೆ ಹಾ ಅಲ್ಲ ಭಾವಚಿತ್ರ ಕೊಲ್ಲುತ್ತಿದ್ದಿನ ಇಲ್ಲ ನಮ್ಮನೆ ಹಾ. ಆತು ಮನಸಾತಿನ ಪೊಣ್ಣಾನಿ ಅನ್ ಬಿಡುವೇನ ಮೂಡೋದ್ಯಾ ದೇವೇರು ಕೊರ್ಪುನ ಲೀಲೆ ತುಲೆ ಹಾ ಓಲಾಡಲ ಪ್ರಸಾದ ರೂಪಡನಿಗೆ ತಿಕ್ಕು ಮಗ ಹ್ಮ್. ಮತ್ತೆ ಈಗ ಆಶೀರ್ವಾದ ಹಸಿರಂಡರೆ ಬಂದೆ ಓತಿನ ಆಕ್ಷೇಪ ಅಂಚಾದೆ ಹಾ ಏನಾವನು ಗೊತ್ತುಂಡೆ ಅದಪ್ಪ ಹೊರಚಳ್ಳಿ ಹಾ ಹೊರಸೆಕ್ಕೆ ಹಾ ಹೊರಗೆ ಕುಂಡ ಬರ್ತಾರ ಅಂದಾಜು ಬೊಕ ಮತ್ತೆ ಕುಲ್ದೆತ್ತ ಬಿತ್ತಿರ್ದು ಓಹೋ ಕೊರಿಯ ಪಗರಿ ಹಾ. ಆಯ್ಕೊಂಡ ಇಡೆಗ್ ಬಿಡೊಚ್ಚಿ ಇಡೆಗ್ ಬಿಡ್ಲ ಅಲ್ಲ ಹಾ ಹಾ ಅಂಚ ಬುಟ್ಟ ಉಲ್ಲಾಸ ರಪ್ಪತ್ತಲ್ಲ ಅಪ್ಪ ಹಾ ಅಪ್ಪ ಆಮದು इधर बैठो इधर पीछे आओ ಒಂದುಂಟು ಓಹೋ ಮನಸ್ಸಿಗೆ ಏನನ पीछे आओ उधर पीछे आओ ಬೋಡು ಹಾ ನನ್ನಲ್ಲ ಬೋಡು ಬೋರ್ಡ್ ಒಂದ ಬೋಡು ಬೋರ್ಡ್ ಬಾಯ್ಡ್ ಪಾತ್ರೆ ಸಿಗ್ತದ ಬೋಡು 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 ಬೋರ್ಡ್ ಹಾ ನಿದ್ರದ ಕಾಡಡು ಹಾ ಕೊರ್ಲದ ಪೊಣ್ಣಿ ಹಾ എന്നോട്ട് മനസ്സിത്ത് ಹಾ അഞ്ചതാ ಹೊರಗ ಐತ ಆಯಾಸದಾವರ ಈ ಪೊತ್ತುಡು ಎನನೇ ಯಾನ ಮದತದ ನಿದ್ರಾದೇವಿನ ಕೈವಶ ಆದಿತ್ತೆ ನಾನು ಕಣ್ಣು ಮುದ ಬರಿತೇ ಉಲ್ಲ ಬರಿತ ಮಾತ್ರ ತನ್ನ ಮೈತು ಮೈತು ಕೈ ಮಾಡ್ರೆ ಬರ್ಪಡ ಹತ್ತ ಮುಟ್ಟ ಹತ್ತ ಮುಟ್ಟ ಬರಮುಟ್ಟ ಜಗತ್ತಿನ ಒಚ್ಚರಗಿ ಅಧಿಕಾರ. ನಿನ್ನ ಕಣ್ಣ ನೋಟ, ನಿನ್ನ ಕೈಕಾಲದ ತಿರುಗಾಟ, ನಿನ್ನ ಮಾತ ತೂನಕೈ ಅರ್ಥಾಂಡ. ಎನ್ನ ಮೈತು ಬೇಗ వచ్చిರ ಬತ್ತಿನ ಅತ್ತಿ ನಿಕ್ಕು ಮೇಯ್ತು ಬೇಗ ಜಪ್ಪರ ಶುರುವಾತ ನಿತ್ತೆ ಮಾತ್ರ ನಿಕ್ಕ ಪಿತ್ತ ವೆತ್ತಿಗೆ ಹೇಳ್ತಾಳೆ. ನಿಕ್ಕು ಗೊತ್ತಾಡ ಗೊತ್ತಾಡ. ಹಂಗಂದ ಮಾರ ಈ ಪಂಚಾಂಗ ಪಾಡರ ಕಲ್ಪೋಡು ಮಾರೈತಿ. ಪಿತ್ತ ಬಂದ ಆ ಪಿತ್ತ ಬಂದ ಬೊಕ್ಕ ಮರಳದ ಪಿತ್ತ ಅರ್ಥಾನ ಈ ಏರು ನಿನ್ನ ಜವಾಬ್ದಾರಿದಾದ ನಿನ್ನ ಹೊಣೆಗಾರಿಕೆದಾದ ಬಂಡೆ ತೆರೆಯುವಂದೆ ಎನ್ನ ಮುಟ್ಟವತ್ತು ಅಂಚಿನ ಪ್ರಯತ್ನ ಮಾಡ್ತಂದಲ್ಲ. ಇದ ಮುಟ್ಟ ನಮ್ಮ ಬದುಕಿದ ಬಗೆ ಇಂಚ ಈ ಎನ್ನ ಒಡನಾಡಿ ಅತ್ತ ಈ ಎನ್ನ ಗೆಳೆಯೇ ಈ ಎನ್ನ ಆತ್ಮಮಿತ್ರೇ ಬಳದೆ ಮುಟ್ಟ ನನ್ನ ಸಲಗಿಡಿತ್ತಿರಾಲಿ ಯಾನ ಕಾಲಾ ಸಂಶಯ ಹೆಚ್ಚಿ ಅಂಚಿನಲ್ಪ ಮಿತ್ರ ದ್ರೋಹ ಮಲ್ದಿದೀಯಾನೆ. ನಿನ್ನ ಭಾವಡು ವಿಕಾರತಿನಿ ಅಂತ ಓದಲ್ಲೇ ಅನಿತ ಅವರ ಪಂತನೆತ್ತಿ ಮಂತ್ರಿ ಮಗನ ఆయన ನಿಕ್ಕು ಮಂತ್ರಿ ಸ್ಥಾನ ತಿಕ್ಕದಳು ఆయన ಮರ್ಯಾದೆಡು ಹೊರಿತಮ್ಮ ನಿನ್ನ ಎದುರು ಉಪ್ಪುನಲ್ಲ ನಿನ್ನ ಬಾಲ ಸ್ನೇಹಿತೆ ನಿನ್ನ ಗೆಳತಿ ಮಾತ್ರ ಆತ್ ನಿನ್ನ ಕಂಟೇಳಿ ತೋದೊಂದು ಪುರ ಪರಿಯ ಮಾಡಿ ದಕ್ಕಿಯ ನಿನ್ನ ಪಾಲದ ಜೆತ್ತದ ಅಕ್ಕ ಅಂತ ಬಳಿ ಹೊಸತ್ತು ಬಂಗಾರದ ಮುಚ್ಚಿಗೆ ಮುಚ್ಚಾದಿಕ್ಕೆ ಕಟ್ಟುವೆ. ಅವೆಲ್ಲ ನಾಲಿ ಮೂರು ಪಾಲ ಪಂಡೆ ವಿಕ್ರಮ ಈ ಲೋಕಡು ವಾ ಪೊಣ್ಣೆ ಆವಡು ఏ పాల కంటెలకు కళ్యాణి బిగియుడ ఐదు బొక్కాలే కొన్ని విశేషమైన కొన్ని శక్తి ಬರ್ಪುಡುಗೆ ಮಾತ್ರ ಈ పొన్నాయన ಪತಿವ್ರತೆ ಬಂದ ಸ್ಥಾನ ఇప్పుడు ಏಪಗೊತ್ತುಂಡ ಸಪ್ತಪದಿ ಅವೆನ್ ದಾಂಟದ ಬರ್ತದೆ ಅಗ್ನಿನಾರಾಯಣನ ಸಾಕ್ಷಿ ಇದು ಭೂಮಿ ಅಪ್ಪ ಇಲ್ಲ ಬಾನುಡಿ ತಿನ್ನ ನೇಸರ ದೇವಿಲ್ಲ ಮನಸಾರ ಎಣ್ಣೆ ಗುರುಹಿರಿಯರೇ ಮಾತೆಲ್ಲ ಆಶೀರ್ವಾದ ಮಾಡ್ತೀನಲ್ಪ ಮದ್ವೆ ಮಾಡ್ಕೊಂಡ ಶುಭ ಸಂಸ್ಕಾರ ಆಚೆಗೆ ಮಾತ್ರ ಆಲ ಬದುಕಡೊಂದು ಹೊಸತಿರು ಬರ್ಕೊಂಡು ಅಂಚಿನಲ್ಪ ಈ ಲೋಕಡು ಪಂಚಿನ ವಾಣ ಮಗನೇ ಅವಳು ಒಂಜಿ ಪೊಣ್ಣನ ಕಂಟೆಂಡು ಕರ್ಮಣಿ ಉಂಟು ಆಳ ಕಾಲು ಕಾಲು ಕಾಲುಂಗಿಲು ಉಂಟು ಎಂದು ಬಂದಾಗ ಅದನ್ನ ಆರಾಧ್ಯ ಭಾವಡು ತೋಡು ಜಾಗವು ಆಳಿತಾಂಬೆ ಅಲ್ಲದೆ ಆಶೀರ್ವಾದ ಒಂದು ಕೆಲಸ ನಡಪುಡು ಅಂದ ಅಚ್ಚಿರಕಲ ಆಶೀರ್ವಾದವೇ ಕೆಲವು ಕೆಲಸ ನಡಪುಂಡು ಗೊತ್ತಿತ್ತು. ಸರ್ವಮಂಗಲ ಮಾಂಗಲ್ಯೆ ಶಿವೆ ಸರ್ವಾರ್ಥ ಸಾಧಿಕೆ ಎಂದು ಬಂದಿತ್ತು. ಅಂಚಂಡ ಈ ಪ್ರಪಂಚಡು ಪ್ರಪಂಚಿನ ಮಾತಾ ಮಾಂಗಲ್ಯವತಿ ಅಪ್ಪೆ ಅಪ್ಪೆನೆ ಜಗತ್ತಿನ ಅಪ್ಪೆ ಅಂದಪ್ಪ ನಿಖಿಲ ಅಪ್ಪೆ ಅಂಚಿನ ಅಪ್ಪೆನ ಜಾಗ ಇರ್ತದೆ ಪೊನ್ನ ಸಂತೈಸಿಗೆ ಅಪಮಾನ ಮಲ್ತಂದ ನಿನ್ನ ಬದುಕು ಹಾಳಾಪುಡು ನಿನ್ನ ವಂಶ ನಿರ್ವಂಶ ಆಪುಡು ಒಂದು ಎಚ್ಚರಿಕೆ ನೀವು ನಾನೇ ಪಾತರ ರಡ್ಡು ಪಾತೇರು ಜನಕ್ಕ ನಿನ್ನ ಅಪ್ಪಾಜಿ ಪತ್ತಿನ ಪಾತೆರೆ ಆಯ್ ಭಾರತೆ ಮುಟ್ಟಿದೆ ಓ ಎಂಕ್ ದಾಯಿಗಡಿ ನಡಪರಿಯ ಗೊತ್ತುಂಟ ಎರಡಲ ಬಂತಿದೆ ಆ ಬರಬಾಗಿ ಎಲ್ಲ ನಿತ್ತು ವಿಶ್ವಾಸ ಇತ್ತುಂಡು ನಿಮಗೆ ತುಂಬ ಪಟ್ಟದ ಮನೆಗೆ ಫುಲ್ ಅಂದೆ. ಆಯ್ಗೆ ಕಟ್ಟು ಆಯ್ಗೆ ಸಮಾಧಾನ ಎತ್ತಿದ್ದು ಬರಬಾಗಿ ವಿಷಯ ಚಣಿತ ಬಂದಿದ್ದಾನೆ ಅಮ್ಮೇಡ ಇಚ್ಛೆ ಉಂಡು ಐಕ್ ವಿರುದ್ಧವಾದ ಈ ಲೋಕಡ ಉರು ನಡಪರ ಸಾಧ್ಯ ಇಜ್ಜಿ ಒಂಜಿ ಮಧ್ಯ ಮಧ್ಯ ಶುಭ ಸಂಸ್ಕಾರ ಆವಡು ಐಕ್ ದೇವೆರ್ನ ಸಂಕಲ್ಪ ಗೋಡ್ಗ ನಿಮ್ಮಂಚಿನ ಮರ್ಲೆನ ಚಿತ್ತತ್ತು ದೇವೆರ್ನ ಸಂಕಲ್ಪ ವಿಕ್ರಮ ದೇವೆರ್ನ ಸಂಕಲ್ಪ ನಮ್ಮ ಮರ್ಯಾದೆ ಬಂದ್ವೆ ಎನ್ನ ಅಪ್ಪಾಜಿಗೆ ವಿಷಯ ಬಿಡು ಎನ್ನ ಕೈ ಪತ್ರ ನಿನ್ನ ತಂದೆ ಅಲ್ಲ ಅಲ್ಲ. ಪೋಯನ ಕೈ ತಪ್ಪಾದು ಪೋಯನ. ಪೋಯಿ. ನನ್ನ ಮನದ ಆಸೆ ಈಡೇರಿಸಿ ಜನ ನಿನ್ನನ್ನು ಬಿಡುವೆನ? ನಿನ್ನನ್ನು ಶಪಥ ಮಾಡಿದೆ, ನಿನ್ನನ್ನು ನನ್ನ ಕುಟುಂಬನೇ ಸರ್ವನಾಶ ಮಾಡ್ಕೊಂಡು ಒಳಗೊಬ್ಬ ಒಳಗೊಬ್ಬ. ಯಕ್ಷಗಾನದ ಕಥೆಗೆ ಭಂಗ ಕೊರೊಂದುಲ್ಲೆ, ಕ್ಷಮೆ ಕೊರ್ಲೆ. ಶ್ರೀ ಶನಿ ಮಹಾತ್ಮ ಪೂಜಾ ಸಮಿತಿ, ಇರಾನಿ ಕಾಲೋನಿ, ಗೋರೆಗಾಂವ್ ನೆತ್ತ 57ನೇ ವಾರ್ಷಿಕ ಪೂಜಾ ಮಹೋತ್ಸವದ ಈ ಸಂದರ್ಭಡು ಶ್ರೀ ಗುರುನಾರಾಯಣ ಯಕ್ಷಗಾನ ಮಂಡಳಿಗೆ ಯಕ್ಷಗಾನ ಗೊಬ್ಬಾರೆ ಅವಕಾಶ ಮತ್ತು ಗೊತ್ತಿನಂಚಿನ ಶ್ರೀ ಶನಿಮಾತ್ಮ ಪೂಜಾ ಸಮಿತಿ ಗುರುನಾರಾಯಣ ಯಕ್ಷಗಾನ ಮಂಡಳಿದ ಕಾರ್ಯದರ್ಶಿ ನವೀನ್ ಪಡುವಿನ ಮೇರೆಗೆ ಪುಷ್ಪ ಗೌರವ ಕೊರಡುಂದುಲ್ಲೇರು. ಅಂಚಾದ ಪುನಗ ಶನಿಮಾತ್ಮ ಪೂಜಾ ಸಮಿತಿದ ಅಧ್ಯಕ್ಷರಾಯನ ಎನ್ನ ಮಿತ್ರೇರು ಮೋಹನ್ ಜಿ ಬಂಗೇರ ಮೇರು ವೇದಿಕೆ ಬರ್ತದೆ. ಈ ಪುಷ್ಪ ಗೌರವನು ನವೀನ್ ಪಡುವಿನ ಮೇರೆಗೆ ಕೊರಡು ಪಡೆದು ವಿನಂತಿ. ಅಂಚೆನೆ ಗುರುನಾರಾಯಣ ಯಕ್ಷಗಾನ ಮಂಡಳಿದ ಭಾಗವತರಾಯನ ಭಾಗವತರಾಯನ ಶ್ರೀಯುತ ಮುದ್ದು ಅಂಚನ್ ಮೆರೆಗ್ಲ ಒಂದು ಪುಷ್ಪ ಗೌರವ. ಶ್ರೀ ಗುರುನಾರಾಯಣ ಯಕ್ಷಗಾನ ಮಂಡಳಿದ ನನ್ನ ದುಂಬುದ ಕಾರ್ಯಕ್ರಮ ಇಂಚಂಡು 25 ತಾರೀಕಿದಾನೆ ಒಂದೇ ತಿಂಗಳ ಬಿಲ್ಲವ ಭವನೋಡು ಶ್ರೀ ಶನಿಮಾತ್ಮ ಪೂಜಾ ಪೂಜೆ ಉಂಡು. ಅಂಚನೆ 2 ತಾರೀಕು ಏಪ್ರಿಲ್ ಸೈಡ್ ಯಕ್ಷಗಾನ ಕಾರ್ಯಕ್ರಮ ಉಂಡು. ಅಂಚನೆ 9 ತಾರೀಕಿಗೆ ಕಲ್ವಾಡು ಶನಿ ಪೂಜೆ ಉಂಡು. 10 ತಾರೀಕು ದಾನಿ ಬೈಂದರ್ಡು ಯಕ್ಷಗಾನ ಉಂಡು. ನಿಕ್ ನಿಕಲ ಸಹಕಾರ ಕೊರೊಂದು ಯಕ್ಷಗಾನ ದುಂಬು. ದುರ್ಗಾಪುರದ ದುರ್ಜಯನ್. ವಿಕ್ರಮೇ ಮಂತ್ರಿ. ಮಣಿಪುರದ ದೊರೆಯಾನು. ಓಹೋ. ಆರ್ನ ಮಗೆಯಾನು ಧರ್ಮಪಾಲನ ಮಗೆ ಅಂದ್ರೆ ಶಾಂತವರ್ಮೆ ಪಂಡ ಈಯೋ. ಪವನಿನ ಗಂಡನಿ ಪಂಡ ಏನ? ಬೇತ ಪುರಪು ಗೋಡ ನಿಕ್ಲೆಗ್ರಿ ಯಾನ್ ಆಯೇನೆ. ಇಕ್ಲಿ ಊರುಗು ದಾಯ ಬೈಲ ಗೊತ್ತಿದ್ದದೆ ಎಂಕುಲು ಬೈದೀನಿ ದಾಯಗ್ ದಾಯಗಂದು. ದಾಯಗ್ ಬೈದೀನಿ. ಕೇಪಿಗೆ ಬರ್ತದಲ್ಲ. ಕಾಂತವರ್ಗ ನಾನೇ ನಿನ್ನಡೆ ದಾಳಿಗೆ ಬರ್ತೇನೆ ತುಂಬು ನಾಳೆ ಅಂತ ಕಾದೆ ಗಿಡಗೆ ಕೊಡ್ಚಿ ಈಗ ಕತೆ ಬಂದು ಕೊಡ್ಚಿ ಮತ್ತೆ ಎನ್ನ ಊರಿಗೂ ಈ ಅಂಕ ಕಾದರೆ ನಿನ್ನ ಊರದ ಗೋ ಸಂಪತ್ತಿನ ಅಪಹರಣ ಮಂದೆ ಹತ್ತು ನಿಖಲ ಪೊನ್ನನ ಮಿತ್ರ ಕೈಬಾರ ನಿಖಲ ಸಂಪತ್ತಿನ ಅಪಹರಣ ಮಲ್ದನ ತುಂಬೆ ಮನಸ್ಸು ಮಲ್ತಿನ ಪೊನ್ನನ್ನು ಈ ಮದುವೆ ಆಗ ಆಯ್ತು ಎಲ್ಲ ಎಂತನ ಊರದಾದ ತಪ್ಪು ತಪ್ಪು ನೀ ఆయన ಹಣೆ ಬರಟ ಪೊಣ್ಣು ಎಂಟು ಬಿಸಿಲು ಬತ್ತಿರದು ದಾದಾಂತ್ವ ನಿಕ್ಕ ಆತು ಬಿಸಿಲು ಪೊಣ್ಣನ ಮಕ್ಕಳೇ ಕೊಡಾನಿ ನಾನು ಅಂದಾಜಿ ಮತ್ತೊಂದು ಅವಸರ ತಲೆಗೆ ಬರ್ತೀನಿ ಈ ಕೊಡ್ತದ ಈ ಕೊಡ್ತಾನೆ ರಕ್ಷಿತ ಬರ್ತಾಡು ಕೇಳಿದ ಇಲ್ಲ ಇಲ್ಲ ಒಂಟ ಸಮಯ ಒಂಟ ಕೊಟ್ಟು ಮತ್ತೆ ಈ ಮಣಿಕುಳದ ಅರಸುವ ಅಂದ್ರೆ ಸರಿಗಟ್ಟು ಮಾಡ್ತಾರೆ ಆಪಿಜವ ಅಂದಾಜು ಮಾತ್ರ ಇವತ್ತು ಹಾಡುತ್ತಲ್ಲ ಸರಿಗಟ್ಟು ಮಾಡಿಲ್ಲ ಕಾಂತವರ್ಮ ಮತ್ತೆ ಬೇತ ತಾಲತ್ತು ಉಂಬೆ ಅವನಿನೇ ತನ್ನ ಮಂದಿರ ಹೃದಯ ಮಂದಿರ ಮೂರ್ತಿ ಮಂದಿರ ಮಿತ್ರ ಈ ಕೊಚ್ಚೊಚ್ಚು ಮಾರಾಯ ಎದುರು ಬಿರಡಲ್ಲ ಅರ್ಥ ಬಂತದ್ದು ಕಿರೌಡು ಕತ್ತಿದೀಪ ಅಂತ ಅಂತವರ್ಮ ಗೊತ್ತಿತ್ತು ಪಾಡುವ ಅಂದ ತಾಯಿಗೂ ಗೊತ್ತುಂಟ ಇದ ವಿಷಯ ಮತ್ತ ಸಂಗ್ರಹಾಲ ಮಲ್ಪುದು ನಿಕ್ಕೆ ಗೊತ್ತಾಗುಲ್ಲ ಮಲ್ಪುವ ಕುರಿ ಕುರಿದ್ದು ಕೊರ ಕೊರದ್ದು ವಿಷಯ ನಿನ್ನ ಸಂಸಾರದ ಗುಟ್ಟೆ ನಿಕ್ಕೆ ಬರ್ಪುಲ ಮಲ್ಪುವ ಈ ಭವನಿನು ಅದನ್ನು ಮತ್ತೆ ಅದು ಇರುತ್ತೆ ನಿನ್ನ ಮತ್ತೆ ಆಯತ್ತು ತೊಡಗದೆ ಗೊತ್ತು ನನಗೆ ಅವೇ ಪರಿಸ್ಥಿತಿ ನಿನ್ನ ಒಂದು ನಮಸ್ಕಾರ ಸ್ವಾಮಿ. ನಮಸ್ಕಾರ. ಪರಿಚಯ ಇದೆ ಇಜ್ಜತೆ ಎಲ್ಲ ಕತೆ ಎಲ್ಲ ಪರಿಚಯ ಆಯ್ತಾ? ಆಯ್ತು ಇದು ಶಾಸ್ತ್ರಿ ಸುಪ್ಪಣ್ಣ ಶಾಸ್ತ್ರಿ ದೇವಸ್ಥಾನ ಬರಂದು ಬಂದು ಇಚ್ಚಿಂದ ನೀನೆ ಇನಿ ತಪ್ಪಲಿಗೆ ಏನಾಗ್ತದೆ? ದೇವಸ್ಥಾನ ಬಂಡ ವರ್ಷ ಗಟ್ಟಲೆ ದೇವಸ್ಥಾನ ಬಾಗಿಲಿಗೆ ಪೂಜೆ ಅಂತಪ್ಪ ಸ್ವಾಮಿ. ದೇವಸ್ಥಾನಕ್ಕೆ ತಿನ್ನೋಲ ಬಲೆ ವಾರದ ಬಲೆ ತಿನ್ನೋಲ ಬಲೆ ಲೆಪ್ಪನತ್ತು ಎಂಕಲ ಬಂದಿದ್ದಿಂಜವರ ಲೆಪ್ಪನತ್ತು ಆಂಡ ನಮ್ಮ ಫೋನ್ ಎಂಜಿನ ಹಾಕೊಂಡು ಗೊತ್ತುಂಡೆ ಆಚಾರ ವಿಚಾರ ಸಂಸ್ಕಾರ ಒಂದು ನಮ್ಮ ನಮ್ಮ ಬೊಕ್ಕ ಜೋಕುಲೆಗ್ ಆ ಜೋಕುಲು ಪಂಡ ಒಂಜಿ ಬೇಜಾರ್ದ ಒಂಜಿ ಪಾತೆರ ಮಲ್ಲಜಿ ಅವು ಪನ್ಪೆದುಲೆ ಎನ್ನ ಇಲ್ಲ ನೋಡ್ತಿಲ್ಲೋಲು ಕೊಡ್ತೇನಾ ಇತ್ತೆ ಬರ್ತೀಯಪ್ಪನು ಏಪತ್ತಿನ ಒಂಜೆ ಬಂಗುರ ಎನ್ನ ಬಂಜಿರ ಒಂಜಿ ಪುರಿಲ ಆತಜಿ ಎನ್ನ ಬಂಜಿರ ಒಂಜಿ ಪುರಿಲ ಆತಜಿ ಹೆಂಚಿನ ಮಲ್ಪುನ ಮಲ್ಲೆ ಅಂದ್ರೆ ಜಾಸ್ತಿ ಬೆಲ್ಲ ಬಾರ್ದು ಪಾಯಸ ಕೊಡ್ತೋಡತ್ತೆ ಮತ್ತೆ ಜಾಸ್ತಿ ಬೆಲ್ಲ ಬಾರ್ದು ಪಾಯಸ ಕೊಡ್ತೋಡತ್ತೆ ಅವು ಆಲೆ ಮಲ್ಕೊಡ್ದೆ ಯಾರು ಹೋದ್ ಮಲ್ಕೊಡ ಮತ್ತೆ ದೇವಸ್ಥಾನ ಬನ್ನಿ ದೇವಸ್ಥಾನ ಅಂದ್ರೆ ದೇವಸ್ಥಾನ ಎಪ್ಪಡಾದೆ ಪೂಜೆ ಪುರಸ್ಕಾರ ಪಾಯಸ ಕುಡಿದಿಲ್ಲ ಒಟ್ಟುಲೆ ತುಂಬ ಮಾಡಿದೆ ಅಂಚಾತಿದ್ಲೆ ನಮ್ಮಟ ದುಡ್ಡೆಟ್ಟ ಬಂಗಾರ ಪಣ ಪೂರ ಉಂಡು ಐದು ರಡ್ಡು ಲಾಭ ಆಪುನದೆ ಶಾಸ್ತ್ರ ಒಂಜಿ ಒಣಸು ಒಣಸು ಬನ್ನಿ ತಿಂಗಿಲೆ ಕಲಾಪಲು ಒಂಜಿ ಅವಳು ಕೊರತೆ ದಕ್ಷಿಣ ಪಣವು ತಿಂಗಿಲೆ ಕಲಾಪ ಅದು ಪಣವು ಇಟ್ಟದಾರೆ ಎಂದು ತೊಂದರೆ ಆಗ್ತಿದ್ಲೆ ಓಹೋ ಪಣವು ಬಂಗಾರ ದುಡ್ಡೆಟ್ಟ ಪೂರ ಬೋರ್ತಿಲ್ಲ ಕೊಂಡು ಅಂದೆ ಒಂಜೇ ಮಂಡೆ ವೆಚ್ಚ ಒಂಜಿ ಪಾತ್ರದ ಮಂಡೆ ವೆಚ್ಚ ಪಾತ್ರ ಉದಾದೆ ಹೆಂಚಿನ ಮನ್ಮನ್ ಮಲ್ಲೆ ಇಲ್ಲಡೆ ಪೋರೆ ಜಾಲ ಒಂಜೆ ಬಂಗಾರ ಬಂಜಿಡು ಪುರಿ ಕೊಟ್ಟಿದ್ದೀವಿ ಬಂಜಿಡು ಪುರಿ ಕೊಟ್ಟಿದ್ದೀವಿ ಪುರಿ ಕೊಟ್ಟಿದ್ದೀವಿ ಪುರಿ ಕೊಟ್ಟು ನಾನು ನಾನು ಮನಸ್ಸು ಮಲ್ಕೊಡುತ್ತೆ ಅದು ಮನಸ್ಸು ಮಲ್ಕೊಡಂತೆ ಯಾಲ ಪ್ರಾಯ ಬಂದ್ರೆ ಮತ್ತೆ ಅದೇ ಪ್ರಾಯ ಕರಿಬೊಕ್ಕ ಮತ್ತೆ ಅತಿ ಮನಸ್ಸು ಮಂತ್ರ ಸ್ವಾಮಿ ಒಯ್ಕಲ ಯೋಗ ಭಾಗಗಳು ಓ ಅಂಚತೆ ನಮ್ಮ ಪ್ರಾರಬ್ಧ ಕರ್ಮದುಲೆ ಅಂದಪ್ಪ ಮಲ್ಪುನಪುರ ಮಂತ್ರ ಪಂಡಿನ ಪ್ಲೇಗಿನಪುರ ಪಂಡರು ಬ್ರಾಣೆ ಅದು ಕೊಟ್ಟುಂಡಲ್ಲ ಇದನ್ನ ಪ್ರಾರಬ್ಧ ಕೊಡ್ತೀವಿ ಪ್ರಾರಬ್ಧ ಕರ್ಮ ಪ್ರಾರಬ್ಧ ಕರ್ಮ ಅಂದ್ರೆ ತುಂಬುದ ಎಟ್ಟೆ ಮಾಡ್ತಿಪ್ಪೋಡು ಐಕೆ ಬಂದ್ಪುರು ನಮ್ಮ ದೇವಸ್ಥಾನ ಇಚ್ಚಪುರ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಆಗ್ಬಿಡುತ್ತೆ ಅದೊಂದು ಹೋಮೊಂದು ಆ ತನಕ ಆಚಾರ ವಿಚಾರ ಸಂಸಾರ ಪೂರ ಗೊತ್ತಾಗ್ಬೋದು ಅದೇ ಸುಪ್ಪಣ್ಣ ಶಾಸ್ತ್ರ ಮಾಡಿ ಇರಗಂತೂ ಗೊತ್ತಾನು ಎನ್ನ ಮಂಡೆ ಬಚ್ಚದ ಕತೆ ಅವೇ ಒಂದೇ ಕತೆ ಜೋಕುಲಿ ಜೀವನ ಇತ್ತೆ ಒರ್ನಗ ಕೊರುವೇರು ಇತ್ತದ ನೀವು ಪ್ರಾಯ ದೇವನೇ ಏ ಬಲ ಗೊಂಡು ಬೆಟ್ಟ ಕಂಜಿ ಬರಲ್ಲ ಅಂದಪ್ಪ ಚಿಗುರಲ್ಲ ಯಾವ ಅಲ್ಪ ಕರಿಯಾಡು ಸ್ವಲ್ಪ ಕರಿಯಾಡು ನಾನೇ ಅಂದ್ರೆ ಸ್ವಲ್ಪ ಕರಿಯ ಗಾಲಿಗೆ ಅಲ್ಪ ಕರಿಯ ಅಂಚ ತೊಂದರೆ ಬಿಟ್ಟರೆ ದೇವನಿಗೆ ದೇವರ ಪೂಜೆ ಮಾಡ್ಬಿಡತ್ತೆ ದೇವರು ಏಪಲ ಕೊಡ್ತಾರೆ ಅರೆ ಕೊರಿಯಲ್ಲ ಎಲ್ಲ ಕೊರ್ಪೇರು ಎಂಚ ಕೊರ್ಪೇರು ಎಂಚೆಲ್ಲ ಕೊರ್ಬೇರು ಆರೆ ಕಣ್ಣು ಜಕ್ಕಡ ಮೊಲ್ಲ ಬಂಜಿ ಜಪ್ಪರ್ಲ ಯಾವ ಉಡೆದಿತ್ತ ಅವೇ ಅದೇ ಲೆಪ್ಪುನ ಮಣ್ಣ ಕೊಂಜಿ ಹೆಂಗ ಮಂಡೆ ಬೆಚ್ಚದ ಕೆಲಸ ನಾಲ್ ಬತ್ತೊಳ್ಳ ಎನ್ನ ಬಾಯಿ ಬಂದವು ಅಲ್ಲಿ ಬಂದು ಬಂದು ಉಡುಪು ಬಾಯಿ ಜಪ್ಪರ ಉಡುಪು ಚೋರು ಅಂತ ಅವು ಮಾತೇನಿಲ್ಲದಲ್ಲ ಆತೆ ಆತೆ ಅಂದ ದಯ ಪಂಡ್ರೆ ಆಪಿ ಸ್ವಾಮಿ ದಯ ಗೊತ್ತುಂಟು ಏರ್ನ ಇಲ್ಲದ ದೋಸೆ ಇಲ್ಲ ಹೊಟ್ಟೆ ಹೊಟ್ಟೆನಿ ಹೊಟ್ಟೆ ಮಾತೇನಿಲ್ಲದ ದೋಸೆ ಹೊಟ್ಟೆ ಅಂದ ಕೆಲವು ಒಂದೇ ಬೋಂಡು ಊರ್ಗುಣ ಹೆಚ್ಚಣ್ಣ ಜಾಸ್ತಿ ಬೋಂಡು ಊರ್ಗುಣ ಕಮ್ಮಿ ಅಣ್ಣ ಕಮ್ಮಿ ಆವು ಅನುಭವ ಉಂಟು ಅನ್ನ ಅನ್ನ ದೂರೋಡು ಕಾಳಿಕಾಂಬ ದೇವಸ್ಥಾನ ಉಂಟು ಒಂದು ಅವಳು ಪೂಜೆ ಮಾಡ್ತಾನೆ ಆಗಿ ಈರೇನ ಸುಪ್ಪಣ್ಣ ಸಾಕ್ರಿ ಮಂಡ ಇರ ಗೊತ್ತಾಂಡು ಆವಣ ಗೊತ್ತಾ ಹಾ ಇತ್ತ ಮೊಲೆ ಲೆಪ್ಪೊಡತ ಅಂದೆ ನೀನ ಮತ್ತೊಂದು ಅದಾಗ ಮೊರಳೆ ಬೇರೆ ಓಲು ದಿಕ್ಕೆಟ್ಟು ದಿತ್ತೋಲು ಹಾ ಅವು ಉರ್ಕಾರ್ದು ಗೋಪುಪುರ ಕಪ್ಪು ಕರಿ ಆತನು ಹಾ ಬಂದೈತಿ ಬುಡಿದಿ ಬುಡಿದಿ ಅತ್ತಿ ಅಂದೆ ಹಾ ಇತ್ತ ಏನಲ್ಲ ಅವಳು ಹಾ ಲೆಪ್ಪೊಡು ಮೊಲೆ ನಿತ್ತ ಲೆಪ್ಪಲಿಗೆ ಸಾವಿತ್ರೆ ಹಾ ಅಂದೆ ಓಲ ಬುಧರ ಮೇಲೆ ಬಾರ್ ನಾಯ್ಕೊಂಡಿ ಓ ಓ ಹುಡುಗಿರಿದುಲೆ ಅಲ್ಲ ಅಂದಪ್ಪ ಯಾನ್ ಬನ್ನ ಅದೇ ಶಾಸ್ತ್ರಿಲೆ ಓ ಇಲ್ಲ ಬುಡದಿ ಪುದರ ಇರ್ತಿದ್ದೀನಿ ಸಾವಿತ್ರಿಂದ ಅತ್ತವು ಬಂದಾಗ ಪುಡಾರುಡು ಪೊತ್ತೋಲು ಕೂಡ ಇಲ್ಲ ಮಾರ್ರ ಯಾನ್ ಪಂಡಿಗೆ ನೀರಿಗೆ ನನ್ನ ಮಿನಿ ಬತ್ತೊಳ್ಳ ಹೆಂಗ ಹಾ ಹ್ಞೂ ಆತೆ ಕೆಲಸ ಯಾವ ಮಲ್ಲೇಜಪ್ಪ ಏನಿರ ಅಮ್ಮಡ ಪಾಕೆಟ್ ಅವ್ರು ತಿಂತೆಲ್ಲ ನಮ್ಮ ಮುತ್ತ ಈ ಇಲ್ಲದ ಅಂಡಲ ಪಾತ್ರ ಹೆಂಗ್ ಕೋಲ್ಲ ಅಂಡಲ ಪಾತ್ರ ದೇವಸ್ಥಾನ ಕೊಂಡ ಅವ್ರು ಖಾಲಿ ಮಂತ್ರನೇ ಬಾಯಿ ಬರ್ಕೊಂಡೆ ಇಂಚ ತಿಕ್ ಏರಣ್ಣಲ್ಲಿ ತಿಕ್ಕು ಬೇರ ಭಟ್ರೆ ತೀರ್ಥ ಕೊರ್ಲೆ ಪ್ರಸಾದ ಕೊರ್ಲೆ ಒಕ್ಕ ಇಂಚ ಪೋನಗ ಇಂಚ ತೂಪೆ ಅಂದಂತೆ ಗೊತ್ತುಂಟು ತೀರ್ಥ ಕೊರ್ಲೆ ಪ್ರಸಾದ ಕೊರ್ಲೆ ಅಂತ ದಾವೆ ಒಂಜೋಳು ಬಂದಾಗ ಕೈತಲ್ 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 ಅಂತ ಅನ್ಪಾರೆ ಅಂಜೋಳು ಬಂದಾಗ ಇಂಚ ಒಯ್ತದಪ್ಪ ದೂರ ಇದೆಲ್ಲ ಪೂರ ಹಳೆ ಮನೆ ಗೊತ್ತುಂಟು ಕಲ್ಪ వచ్చి ಈ ಓಲ್ ಒಂದು ಒಂದು ತೂತು ಮಾರದೆ ಎಂಟು ಕೂಡ ಬಂದಿಲಕ್ಕೂ ಉಳ್ಳೇರು ಇರ್ನ ಮಲ್ಪುತ್ತಲೆಕ್ಕ ಕಲ್ವೆರ್ಲೆಕ್ಕ ಏನು ಅಂಜೇಗೆ ದಕ್ಕಂಡಲ ಅಂಜೇರೆ ದಕ್ಕಂಡಲ ಅಗಳು ಪತೋಡ್ರೆ ಕೊಡ್ನೆ ಪಾಪ ಆಪು ಜತ ಓ ಅಂಚ ಅಂದ ಐಕು ಮುಟ್ಟೋಡು ಕೊರ್ಪಿನಿ ಮೋನೆ ತೂಲೆಗೆ ಅವೆನ್ನ ಪುಡೆ ನಿಂತುಂದಿಗೆ ವಾನ ಮನೆ ವಾದ್ಯ ಅದೇ ಹತ್ತು ಮಾರಿದೆ ಈ ಮದ್ಮೇನ ಮೋನೆ ಕೂತಿದ್ದಾನೆ ನೇ ಮದಿನ ಮೋನೆಲ್ಲ ತೂತೆ ಯಾನು ಇದನ್ನ ಗುಣನ ನಡತೆಲ್ಲ ತೂತೆ ಭಾರಿ ಅಡ್ಡೆ ಉಂಟು ಅಂಡ್ ಹೆಂಗ್ ಬಂಡೆ വെച്ച് ಎಂಜಿನ ಗೊತ್ತು ಎಂಚಿನ ಇದು ಮನ್ಪುಣ ಎಂಜಿನ ಏನ? ಉಳ್ಳಾಡಿ ಹೆಂಗ್ ದಾಲ ಕೆಲಸ ಚಿಂದಿರ್ತತ್ತ ಉಳ್ಳಾಡಿ ಏತ್ ಕೆಲಸ ಉಂಟು ಇದು ಕಮಲ ಇರುವೆರ್ ಒನಸುಗು ಬೋಡ್ತನ ಮಲ್ತದ ಇನ್ನ ಅಂಡು ಅಂದ? ಅವಳ ಮಧ್ಯಾಹ್ನದ ಕೆಲವು ಸರ್ತಿ ದೇವಸ್ಥಾನ ಒನಸುಂಡು ಇರುವೆರ್ ಪಡು ಪತ್ತು ಜನ ಪಡು ಮಲ್ಪುಣ ಆತೆ ಮಲ್ಪೊಡು ಅದು ಕೆಲವು ತೂದಿ ಕೊಡು ತೂರ್ ಕೊಡು ಆತ್ ಗುಂಡು ಅವನ ಅರ್ಧ ಮಾಡೋಡು ಬಾಜನ್ ಕೊಡು ಅದೆಲ್ಲ ತುಬಾನ ಒಂದು ಕಾಂಡೆ ಈ ಕಜ್ಜಾಯ ಮಲ್ತದಿದ್ದೆ ಸಮ ಮುಕ್ತಿಯ ಅದೇ ಭಟ್ರೆ ಓ ಭಟ್ರೆ ಒಂದೇನು ಈತ ಮಾತ ಕೇನ್ ಹಿಡ್ದು ಒಂಜಿ ಬೇರೆ ಒಂಜಿ ಬೇಲೆ ಇದೆ ದೀವಲಿ ಅತ್ತೆ ಜನ ಅತ್ತ ಈತ ಕಟ್ಟಿಯ ತಿಂತಿನ ಬಂಜಿ ತೋಜುನಕ್ಕೆ ಹಾ ಅವಾಗ ಅತ್ತ ಈನ ಉಲಾಯ್ತಾನ ಮಲ್ದನಿದ್ಯ ಮಲ್ದೆ ಎಕಡೆ ಮಲ್ದೆ ತಿಂತಾರತ್ತ ಇತ ನನ್ನ ಬೈಯಾಗ ಅಸನಂಗ ಆವಡ್ತ ಮಧ್ಯಾಹ್ನಕ್ಕೂ ಮಲ್ತೊಂದಿತ್ತೆ ಅದೇನೆ ಅವೇ ದೇವಸ್ಥಾನ ಪಿದಾಡ್ನಿ ಮಧ್ಯಾಹ್ನ ಬಂದಾಗ ಕೈಪೈನ ಬಂದ ಕೈಪು 100 ರೂಪಾಯಿ ಮಲ್ತಿದ್ದೆ ಆ ನುರ್ಕೆ ಮಲ್ತಿಪ್ಪನ್ ಮಾರ್ರೆ ನಾಲ್ಕು ದಿನ ಅವೇ ಸಾರು ನುರ್ಕೆ ಏಪ ಕಂಡೊಂದು ನುರ್ಕೆ ಅಯ್ಯೋ ನೀ ನುರ್ಕೆದ ಮಲ್ತಿಪ್ಪ ಮಾರಿದೆ ಆತ ನುರ್ಕೆದ ದಂಟು ತಿಂದು ತಿಂದು ಆ ನುರ್ಕೆದ ದಂಡದಲ್ಲೇ ಕಳೆಯತ್ತೆ ಅದೇ ಯಾನ ಆಸಡಿಸ್ತೀನಿ ಹಾ. ನುರ್ಕೆ ತಿನ್ಪ ತಿನ್ಪ ದಾಂಡಲ ದಾಲ ಒಂದು ಒಂದು ನುರ್ಗೆ ತಿನ್ಪಾರೆ ನೇ ಇರ್ತದಾನೆ ಪಣಿಯರ ಸುಲಾಭ ಯಾರು ಇಲ್ಲಡು ಒತ್ತೆ ಕೊಂಡು ಕೊಂಚ ಉಪ್ಪುನು ಗೊತ್ತುಂಡೆ ಎಂಕು ಒಡಗ್ಲ ಪೋರೆ ಉಂಟಾ ಸಾಕಿದ ಪೋನ ಏನ ಕೊಂಜೋನ ಕುಪ್ಪುರನ್ನ ಮುಸುಂಡು ಎಂಚ ಗೊತ್ತುಂಡ ಅಟ್ಲೆ ಮಚ್ಚರ ಏತು ಕೊರ್ಲುಲ್ಲ ಯಾರು ಕೊರ್ಲು ಖರ್ ಮಾಡಿ ಕರ್ಬುಜೆ ಅವರ ಕೊರ್ಲು ಕೊರ್ಲಿಗೆ ಏನು ತೂತು ನ್ಯಾಕ್ ಹಾಕುಲು ಮದ್ವೆ ಏತ್ ವರ್ಷ ಆಗಿ ನಂಗೆ ಏತು ವರ್ಷ ಅಂಡಿ ಏರು ಅವು ಲೆಕ್ಕ ಮಾಡ್ತಿದ್ದಾರೆ 10 ವರ್ಷ ಕರಿ ನಂಗೆ ಮದ್ವೆ ಅದು ಅಂದ ಏನು ಬಂದು ಒಂದು ಪುರಿ ಕೊಟ್ಟಿದೆ ನನ್ನ ಮಗು ಪಾತ್ರೆ ಗೊಟ್ಟು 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 ಸಾವಿತ್ರಮ್ಮ ಬೇಜಾರು ಮಾಡ್ಕೊ ಇರೇನು ಕೆಲವು ಸರಿ ಪೆದ್ದರ ಬಂಡಿ ಇರ್ದೇ ಪೆದ್ದು ಜನ ಅಂತೆ ಬೇರೆ ಬಂಡೆರೊಂದು ಯಾರು ಇಲ್ಲ ಬೆತ್ತುವೆ ಅಂಚೆ ಬೆದ್ದಿದ್ದು ನಾನು 10 ಬೆದ್ದು ಮಾಡ್ರಿ ಬೇರೆ ಮನಸ್ಸು ಕೊಡ್ತಾ ಅತ್ತ ಮನಸ್ಸು ಏತು ಸರ್ತಿ ಮಲ್ಪು ಮಾರದೆ ಅದೇ. ಮನಸ್ಸು ಮನಸ್ಸು ಮಲ್ತು ಮಲ್ತಿತ್ತೆ ಒನಸು ಉಂಡ್ರಲ್ಲ ಮನಸ್ಸು ಬರ್ಬೇಕು ಅಂಚ ಆತು ಮತ್ತೆ ಅದೇ ಏತು ಕರಕೆ ಬಂದಿದ್ದು ಏತು ಅವ್ನು ನಿಕ್ಕು ಗೊತ್ತುಂಡಕ್ಕ ಅಂದಿ ದಾನಿ ಅನ್ಪು ಪಲ್ಲಿಗೆ ಈ ರಾಣಿ ಬಂಡಾರಿ ಅಲ್ಪ ವರ್ಷದ ದಸರಾದ ಸಾಲೆ ಆತು ನಂತ ಆಪುಜ ಹೋಗ ಆತ ಹೂವು ಬಂದಿರು ಪಾಯಸ ತಿಂಗ್ಲ ಅಂದ್ ಬಂದಿರು ಪಾಯಸ ತಿನ್ನ ಬಂದಿರು ಪುರಿ ಕೊಡಿ ಬೆರ್ದ ಪಾತ್ರೆಗೆ ನಾನು ಪಾಯಸ ತಿಂತೀನಿ ಪೂರ ಬಂಜಿರ್ದೆ ಗೊತ್ತು ನೀವು ನಿನ್ನ ನಿನ್ನ ಜೀವ ತೂನಗ ನಿನ್ನ ಬಂಜಿನ ಪುರಿ ತೋಜರು ಪುರಿ ಪೂರ ಎನ್ನನೆ ಬಂಜಿನ ಪೋಡು ಜೀವ ಕಂಡಲ ಪತ್ತುನ ಅದು ಓಡ ತೂಲ ಜೀವ ತೂಲಗೆ ಎನ್ನ ಜೀವ ತೂಲ ಇತ್ತೆ ನಂಗೆ ಗಂಡು ಮಾಡಿ ಬರ್ತೀರಿ ಎಂಜಿನ ಇರ್ನ ಎಂಜಿನ ಇತ್ತೆ ದಾಲೆ ಜಿನ ದೇವಸ್ಥಾನ ಒಂದಿಲ್ಲ ಬಣ್ಣ ಗುಂಜಿ ಲಾಯ್ಕಿನ ನಾ ಪುರಾಣಿ ಮೆತ್ತ ತೊಪ್ಪು ಕಾಣದಿದ್ದ ಅವ್ನು ನೂರು ಹೋತನ ಗೊತ್ತಿತ್ತು ಐತೊಂಜಿ ಕೈಕ್ ಮಾಡ್ತಿಲ್ಲ ಅವ್ನು ನುರ್ಗೆ ಎಪ್ಪಡು ಒಂದು ದಿನಕ್ಕೆ 100 ರೂಪಾಯಿ ನುರ್ಗೆ ಸರ್ ಅವು ಬರೀಕಿದಿಲ್ಲ ಓದು ಬರ್ಪ ನಾಲಿಗೆ ರುಚಿ ಅಡ್ಡಂಡಿರಕ್ಕೆ ಮಾತಿಗೆ ನೇ ಪಾತ್ರೆ ಸುಮಾರು ಇತ್ತು ನೀರು ಇತ್ತ ಪೊರ್ತಾಣ ಸೇರ್ಲ ಪೂಜೆಗೆ ಅಚ್ಚು ಮಾತ್ರ ಏನ್ ಬಿಡ್ತೀನಿ ಇಜಿಂಡ ಉಂಡತೆ ಪಾತ್ರೆ ಆಯ್ನ ಬೇಗ ಬಲೆ ನಾನು ಓದು ಬರ್ಪ ಬೇಗ ಓದು ಬಲೆ ಬಂದಾಗ ತಯಾರು ಮಾಡ್ತಿಲ್ಲ ಮತ್ತೆ ಯಾನ್ ತಯಾರಿ ಮತ್ತೆ ತಿಂತೀನಿ ಬಂದಾಗ ಇಂತ ತಯಾರಿ ಕೊಡು ಬಸರಗೊಪ್ಪ ಆ ಬಸಲ ಗೊಪ್ಪ ಅವೆ ಪೂರ ಅಂಟ್ಕೊಂಡೆ ಬರದಲ್ಲಿ ತೆರಳುತ್ತ ಗಾಳಿಯ ಗುಡಿಗೆ ವಿರಜಿಸಿ ಪೂಜೆಯ ಬರುವ ತನಗ ತರತರದೊಡಗೆಯ ಮಾಡು ಕರೆಯಣ ಬೀಳ್ಕೊಳವಾಗಲು ಬಂದು ಗುಡಿಯನ್ನು ಗುಡಿಯ ಕಡಲುತ್ತ ಪೋಂದಿಲ್ಲ ದೇವಸ್ಥಾನದ ಬಾಕಿ ಬಾಲ್ಯ ದೇವಸ್ಥಾನ ಏರು ಏರು ಉಳ್ಳೇರಾಟ ಏರ ಬಾಲಂದು ಆಣೆ ಬಾಲ ಮೋನೆಗೆ ಉಪ್ಪು ಈ ದೇವಸ್ಥಾನದ ಗರ್ಭಗುಡಿತ ಬಾಕಿದ್ದೇವೆ ಬಾಲೆ ಪೂಜೆ ಹೋಗ್ತಾರೆ ಕಲ್ಜಿಗ ಪನ್ಪು ನೆಕ್ಕೆ ಒಂಜ ಎಂಕುಲುಲ್ಲ ಏತೋ ವರ್ಷೋಡು ಜೋಕುಲು ಇದ್ದಿಂದಿಲ್ಲ ಅಲ್ಲ ಇತ್ತಿನ ನಕ್ಕಲೊಂದು ಬಾಲೆ ಬಿಡ್ದು ಹೋಗ್ತಾರೆ ಅಯ್ಯೋ ಅಯ್ಯೋ ಬಾಲೆ ಕೆಲ್ಪೊಂದುಂಡು ಬಾಲೆ ಏರ್ಲ ತೋಚೆ ಎಂಕ್ ಸಾವಿತ್ರಿ ಗೊಲ್ಲ ಕೊಂಡು ಎಂಚಾವು ಆವು ಹಾ ತಡದೆ ಅಲ್ಲಿಗೆ ಒಂದು ಖುಷಿ ಆವು ಪರಮ ಮಂಗಳೇ ಇಂದು ಕರುಣಿಸಿದಳು ನೋಡು. ಪರಮ ಮಂಗಳೇ ಇಂದು ಕರುಣಿಸಿದಳು ನೋಡು. ಪೊರೆಯಿಡಿ ಮೋದಿಯೋಳು. ಬಾರಿ ಸಂತೋಷ ದಾರಿ ಹೆಚ್ಚು ಕಟ್ಟಿದ್ರೆ ನತ್ತೊಂದುಲ್ಲರು ಎಂತ ದಾನ ಮನಸ್ಸು ಎಲ್ಲ ತೆತ್ತಿನ ಮಾರ್ರೆ ಅಲ್ಲ ಈ ಪನ್ಪುನ ಇಂಜಿನಿಯರ್ ಪೂರ ಪಂಡ ಯಾರು ಕರೆಚಾಡಿ ಪಾತ್ರೆಯಿಂದ ಕೇಂದ್ರೀಯರಿಗೆ ಒಂದು ಸಮಾಧಾನ ಆಪುದ ಅಂದ ಅವೇ ಇತ್ತುಲ ದೇವಸ್ಥಾನಡು ಆಣ ಬಾಲ ದೇವರೇ ಉದ್ದೇರ್ನ ಬಾಲಿ ಮೊದಲು ಬೈದಿನಿ ಏನು ಬೇರೆ ಬೈದಾರೆ ನಿಂದ ದೇವಸ್ಥಾನ ಪೂಜೆ ಮಾಡ್ತಾರೆ ಪೋನ ಪೂಜೆ ಅವಲೇ ಪುಟ್ಟೆ ಯಾನು ಬಾಲನ್ ಬತ್ತೊಂದು ಪಾರ್ ಬೈದ ದೇವಸ್ಥಾನದ ಕೀರಿ ಕೀರಿ ಬುಲ್ತೊಂದಿತ್ತು ಅಂದ ಏನು ತೂಜಾರ ಅಂಚಿನ ಚೇರಂದ್ರೆ ಉಳ್ಳೇರ ಅಂದಿಲ್ಲ ಎತ್ತೇನೆ ಕೆಲವರು ಕೇಂದ್ರ ಏರ್ಲ ಒತ್ತು ನುಂಗಿದೆಯೇ ಅಂದೆ ಹಾ ಬಾಲೆ ಆಮಿ ಆಣು ಬಾಲೆ ಹೊರನುಂದ ಮೋನೆತುಲ ದೇವರೇನೆ ಹರಿದು ನಿನ್ನಯ ಬಂದೆತನ ಪುತ್ರಾವತಿಯಾದೆ ನಮ ಪುತ್ರಪತಿಯಾದೆ ಚರಣನ ಪೊರೆಬೆ ಎನ್ನುತ್ತ ತರಣನ ಪೊರೆಬೆ ಎನ್ನುತ್ತ ಬರದೊಳು ಅಪ್ಪುತ ಕರೆದೊಯ್ದು ಬಾಲಗೆ ಕರುಜಲಿ ಅಳವುಣಿಸಲು ಹರಿದು ಬಾಲೆಲಿ ಕೈ ಪದ್ಧತಿಲೇ ತಡ ಏಕ ಸಂತೋಷ ಏಕ ನೆಮ್ಮದಿ ಇನ್ನು ಹುಡುಕಿನ ಬಾಲೆನ ಇದು ದೇವಸ್ಥಾನ ಇತ್ತು ಇದು ಮಾತಾಡ ಕೇಂದ್ರತೆ ಎನ್ನುವ ಅರ್ಥತೆ ಈ ಬೋಡಿ ಹೊರ್ತಿ ನಾನು ದಿಕ್ಕಿ ಲೆಕ್ಕನೆ ಪಾರ್ ಬೈಕಿ ಅವ್ರು ಪೂರ ಕೇಂದ್ರ ಬತ್ತಿ ವಿಚಾರ ಮಾಡ್ತಾರೆ ಅಪ್ಪ ಏರ್ಲ ಇತ್ತು. ಏರ್ಲ ಇಟ್ಟಿದ್ದೇವೆ ಮುಂದೆ ಹೆಂಗು ತೋಜುಂಡು ನಮ್ಮನ ಅಪ್ಪೇನವಲ್ಲ ಕಣ್ಣು ಕುಲ ಅವೇತೋ ಕಣ್ಣು ನೀರು ಯಾನ್ ಪಾಡಿ ಅಲ್ಲ. ಇನಿ ಎನ್ನ ಕಣ್ಣು ಏಳು ವರ್ಷೋಡು ಬಾತ ನಿನ್ನ ಮೋನೆ ತೆಲ್ಕೆ ಮಾರದೆ ಪಂಜಿ ದಿಂಜಿನ ಅರ್ಥಾಂಡಿ ಈ ಬಾಲೆ ಆ ಸರ್ವಮಂಗಳೇ ನಂಗೆ ಕರುಣೆ ಇದೆ ನಾನು ಈ ಬಾಲೆ ನಾನು ಎನ್ನ ಬಾಲ್ಯದ ಲೆಕ್ಕ ತಾಂಕುವೆ ನನ್ನ ಏನನ್ನು ಏರ್ಲ ಕೊಟ್ಟು ಒಂದು ಬಾಲೆ ಇದೆ ಈ ಬಾಲೆ ಎನ್ನ ಬಾಲ್ಯದ ಲೆಕ್ಕ ತಾಂಕುವೆ ಸ್ವಾಮಿ ಈ ಬಾಲೆಗೆ ತೊಟ್ಟಿಲು ಪೂರ ಆಗ್ಬಿಡು ಅಂದೆ ಅಲ್ಲಿ ಎನ್ನ ಸೀರೆ ಉಂಟು ಪೂಜೆ ತೊಟ್ಟಿಲು ಕಟ್ಟಲಿ ಬೇಗ ಅಂದೆ ಐದು ಬುಕ್ಕ ಕುದುರ್ತಿ ಕುದುರ್ತಿ ಹೊಡ್ಚ. ಕುದುರ್ತಿವರೆ ಬಟ್ರಡೆ ಹೋದು ಒಂಜಿ ಹಾ ಏನೆತ್ತ ಏನೆತ್ತ ಗೊತ್ತ ಅತಿ ಊಟಕ್ಲೆ ಪೂರ ಪಾಯಸ ಲಾಡು ಹೋಳಿಗೆ ತಕ್ಕುಲಿ ಹೆಂಚಿನ ಬೋರ್ಡ್ ಪನ ಅವಾಗ ಸುನದ ಬಟ್ಟೆ ಬಂತ ನಮ್ಮ ಎರಡ ಒಂದು ಅಕ್ಲೆ ಮಾರೋದು ಕಾಸು ಕೊರೊಟ್ಟ ಅವು ಹೋಟ್ಲ ತುಂಬಿಟ್ಟವಲ್ಲ ಆಸೆ ಓಲು ತೀತ ಅವೆನ್ ಗೆತ್ತು ಕೊರು ಮೇಟ್ಲ ಕೊರ್ಪೇರು ಆಗ ಕೊರ್ಪೇರು ಉಳ್ಳೇರ ಆ ರೈಟ್ ಪೂರ ಬಾರಿ ಏನು ಕೇಳಿಲ್ಲ ಜಂತು ಕೊರ್ಪೇರು ಕಾಸು ಪಣ ಜಂತು ಕೊರ್ದು ಮಣ್ಣ ಬೊಕ್ಕಾಗುತ್ತೆ ತೊಂದರೆ ಉಂಟಾರೆ ಇತರ ಇಂಗು ಗೊತ್ತ ಕೊಡ್ತೀರಾ ರಾತ್ರಿ ಬಕದಾಲೆ ಹೋಯಿ ಹೋಯಿ ಉಳೆ ಹೋಯಿ ಬಾಳೆ ಬಾಳ ಏನು ಸೂರ್ಯದೇವರಿಗೂ ನಮಸ್ಕಾರ. ನಿತ್ಯ ಕರ್ಮలను ಪೂರ ಮುಗಿತದೆ. ಸ್ನಾನ ಸಂಧ್ಯಾ ವಂದನೆ ದಾನ ಧರ್ಮಾದಿಗಳೇನು ಪೂಜೆ ಪುರಸ್ಕಾರಗಳು ಮಾತ್ರ ಬಂತು. ಪರಿವಾರ ಸಮೇತ ರಾಜ್ಯಸಭೆಯನ್ನು ಪ್ರವೇಶ ಮಾಡುತ್ತೆ. ರಾಜ್ಯಸಭೆಯನ್ನು ಪ್ರವೇಶ ಮಾಡುತ್ತೇವೆ. ಪ್ರಜಾಜನಕ್ಕೂ ವಜ್ರಸೇನ ಮಹಾರಾಜರಿಗೂ ಜಯವನ್ನು ಪಡೆದು ಜಯ ಘೋಷಣೆ ಮತ್ತು ಇದನ್ನು ಕೇಳಿದಾಗ ಮನಸ್ಸಿನ ಸಂತೋಷನೇ ಅವನು. ಮಂತ್ರಿ ಮಹೋದಯರು, ಸೇನಾಧಿಪತಿಗಳು, ಸಾಮಂತರು ಲಕ್ಕು ದುಂಕುದು ವಜ್ರಸೇನ ಮಹಾರಾಜರಿಗೆ ನಮಸ್ಕಾರ ನಮಸ್ಕಾರ ಅಂತಂದು ಅಕಲೆ ಕೂಡ ಅಕಲೆ ಗೋಡಾಯನ ಆಸನರು ಎಲ್ಲ ಇಲೆಕ್ಕ ಮಾಡು. ಯಾರು ನಿನ್ನಯ ಗುರು ವಾರೊಂದು ಮಗಂದುಲ್ಲ ಮೋನಿಡು ಕಣ ನೀರು ಚಪುಡೊಂದು. ಅವು ಅತ್ತಂದೆ ಗುರು ಬಾಲೆನು ಮಟ್ಟೆಲ್ಡು ಕತ್ತುಲ್ಲ ಬಾಲೆ ನೀನಾನು ತೂನಾಗ ಒವ್ವ ಒಂಜಿ ಊರುದ ಮಹಾರಾಣಿ ಲೆಕ್ಕ ನಿಕ್ಕ ಈ ಸ್ಥಿತಿ ಭಕ್ತರು ಗೊತ್ತಾಗ ವಾ ಊರುದಾಲ ವಾ ಊರುದ ಮಹಾರಾಜನ ಮಗಲ್ಲಿ ಮಹಾರಾಜರೇ ರಾಣಿ ಸಿರಿಗಳ ನಾಮೆಯೋ ಹರಿಗಳು ಕರಿದರು ಎದೆಯ ಪಿತನ ಮಾವನ ಮತ್ತೆ ಎರೆಯನ ತೆರೆಗಿತ್ತುತ ದೊರೆಯಲಾರಿದು ಮಹಾರಾಜರೇ ಸತ್ಧರ್ಮ ಚರಿತೆರ ಸತ್ಯತೆ ಪ್ರಸೂತೆರ ಪಂಚರಚಿನ ಉದರ್ನ ಪಡಿನಾರ ವಿಜಯನಗರ ಸಾಮ್ರಾಜ್ಯದ ಅರಸು ಅದು ಮಾತ್ರ ಈ ಲೋಕರು ಸತ್ಯದಾದ ಧರ್ಮದಾದ ನ್ಯಾಯದಾದ ನೀತಿದಾದ ನೀನು ಜಗತ್ತಿಗೆ ಸಾರ್ನಾರು ಪಂಚಿನ ಆ ಪುಗರ್ತಿನ ಪಡಿನಾರು ನನ್ನ ಮಾತ್ರ ಈ ಪೊರ್ತುಗು ಇದು ಬತ್ತಿನಂಚಿನ ಈ ಪೊಣ್ಣನ್ನು ಇದು ಮಾತ್ರ ಕೈಟಿಕ್ಕಿನ ಪುರುಬಾಲೆ ಈ ಒಂದು ಕ್ಷತ್ರಿಯಗಳು ಸಂಬಂಧಪಟ್ಟಲ್ಲ ಅದಕ್ಕೂ ಬರ್ತಿನ ಹೂ ಹೇಳಿ ಮಾಡ್ತಾರೆ ಅಂದ್ ಈ ಒಯ್ದು ಗೆಳೆತರ ಅವು ಸತ್ಯವೇ ಸತ್ಯ ಸತ್ಯನಾಪುರತ್ತ ಅರಸನ ಮಗಲಿಯಾನ ಎನ್ನ ಪುದರ ಭಾಮಿನಿ ಪಂಡದ ಮಾತ್ರ ಅರಸುಲ ಮಣಿಪುರದ ಅರಸು ಮಗನಂಚಿನ ಶಾಂತಕುಮಾರ ಮದ್ಮ್ಯಾದ ಸುಖ ದಾಂಪತ್ಯ ಮಾತ್ರ ಅಮರ್ಜೋತಿ ಜ್ಞಾನ ಪಡೆ ತೊಟ್ಟಿಲ್ಲ ಬಾಲನ ಪತ್ತನು ಪಿದರ್ನಂಚಿನ ಬೊತ್ತುಡು ಎಂಕಲ ಮಂತ್ರಿನೊಟ್ಟಿಗೆನ ಅಪ್ಪಾಜಿಯನ್ನು ಕಡಪುಡು ಕೊರಿಯೆ ಪಿತೂರಿಯಾಯ ಮಂತ್ರಿ ಮಂತ್ರಿನ ತೆರಿಯ ಎನ್ನ ಮಿತ್ತು ಕಾಮುಕ ದೃಷ್ಟಿ ಬೀರಿ ಮಾತ್ರ ಬೊತ್ತುಡು ಆಯನ ಕೈತು ಎನ್ನ ಮಾರಣ ಉದ್ದೇಶಗಳು ಬೋಡಾದು ಕೈ ಕಿತ್ತಿನ ಒಂಜಿ ಬಾಲಂತೆ ಪತ್ತನು ಬತ್ತೆ ಎನ್ನ ಒಂಜಿ ಬಾಲ ಅಮರ ಜೋಕುಲ ಬತ್ತಿನಾಲಿ ಮಂತ್ರಿ ಒಟ್ಟು ಕಡಪ್ತಿಗೇರು ಬಂದಾಗ ಆಯಾಸ ಅಂಡ್ ಕಾಳಿಕಾದೇವಿನ ಗುಡಿಕಲ್ಪ ಒಂತ ಆಯಾಸ ಪರಿಹಾರಕ್ಕೂ ಬೋಡಾದು ಬಟ್ಟಿನ ಅರಕಡೆ ಬೋಡಾದು ಜೆತ್ತಯ್ಯ ಕಾಮುಕ ದೃಷ್ಟಿನು ಬೀರೋಂದಿಕ್ಕೆ ಮಂತ್ರಿ ಕಾರಣ ಕಾಯ್ದೆ ಎನ್ನ ಪ್ರಾಣ ಬೋಡ ಮಲ್ಲ ಎನ್ನ ಮಾನವರಿಯೋಡು ಅಣ್ಣ ಈ ಕೊಟ್ಟುಡು ಎನ್ನ ಜೋಕ್ಲಿಗೆ ಎನ್ನ ಪ್ರಾಣ ಬೋಡು ಪನ್ಪಿಡಿಕ ಬೋಡಾದು ಎನ್ನ ರಡ್ಡು ಜೋಕೆಲ್ಲ ಪಕ್ಕದು ಎಂಕ್ ಬರಿಯರೆ ಕುಡೊಂಜಿ ಬಾಲ ಅಪ್ಪ ಕಾಳಿಕಾ ದೇವಿನ ಆ ಪಾದ ಮುದಲ್ದೆ ಯಾರು ಕೊಟ್ಟು ಬರ್ತೆ ಅಂಚನೆ ಯಾರು ದುಂಬತ್ತಂಚಿನ ಕೊಟ್ಟುಡು ಎನ್ನ ಅಪ್ಪಾಜಿ ಆ ದುಷ್ಟ ಮಂತ್ರಿ ಕಟ್ಟದ ಕೆರೆಗೆ ಮಾತೃತೆಯನ್ನ ಕಣ್ಣನೆಯನ್ನು ಕಪ್ಪಿಲ್ದು ಪಾಡಿ ಬರ್ತಿ ಸತ್ಯನೆಯಾದ ತೆರೆಯುವಂತೆ ನನಗೆ ಆಶ್ರಯ ತೆರೆಯುವಂತೆ ಆಯನ ಕಥೆನಕ್ಕೆ ಅಂದಾಗ ಮನಸ್ಸಿಗೆ ಬಾರಿ ದುಃಖವೇ ಆಗುವುದು. ಅಪ್ಪೆ, ಬೇಜಾರು ಮಾಡ್ಕೋಬಾರ್ದು. ವಿಜಯನಗರ ಸಾಮ್ರಾಜ್ಯದಗಳು ಮಾತಿರಿಗಳ ಆಶ್ರಯ ಒಂಜಿ ಪುಸ್ತಕ ಕೊರ್ತು ಈ ಕೊಟ್ಟುಡು ಕಿಂಚದ ಬೇಜಾರು ಮಾಡ್ಕೊಳ. ನಿಕ್ಕ ನಾ ಎಂಕುಲ ಜೋಕುಲು ಮದುವೆ ಏತೋ ವರ್ಷ ಕರೀದು ಬೋಡು ಆಂಡಲ ಜೋಕು ಇಲಮುತ್ತಲ ನಾನೇ ಎನ್ನ ಮಗನು ಮಣದಿ ಎನ್ನುವೆ ಹಿಂದೆ ಎನ್ನ ಪುಲ್ಲಿ ಮಣದಿ ಎನ್ನುವೆ ಈ ಬಾಲೆಗ್ ಆಯಿಲ್ಲ ಮಠಕ್ಕೂ ಗಡಬಿಡುನು ವಿದ್ಯಾಭ್ಯಾಸನು ಬರ್ತು ನಿಕ್ಕು ಅನ್ಯಾಯ ಮಲ್ತಿನ ಬಗೆನಾಗ ಕೊಟ್ಟಿನ ಶಾಸ್ತಿ ಬಾಲೆಡನಿ ಮಲ್ಪಾರು ಜನ್ಮಗೆ ಈ ಜನ್ಮಡು ಬಡವಡು ಅಂಡ ಪೂರ್ವ ಜನ್ಮಡು ಅವೇ ಪುಣ್ಯ ಮಂತಿಪ್ಪುಡುಗೆ ಅಂಚಿನ ಈ ಜನರಮಾನ ಜನ್ಮ ಬತ್ತಿ ಬಕ್ಕ ದಾದಲವನಿ ತಪ್ಪು ಮಲ್ಪಂದೆ ನಾಲ್ಕು ಜನಕ್ಕೆ ಎಟ್ಟೆ ಕೆಲಸ ಮಲ್ಪಂದ ಈ ಜನ್ಮ ಪಡೆಯದಕ್ಕೆ ಸಾರ್ಥಕ. ಈ ಸಮಾಜಡು ಬ್ರಾಹ್ಮಣ ವೈಶ್ಯ ಶೂದ್ರ ಕ್ಷತ್ರಿಯ ಬಂದ್ರ ಚಿತ್ರ ನಾಲ್ಕು ವರ್ಗಗಳು ಇಲ್ಲ. ಅವೆಟ್ಟು ಶ್ರೇಷ್ಠವಾದ ಚಿತ್ರ ಜಾತಿ ಬ್ರಾಹ್ಮಣ ಜಾತಿ. ಯಾನು ಬ್ರಾಹ್ಮಣ ವಂಶರು ಪುಟ್ಟಿನಾಯಿ ಎನ್ನ ಅಪ್ಪಾಜಿ ಮುಲ್ಪಾನ ಇಪ್ಪುನ ಚಿತ್ರ ಕಾಳಿಕಾಂಬ ದೇವಿ ದೇವಸ್ಥಾನ ಅರ್ಚಕಿಯಾದ ಸೇವೆ ಮಂತೊಂದುಲ್ಲೇರು. ಎನ್ನ ಅಮ್ಮ ಬಾರಿ ಪೊರ್ಲ ಗಂಟೆಡು ಏನನ್ನ ತಾಂಕದ ಮಲ್ಲ ಮಂತೇರಿ ಅದು ಮಾತಾಡ್ತು ಮಗನ ಭವಿಷ್ಯದ ಏಳಿನ ಏಳಿಗೆನ ಬಯಸಿನ ಚಿತ್ರ ಅಪ್ಪೆ ಅಮ್ಮೆ ಎಲ್ಲಿ ಪುನಗನೆ ಏನನ್ನ ಐಕುಲ ಮಠಕ್ಕೆ ಕಳಪುಡ್ದು ಕೊರಿಯರು. ಧನುರ್ ವಿದ್ಯೆ ಕತ್ತಿ ವರಸೆ ಆನೆ ಸವಾರಿ ಕುದುರೆ ಸವಾರಿ ಪೂರ್ವ ಕಲ್ತೊಂಡೆ ಯಾನು ಗುರುಕುಲು ಬಣ್ಣ ಚಿತ್ರ ವಿದ್ಯೆನು ಚಾಚು ತಪ್ಪನ್ನೇ ಮಂತದ ಮುಡಿಯೆ ಆಂಡ ಇನಿ ಕಾಂಡ ಗುರುಕುಲ ಎತ್ತು ಬಣ್ಣ ಚಿತ್ರ ಪಾತೆರ ಮಗ ಜಯ ಇನಿಕ್ ನಿನ್ನ ವಿದ್ಯಾಭ್ಯಾಸ ಇಡೀಗ ಮುಗಿಡು ಕೋಲ ನಿನ್ನ ಇಲ್ಲಡೆ ಈ ಕತ್ತಿನ ಚಿತ್ರ ಈ ವಿದ್ಯೆನು ವಿನಿಯೋಗ ಮಕ್ಕಳ ಇಟ್ಟೆ ಬೇಲೆಗೋಸ್ಕರವಾದ. ಆಹಾ ಗುರುಕುಲ ಪಾತ್ರ ಕೇಳಿದೆ ಮನಸ್ಸಿಗೆ ಭಾರಿ ಸಂತೋಷ. ನನ್ನ ದುಮ್ಮು ಕೋಪನು ಒಡೆ ಎಲ್ಲ ಇಲ್ಲಡೆ ಏತೋ ವರ್ಷ ಆಂಡು ಇದೇ ಬರ್ತದೆ 16 ವರ್ಷ ಅಪ್ಪಮ್ಮನ ಓರೆ ತುತ್ತುಜಿ ಅಂದ್ರೆ ಅಜ್ಜಿ ಆಯ್ನ ಬೇಗ ಇರೋದಂಚೆ ಒಬ್ಬ Thank you. ಸ್ವಾಮಿಯೇ ದೇವರ ರಕ್ಷಣೆ ಮಲ್ಪುಲೆ ಮಣಿಪುರದ ಅರಸು ಶಾಂತವರ್ಮೆ ಅಂಚಿನ ಪವನಿ ಬಂಪಿನಂಚಿತ್ತ ದಂಪತಿಗಳು ಮಗೆಯಾದ ಪುಟಿಯ ಯಾನ ಲೋಕದ ಬಲ್ಪುಂಡು ಎಂಕ್ ವಿಜಯ ಬಂಪಿನಂಚಿತ್ತ ಉದರ ನದಿಯೇರು ಪ್ರಾಯಗ ಬತ್ತಿನ ಎಂಕ್ ವಿದ್ಯಾಭ್ಯಾಸಕ್ಕೋಸ್ಕರ ಐಕುಲ ಮಠ ಕಡಪುಟ್ಟು ಕರಿಯರು ಐಕುಲ ಮಠ ಕಲ್ಪೈನಂಚಿತ್ತ ವಿದ್ಯೆ ಪೂರ ಬೋಡು ಬೋಡ ಇಲ್ಲಿ ಕಲ್ತೆ ಐಕುಲು ಆಶೀರ್ವಾದ ಮಲ್ತದ ನಿಕುಲು ಬೋಡು ಬೋಡ ನಂಚಿತ್ತ ವಿದ್ಯಾಭ್ಯಾಸ ಪೂರ ಕಲ್ತ ನಾನು ನಿಕುಲು ಅರಮನೆಗೆ ಬೋದು ಯಾನ್ ಕಲ್ಪನೆ ವಿದ್ಯೆಗೆ ಹೋಗೇ ರೀತಿ ಚುಡಿ ಬರಂದಿಲ್ಲಕ್ಕ ಅವೇನು ಆಯಾ ಜಾಗೆಗೆ ಬೋಡ ಇಲ್ಲಕ್ಕ ಅವೇನು ಕೆಲಸ ಉಪಯೋಗ ಮಲ್ತಲ್ಲೇ ಬಂದ್ಬಿಡಕ್ಕ ಆಶೀರ್ವಾದ ಮತ್ತು ಕಡಪುರಿಯರು ಅಂಚೆನೆ ಐಕುಲ ಆಶೀರ್ವಾದ ಗೆತ್ತೊಂದು ಅರಮನೆ ತಂಚಿಪ್ಪಿದಾಡೊಂದಿತ್ತ ಅಂಡ ಒನಿ ಪಾತ್ರ ಎನ್ನ ಆತ್ಮೀಯ ನಂಚಿತ್ತ ಜಯ ಅಡೊಂದು ಪಾತ್ರ ಪಾತ್ರ ಬಂದ್ರೆ ಆಸೆ ಆಯ್ತದೆ ಬರಂದುಲ್ಲ ತೂಕ ಅಡ ಪಾತ್ರ ಬರುದರೆ ಪದದಲ್ಲಿ ಕರೆಯುತ್ತ ಯಯತಿಗೆ ಆತ್ಮೀಯ ಜಯ ಜಯ ಗುರು ಮಕ್ಕಳು 12 ವರ್ಷಡು ಒಟ್ಟಿಗೆ ವಿದ್ಯಾಭ್ಯಾಸ ಮಲ್ತಿನಪ್ಪಲು ನಮ್ಮ ಓಡ್ ಗೋಡ ಚಿತ್ರ ವಿದ್ಯೆನು ಐಕುಲು ನಮಕ್ ಕಲ್ಪಯರು ಅವೇನು ಸರಿಯಾದ ಕರಗತ ಮಲ್ತುನ್ಯಪ್ಪಲು ನಮ್ಮ ಅಂಡ ಯಾನೊಂದು ಅರಸು ಮಗೆ ಯಾನು ಗೋಡಾಯಿನ ಚಿತ್ನ ಹಸ್ತ್ರವಿದ್ಯೆಯಲ್ಲಿ ಪೂರ ಕಲ್ತೆ ಅಂಡ ಈ ಬ್ರಾಹ್ಮಣ ಕುಲಟ್ಟು ಪುಟ್ಟುದಿನ ಮನಿ ಬಂದ ಅದು ಪೂಜೆ ಮಲ್ಪಡಾಯಿ ನನ್ನ ಚಿತ್ತ ಕೆಲಸ ನಿನ್ನ ಅದೇನು ಗುರ್ತು ಈ ಅಸ್ತ್ರವಿದ್ಯೆಯನ್ನು ಪೂರ ಕಲ್ತಕ್ಕ ಜಯ ಅಂದಾಯಿನ ಪಾತ್ರ ಇನಿತ್ತ ದಿನಟ್ಟು ಬೇತೆ ಬೇತೆ ಆದ್ರೆ ನಮ್ಮ ನಮ್ಮ ಇಲ್ಲಡೆ ಸೇರದಂಚಿನ ಊಟకు ಸೇರಿನ ಪೊರ್ತು ದಾದ ಪಾತ್ರ ಪಾತ್ರ ಮುಂದೆ ನಿನ್ನ ಮನಸ್ಸಿನ ಇಂಚಿನ ಒಂದು ಪ್ರಶ್ನೆ ಬರ್ಪಣೆ ಬಂದದ್ದು ಯಾನು ಇಳಿಮುಟ್ಟದ ಎಣ್ಣಿದೆ ಹೇಗೆ ದಾದ ಬಂಡ ಬ್ರಾಹ್ಮಣೆ ಜಾತಿ ಬ್ರಾಹ್ಮಣೆ ಬ್ರಾಹ್ಮಣೆ ಹತ್ತಿ ವರಸೆ ಬಿಲ್ ವಿದ್ಯೆಯನ್ನು ಪೂರ ಕಲ್ತೊಂಡೆ ತಾಯಿಗೆ ಬಂದ್ರು ಪ್ರಶ್ನೆನ ಶಾಸ್ತ್ರ ಕಲ್ಕೊಡಾಯಿನಯೇ ಶಾಸ್ತ್ರಾಸ್ತ್ರನು ಕಲ್ತೆತ್ತ ಪನ್ಪಿನ ಪ್ರಶ್ನೆ ವಿಜಯ ವಿದ್ಯೆ ಪನ್ಪುನವು ಸಂಪತ್ತುಡುಲ ಮಿಗಿಲಾಯಿನವು ಎತ್ತು ಜನ ವಿದ್ಯೆ ಕಲ್ತೇನ ಭವಿಷ್ಯ ಭಾರಿ ಎಡ್ಡೆ ಆಪೇರು ಪಂಡದು ಯಾರು ನಂಬಿನೇ ಯಾನ ಅಂಚೆನೆ ಹೊಂದಿನಿ ಕುಲ ಕಸುಬು ಅಂದು ವಾ ಕುಲಪು ಅರಿವಿದ್ದ ಕಸುಬು ಮೋಡ ಅವಿನ ಕಲ್ತೊಂದು ಪೋಯರಂದಾಂಡ ಇನಿ ಶಾಂತಿನ ಕುಲುತ್ತಿದ್ದಾರೆ ಬ್ರಾಹ್ಮಣರೇ ಬಗ್ಗುವೇರ ಅಂದು ಪೂಜೆ ವಿಜಯ ವಿದ್ಯಾನ ಉದಾಹರಣೆ ಬಂತದಲ್ಲ ತುಂಬದ ಕಾಲಡು ದ್ರೋಣಾಚಾರ್ಯರಿಗೆ ಆರ್ಯರು ಜಾಸ್ತಿ ಬ್ರಾಹ್ಮಣ ಬ್ರಾಹ್ಮಣ ಆರು ಕಲ್ತಿನ ಮಾತ್ರ ಆಗ್ತು ಏತೋ ಜನ ಶಿಷ್ಯಂದರಿಗೆ ವಿದ್ಯೆಲ್ಲ ಸಣ್ಣ ವಿದ್ಯೆ ಶಸ್ತ್ರವಿದ್ಯೆ ಪೂರ ಕಲ್ಪನೆ ಆತ ಮಾತ್ರ ಆಗ್ತೀಯ ಪರಶುರಾಮ ದೇವರಿ ಅಧರ್ಮನು ಒರಿಪರಗೋಸ್ಕರ ನಿರ್ಮಲ ಮಲ್ಪರಗೋಸ್ಕರವಾದ ರೈಟ್ ಪರಶುನ ಮತ್ತೊಂದು ಎತ್ತೋ ಜನ ಪೋಯರು ಅನ್ಯಾಯ ಪೋಯರು ಇಂಚಿನ ಪಾತ್ರ ಪಂಡದು ಎನ್ನ ಮನಸ್ಸನ್ನು ನೋಯ್ಸವನಿಗೆ ಕೊರ್ಚಿ ಮಿತ್ರ ಮನಸ್ಸಿಗೆ ಬೇನೆ ಪನ್ಪಿನಂಚಿನ ಉದ್ದೇಶಡು ಪಾತಿರ್ನ ಪಾತ್ರ ಉಂದತ್ತು ದಾದನ ಎನ್ನ ಮನಸ್ಸುಡು ಈ ಬ್ರಾಹ್ಮಣೋತ್ತಮಯನ ನಿಕ್ಕು ಕೊರ್ಪಿನಂಚಿತ್ತ ಮರ್ಯಾದೆ ಎನ್ನ ಮನಸ್ಸುಡು ಹೃದಯಡು ಏಪಲ ಉಂದು ವಿಜಯ ದಾ ಒಂದು ಪಾತಿರ್ದು ಸಮಯ ವ್ಯರ್ಥ ಮಲ್ಪುನ ಸಮಯ ಉಂದತ್ತು ಎಂಕ ಆಯ್ನಾತ್ ಬೇಗ ಅಪ್ಪಮ್ಮನ ಮೋನೆನ ತೂಡು ಅಕ್ಕಿಡ ಮಸ್ತ್ ಪಾತ್ರ ಪನ್ಪಿನ ಚಿತ್ರ ಅಚ್ಚ ಯಾನ್ ನಿನ್ನ ಸಾಧಿನ ತುಪ್ಪ ಆತ್ಮೀಯತೆ ಅಂಚಿನ ಪಡು ಈ ಬೇನೆ ನೀ ಮನಸ್ಸುಡು ದೀವಂದ ನಮ್ಮ ಮಲ್ಲಿಗ ಗಂಡನ ಕಣ್ಣು ಬವಾನಿಯು ಚಂದವಾಯಿದೆ ಗುರುಕುಲವಾದವು ಎಲ್ಲವಾಯಿದೆ ಗುರುಕುಲವಾದವು ಮಲ್ಲಿಗ ಗಂಡನ ಕಣ್ಣು ಬವಾನಿಯು ಮಗ ಇತ್ತೆ ತೂಪೆ ಬೊಕ್ಕ ತೂಪೆ ಇತ್ತೆ ಬರ್ಪ ಎಲ್ಲ ಬರ್ಪ ಬಂದ್ರೆ ಆವಡಿ ನನ್ನ ತಾತೋ ಒಂದಿತ್ತು 12 ವರ್ಷ ಪೂರ್ತಿ ಗುಳಿಯಾರು 15 ವರ್ಷ ದಿನ ಹರಿದು ಹೋಯಿನ ಗೊತ್ತೇ ಆಪುಜಿ ದಿನ ತೂದಾನಗ ಎನ್ನ ಉಡಲ್ಗೆ ತಿರಂಚಿನ ಬೇಜಾರು ಮಾತ ಮಾಯಾಡು ಮಗ ನಿಡಕ್ಕೆ ಬಾಯಿ ನಿಲ್ಕೆ ಕೇರಡು ನಿನ್ನ ಬಾಯಲ್ಲಿ ದಾದನಾಥ ವಿದ್ಯೆ ಕಲ್ತ ನಿನ್ನ ಗುರುಕುಲ ಮನಸ್ಸು ಖುಷಿಯಾದ ದಾದ ಮಾತ ಈ ಮಲ್ತ ಮಂತ್ರಿ ಅಂತ ಹೇಳ್ಕೊಂಡು ಆಸ ಮಗ ಇತ್ತು ಆಂಡ ಒಂದು ಮಗ ಅತ್ಯಂತ ಖುಷಿ ಪುಟ್ಟಿ ನಿನ್ನ ಶರೀರ ಮಾತ್ರ ಮಲ್ಕೊಂಡು ನಿನ್ನ ಮನಸ್ಸು ಬೇಕವಲ್ಲ ಅವನು ಬಂತ ಅವನು ದಾದಾಡ್ಪದ ಗುರುಕುಲ ದಾದಾಡಲ್ಲ ಮಗ ಅಮ್ಮ ಐಕುಲ ಮಟ್ಟ ಗುರುಕುಲ ಆಶೀರ್ವಾದನು ಪಡೆದು ಅಮ್ಮನ ಕೈತಲೆ ಪೋಲೆ ಬಂದ್ಲೆಕ್ಕ ಆಶೀರ್ವಾದನು ಮಂತು ಕಡ ಪುರಿಯರು ಆ ಸಂತೋಷಡು ಪರ್ಪಿನ ಚಿತ್ತ ಗೊತ್ತು ಅಮ್ಮ ದಾದಾಡ್ ಮಗ ಆರು ಕಲ್ಪೈನ ಚಿತ್ತ ವಿದ್ಯೆಲೇನು ಪೂರ ಕಲ್ತ ಆಶೀರ್ವಾದವೇ ಇಟ್ಟರು ಬರ್ತೇನೆ ಹಿರಿಯರಾದ ನಿಮ್ಮ ಕವಿತೆ ಗುರುವಿನ ದಯ ಬರುವ ಅಮ್ಮ ಐಕುಲ್ ಕಲ್ಪಾಯ ಚಿತ್ತ ಪ್ರತಿಯೊಂದು ರೀತಿಯೆಲ್ಲ ಎರಡೇ ರೀತಿಯು ಕಲ್ಪಾಯ ಐಕ್ಲೆಗ್ ಭಾರಿ ಸಂತೋಷ ಆಂಡ್ ಪೊರ್ಲುಡ ಅಲ್ಲ ಮಗ ಆಯ್ತು ನಾಲ್ ಬಾಯಿಡ್ ಬುಗರಿ ಹೇಳಿ ನಾನು ಅಂದ ಅಂದ ಅಂಚಂಡ ಅದು ನಾನು ಪೆರಿನೆಕ್ಕೆ ಸಾರ್ಥಕ ಅಂದ ಮಗ ಆ ಸಂತೋಷ ತಡೆಯರ ತೀರಿಸಿ ಅವೇನು ಬತ್ತೊಂದು ಅಮ್ಮಡ ಕೊನೋಡು ಬಂದು ನಾವು ಉದ್ದೇಶ ಒಂದೇ ನಡಕ ಬದ್ನಾಗ ಬನ್ನಗ ರಾಜುಡೊಂದು ಘಟನೆ ನಡತು ದಾನ ನಡತು ಮಗ ನನ್ನ ಒಟ್ಟಿಗೆ ಕಲ್ಪುಡ ಚಿತ್ತ ಜಯೇ ಆಯೇ ಕುಲೋಟು ಬ್ರಾಹ್ಮಣಿ ಅಂಡಲ ಈ ಶಾಸ್ತ್ರ ವಿದ್ಯೆಯನ್ನು ಬಿಟ್ಟು ಶಸ್ತ್ರ ವಿದ್ಯೆಯನ್ನು ಕಲ್ತೊಂದಿತ್ತಿನ ಆಯನ ಯಾರು ಪ್ರಶ್ನೆ ಮಲ್ತೆ ಈಗ ಅಲ್ಪ ಪ್ರಶ್ನೆ ಬುಕ್ಕು ಸಹಜ ಪಂಡ ಪ್ರಾಣ ಅರಸು ಮಗೆ ಆಯ್ನ ನಾನು ಕಲ್ಪೊಡ ಆಯ್ನ ವಿದ್ಯೆವು ಸರಿ ಅಂಡ ಪೂಜೆ ಪುರಸ್ಕಾರ ಮಲ್ಪೊಡ ಆಯ್ನ ಚಿತ್ನ ಈದಾಯಿಗೆ ಈ ವಿದ್ಯೆಯನ್ನು ಕಲ್ಪ ಕಲ್ಪ ಅನ್ನೋ ಪ್ರಶ್ನೆ ಆಯನ ಮನಸ್ಸು ಪಾಡಿ ಅಪರಾಧ ಮಗ ಐಟಾಗಿ ದಾನ ಪ್ರಯೋಜನ ಬರ್ಪಿನ ಕುತೂಹಲ ನಿನ್ನ ಮನಸ್ಸು ನೋಡು ನನ್ನ ತಪ್ಪ ಬನ ಅಂಡ ಏಕೋ ವರ್ಷ ಒಟ್ಟು ಕಲ್ತೊಂದಿತ್ತು ಏಕಲಾಂಚಿನ ಭಾವನೆ ಏನಡ ಬೈಚು ಆ ಪ್ರಶ್ನೆ ಹತ್ರ ಆಯನ ಮನಸ್ಸಿಗೆ ಬೇನೆ ಮತ್ತೆ ನಾವು ಅದಾರ್ಥ ಬಂದು ಒಂದು ಆಲೋಚನೆ ಮಾನಸಿಕ ನೆಮ್ಮದಿನೇ ನಾನು ಕಲೆ ಬಂದೆ ಜಿಜ್ಞಾಸೆ ಲಕ್ಷಣ ಏನಕ್ಕೆ ಜಿಜ್ಞಾಸೆ ಪಟ್ಟು ಆ ನಿಜವಾದ ಕಲ್ತಂದೆ ಪಂಡ ಲೆಕ್ಕ ನಿನ್ನ ಊಟ ಜಿಜ್ಞಾಸೆ ಪಟ್ಟು ಐಕೆ ಐಕ ಅವೇನು ಪೂರ ಮನಸ್ಸು ಸತ್ಯ ಸರಿಯಾದ ಈ ಯಾನ ಕಲ್ತಂದ ಈಗ ಕೆಲವು ಉದಾಹರಣೆ ಕೊರಿಯೆ ಬ್ರಾಹ್ಮಣೋತ್ತಮರೇ ಎತ್ತು ಜನ ಕಲ್ತದಿ ಎತ್ತು ಜನಕ್ಕೆ ಕಲ್ಪಯರು ಅప్పుడు ಮಲ್ತಿನ ಚಿತ್ನ ಘಟನೆ ಘಟನೆಯನ್ನು ಪೂರ ತೋಜಾದು ಸರಿ ಎದುರು ಅವಿನ ಕೇಂದ್ರ ಮನಸ್ಸು ಗಾಂಡು ವಿದ್ಯಾ ಬಂಪಿನ ಒರಿಯ ಗತ್ತು ಕಲ್ಪೊಡ ಏನೋ ಮಾಡ್ತಾರೆ ఆయన ಮನಸ್ಸಿಗೆ ಬೇನೆ ಮಲ್ತನ ಬಂಪಿನ ಚಿತ್ನ ಆ ಬೇನೆ ಏನ ಹುಚ್ಚು ನನ್ನ ಮಾನಸಿಕ ನೆಮ್ಮದಿ ಕಲೆ ಈ ಲೋಕಡು ಮಾತ್ರ ಎಲ್ಲ ಖುಷಿ ಆಗ್ಲಕ್ಕ ನಡಪರೆ ಎರಿಗ್ಲಾ ಸಾಧ್ಯ ಇಚ್ಚಿ ಕೆಲವು ಏತೋ ಎಟ್ಟೆ ಬೆಲೆ ಮಲ್ಪೇರು ಅಂಚು ಸ್ವಲ್ಪ ಅವೇನು ಕೂದು ಏತೋ ಜನ ಐಕ್ ದಡ್ಡು ಪಾತ್ರೆ ಬಂಪೇರು ಅವೇನು ದೂರ ಬೇರೆ ಅಂಚನ್ ನಮ್ಮ ಮನಸ್ಸಿನ ಮೇಲೆ ತಪ್ಪು ಬಂದತ್ತು ನಮ್ಮ ಮನಸ್ಸಿನ ಮೇಲೆ ಓ ಉಂಡ ಐತ ಮಿತ್ತಿನ ಅಂತ ವಿಶ್ವಾಸ ಮಾಡು ನಮ್ಮ ಸದ್ಧರ್ಮಡುಲ್ಲ ನಮ್ಮ ಸಾಧ್ಯವೂ ಉಂಡ ಅವು ನೀತಿಯುತವಾದ ಉಂಡು ಸತ್ಯವಂತವಾದ ಉಂಡು ಅಂಚಿನ ಅಲ್ಪ ಈ ಕೇಳಿನ ಪ್ರಶ್ನೆ ತಪ್ಪತ್ತು ಮಗ ಅಂಚಂತ ನಿನ್ನ ಪ್ರಶ್ನೆಗೆ ಉತ್ತರ ಕೊರಿಯತ ಈ ಪಂಡ ಬ್ರಾಹ್ಮಣರನ್ನು ಮಗೆ ಬ್ರಾಹ್ಮಣರನ್ನು ಪಂಡ ಜಯ ಕನ್ನನಾಡಿನ ನುಡಿಯ ನಾನಿದಿ ನೊಂದು ಮನದೊಳಗಮವಾಣಿಯೋ ಎಂದಲೀಗನೆ ಹೋಗಬೇಕು ಮಂದಿರಕ್ಕೆ, ಹೋಗಬೇಕು ಮಂದಿರಕ್ಕೆ. ಈ ಪನ್ನಂಚಿನ ಪಾತ್ರ ತಿಂದಾಲಗ ಆ ಶಾಸ್ತ್ರ ಓಡು ಆ ಶಾಸ್ತ್ರ ಬಾಲೆ ಅಂತ ಕೊಡು ಅಂತ ಆಸೆ ಇಂಟು ಹೆಚ್ಚಿಗೆ ಯಾವ್ದುಂಡು ಆನೇಳು ಅವರ ತಡಮಲ್ಪನತ್ತೆ ನೇರವಾಗಿ ಸಾಧಿಸುವ ಜಲಮ ಗಾಡಿ. ಅಪ್ಪಾಜಿ ಮಗ ಭಾರಿ ಖುಷಿ. ಅಮ್ಮ ಗುರುಕುಲ ಪಣ್ಯ ಚಿಂತನ ವಿದ್ಯೆಲಿನ ಪೂರ ಚಾಚು ತಪ್ಪಂದೆ ಎಲ್ಲ ಮಗೆ ಬಂಗಾರ ತುಲೆ ಎನ್ನ ಇದ್ದೀನಿ ಮಗ ಆನವಾಗ ಅಪ್ಪಲೆ ಗುರು ಮಠದ ಬಿರಲಂಚದ ಸಂದರ್ಭಡು ಎನ್ನ ಮಿತ್ರೆಯವರು ದಿಕ್ಕಿ ವಿಜಯ ಪಾಂಡದ ಪುದರ್ ಹಾಗೆ ಆಯ್ ಪ್ರಶ್ನೆ ಮಾಡ್ತೆ ಅಮ್ಮ ಮನಸ್ಸಿಗೆ ಮಸ್ತ್ ತುಚ್ಚಿಲೆ ಕಾಂಡೆ ಅಮ್ಮ ಯಾನು ಬ್ರಾಹ್ಮಣ ವಂಶದ ಹೇಗೆ ಬಿಲ್ ವಿದ್ಯೆ ಪಗರ ವಿದ್ಯೆಯನ್ನು ಕಲ್ತಿನ ಹೇಗೆ ಬ್ರಾಹ್ಮಣ ವಂಶದ ಪುಟ್ಟಿನಾಯಕ ಒಂದು ಮತ ಅಗತ್ಯ ಉಂಡಾ ಪಂಡದು ಕೀರೆ ಬಾ ನೋಡಿ ಏನರ್ದ ಒಂದು ಯಾರು ಬಂತೆ ಬೊಚ್ಚಿ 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 ನಂಗೆ ದಾರಿ ತಂದದ್ದು ದೇವಸ್ಥಾನ ಲೆತ್ತೊಂಬೋಯ್ನ ಪೂಜೆ ಮಲ್ಪನ ಕೊಡ್ದು ಅವಳು ಕುಂಡಿ ಬೆಲ್ಲ ಬಂದಿತ್ತೆ ಅಂದ ಮಗ ನಾ ಮೇಲೆ ಬಂತೀನಿ ಕಡಪುರ ಯಾರು ಬಂತೆ ಬೊಚ್ಚಿ ನನ್ನ ಮಗನ ಕಡಪುರ ಇಚ್ಚಿ ಅಮ್ಮ ಆಯ್ಗೆ ಸಮರ್ಪಕವೈನ ಚಿತ್ರ ಉತ್ತರನು ಕುರಿದು ఆయన ಅಂಚೆ ಕಡಪುಡಿಯ ಯಾರು ಇಚ್ಚಿ ಬತ್ತೆ ಉತ್ತರ ಕುರಿಯ ಮಗ ಯಾರಿ ಖುಷಿ ಆಂಡಿ ಇರ್ನ ಮಗೆತ್ತೆ ಯಾನಿಜ್ಜ ಲೆಕ್ಕೋಗಿಜ್ಜ ಇರ್ನ ರೆಕಾರ್ಡ್ ಉಲ್ಲಾರ ಇರದ ಹತ್ರನೇ ಯಾನು ಏರು ಬಾಸಾಲೆಗು ಕೂಡು ಏರು ಯಾನಿಕ್ಕೆ ಅಮ್ಮ ಒಂಟಂಡಲ್ಲಿ ದೀಲ ಮಾರಿದೆ ಅಣ್ಣ ಮಸ್ತ್ ಬಡವ ಒಂದುಂಡು ಬರುವ ಒಂದು ಮಗ ಓ ದೇವರೇ ಯಾನ್ ತಾತೆ ದಿನಂತ ಬರುವವನನ್ನು ಕಂಡು ಸಾಧಿಯು ಹರುಜದಿ ಇದಿರ್ಕೊಂಡು ಕರೆ ತಂದಾತನವಿರಿಸಿ ವಿನಯದಿ ಬರುವೆ ತಗಲಿ ಯಾರು ನೀವು ಯಾರು ಎಂದರೋ. ಲಕ್ಕೊಂಡಪ್ಪ ಲಕ್ಕೊಂಡೆ ಏರು ಗುರ್ತಾಜ ಎನ್ನ ಪರಿಚಯ ಪರಿಚಯ ಅಂಚೆ ನಿನ್ನ ಮಗಕ್ಕಲ ಏನು ಮಗಕ್ಕಲ ಎಷ್ಟೇ ಪರಿಚಯ ಉಂಟು ಅಂದ ಯಾನ್ ಪಂಡದ ವಿಷಯ ಎನ್ನ ಮಿತ್ರೆ ವಿಜಯ ಪಂಡದು ಹಂಗಂದು ಅವು ಹಿಂದೆ ಆ ಒಂದು ವಿಜಯನ ಒಂದು ಏಪತಿ ಕಿಣವಲ್ಲಿ ತೆರೆದ ಅಕ್ಷಿಯ ಮುಚ್ಚದಲೇತ ತೆರೆದ ಅಕ್ಷಿಯ ಮುಚ್ಚದಲೇತ ಪರಮ ಜಯನನು ಈಕ್ಷಿಸುತ್ತಲಿದೆ ತರಳ ಜಯನನು ಈಕ್ಷಿಸುತ್ತಲಿದೆ ತರತರದ ಭಾವನೆಯು ಕೆರಳುತ್ತಲು ಕರೆದು ಸಾಕ್ಷಿಯಲಿ ತೆರೆದು ಅಕ್ಷಿಯ ಮುಟ್ಟದೆಳೆದ ತರಳ ಜಯನನು ಈಕ್ಷಿಸುತ್ತಲಿದೆ ಏ ಈತನು ನಿಮ್ಮಯ ಜಾತನೆ ಪೇಡಿರಿ ಈತನು ನಿಮ್ಮಯ ಜಾತನೆ ಪೇಡಿರಿ ಸೂತ ಪುಣ್ಯ ಕುಮರೇ ಯಾತಕೋ ಎನ್ನ ಯಾತಕೋ ಎನ್ನ ಮನಬಲ್ಲಿಸುತ್ತಿದೆ ಪ್ರೀತಿಯಿದೆ ಏನೋ ಈತನು ನಿಮ್ಮಯ ಜಾತನೆ ಕೇಳಿರಿ. ಎಂಚಿನಪ್ಪೆ ಈರು ಪಂಡರೆ ಈರ ಮಗೆ ಪಂಡರೆ ಅಂದು ಯಾನೆ ತಾಂಗದೆ ಮಲ್ಲ ಮಲ್ತಿನ ಎನ್ನ ಮಗೆ ಎನ್ನ ಬಾಲಿಬತ್ತ ಪಂಡೆ ಶಾಸ್ತ್ರ ಮಗನೊಟ್ಟಿಗೆ ಇಂಕು ಗುರುಕುಲ ವಾದ ವಿವಾದ ಆಂಡ ಪಂಡದ ಮಾತ್ರ ತಾರು ಒಲ್ಪದ ಶಾಸ್ತ್ರ ಒಂದು ಕೆನ್ನದ ಕಾಳಿಕಾ ದೇವಿನ ಕುರಿತು ಪೂಜೆ ಮಂತ್ರಂಚಿನ ಶಾಸ್ತ್ರ ಇಲ್ಲ ಅಂದು ಸತ್ಯమైన ಪಂಡೆ ಕಾಳಿಕಾ ದೇವಿಯಿಂದ ಪಂಕರಂಚಿನ ಆ ಪಾತ್ರೆಯನ್ನು ಕೇಳಿಪೇಟೆಗೆ ಪದರಾಡಿ ವರ್ಷ ಪದರಾಡು ವರ್ಷ ನಮ್ಮ ಬದುಕಡು ನಡತಿರಂಚ ಒಂಜಿ ದಯನೀಯ ಸ್ಥಿತಿ ಒಂಜಿ ದಾರುಣವಾದಂಚಿನ ಘಟನೆ ಉಂಡ ಎನ್ನ ಉಡಲ್ ಹಿಡಿದು ಉರ್ಕರ ಸುರುವಾಂಡು ತಿರಪಿರವು ನೆನಪಾರ ಸುರುವಾಂಡು ದಾಯಿಂದ ಪನ್ನದ ಶಾಸ್ತ್ರಿಗಳೇ ಓ ಏನು ತೂಂಗರತ್ತ ಏರಿ ಯಾರೊಂದು ಊರ್ದ ಮಹಾರಾಣಿ ಈ ಪೊತ್ತಡು ವಿಜಯನಗರ ಸಾಮ್ರಾಜ್ಯದ ಅರಸುಲ್ಲ ಆಶ್ರಯುಡುಲ್ಲ ಅಂಚಂದು ಸತ್ಯನಾಪುರದ ಅರಸು ಏನಂಚಿನ ಸತ್ಯಶೀಲನ ಮೊದಲಿಯಾನು ಅಂದ ಮಾತ್ರತ್ತು ಮಣಿಪುರದ ಅರಸುನ ಮಗೆ ಶಾಂತಕುಮಾರನ ಬಡಿದೆಯಾನು ಓ ರಡ್ಡ ಅಮರ್ ಜೋಕ್ಲಿಗೆ ಯಾನು ಜನ್ಮನ ಕೊರಿಯೆ ಅಂದೆ ಆ ರಡ್ಡ ಅಮರ್ ಜೋಕ್ಲಿಗೆ ಜಯ ವಿಜಯರು ಕಣದು ಪುದರ್ದಿಗೆ ತುಟಿಲ ಬಾಲಿನ ಪತ್ತದ ಪಿದರ್ನಂಚಿನ ಆ ಪೊರ್ತುಡು ಎಂಟಲ ಮಂತ್ರಿ ಮಂತ್ರಿಲಂಚಿನ ಕುಕರ್ಮಗು ಯಾನು ಗುರಿಯಾವಡ ಆಡು ಆನ ಕಾಮುಕ ದೃಷ್ಟಿಗೆ ಬಲಿಯಾದ ಎನ್ನ ಮಾನನ ಉರಿಪಾನೊಟ್ಟಿಗೆ ಎನ್ನ ಜೋಕ್ಲಿನ ಉರಿಪಾವಡು ಪನ್ಪಿ ತವಕೊಡು ಎನ್ನ ಕೈ ಕಿತ್ಲಂಚಿನ ಒಂಜಿ ಬಾಲಿನ ಪತ್ತೊಂದು ಎಂಚಾನಲ್ ಎನ್ನ ಒಂಜಿ ಬಾಲ್ಯ ಒರಿಪಾಲೆ ಬಕ್ಕೊಂಜಿ ಬಾಲ್ಯ ಪತ್ತೊಂಬೆ ಪನ್ನಗ ಆಯವಿನ ಪತ್ತೊಂಡ್ರೆಗೆ ಇಂಕ ಬುರ್ಜಿ ಅಂಚ ಬಾಲಿನ ಕಾಳಿಕಾಂಬೆನ ಜಕ್ಕೇಳಿ ಪಾಡ್ದಿ ಯಾರು ಕೋಯಿಲಾಳು ಐದು ಒಕ್ಕ ಇಲ್ಲಿ ಮುಟ್ಟಲೆ ಎನ್ನ ಬಾಲಿನ ತೂಪಿನ ಆ ಯೋಗ ಭಾಗ್ಯ ಇಂಕ ಒದಗದು ಬೈಚಿ ಶಾಸ್ತ್ರಲೆ ಒದಗದು ಬೈಚಿ ಈ ಬಾಲ್ಯ ನಾನು ತೂಯೆ ಈ ಬಾಲ್ಯ ತೂಯದ ಎನ್ನ ಅಂತಃಕರಣ ಎನ್ನ ಮಾತೃತ್ವ ಜಾಗೃತ ಆವದುಂಟು ತೂಲೆ ಒಂದೇ ಮಾಡಿದ ಆಟ ಕಣ್ಣು ಈತ ಈತ ಎನ್ನಯ ಜಾತನಲ್ಲವೋ ಮಾತೆಯಾಗಿಯ ಕಣಿಗಾಂಬೆಯೋ ಮಾತೆಯಾಗಿಯ ಸತ್ಯ ಯಾಮಂತ ದೇವಸ್ಥಾನ ಪೂಜೆ ಮಲ್ಪುನೆ ಒಂಜಿ ಬಟ್ಟೆ ಬಟ್ಟೆನ ಬಾಯಿ ದೇಪಲ ಸುಳ್ಳು ಬರಂದಪ್ಪ ಆನೆಯ ಆದಿ ಪೋತನ ಘಟನೆ ಅಂದು ಎಂಕ್ ದೇವಸ್ಥಾನ ತಿಕ್ಕಿದಿನ ಬಾಲೆಲ ಅಂತ ಆಂಡ ಯಾನ್ ಅಪ್ಪೆಮ್ಮೆ ಮಾತಾಡೋದು ಎಂಚ ಏನ ಬೋಡ ವಿದ್ಯಾ ಬುದ್ಧಿ ಪೂರ ಯಾನ್ ಕೊಡ್ದು ತಾಂತಿದೆ ಮಲ್ಲ ಮತ್ತೆ ಬಟ್ಟನ ಮಗೆ ಪಂಡಿತ ಯಾನ್ ಎನ್ನ ವೈದಿಕ ರೊಟ್ಟಿ ಕಲ್ಪಾಯ್ತು ಗುರುಕುಲಡು ಕ್ಷತ್ರಿಯನ ಜೋಕುಲೆಕ ಪೂರ ವಿದ್ಯೆ ಬುದ್ಧಿ ಕಲ್ಪದೆ ಈಲ ಒಂಜಿ ರಾಜ ರಾಣಿ ಆಂಡ ಸತ್ಯ ಏಪಲು ಸತ್ಯನೇ ಮುಂದಿನ ಏಪಲು ತೆಂಗದಿಯವರು ಸಾಧ್ಯ ಈ ಪಂಪಿನ ತೂನಗ ಅಂದ್ ಅವು ಈರ್ನನೇ ಬಾಲೆ ಈರ್ ಪಂಪಿನ ಇಂಚಿನ ಪೂರ ಘಟನೆ ಉಂಡ ಆ ಪೂರ ಪೂರಕವಾದ ಶಾಸ್ತ್ರಲೇ ವಿರಿತ ನಿಯಮ ದಾನಂಗೆ தெரியாது அந்த ಪರಿಸ್ಥಿತಿಗೆ ಬಲಿಯಾದ ಎನ್ನ ಬಾಲಿನ ಯಾರಾದ್ರೂ ದೂರ ಬರ್ತಿರತ್ತು ಪರಿಸ್ಥಿತಿಯ ವಿಧಿಯ ಬಾಲಿನ ನಡು ದೂರ ಅಂದಪ್ಪೆ ಆ ಬಾಲ್ಯ ನಿಕ್ಕಳು ಪೊರ್ಲುಡು ಮೊಕ್ಕಿಡು ಸಾಕದ ಬಲ್ಲ ಬಲ್ತಾರೆ ಬಲಾತ್ಕಾರವಾದಿ ಇಂಕ ಬಾಲಿನ ಕೊರ್ಲೆ ಯಾರು ಈ ಪುಲ ಕೇಂದ್ರ ಅಧಿಕಾರ ಇಚ್ಚಿ ಅಂದ ಒಂಜಿ ಅಪ್ಪೆ ಎನ್ನ ಕಣ್ಣ ನೀರು ನಿನ್ನ ಕಾಲಿಗೆ ಬಾರಿ ತೆಕ್ಕೋದು. ఈ లోకుడు కంది ಕೈ ಕಂದಿಲ ಯಾವಡು ಒಂಜಿ ಕೋರಿ ಯಾವಡು ತನ್ನ ಕಿಡ್ನಿ ತನ್ನ ದೂರ ಪಡಂದಾಂಡ ಒಂಜಿ ಕಿಡಿ ಅವಿನ ಕೊಡತದೆ ಕೆರೆರೆ ಬರ್ಪುಡುಂದಾಂಡ ತನ್ನ ಪ್ರಾಣನು ಕೊಟ್ಟು ಆ ಗಿಳಿತೊಟ್ಟಿಗೆ ಕಾದುಳು ಕೋರಿ ಎನ್ನ ಬದುಕು ಮಾತ್ರ ಆ ಕೋರಿಡ್ದಲ ಕಡಾದು ಪೋಡು ಮಗ ಎನ್ನ ಒಪ್ಪ ಪುಟ್ಟಿನ ಬಾಲನು ಎನ್ನೊಟ್ಟಿಗೆ ದೇಶಂಚಿನ ಆ ಯೋಗ್ಯತೆ ಆ ಯೋಗ ಆ ಭಾಗ್ಯ ಕೋರಿ ಎಂದ ಪೋಡಿ ಮಲ್ಪುನ ಮಗ. ನೆಕ್ಕು ಕಾರಣ ಏನಮ್ಮ ಅಮ್ಮ ನೆಕ್ಕು ಕಾರಣ ಅವರ ಕಾರಣವಾದಮ್ಮ. ನಮ್ಮ ಬದುಕಿನ ಇಂಚಿನ ಮಾತ ಒಂಜಿ ದಯನೀಯ ಸ್ಥಿತಿ ಇಂಚಿನ ದಾರುಣ ಸ್ಥಿತಿ ಬರಡು ಬೇಡ. ನಮ್ಮ ನರಕ ಮಯವಾನಚಿನ ಬದುಕಿನ ಕಾರಣ ದುಷ್ಟ ನಚಿನ ಮಾತ್ರ ವಿಕ್ರಮೆ. ఆయన ಅವಸಾನ ಆಡು ಮಗ, ఆయన ಅವಸಾನ ಆಡು. ಎಂಗಳ ಜೀವನದ ಕಾರಣ ಆ ವಿಕ್ರಮೆ. ಬದುಕದ ಈ ದುರಂತಕ್ಕೂ ಕಾರಣ ಆ ದುಷ್ಟ ವಿಕ್ರಮೆ. ಈ ಚಿಂತನೆ ಬಿಡ್ಲೆ ಶಿಕ್ಷಣ ಎಂಕಲ ಕೊರ್ಪಮ್ಮ. ಪಾತ್ರ ವಿರೋಚಿತವಾದ ಪಾತ್ರ ಕೇಳಿದ ಎನ್ನ ಉಡಲ್ದಲ್ಲಿ ಮಕ್ಕಳ ಮಗ ಎನ್ನ ಬದುಕು ಎನ್ನ ಗರ್ಭ ಸಾರ್ಥಕ ಪಡೆದು ಕಾಂಡನಿಗಳು ಆಯನಿಗೆ ಕೊಂಚ ಎಲ್ಲ ಬೇರನ್ನು ಮಗ ಇದಕ್ಕೆ ಅವಕಾಶ ಕೊಡ್ಲೆ. Thank you. ಒಂದು ಪೂರ ವಿಧಿ ನಿಯಮ ಎಲ್ಲಿ ಮದ್ಮೆ ಬೊಕ್ಕ 10-16 ವರ್ಷ ಜೋಕುಲಿಜ್ಜಿ ಜೋಕುಲಿಜ್ಜಿ ಬಂದು ನಮ್ಮ ನೆಪೊಂದಿತ್ತಿನ ಆ ಅಪ್ಪನ ದೇಟು ಜಯತಿಕ್ಕೆ ನಮಕ್ ಅಪ್ಪೆ ಅಮ್ಮೆ ಮಲ್ಪುನ ವಾ ರೀತಿ ನಮಕ್ ಭೋಗ ಭಾಗ್ಯನು ಕೊರುಡ ಅಮ್ಮ ನಮ್ಮನ ಕರ್ತವ್ಯನು ಮತ್ತು ಬಿಡಿ ಆಂಡ ಇತ್ತ ನಮ್ಮ ಸಂತಸ ದಾಯ ಪಾಡೋಡು ಗೊತ್ತುಂಡ ಖುಷಿ ದಾಯಿಗೂ ಪಡೆಯೋಡು ನಮ್ಮ ಇತ್ತ ಜಯ ಒರಿಯ ನಮಕ್ ನನ್ನ ನಮ್ಮ ಲೆತ್ತಿಲ್ಲ ಅಪ್ಪಳು ಬರಾರ ಅಪ್ಪ ಅಮ್ಮ ಇತ್ತೆಲ್ಲ ಲೆಪ್ಪುವೆರು ತುಂಬಗೆ ಲೆಪ್ಪುವೆರು ಅವು ನಂಬಿಕೆ ಎನ್ನಡುಂಡ ಬೆಕ್ಕು ಬುಲ್ತುದಾಲ ಪ್ರಯೋಜನ ಅಪ್ಪ ನಮ್ಮ ಪುರುಡು ಪುಟ್ಟಿನಾರಿ ಈ ಪೊಟ್ಟುಡು ಮಹಾರಾಣಿ ಆನಂದ ಉಂಟಲ್ಲ ಈ ಮೆದುಡು ಯಾನ ತಗ್ಗಾಡಪ್ಪಳು ಬೈಲುಡಪ್ಪಳು ದಾಯನ ಪಂಡ ಮಹಾರಾಣಿ ಮಿತ್ತು ಅಪ್ಪನ ಪಾತ್ರ ಈ ಲೋಕರು ಅಪ್ಪೇದು ಮಿತ್ತು ಏರ್ಲ ಅಪ್ಪೇನೆ ಸಾಧ್ಯ ಐಟಿಲ್ಲ ರಕ್ತ ಸಂಬಂಧ ಉಂಟು ಮಿತ್ತು ಭಾವ ಸಂಬಂಧ ಪನ್ಪೆಂದು ತೋಜಾದ ನಚ್ಚಿನ ಮಹಾಮಾತೆ ಈ ಲೋಕಡು ತನ್ನ ನೆಚ್ಚೆ ವಿರಪೇರು ಬರ್ತದೆ ಪರ್ಪಾಯಿನ ಅಪ್ಪೆಳ ಋಣನು ತೀರ್ಸಾರವಾ ಜೀವಗುಲ ಸಾತೀಚಿ ಕಂಜಿ ಕೈಕೊಂಡಿಲ ಅವಡು ಅತ್ತು ಪ್ರಾಣಿ ಪಕ್ಷುಲ ಅವಡು ಅತ್ತು ಧರ್ಮಾನಿಯೇ ಅವಡು ಈ ಪೊರ್ತುಡು ಜೋಕುಲು ಬೋಡು ಮನ್ಪೆಟ್ಲೆಗ ದೇವರ ಜೋಕುಲು ಪೊರ್ಪು ಜರಿಗೆ ಜೋಕುಲು ಎಂಚ ಸಾಂಕುಡು ಬಣ್ಣದ ಮಂಡೆ ಮೆಚ್ಚು ಮತ್ತು ನೊಪ್ಪಲಕ್ಲೆ ಜೋಕುಲು ಏತೋ ಕೊರ್ಪೆರಿಗೆ ಅಂಚಂದು ಜೋಕುಲು ಇಚ್ಚಂದಕ್ಲೆ ಗೊತ್ತು ಜೋಕುಲ್ನ ಯೋಗ್ಯತೆದಾದ ಜೋಕುಲ್ನ ಸುಖದಾದ ಪಟ್ಟಿ ಈ ಪೊರ್ತುಡು ಎನ್ನ ಕಣ್ಣದ ಕೊಡಿಲಿ ಎನ್ನ ಜೀವದ ಕೊಡಿ ಮತ್ತು ಸಾಂಖ್ಯರು ಮಾತ್ರತ್ತು ಆ ಬಾಲ್ಯನಿ ಎನ್ನ ಕೈಗೆ ಬದಿಲಂಚಿನ ಆ ಪೊರ್ತುಡು ಎನ್ನ ಶರೀರೋಡು ಮಾತ್ರತ್ವ ಪುಟ್ಟಿದು ಬರ್ತದೆ ಇಲ್ಲ ಒಟ್ಟಿ ಅಪ್ಪ ಅದು ಆ ಬಾಲಿಗೆ ಮಿರಪೇರ್ನು ಪರ್ಪಾಯ ಇರು ಪರ್ಪಾಯಲಂಚಿನ ಮಿರಪೇರ್ನು ಈ ಜನ್ಮಡು ತೀರ್ಸಾಯನ ಸಾಧ್ಯ ಜಪ್ಪೆ ಶಾಸ್ತ್ರಿ ಪಣ್ಣುಲಕ್ಕನೆ ನನ್ನೊಡ್ದು ಬೊಕ್ಕ ತಿರುಗಲ ಇಂಕಲ ಪೊರಿಯತ್ತು ರಟ್ಟು ಜೋಕ್ಲು ಜಯ ವಿಜಯರು ಈ ರಟ್ಟು ಜೋಕ್ಲಿಗೆ ನಮ್ಮ ರಟ್ಟು ಜನ ಅಪ್ಪ ಜೋಕ್ಲಿಗೆ ನಮ್ಮ ಪ್ರೀತಿನ ಕೊಡ್ಕ ನಿಕ್ಕುಲ ನಮ್ಮನ ವೇದವಾಕ್ಯ ಸಮಸ್ತ ಲೋಕವು ಸುಖಿನೋ ಭವಂತು ಸರ್ವೇ ಜನ ಸುಖಿನೋ ಭವಂತು. ನಮ್ಮ ಮಾತನ್ನ ಎಡ್ಡೆಪ್ಪುಲೇ ಬಯಕು ನಮ್ಗೆ ಹಂಗಾದಿಪ್ಪಾಗ ನನ್ನ ತುಂಬಲ ಮಾತರಿಗಳ ಎಡ್ಡೆ ಅವು ಮೊಕ್ಲಗಳ ಎಡ್ಡೆ ಆಡಿ ನಮ್ಮಕ್ಲ ನನ್ನ ಜೋಕ್ಲಿ ಸಿಕ್ಕಿಲ್ಲ. ಭವಾನಿ ಅಂತ ಮೂಲು ಭವಾನಿ ಅಂತ ಒಂದು ಭಾಗವತೇರು ಹತ್ತು ಸ್ವಾಮಿ ಕಾಲ ಕರಿಂಡು ಈಗೆಲ್ಲ ಮುಗಿಯುತ್ತಿ ಇಲ್ಲ ತುಲ ಕಾತೊಂದುಲ್ಲೇರು ಅಂದೆ ಮುಗಿ ಮುಗಿ ಯಾರು ಪೋಪಡ ಅವು ಯಾರು ಬರಲ್ಲ. ಅನ್ಯಾಯಗಾರೆ, ಮೋಸಗಾರೆ, ಕುತಂತ್ರಿ ಕುತಂತ್ರಿ. ನಿಕುಲಿ ಏರಿಯಾ ಲೆಕ್ಕಿನಿ ಏರಿಯಾ ಏರೇನು ಲೆಕ್ಕಿನಿ ಭವಾನಿ ಭವಾನಿ. ನಿಕಲ ಸಂಸಾರಗದಾಲ ತೊಂದರೆ ಹುಲಿ ಬುಟ್ಟುದಾಯಿ ಉಳಿತಾಯ ಆದತ್ತೆ ನಿಗುಲು ಬತ್ತಿರ ಅಲ್ತಿರ್ದು ಅವು ಸುರುಟು ಬಳ್ಳೆ ಓಟೆ ಬರೋಡಿಪ್ಪಿನ ಅಡಿಗೆ ವೈದೆ. ನಿಗುಲು ಬತ್ತಿರ ಅಲ್ತಿರ್ದು ಸುರುಟ ಬಳ್ಳೆ ಬತ್ತಿನ ಒತ್ತುಡು ಬಂದು ಇದ ಇದ ಆಡವ ಭವಾನಿ ಭವಾನಿನ ಬತ್ತತ್ತ ಅವೇ ಭವಾನಿನ ಜೋಕುಲು. ಹಾ ಈ ಒಟ್ಟು ವೈದ್ಯರು ಅವೇ ಅಪ್ಪೆ. ಕುಕ್ಕುರು ಜೋಕುಲು ಬಲ್ಲ ಇದೆ. ಗೊತ್ತೇ ಆಯ್ತು ಬಾರ್ರೆ ಎನ್ನನೆ ಜೋಕುಲು ಭಾರಿ ಸಂತೋಷ ಮಗ ಅಲ್ಲ ತಲ ಬೋಡ ಸರಗು ಬೋಡ ಅಂದ್ಯ ಉದರ ಎಂಚನಿಕಲ್ಲ ಜಯ ನಿನ್ನ ಜಯ. ಇದು ವೈಕುಂಠ ಬರ್ತೀನಿ ವಿಷ್ಣುದೇವರ ದ್ವಾರಪಾಲಕರು ಅಂಚಂದೆ ಸರಿ ಕಡಪ್ ರೋಡ್ ಇದ್ದೀನಿ. ವೈಕುಂಠಡು ಗಣಪುಡ ಸಂತೋಷ ಬರಿಗ ವಿರೆ ಗಣಪುರೊಚ್ಚಿ ಏನೇನು ಒಡೆಗ ಗಣಪುರ ಯಾರು ದುಃಖವಲ್ಲ. ಉದರಿಂಚಿನೆಯ ಕಾಯವತ್ತನೆನ್ನದೆ ಎಂಕಲ ನಿಕಲಗೆ ಬಗೆ ಇಚ್ಚಿಲ್ಲ ಅಂದ ಎಲ್ಲ ಮನೆಗೆ ತೂಪುಜಿ ಕಟ್ಕೊಂಡು ಕಟ್ಕೊಂಡೆ ಅದು ಬದುಕೊಡು ಒಂದು ಆಸಕ್ತಿನ ನಡಪರ ತಿರುಜಿ ಜಲ್ಲಿಕಲ್ಲದ ಮಿತ್ತು ಬೋರಿಗಾಡಿ ಪೋಯ್ಲಕ್ಕ ಪೋವನ್ನುಲ್ಲ ಪೂಜಿಂದ ನಾನೇ ಅನ್ಯಾಯ ಮಲ್ತುಂಡ ಬದುಕು ಅನ್ಯಾಯನಾ ಅನ್ಯಾಯ ಮಂದೆ ಅನ್ಯಾಯ ಪೂರ ಇಂಕ್ಲೆಗ್ ತೆರಿದುಡು ಏನಪ್ಪ ಏರು ಭವಾನಿನ ಜೋಕುಲಿಯ ಓ ಜಯ ವಿಜಯ ವಿಕ್ರಮ ಜೋಕುಲ ಅವಡಿತ್ತಡು ಏರ್ನ ಜೋಕುಲ ಅಂತ ಪೋಯದು ಅಲ್ಲತ್ತು ಜೋಕುಲ ನಿಕಲ್ ಅಜ್ಜರನ್ನು ಕೆಟ್ಟಿನಿ ಯಾನ್ ನಿಕಲ್ ಅಮ್ಮೆರನ್ನು ಕಾರಾಗೃಹ ಪಾಡ್ದಿನಿ ಯಾನ್ ಇತ್ತ ನಿಕುಲು ಎನ್ನಡ ಕೋಟಿ ಅಲ್ಡ ತಾಂಟಿ ಅಲ್ಡ ನಿಕಲ ರುಂಡೊಲು ಚೆಂಡಾಡು ಅಣ್ಣ ಅನ್ಯಾಯ ಮಲ್ದಿನ ಚಿತ್ತ ರಡ್ಡು ಜನಲ್ಲ ಕೆರೆದು ಮುಗಿತ್ತ ಅಂದ್ರೆ ಈ ಸಂತೋಷದ ವಿಷಯ. ಅಮ್ಮ ಅನ್ಯಾಯ ಮಲ್ದಿನ ಚಿತ್ತ ರಡ್ಡು ಜನಲ್ಲ ಕಾರಹದ ಚಿತ್ತ ನಮ್ಮ ಮೇರೆನು ಗುಡ್ಪಾಯ. ವಿನಾಶಕಾಲ ವಿಪರೀತ ಬುದ್ಧಿಯನ್ನು ಬಂಡೇರು ಅತಿ ಸರ್ವತ್ರ ವರ್ಜಯತನ್ನು ಬಂಡೇರು ಈ ಪೊಟ್ಟುಡು ಅತಿಯಾದ ಮೇಲೆ ನಾಶ ಮಾತ್ರ ಧರ್ಮಗೂ ಗೆಲುಮೇಡು ಸತ್ಯವರಿನ ಪನ್ಪೆ ಆತ ಮಾತ್ರ ಆಮೇಲೆ ಬುಡ್ಪಾನ ತೊಟ್ಟಿಗೆ ಈ ಲೋಕನ ಬಿಡ್ದು ಪರಲೋಕ ಸೇರ್ಲಂಚಿನ ನಿಕಲ ಅಜ್ಜಿಯನ್ನ ಆತ್ಮವು ತರ್ಪಣ ಒಪ್ಪಿಸಾಯರು ಆ ದುಷ್ಟನ ಮೆತ್ತೆನು ನೀ ಭೂಮಿಗೆ ಜಪ್ರಾದ ಮಗ ಈ ಕೊಟ್ಟುಡೆ ಆಲೋಚನೆ ಮಾಡ್ಕೊಂಡು ನಿಕಲ ಅಜ್ಜಿಯರು ಯಾರು ಬಂಜಾರಾದ ಕೊಂಚ ಕೊಟ್ಟುಡು ಬಂಗಾರದ ತೊಟ್ಟಿಲ್ಲ ಅಪ್ಪೆಲ್ಲ ಅಂದ್ರೆ ಯಾರು ಪರಕಾದ ಕೊಟ್ಪಡ್ದು ಆ ಪರಕೆಯನ್ನು ಭೂಮಿ ತುಂಬಿ ಆ ಲೋಕನ ಪರಲೋಕ ನಮ್ಮ ಮಾತೆಲ್ಲ ಒಟ್ಟಾದ ಸೇರಿದೆ ಅಮ್ಮೇಲೆಲ್ಲ ಒಟ್ಟು ಲೆಕ್ಕೊಂದು ಉಳ್ಳಾಲ್ದಿಗೆ ಬೋದು ಆ ಬಂತಿನಂಚಿನ ಪರಕೆಯನ್ನು ಭೂ ಬಂಗಾರದ ತೊಟ್ಟಿಲ್ಲ ಅಪ್ಪನ ಪಾಡು ಒಪ್ಪಿಸಾದು ಬರ್ತಾ ಮಾತಾಡ. ಈ ಕೊಟ್ಟುಡು ನಿಕಲ ಅಪ್ಪಾಜಿ ವಾನಪ್ರಸ್ಥ ಮಾತಾಡ್ತು ಮುಲ್ಪದ ಪಟ್ಟನ್ನು ಜಯಾಗ್ಲ ಮಾತಾಡ್ತು ವಿಜಯ ಒಪ್ಪಿಸಾದ ಬರೆಯೇನು ನ್ಯಾಯ ಮುಲ್ಪದ ಅರಸೊತ್ತಿಗೇನೆ ನಿಕಲು ಪಾಲಿತಂದು ಬಲ್ಲೆ ಎಂದು ಪಂಡ್ಯರ ಮಗ. ಈ ಕೊಟ್ಟುಡು ಉಳ್ಳಾಲಿ ಬಂದು ಪಟ್ಟಣ ನಮ್ಮ ಪಟ್ಟಣ ಬಂಗಾರದ ತೊಟ್ಟಿನ ಒಪ್ಪಿಸಾದ ಆ ಪರಕಿನ ಸಂದಾಯ ಮಾಡ್ತ ಲೋಕದ ಮಾತಾಡ್ತಿ ಜನಗಳಿಗೆ ಮಾತ್ರ ಇಲ್ಲ ಸಂತೋಷ ಪಡೆದು ಮಾತಿಲ್ಲ ಖುಷಿಗೆ ಜಯ ಜಯಕಾರ ಮಾಡ್ಕೊಂಡಿಲ್ಲ. ಈ ಕೊಟ್ಟುಡು ಬಂಗಾರದ ತೊಟ್ಟಿಲೆ ಬಂದು ಪುಣ್ಯ ವಾ ಪುಣ್ಯಾತ್ಮ ಪುಣ್ಯಾತ್ಮ ಮಾತ್ರ ಮಾತಾಡ ಒಬ್ಬರಿಗೆ ಅವಕಾಶ ಅಂತ ಕೊರಿಯರ ಏರ್ ಮಾತಾವಿನ ಸದ್ಭಕ್ತಿಯನ್ನು ತೂಯರ ಏರ್ ಮಾತಾವಿನ ಶ್ರವಣ ಮಲ್ತೀರ ಏರ್ ಮಾತಾವಿನ ಹೊರಡು ಮಲ್ತೀರ ಯಕ್ಷಗಾನ ಕೂಡ ಏರ್ ಮಾತ ಕಲಾವಿದರೆ ಮಲ್ತೀರ ಮಾತೆಗಳ ಮನ ಅಮೃತ ನಂಚಿನ ಪಟೀಶ್ ದುರ್ಗಾ ಪರಮೇಶ್ವರಿ ಅಂಚಿನ ಮಹಾಗಣಪತಿ ದೇವರ್ಲ ಅಪ್ಪೆ ಮೂಕಾಂಬಿಕೆಲ ಇದು ಡುಕ್ಕಂಚಿನ ಶನೀಶ್ವರ ದೇವರ್ಲ ಅಂಚಿನ ಗ್ರಾಮ ದೇವರ ನಮ್ಮ ನಂಬಿನಂಚಿನ ಗುರುನಾರಾಯಣ ಸ್ವಾಮಿಗಳ ಆಯುಷ್ಯ ಆರೋಗ್ಯ ಸಂಪತ್ತು ಸೌಭಾಗ್ಯ ಕೊಟ್ಟು ರಕ್ಷಣೆ ಪಡೆದು ಪ್ರಾರ್ಥನೆ ಮಾಡ್ತಿದ್ದೆ. ಪುಣ್ಯ ಕಥಾಭಾಗನು ಮಂಗಳ ಬಗ್ಗೆ ಸಭಿಕೆ.